ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಾರ್ಷಿಕೋತ್ಸವ, ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮದ ಉದೀಪನದ ಲೇಸನೆ ನಮೈತೆ ಸುರುಮಂತೊಂದುಲ್ಲ. ಬೈದಿನಂಚಿನ ಸಮಾಜ ಬಾಂಧವರೇ, ಕಲಾಭಿಮಾನಿ ಬಂಧುಲು ಮಾತೆರ್ಲ ಸಭಾಂಗಣ ಬತ್ತದು ಸೇರೋಣ ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ತೀರ್ಥ ಆರ್ಎನ್ ಶೆಟ್ಟಿ ಸಭಾಂಗಣಡು ಐದು ತೀರ್ಥ ಬೇಸ್ಮೆಂಟ್ ಇಪ್ಪನಂಚಿನ ಮಾತ ಸಮಾಜ ಬಾಂಧವರೇ, ಕಲಾಭಿಮಾನಿ ಬಂಧುಲು ಮಾತೆರ್ಲ ದಯಮಂತದು ನಮ್ಮ ಮುಖ್ಯ ಸಭಾಂಗಣ PV ಶೆಟ್ಟಿ ಆಡಿಟೋರಿಯಂಗೆ ಬತ್ತದು ಮೂಲು ಸೇರನೋಡು ಕಾರ್ಯಕ್ರಮನ ಸುರ್ಮನ್ ಪೆರೆಗೆ ಮಾತೆರ್ಲ ಎಂಗ್ಲೊಟ್ಟಿಗೆ ಕೈ ಜೋಡಿಸೋಡು ಪನ್ಪುರಂಚಿನ ಭಿನ್ನೈಕೆನ ನಿಕಲ್ಡ ಮಂತೊಂದುಲ್ಲ. ನನ್ನ 5 ನಿಮಿಷಡು ಇನಿತ ಉದ್ಘಾಟನಾ ಸಮಾರಂಭ ಶುರುವಾಪುಂಡು. ಕೇವಲ 20 ನಿಮಿಷದ ಉದ್ಘಾಟನಾ ಸಮಾರಂಭ ಐದು ಬೊಕ್ಕ ಇನಿತ ಪ್ರಮುಖ ಕಾರ್ಯಕ್ರಮ ವಲಯ ಬಂಟರ ಸಂಘಲ್ನ ನಡುಟು ನಡಪೆರೆಪ್ಪನಂಚಿನ ಬಂಟೆರೆ ಕಲಾಪಂತ ಉದ್ಘಾಟನೆ ಆದು 20 ನಿಮಿಷಡು ಈ ಸ್ಪರ್ಧೆ ಶುರುವಾಪುಂಡು. ಐದು ಬೊಕ್ಕ ಮಧ್ಯಾಹ್ನ 12:30 ಗಂಟೆಗೆ ಸರಿಯಾದ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಯುವ ವಿಭಾಗದ ಕಲಾವಿದರೆರ್ದು ಕಿರು ಪ್ರಹಸನ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಪನ್ಪುರಂಚಿನ ಒಂದು ವಿಶಿಷ್ಟ ಕಾರ್ಯಕ್ರಮ ಈ ಕಲಾವೇದಿಕೆಯರ್ದು ನಡ್ತು ಬರ್ರಂಡು. ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಇನಿತ ಇಡೀ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮದ ಪ್ರಮುಖ ಭಾಗ ಸಭಾ ಕಾರ್ಯಕ್ರಮ ನಡ್ತು ಬರ್ರಂಡು. ಗಣ್ಯಮಾನ್ಯ ಅತಿಥಿಲ್ನ ಸೇರಿಗೆಡು ಈ ಸಭಾ ಕಾರ್ಯಕ್ರಮ ಈ ಪೊರ್ಲ ವೇದಿಕೆಡು ನಡ್ತು ಬರ್ರಂಡು. ಈ ಸಭೆತ ಗುರುಕಾರ ಮೇನೆ ನಮ್ಮ ತಾಲೂಕು ಬಂಟರ ಸಂಘದ ಗುರುಕಾರ ನಂಚಿನ ಶ್ರೀಯುತ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮೇರೆ ವಯಸ್ಸೊಂಡ್ರಲ್ಲೇರಿ ಈ ಲೇಸಡ್ ಬಿನ್ನೆರಾದ ಶ್ರೀ ಪ್ಯಾಕ್ ಕಂಟೈನರ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ನೇತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀಯುತ ಬಾಲಕೃಷ್ಣ ಎಂ ರೈ ಅಂಚನೆ ಕರ್ನಾಟಕ ಸರ್ಕಾರದ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಕುಡ್ಲಾ ತಾಲೂಕುದ ಗುರುಕಾರ ನೆಂಚಿನ ಸುರೇಂದ್ರ ಬಿ ಕಂಬಳಿ ಅಡ್ಯಾರಗುತ್ತು ಮುಕುಲು ಬಿನ್ನೆರಾದ ಪಾಲ್ಪಡೆಯೊಂಡ್ರಲ್ಲೇರಿ ನಮ್ಮ ಸಂಘದ ಪದಾಧಿಕಾರಿ ನಕಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರು, ಯುವ ವಿಭಾಗದ ಅಧ್ಯಕ್ಷರು, ಕಲೆ ಮತ್ತು ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರು ಅಂಚನೆ ಬಂಟ್ವಾಳ ತಾಲೂಕುದ 15 ವಲಯದ ವಲಯಾಧ್ಯಕ್ಷರನ್ನ ಉಪಸ್ಥಿತಿ ಸಭಾ ಕಾರ್ಯಕ್ರಮ ಈ ಪೊರ್ಲ ಚಾವಡಿಡು ಬಾರಿ ಪೊರ್ಲುಡೆ ನಡ್ತು ಬರ್ರಂಡು. ಐದು ಬೊಕ್ಕ ಮಧ್ಯಂ ಬೊಕ್ಕ 3 ಗಂಟೆಗೆ ಸರಿಯಾದ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಹಿಳಾ ವಿಭಾಗದ ವತಿರ್ದು ಮಹಿಳಾ ಕಲಾವಿದರೆರ್ದು ಕಿರು ಪ್ರಹಸನ ಅಳಿಯ ಕೊಟ್ಟು ಈ ಕಲಾವೇದಿಕೆ ನಡ್ತು ಬರ್ರಂಡು. ಈ ಮಾತ ಕಾರ್ಯಕ್ರಮದ ಸಮಾಜ ಬಾಂಧವರೇ, ಕಲಾಭಿಮಾನಿ ಬಂಧುಲಾಯನ ನಿಖಲ್ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಪಾಲ್ಪಡೆಯೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕಲೊಟ್ಟಿಗೆ ಕೈ ಜೋಡಿಸೋಡು ಪಂದು ನಿಖಲ್ಡ ಭಿನ್ನೈಕೆ ಮಂತೊಂದುಲ್ಲ. ಬಯ್ಯಗೆ 4 ಗಂಟೆಗೆ ಸರಿಯಾದ ಇನಿತ ಬಂಟೆರೆ ಕಲಾಪಂಥದ ಇನಾಮು ಪಟ್ಟುನಂಚಿನ ಲೇಸಲ ಈ ಒಂಜಿ ಚಾವಡ್ಡು ನಡ್ತು ಬರ್ರಂಡು. ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಮಾತ ಕಲಾಭಿಮಾನಿ ಬಂಧುಲು ಸಮಾಜ ಬಾಂಧವರು ಎಂಕಲೊಟ್ಟಿಗೆ ಇತ್ತದು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕಲೊಟ್ಟಿಗೆ ಕೈ ಜೋಡಿಸೋಡು ಪನ್ಪರಂಚಿನ ಭಿನ್ನೈಕೆನ ನಿಖಲ್ಡ ಮಂತೊಂದು ಈತೆ ಕೆಲವೇ ಪೊರ್ತುಡು ಇನಿತ ವಾರ್ಷಿಕೋತ್ಸವ ಸಾಂಸ್ಕೃತಿಕ ವೈಭವದ ಉದ್ಘಾಟನಾ ಸಮಾರಂಭ ಈ ಪೊರ್ಲ ವೇದಿಕೆಡೆ ನಡ್ತು ಬರ್ರಂಡು. ಬೈದಿನಂಚಿನ ಸಮಾಜ ಬಾಂಧವರೇ, ಕಲಾಭಿಮಾನಿ ಬಂಧುಲು ಮಾತೆರ್ಲ ದಯಮಂತದು ನಮ್ಮ ಮುಖ್ಯ ಸಭಾಂಗಣಡು PV ಶೆಟ್ಟಿ ಆಡಿಟೋರಿಯಂ ಬತ್ತದು ಸೇರನೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ತೀರ್ಥ RN ಶೆಟ್ಟಿ ಸಭಾಂಗಣಡು ಇಪ್ಪುನಕಲು ಐದು ತೀರ್ಥ ಬೇಸ್ಮೆಂಟ್ ಇಪ್ಪುನಕಲು ಸುತ್ತಮುತ್ತ ಇಪ್ಪುನಂಚಿನ ಮಾತ ಸಮಾಜ ಬಾಂಧವರೆಲ್ಲ ದಯಮಂತದ ನಮ್ಮ ಮುಖ್ಯ ಸಭಾಂಗಣಗೆ PV ಶೆಟ್ಟಿ ಆಡಿಟೋರಿಯಂಗೆ ಬರಡು ಪಂದು ನಿಗಲ್ಡ ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲ.
ಬಂಟವಾಳ ಈ ಸುಭಾಷಿತ ಪನ್ಪುಣ್ ಬಂಟ ಸಮಾಜ ತನ್ನ ತನ್ನ ಹಿರಿಯಕ್ಕಲಾವಡೆ ತನ್ನ ಹಿಡ್ದು ಕಿರಿಯಕ್ಕಲಾವಡೆ ವಿ ರೈಸ್ ಬೈ ಲಿಫ್ಟಿಂಗ್ ಅದರ್ಸ್ ಪಂದು ಒಂದು ಪಾತೆರೋಂಡು ನಮ್ಮ ಬೇತಕ್ಲೇನು ದೆರ್ತ ಪತ್ಯಂಡ ನಮ್ಮ ತನ್ನಾತಿಗೆ ಮಿತ್ತು ಪೋಪಾನ್ ಈ ಉದಾಹರಣೆಯನ್ನು ಯಾನು ಬೇತೆ ಬೇತೆ ಚಿಂತನೆ ಎಡ್ನಿಕ್ಲ ಮಿತ್ತು ಪನ್ಪುಜಿ ನಮ್ಮ ಪೂರ ಬಂಟ ಸಮಾಜ ಬೊಕ್ಕೊರಿಯನು ಮಿತ್ತು ದೆರ್ತು ಪತ್ತದು ನಮ ಮಿತ್ತು ಪೋಯ್ನಕ್ಲು ಬಂಟ್ವಾಳದ ಬಂಟರ ಸಂಘ ಇತ್ತೆ ನಮ್ಮ ಬಾಲಕೃಷ್ಣ ಅನ್ನೆ ಪನ್ಲೆಕನೆ ಬೇತೆ ಬೇತೆ ಸಾಧಕರು ಸಮಾಜದ ಹಿತಚಿಂತಕರು ಹುಟ್ಟುಪಾಟಿನ ಸಂಸ್ಥೆ ಇನಿ ಸಾರ್ಥಕ ಸೇವೆ ಮಂತೊಂದು ನಮ್ಮ ದುಂಬಗುಂಡು ಇನಿ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮ ನಮ್ಮ ಅಧ್ಯಕ್ಷರೇ ಶ್ರೀಯುತ ಜಗನ್ನಾಥ ಚೌಟ ಬದಿಗುಡ್ಡೆ ಮಾಣಿ ಒಂಜಿ ಕವಿ ಒಂಜಿ ಪಾತೆರ ಪನ್ಪೇರು ಸಾಧುಂಗೆ ಸಾಧು ಮಾಧುರ್ಯಂಗೆ ಮಾಧುರ್ಯಂ ಬಾಧಿಪ್ಪ ಕಲಿಗೆ ಕಲಿಯುಗ ವಿಪರೀತನ್ ಈತ ಮಾಧವನ್ ಪೆರನಲ್ಲ ಪಣ್ ಚೌಟೇರೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ಅವಧಿದ ಅಧ್ಯಕ್ಷರು ಮೂಲತಃ ಒರಿ ಕೃಷಿಕೆ ಶಿಕ್ಷಣ ಕ್ಷೇತ್ರಡ್ ಆರೆ ಒಂಜಿ ಮಲ್ಲ ಸಂಸ್ಥೆದ ಟ್ರಸ್ಟಿ ಆದ ಬೇಲೆ ಮಂತೊಂದುಲ್ಲೆ ಕರಾವಳಿ ಕರ್ನಾಟಕದ ವಿಶಿಷ್ಟವಾದಂಚಿನ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡ್ ಚೌಟೇರೆ ಇನಿ ಮಲ್ಲ ಪುದರ್ ಆರ್ನ ವ್ಯಕ್ತಿತ್ವದ ಭಾರಿ ಪೊರ್ಲುದಾದ ಪಂಡ ಆರು ಬಿ ನೈಸ್ ಫಾರ್ ನೋ ರೀಸನ್ ಪನ್ಲೆಕ್ಕ ಪ್ರತಿ ವರಿಯಾಗ್ಲ ಆರು ಕೊರ್ಪನ ಗೌರವ ಬೊಕ್ಕ ಆರು ಎನಗಿಂತ ಕಿರಿಯರಿಲ್ಲ ಪನ್ಪನಂಚನ ಒಂಜಿ ವಿನಮ್ರ ಭಾವ ಸದಾ ಆರ್ನ ನಡೆದದೆ ನಮ್ಮ ತೂವೊಂದುಲ್ಲ ಇನಿ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾದ ಬಂಟನ್ ಸಮಾಜನ ಮುನ್ನಡೆಸನಂಚಿನ ಮಲ್ಲ ಜವಾಬ್ದಾರಿನ ತನ್ನ ಪುಗೇಳ್ಡಿ ಪಾಡೊನ್ನಾರು ಆ ರೀತಿನ ಅರಿಗುಪ್ಪನ ಕಾರ್ಯದ ಒತ್ತಡ ತೂಂಡ ಸಾಮಾನ್ಯರ ಐನಕ್ಲು ಒಂಜಿ ರೀತಿದ ಸ್ಟ್ರೆಸ್ಡ್ ಏಪಲ ಉಪ್ಪುನಂಚಿನ ಪರಿಸ್ಥಿತಿ ಅಲ್ಲ ಆರು ಅಯ್ನ ಪೂರ ನಿಂಗದು ವಿಷಕಂಠಲೆಕ ಒಂಜಿ ಸಮಸ್ಥಿತಿ ಸಮಚಿತ್ತಡ ಉಪ್ಪುನಂಚಿನ ಒಂದು ವಿಶಿಷ್ಟ ವ್ಯಕ್ತಿತ್ವ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೊಂದುಲ್ಲೇರು ಪೂರ ಬಂಟ್ವಾಳದ ಬಂಟ ಸಮಾಜದ ಪರವಾದ ಅರಣ್ಯಾನ ಹಾರ್ದಿಕವಾದ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡೊಂದುಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಉದ್ಘಾಟಕರು ಮಾದರಿಗಳನ್ನ ಹುಡುಕಿಕೊಂಡು ದೂರ ಹೋಗುವಂತ ಪ್ರವೃತ್ತಿ ನಮ್ಮದು ಪಂದ ತೇರ್ನಕ್ಲು ಪಂತೆ ನಮ್ಮ ನಂಗೆ ಹಿತ್ತಲ ಗಿಡ ಮದ್ದಲ್ಲ ಪಂಡ ಪಾತಿರ ನಮ್ಮ ಬೇತೆ ಬೇತೆ ಉದಾಹರಣೆ ದೆತೊನುವ ಪಾಶ್ಚಾತ್ಯೀಕರಣ ನಮ್ಮ ಸಂಸ್ಕೃತಿಯ ಜೀವಾಳಾತ ನಂಗೆ ವೆಸ್ಟರ್ನ್ ಬರ್ಪುಂಡು ಐನ್ ಪೂರ ಮಾಡೆಲ್ ಪಂದ ನಮ್ಮ ಎನ್ನಿನಕ್ಲು ನಮ್ಮ ನಡುಟು ಬೇತೆ ಬೇತೆ ರೀತಿದ ಮಾದರಿಲುಂಟು ಇನಿ ನಮ್ಮ ಬಂಟ್ವಾಳದ ಬಂಟರ ಸಂಘ ಅಂಚಿನ ಒಂಜಿ ಮಾದರಿನಿ ದೆತ್ತದು ಈ ಕಾರ್ಯಕ್ರಮದ ಉದ್ಘಾಟಕರಾದ ನಮ್ಮ ಈ ಕಾರ್ಯಕ್ರಮದ ಶಿಖರ ವೇದಿಕೆಡೆ ನಮ್ಮ ಗೌರವಿಸುವ ಒಂದಿಲ್ಲ ಶ್ರೀಯುತ ಈ ವ್ಯಕ್ತಿತ್ವ ನಿರಂಜನ್ ಸೇಮಿತ ಪಂಡಿತ್ ಓದಿ ಯೋಧನೆ ಹಾಗೂ ಕಾದಿ ಯೋಧನೆ ಹಾಗೂ ಶ್ರಮಿಕ ಬೋಧಕನಾಗು ಏನಾದರೂ ಆಗು ಮೊದಲು ಮಾನವನಾಗು ಪಂಪನ ಜಿಎಸ್ಸಿನ ಪಾತ್ರ ಲೆಕ್ಕನೆ ನಿರಂಜನ್ ಸೇಮಿತೇರೆ ಕೃಷಿಕೆ ಅದು ಒಂಜಿ ಸಾಮಾನ್ಯ ಪ್ರಗತಿಪರ ಕೃಷಿಕೆ ಅದು ಸಮಗ್ರ ಕೃಷಿ ಪದ್ಧತಿ ಪನ್ಪುನ ಇತ್ತೆದೊಂದು ಹೊಸ ಕಲ್ಪನೆ ಉಂಟು ನೆಲ ಮೂಲ ಬಾಯಿನಂಚಿನ ಕೃಷಿ ಪಂಡ್ ಆ ಕೃಷಿಟ್ ಪರಿಣತನೆ ಪಡೆಯಿನಾರೆ ಗೇರು ಕೃಷಿಟ್ ಆರೊಂದು ವಿಶಿಷ್ಟ ಸಾಧನೆ ಮಂತನಾರ್ ಆರೆ
ಬದುಕಡು ಎಲ್ಲೆಲ್ಲ ಕಿನ್ಯ ಹೆಜ್ಜೆಡು ದುಂಬುಪೋದು ಮಲ್ಲ ಸಾಧನದ ಒಂಜಿ ನಿಲಯ ಆಯ್ನಾರ್. ತುಪೆಕಲ್ಲು ಅರ್ಕುಳದ ಶ್ರೀಯುತ ಭೋಜ ಸೇಮಿತ ಹಾಗೂ ಬೆಳ್ಳೂರು ಕುಂದಬೆಟ್ಟು ಶ್ರೀಮತಿ ಪದ್ಮಾವತಿ ದಂಪತಿಲ್ನ ಪುಟ್ಟರೇನ ಆರು 1972 ಜನನ. ಬಾಲ್ಯದ ಶಿಕ್ಷಣ ಆಯ್ಬೊಕ್ಕ ಅನಿವಾರ್ಯ ಕಾರಣೋಡ್ದು ನಮ್ಮ ಸಮಾಜೋಡಿನಿ ಅನಿವಾರ್ಯ ಕಾರಣೋಡು ಕೃಷಿಕ್ ಜಪ್ಪನಂಚಿನ ಪರಿಸ್ಥಿತಿ ಬೈದನ್. ನಮ್ಮ ಇಲ್ಲು ಕಾಲ್ಯ ಒಂದುಂಡು ನಮ್ಮ ಶ್ರೇಷ್ಠತೆಯನ್ನು ಬಿಡ್ದು ಬೇತೆ ಮೂಲಡು ನಮ್ಮ ವಿಶಿಷ್ಟತೆಯನ್ನು ಹುಡುಕುನಂಚಿನ ಪ್ರಯತ್ನ ಮಂತನಕಲ್ ಬಂಟರಾಯನ ಎದ್ದಾದು ಐಟ್ ಸಕ್ಸಸ್ ಆತೇರಿ ಅಲ್ಲ ನಿರಂಜನ್ ಸೇಮಿತೇರಿ ಮೂಲ ಸಾಧನೆ ಪತ್ತದು ಕೃಷಿಟ್ ವಿಶಿಷ್ಟವೈನ ಸಾಧನೆ ಮಂತದೆ. ಬೇತೆ ಬೇತೆ ರೀತಿದ ಹಣ್ಣು ಹಂಪಳದ ಗಿಡನು ತನ್ನ ಕೃಷಿ ಕ್ಷೇತ್ರ ಮಂತದೆ. ಭತ್ತ, ತೆಂಗು, ಬಾಳೆ, ಕರಿಮೆಣಸು ನೇನು ಪೂರ ಪೋಷಿಸದು ಐತೊಟ್ಟಿಗೆ ಹೈನುಗಾರಿಕೆ, ಹಾಡು ಸಾಗಾಣಿಕೆಯನ್ನು ಕೂಡ ಮಂತನಾರ. ಜೇನು ಕೃಷಿಲ ಮೇರ್ನ ದೇಟುಂಡು ಕಡಿಮೆ ಖರ್ಚಿಡು ಕಡಿಮೆ ಪ್ರಯತ್ನಡು ಮಲ್ಲ ಇಳುವರಿ ಪಡೆಪನಂಚಿನ ಒಂಜಿ ಪ್ರಯತ್ನ ನಿರಂತರವಾದ ಮತ್ತದು ಐಟ್ ಯಶಸ್ಸಿನ ಪಡೆಯಿನಾರು ನಿರಂಜನ್ ಸೇಮಿತೆ. ಐದಾದು ಅರೆಗೆ ಜಿಲ್ಲಾ ಮಟ್ಟದ ಸರ್ಕಾರ ಕೊರ್ಪನಂಚಿನ ಶ್ರೇಷ್ಠ ಕೃಷಿಕ ಪ್ರಶಸ್ತಿ, ವಿಜಯ ಕರ್ನಾಟಕ ಸೂಪರ್ ಸ್ಟಾರ್ ರೈತ 2022 ಈ ಪ್ರಶಸ್ತಿ ಅರೆ ತಿಕ್ಕದನ್. ಬೆಳ್ಳೂರು ಸೇವಾ ಸಹಕಾರಿ ಸಂಘದ ನಿರ್ದೇಶಕರಾದ, ದಕ್ಷಿಣ ಕನ್ನಡ ಜಿಲ್ಲಾ ಸೌಹಾರ್ದ ಸಹಕಾರಿ ಸಂಘ ನಿಗಮ ಕೊಯ್ಲಾ ಇಂದೆತ ನಿರ್ದೇಶಕರಾದ, ಶಿವಶಕ್ತಿ ಕೃಷಿಕರ ಸಂಘದ ಅಧ್ಯಕ್ಷರಾದ್ಲ ಆರೆ ಬೇಲೆ ಮಂತನಾರ್. ಮಡದಿ ಆರ್ನ ಪಿರೌದ ಕರ್ತೃತ್ವ ಶಕ್ತಿಯಾಯಿನ ಶ್ರೀಮತಿ ಅಶ್ವಿನಿ, ಜೋಕ್ಲೈನ ಮಾನಸ್ ಸೇಮಿತ ಬುಕ್ಕು ಪಾರ್ಥ ಸೇಮಿತ ಈ ರಡ್ಡು ಜೋಕುಲ್ನೊಟ್ಟಿಗೆ ಸಂತಸದ ಜೀವನ ಮಂತದು ನಮ್ಮ ಬಂಟೇರ್ನ ಹಿರಿಮಾಯಿನಂಚಿನ ಒಕ್ಕಲ್ಮೆದ ಬದುಕುನಂಚಿನ ನಿರಂಜನ್ ಸೇಮಿತೇರಿ ಇನಿ ಈ ನಮ್ಮ ಇನ್ನಿತ ವೇದಿಕೆದ ಹೆಮ್ಮೆ ಉಪಾಧ್ಯಕ್ಷರು ಐತಪ್ಪ ಆಳ್ವ, ಸದಾ ಬಂಟರ ಸಂಘದ ಬಂಟ್ವಾಳದ ಹಿತಚಿಂತಕರಾದ, ಇನಿ ಬಂಟ್ವಾಳ ತಾಲೂಕದ ಬಂಟರ ಸಂಘದ ಉಪಾಧ್ಯಕ್ಷರಾದ ನಂಗೆ ಪೂರ ಮಾರ್ಗದರ್ಶನ ಮಂತೊಂದುಲ್ಲೇರಿ ಅರೆಗ್ಲ ಯಾನು ಆತ್ಮೀಯವಾದ ಸ್ವಾಗತನ ಬೈಕೊಂದುಲ್ಲೆ. ಎಂಕಲ್ನ ಖಜಾಂಚಿಲು ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಕುಳ ಒಂಜಿ ಯಶಸ್ವಿ ಉದ್ಯಮಿಯಾದ ಆರು ಮೃದು ಭಾಷೆ ಹಣಕಾಸದ ಕ್ಷೇತ್ರ ಆವಡೆ ಅತಂಡ ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮದ ಸಂಘಟನೆದ ವಿಚಾರದ ಆವಡೆ ಐಟೆ ಬಾರಿ ಪೊರ್ಲದ ಜ್ಞಾನನು ಹೊಂದುದು. ಸಂಘಟನೆದ ಕೆಲವಾತು ಸಂಕಷ್ಟದ ಸಮಯದ ಖಚಿತವಾದ ನೇರವಾದ ಪಾತ್ರೆನಂಚಿನ ಒಂದು ವಿಶಿಷ್ಟತೆಯನ್ನು ಹೊಂದಿನಾರೆ ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಕುಳ ಅಣ್ಣ ಇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಎಂಕಲ್ನ ಜೊತೆ ಕೋಶಾಧಿಕಾರಿ ಶ್ರೀಮತಿ ಶ್ರೀವಿದ್ಯಾ ಎರೈ ಬಿಸಿ ರೋಡ್, ಬಂಟ್ವಾಳ ತಾಲೂಕದ ಪ್ರಸಿದ್ಧ ವಕೀಲರು ನಮ್ಮ ಪೂರ ಮಾರ್ಗದರ್ಶಕರೇನ ಅಶ್ವಿನಿ ಕುಮಾರ್ ರೈಕಲ್ನ ಶ್ರೀಮತಿ ಆದೆ, ಉತ್ತಮ ಕಾರ್ಯಕ್ರಮ ನಿರೂಪಕರಾದೆ, ಸಾಮಾಜಿಕ ಸೇವೆದ ಹಿತ ಚಿಂತನೆ ಒಳಗೊಂಡುದು ನಮ್ಮ ಸಂಘದ ಜೊತೆ ಕೋಶಾಧಿಕಾರಿಯಾದ ನಮ್ಮೊಟ್ಟಿಗೆ ಅರೆಗ್ಲ ಯಾನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಎಂಕಲ್ನ ಮಹಿಳಾ ವಿಭಾಗದ ಅಧ್ಯಕ್ಷರೇ ಶ್ರೀಮತಿ ಸುಜಾತ ಪಿ ರೈ ಕಲ್ಲಡ್ಕ, ಇಂಚಿಪ್ಪಗು ಆರು ಮಹಿಳಾ ವಿಭಾಗದ ಅಧ್ಯಕ್ಷ ಆದ ಬತ್ತನಾರೆ. ಬಂಟರ ಸಂಗಡೆ ಬೇತೆ ಬೇತೆ ಕಾರ್ಯಕ್ರಮನ ಮನ್ಪುನೊಟ್ಟಿಗೆ ಬಡ ಬಂಟ ಬಂಧುಲ್ನ ಹಿತಚಿಂತನೆ ಮಂತೊಂದು ಬೇತೆ ಬೇತೆ ಕೆಲಸನು ಮನ್ಪುನ ಬೇಲೆನಾರಿ ಮಲ್ತೊಂದುಲ್ಲೇರಿ ಐಕೋಲ್ಲ ಪ್ರಚಾರನು ಕೊರ್ಪುನಂಚಿನಲ್ಲ ಒಂಜಿ ಮಲ್ಲ ದೆತ್ತ ಅರೆಗೆ ಇಷ್ಟೇ ಇಜ್ಜಿ ಬೊಕ
ಒಂದು ಪಾತೆರುಂಡು ಟೀಕೆಗಳು ಸಾಯುತ್ತವೆ, ಕೆಲಸಗಳು ಮಾತ್ರ ಉಳಿಯುತ್ತವೆ ಅಂಚನೆ ಸುಜಾತಕ್ಕೆ ಮಂತ್ನ ಕೆಲಸ ಅವು ಚಿರಸ್ಥಾಯಿ ಅದು ಉಪ್ಪಾಡೆ ಪಂಡದು ಕೇಂದೊಂದು ಅರಣ್ಯ ಈ ವೇದಿಕೆಡೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನನಗೆ 100 ಸ್ಫೂರ್ತಿ ತುಂಬುವಂತಹ ಯುವಕರನ್ನು ಕೊಡು, ನಾನು ಈ ಪ್ರಪಂಚವನ್ನೇ ಬದಲಿಸಿ ತೋರಿಸ್ತೇನೆ ಬಂದು ವಿವೇಕಾನಂದರು ಪಂತೇರು. ಎಂಕಲ್ನ ಯುವ ವಿಭಾಗದ ಅಧ್ಯಕ್ಷರೇ ಗೋಕುಲ್ ಭಂಡಾರಿ ಬಿಜಂದಾರ ಗುತ್ತು. ಬಂಟ್ವಾಳದ ಬಂಟ ಮನೆತನದ ಮಲ್ಲ ಮನೆತನದ ಪುಟ್ಟದು ಇಂಜಿನಿಯರ್ ಡಿಗ್ರಿ ಮಾವು, ತೆಂಗು, ದಾಳಿಂಬದ ರೆಂಬೆಗೆ ಹಕ್ಕಿ ಗೂಡುಗಳು ತೂಗಿದರೆ ಈ ಮನೆಯಂಗಳ ಹೂ ಅರಳುವ ತರ ನೀರೆರೆಯುವ ಸುಖ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. തുടരെ ಅರ್ಲಾದು ಈ ಪರಿಸರಗೂ ವಾ ರೀತಿ ಬೊಲ್ಪುತಿ ಕೂಡ ಅವೇ ರೀತಿ ಇನಿ ಅರಳಿನಂಚಿನ ಈ തുടരെ ಇಡೀ ಸಮಾಜಗೂ ಬೊಲ್ಪು ಕೊರೊಂದು ನಮ್ಮ ಸಂಘಗೆ ಬೊಲ್ಪುತಿಕ್ಕೊಂದು ಸಂಘದ ಮೂಲಕ ಬಾರ್ಯಾತ್ ಸಾಮಾಜಿಕ ಸೇವೆಲು ನನಲಾತ್ ನಡಪನವಲು ದೈವದೇವರ ಪರಿಪೂರ್ಣ ಅನುಗ್ರಹ ನಂಕ್ ಇಪ್ಪಡು ಈ ಸಂಘ തുടರದ ಬೊಲ್ಪುದೆಲಕ ಮಿನ್ಕೊಂದಿಪ್ಪಡು ಪನ್ಪರಂಚಿನ ಪ್ರಾರ್ಥನೆ ಮಂತೊಂದು ಕಾರ್ಯಕ್ರಮದ ನನದುಂಬುಗು തുടರು ಅರ್ಲಾದು ಈ ಒಂಜಿ ಲೇಸಿನ ಉದೀಪನ ಮಂತನಂಚಿನ ನಮ್ಮ ಮಾತೆನಲ್ಲ ಆತ್ಮೀಯರಾಯನಂಚಿನ ನಿರಂಜನ್ ಸೇಮಿತ ಕುಂದಬೆಟ್ಟು ಮೇರೆ ಉದೀಪನದ ರೆಡ್ ಪಾತೆರೋಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಮಾತೆರೆಗಳ ನಮಸ್ಕಾರ. ಇಂದು ಬಂಟರ ಸಂಘ ಬಂಟ್ವಾಳ ವಾರ್ಷಿಕೋತ್ಸವ ಬೊಕ್ಕ ಸಾಂಸ್ಕೃತಿಕ ವೈಭವಗ್ ಮಾತ ಬತ್ತದಿನ ಗಣ್ಯರ್ಲ ಎಂಕ್ ಒಂಜಿ ಇಂದು ಕೊರ್ನ ರೈತಗೆ ಒಂಜಿ ಇಂದು ಉದ್ದಿಪನೆ ಕೊರಿನ ಮಾತೆರೆಗಳ ಒಂಜಿ ರೈತೆ ಪಂಡ ಯಾನು ಒರಿಯಾಗಿಂದೆ ಇಡೀ ಬಂಟ್ವಾಳ ತಾಲೂಕದ ರೈತರಿಗೆ ಮಾತೆರೆಗಳ ಸಂದನಂದು ಯಾನು ಒರಿಯೇ ಉದ್ಪನ್ನ ಮಲ್ತನೆಂದು ಪಣ್ಯರಜ್ಜಿ ಅಂಚೆನೆ ಬಂಟಾರ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಹಿಳಾ ವಿಭಾಗ ಸಂಘದ ಅಧ್ಯಕ್ಷರು ಯುವ ವಿಭಾಗದ ಅಧ್ಯಕ್ಷರು ಮಾತೆಲ್ಲ ಏನನ್ನು ಇನ್ನು ಮಲ್ತದು ಇದೀಗ ಬರ್ಪುಲೆಕ್ಕ ಯಾನು ಕಾರ್ಯಕಾರಿ ಸಮಿತಿದ ಅಧ್ಯಕ್ಷೆ ಇಂದು ಕಾರ್ಯಕ್ರಮದ ಸಮಿತಿದ ಒಂಜಿ ಸದಸ್ಯೆ ಅಂಚ ಉಪನ ಯಾನ್ನ ಒಂಜಿ ಎಲ್ಲೆ ಮಟ್ಟದ ಮಲ್ಲ ಮಟ್ಟದ ಅಲ್ಲಜಿ ಒಂಜೊಂಜಿ ಎಲ್ಲೆಲ್ಲೆ ಕೃಷಿ ಮಲ್ದೆ ಫಸ್ಟ್ರದ್ದೇ ಯಾನ್ ಒಂಜಿ ಎಲ್ಲ ಮಲ್ಲ ಮಟ್ಟದ ಕೃಷಿ ಮಲ್ಬೇರೆ ಪೂತಿಜಿ ಎಂಜೊಂಜಿ ಎಲ್ಲೆಲ್ಲೆ ಕೃಷಿ ಮಲ್ತದೆ ಮಿತ್ತು ಬತ್ತೇನೆ ಐದು ಫಸ್ಟರ್ದೇ ಒಂಜಿ ಕೃಷಿ ಓ ಮಲ್ತೇನೆ ಐನ ಆಟ ಮಲ್ತದೆ ಯಾನ್ 10-15 ವರ್ಷ ಹೊಡೆದಿಂಚಿ ಅವೇ ತಪ್ಪಿರವಡಿ ಬೂರ್ದು ಅವೇನೇ ದುಂಬಗಂತಿನೇಟ್ ಎಂಕ್ ಪ್ರಶಸ್ತಿಗಳ ಮಾತ ಜನಕ್ಲೆಗಳ ಪ್ರಚಾರ ಅಂಡು ಪ್ರಶಸ್ತಿ ಬತ್ತಂಡು ಬೊಕ್ಕ ವಿಜಯ ಕರ್ನಾಟಕದಾಗಲ ಒಂಜಿ ಪ್ರಶಸ್ತಿ ಕೊರಿಯರು ಅಂಚ ಒಟ್ಟಿಗೆ ಮಾತೆರ್ಲ ನಿಖಲ್ನ ರೈತರ್ನ ಪರವಾದ ಯಾನ್ ಇಂದು ಮಲ್ತೊಂದುಲ್ಲೆ ಅಂಚ ಅದು ಪನಗ ಯಾನ್ ದಿಂಜಾ ಪಾತಿರುಜಿ ಇನಿ ವಾರ್ಷಿಕೋತ್ಸವ ಅಂಚನೆ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ಉಂಡು ಐತ ಪರವಾದ
ಮಾತ ಎಡ್ಡೆಡು ಮೂರ್ದು ಬರಡೆಂದು ಯಾನು ಪನ್ಯಾರೆ ಮಲ್ಪ ರಡ್ಡು ಪಾತೆರ ಕೊರನೆ ಎಂಕಲ್ನ ಬಂಟರ ಸಂಘದ ಅಧ್ಯಕ್ಷರೆಲ್ಲ ಮಾತೆರೆಗೆಲ್ಲ ಯಾನು ಧನ್ಯವಾದ ಬಂದು ಎನ್ನ ರಡ್ಡು ಭಾಷಣ ಮುಗಿತು. ನಂಬಿಕೆ ಇಟ್ಟ ಹೃದಯವನ್ನು ನೋಯಿಸಬೇಡ, ಪ್ರೀತಿ ಕೊಟ್ಟ ಮನಸ್ಸನ್ನು ಮರೆಯಬೇಡ. ಹಣದಿಂದ ಎಲ್ಲವೂ ಸಿಗಬಹುದು, ಆದರೆ ಸತ್ಯವಾದ ಸಂಬಂಧ ಸಿಗುವುದಿಲ್ಲ. ಅವುಗಳ ಮೌಲ್ಯವನ್ನು ಅರಿತವನೇ ಜೀವನವನ್ನೇ ಗೆಲ್ಲುತ್ತಾನೆ. ಈ ಪಾತೆರಗು ಪ್ರತ್ಯಕ್ಷ ಸಾಕ್ಷಿ ನಿರಂಜನ್ ಸೇಮಿತ ಕುಂದಬೆಟ್ಟು ಇನಿತ ಇವನ್ ಲೇಸಿದ ಬಿನ್ನೆರಾದ ಪಾಲ್ಪಡೆಯೊಂದು ನಮ್ಮ ಈ ಪೊರಲ ಲೇಸಿನ ತುಡರು ಅರ್ಲಾವನ ಮೂಲಕ ಉದೀಪನ ಮಂತದು ಪೊರಲ ಪಾತೆರನಂಚಿನ ನಮ್ಮ ಮಾತೆನಲ ಪ್ರೀತಿದ ಶ್ರೀ ನಿರಂಜನ್ ಸೇಮಿತ ಕುಂದಬೆಟ್ಟು ಮೇರೆಗೆ ನಮ್ಮ ಸಂಘದ ಪರವಾದ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ ಕಾರ್ಯಕ್ರಮನೇ ಮುಂದುವರಿಸಾ ಒಂದು ಇನಿತ ಈ ಒಂಜಿ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಡ್ ಪ್ರಮುಖವಾದ ನಡಪೆರೆ ಇಪ್ಪುನಂಚಿನ ಕಾರ್ಯಕ್ರಮ ಬಂಟೆರೆ ಕಲಾಪಂತ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 15 ವಲಯೊಲೆಡು 16 ವಲಯ ಇನಿ ಈ ಪಂಥೋಡು ಸ್ಪರ್ಧೆ ಮಲ್ತೊಂದುಂಡು. 16 ವಲಯದ ವೈವಿಧ್ಯಮಯವಾಯಿನ ಗೊಬ್ಬುಲು ಈ ನೃತ್ಯಲು ಈ ಕಲಾವೇದಿಕೆಡು ನಡ್ತು ಬರ್ರೆಂಡು ಐನ ಮಾತ ತೂವೊಂದು ನಮ್ಮ ಉಡಲು ಜಿಂಜಾವನ್ರೆಲ್ಲ ಬೇತೆ ಬೇತೆ ರೀತಿದ ನಂಗೆ ಸಂದೇಶ ಕೊರ್ಪನಾಂಚಿನ ರೀತಿಡು ಇನಿತ ಈ ಕಾರ್ಯಕ್ರಮ ಮೂಲು ಈ ಕಲಾವೇದಿಕೆಡು ನಡ್ತು ಬರ್ರೆಂಡು. ಈ ಸಭಾ ಕಾರ್ಯಕ್ರಮ ಮುಗಿ ಕೂಡ್ಲೆ ನಮ್ಮ ಬಂಟೆರೆ ಕಲಾಪಂಥ ಈ ವೇದಿಕೆಡು ಶುರುವಾಪುಂಡು. ಈ ಬಂಟೆರೆ ಕಲಾಪಂಥಗೂ ವಿಶಿಷ್ಟ ರೀತಿದ ನಿರೂಪಣೆ ಬೋಡು ಅವು ವೈವಿಧ್ಯಮಯವಾದ ನಡತು ಬರೋಡು ನಾಂಡ ನಿರೂಪಣೆ ಬಾರಿ ಪ್ರಾಮುಖ್ಯ ಪನ್ಪುನಂಚಿನ ನೆಲೆಟ್ಟು ನಮ್ಮ ರಡ್ಡು ಜನ ನಮ್ಮ ಜಿಲ್ಲೆದ ಪ್ರಖ್ಯಾತ ಯುವ ನಿರೂಪಕರನ್ನು ಆಯ್ಕೆ ಮಲ್ತ ನೆಟ್ ಒರಿ ನಮ್ಮ ಮಾತೆನಲ ಮೋಕೆದ ಜವನೇ ಶ್ರೀ ನಿಖಿಲ್ ಶೆಟ್ಟಿ ಅಡ್ಯಾರ್. ನಿಖಿಲ್ ಶೆಟ್ಟಿ ಅಡ್ಯಾರ್ ಮೇರೆ ನಮ್ಮ ಈ ಪರಿಸರದ ಜಿಲ್ಲೆದ ಪ್ರತಿಭಾವಂತ ಯುವ ನಿರೂಪಕೆ, ಚಲನಚಿತ್ರ ನಟೆ ಆದ, ಧ್ವನಿ ಕಲಾವಿದೆ ಆದ, ತನ್ನ ಬದುಕದ ಎಲ್ಯ ಪ್ರಾಯೋರ್ದೆ ಸಾಂಸ್ಕೃತಿಕ ರಂಗಗೂ ಪಾದಾರ್ಪಣೆ ಮಂತದು ಸಾಂಸ್ಕೃತಿಕ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಾವನಂಚಿನ ನಿಖಿಲ್ ಶೆಟ್ರಿ ಮಸ್ತ್ ಸೆಲೆಬ್ರಿಟಿಲೆಡು ಮದಿಮೆ ಇತ್ಯಾದಿ ಕಾರ್ಯಕ್ರಮಲೆಡು ಬೇತೆ ಬೇತೆ ಪ್ರಾಮುಖ್ಯವಾಯಿನ ಕಾರ್ಯಕ್ರಮಲೆಡು ಯಶಸ್ವಿಯಾದ ನಿರೂಪಣೆನೆ ಮಂತೊಂದು ಬೈದನಾರು. ಯುವ ದಸರಾ ಮೈಸೂರು, ಯುವ ದಸರಾ ಮಡಿಕೇರಿ, ವಿಶ್ವ ಬಂಟರ ಸಮ್ಮೇಳನ ಬೊಕ್ಕ ತುಳುಪ್ರಭಾ ಇಂಚಿತನ ಪ್ರತಿಷ್ಠಿತ ಕಾರ್ಯಕ್ರಮಲೆಡು ನಿರೂಪಕೆಯಾದ ಗುರುತಿಸ ಒಂದು ಬಾರಿ ಪುದರ್ ಪುಗರ್ತೆ ಪಡಿನಾರು ಶ್ರೀಯುತ ನಿಖಿಲ್ ಶೆಟ್ರಿ. ಆರ್ನ ಅದ್ಭುತವಾಯಿನ ಧ್ವನಿ, ಆಕರ್ಷಕವಾಯಿನ ತಿಳಿಕೆ, ಉತ್ಸಾಹಭರಿತವಾಯಿನ ವೇದಿಕೆದ ನಿರೂಪಣೆ ನೆತ್ತ ಮಾತೆತ್ತಲ ಮೂಲಕ ಪ್ರೇಕ್ಷಕರನ್ನ ಮನಸ್ಸನ್ನು ಗೆಂದು ನಂಚಿನ ನಿಖಿಲ್ ಪ್ರಸ್ತುತ ನಮ್ಮ ಜಿಲ್ಲೆದ ಒಂದು ಪ್ರತಿಷ್ಠಿತ ಸಂಸ್ಥೆ ಎಜೆ ಆಸ್ಪತ್ರೆದು ಐತ ನಿರ್ದೇಶಕರಾಯನಂಚಿನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೆರ್ನ ಮಾರ್ಗದರ್ಶನೋಡು ವೃತ್ತಿ ಜೀವನನ ಕಾರ್ಯ ನಿರ್ವಹಣೆ ಮಂತೊಂದಿಪ್ಪನಾರು ನಮ್ಮ ಮಾತೆರಲ ಮೋಕೆದ ನಿಖಿಲ್ ಶೆಟ್ಟಿ ಇನಿತ ಒರಿ ನಿರೂಪಕೆ. ಕುಡರ್ತಿ ನಿರೂಪಕಿ ನಮಿತಾ ಆಂತರ್ಯ ಶೆಟ್ಟಿ ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಪದವಿ, ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪ್ರಾಣಿಶಾಸ್ತ್ರ ವಿಭಾಗಡು ಸ್ನಾತಕೋತ್ತರ ಪದವಿ ಪಡೆಯಿನ ನಮಿತಾ ಆಂತರ್ಯ ಶೆಟ್ಟಿ ಪದವಿ ವ್ಯಾಸಂಗ ಮಂತೊಂದಿಪ್ಪನ ಸಂದರ್ಭಡೆ ನಿರೂಪಣಾ ಕ್ಷೇತ್ರಗೂ ಕಾರದಿದು ಕರಿನ ಮಸ್ತು ವರ್ಷದಿಂಚಿ ನಿರೂಪಣೆಡು ಸಕ್ರಿಯರಾದುಲ್ಲೆರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ, ವೇದಿಕೆದ ಕಾರ್ಯಕ್ರಮ, ಸ್ವಾಗತ ಸಮಾರಂಭ, ಪುಟ್ಟು ಪರ್ಬದ ಕಾರ್ಯಕ್ರಮ ಇಂಚ ಬೇತೆ ಬೇತೆ ಸಾವಿರಾರು ಕಾರ್ಯಕ್ರಮಲೆಡು ನಿರೂಪಣೆ ಮಂತೊಂದು ಬೈದನಾರು ನಮಿತಾ ಆಂತರ್ಯ ಶೆಟ್ಟಿ. ಸ್ನಾತಕೋತ್ತರ ಪದವಿ ಕಂಪ್ಲೀಟ್ ಮಂತಿ ಬೊಕ್ಕ ಆಜಿ ತಿಂಗೊಲ್ದ ಕಾಲ ಬೆಂಗಳೂರದ BTV ವಾಹಿನಿಡು ಕಾರ್ಯನಿರ್ವಹಣೆ ಮಂತದು ಐದು ಬೊಕ್ಕ ಕುಡ್ಲಗ್ ಬತ್ತದು
ಸೈಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಉಪನ್ಯಾಸಕಿಯಾದ ಸೇವೆ ಸುರುಮಂತೊಂದುಲ್ಲೇರು. ಪ್ರಸ್ತುತ ಸೈಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಉಪನ್ಯಾಸಕಿಯಾದ ಇಪ್ಪುನಂಚಿನ ನಮಿತಾ ಆಂತರ್ಯ ಶೆಟ್ಟಿ ಆಕಾಶವಾಣಿ ಕುಡ್ಲ ಕೇಂದ್ರಡು ಕ್ಯಾಶುವಲ್ ಅನೌನ್ಸರ್ ಆದ ನಮ್ಮ ಟಿವಿಡ್ ಫ್ರೀಲಾನ್ಸರ್ ಆದ ಕಾರ್ಯನಿರ್ವಹಣೆ ಮಂತೊಂದುಲ್ಲೇರು. ನೆತ ಒಟ್ಟೆಟ್ಟಿಗೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಿರೂಪಣೆ ಮಂತೊಂದಿಪ್ಪುನ ನಮ್ಮ ಮೋಕೆದ ನಮಿತಾ ಆಂತರ್ಯ ಶೆಟ್ಟಿ ಎಲ್ಯ ಪ್ರಾಯೋರ್ದೆ ಸಾಂಸ್ಕೃತಿಕ ಪ್ರತಿಭಾ ಸ್ಪರ್ಧೆಲೆಡು ತೀರ್ಪುಗಾರರಾದ ಕಾರ್ಯನಿರ್ವಹಣೆ ಮಂತೊಂದು ಈ ಮಾತ ಅವಕಾಶಗಳು ಬಾರಿ ಪೊರ್ಲುಡೆ ಸ್ವೀಕಾರ ಮಂತೊಂದು ವರ್ತಿ ಕಲಾವಿದೆ ಆದ ಕಾರ್ಯನಿರ್ವಹಣೆ ಮಂತೊಂದು ಸಿನಿಮಾ ಡಬ್ಬಿಂಗ್ ಕಲಾವಿದೆಲ ಆದ ತನ್ನ ಸೇವೆನು ಮಂತೊಂದಿಪ್ಪುನಂಚಿನ ನಮಿತಾ ಆಂತರ್ಯ ಶೆಟ್ಟಿ ರಡ್ಡು ಜನ ನಿರೂಪಕಿರ್ನಕಲ ವೇದಿಕೆಗೆ ಬರ್ಡು ಪಂದು ಭಿನ್ನೈಕ್ಯ ಮಂತೊಂದುಲ್ಲ. ನಿಖಿಲ್ ಶೆಟ್ಟಿ, ನಮಿತಾ ಆಂತರ್ಯ ಶೆಟ್ಟಿ ಕಲಾಭಿಮಾನಿಲು ವರ ಜೋರಾದ ಈ ರಡ್ಡು ಪ್ರತಿಭೆಲೆನು ಸ್ವಾಗತ ಮಂತು ನೋಡು. ನಮ್ಮ ಸಂಘದ ಗುರುಕಾರ್ರಿ ಪದಾಧಿಕಾರಿ ನಕಲು ರಡ್ಡು ಜನ ಇನಿತ ಬಂಟೆರೆ ಕಲಾಪಂಥದ ನಿರೂಪಕಿರ್ನಕ್ಲೇನು ಸಾಂಪ್ರದಾಯಿಕವಾದ ಗೌರವಿಸ ಒಂದುಲ್ಲೇರೆ. ಪುಗೆಲು ಗೊಂಜಿ ಶಾಲು ಪಾರ್ದು ಕೈ ಕೊಂಜಿ ಪೂತ ಗೊಂಚಿಲ್ನ ಕೊರ್ದು ರಡ್ಡು ಜನ ನಿರೂಪಕಿರ್ನಕಲನ್ನ ಈ ಪೊರ್ಲ ವೇದಿಕೆಡು ಗೌರವಿಸ ಒಂದುಲ್ಲೇರೆ. ಅಕ್ಲೆಗೆ ಶುಭ ಹಾರೈಕೆ ಮಂತೊಂದು ಕಾರ್ಯಕ್ರಮದ ನನ್ನದು ಮಗು ಒವೇ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮ ನಡತು ಬರೋದುಂದಾಂಡ ಅವು ಎಡ್ಡೆ ರೀತಿಲಿ ಐಕೆ ನಮ್ಮ ಬಹುಮಾನ ಕೊರಡುದಾಂಡ ಐತ ತೀರ್ಪುಗಾರರನ್ನ ಕಾರ್ಯಚತುರತೆ ಬಾರಿ ಪ್ರಾಮುಖ್ಯವಾಯಿ ನಾವು ಇನಿ ನಮ್ಮ ಬಂಟೆರೆ ಕಲಾಪಂಥದ ತೀರ್ಪುಗಾರಿಕೆ ಎಡ್ಡೆ ರೀತಿಲಿ ನಡಪಡು ಪನ್ಪುರಂಚಿನ ಉದ್ದೇಶ ನುದಿಯೊಂದು ಮೂಜಿ ಜನ ಯುವ ತೀರ್ಪುಗಾರರನ್ನು ನಮ್ಮ ಸಂಗಡ ಆಯ್ಕೆ ಮಂತದು ಅಕಲು ಇತ್ತೆ ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಐಟ್ ವರ್ತಿ ಭಾವನಾ ಭಂಡಾರಿ ಕಾಸರಗೋಡು ಮೂಲಧಾರಾಧಿಪುನ ಭಾವನಾ ಭಂಡಾರಿ ಪ್ರತಿಭಾವಂತ ವಿಮಾ ವೃತ್ತಿಪರರ ಬೊಕ್ಕ ಪ್ರಶಸ್ತಿ ವಿಜೇತ ನೃತ್ಯಗಾರ್ತಿಯಾದುಲ್ಲೇರು. ಮೇರೆ ವಿಮಾ ಕ್ಷೇತ್ರಡು ಯಶಸ್ವಿ ಕಾರ್ಪೊರೇಟ್ ವೃತ್ತಿ ಜೀವನ ಮನ್ಪುಣೆತ್ತ ಒಟ್ಟಿಗೆ ಭಾರತೀಯ ಸಾಂಪ್ರದಾಯಿಕ ಬೊಕ್ಕ ಜಾನಪದ ನೃತ್ಯ ಪ್ರಾಕಾರಡು ಬಾರಿ ಆಸಕ್ತಿ ಇಪ್ಪುನಾರು. ಉಡುಪಿದ HDFC ಲೈಫ್ ಇನ್ಸೂರೆನ್ಸ್ ಕಂಪನಿಡು ವಿಮಾ ಸಲಹೆಗಾರರಾದ ಇಂಡಿಯಾ ಫಸ್ಟ್ ಲೈಫ್ ಇನ್ಸೂರೆನ್ಸ್ ಸಂಸ್ಥೆಡು ಕಾರ್ಯನಿರ್ವಹಣೆ ಮಂತದು. ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ MBA ಸ್ನಾತಕೋತ್ತರ ಪದವಿ ಸ್ವೀಕಾರ ಮಂತದು. ಚಂಡೀಗಢ ನಡತನಂಚಿನ ರಾಷ್ಟ್ರ ಮಟ್ಟದ ವಿಶ್ವವಿದ್ಯಾನಿಲಯನ ಜಾನಪದ ನೃತ್ಯ ಸ್ಪರ್ಧೆಡು ಮೂಜಿನೇ ಸ್ಥಾನ ಪಡೆಯನಂಚಿನ ಪ್ರತಿಭಾನ್ವಿತೆ. ದಕ್ಷಿಣ ವಲಯ ಅಂತರ್ ವಿಶ್ವವಿದ್ಯಾನಿಲಯ ನೃತ್ಯ ಸ್ಪರ್ಧೆಡು ವಿಶ್ವವಿದ್ಯಾನಿಲಯಡು ರಡ್ಡು ಸರ್ತಿ ಪ್ರತಿನಿಧಿಸಾಯಿನಾರು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಾಂಸ್ಕೃತಿಕ ಸ್ಪರ್ಧೆಲೆಡು ಅವೇತೋ ಸರ್ತಿ ಭಾಗವಹಿಸಾದ ಆಳ್ವಾಸ್ ಸಾಂಸ್ಕೃತಿಕ ತಂಡದ ಸಕ್ರಿಯ ಸದಸ್ಯಾದ ಅವೇತೋ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆಡು ಪ್ರದರ್ಶನ ಕೊರ್ನಾರು ಭಾವನಾ ಭಂಡಾರಿ. ಭಾರತದ ಶಾಸ್ತ್ರೀಯ ಪ್ರಾದೇಶಿಕ ಜಾನಪದ ನೃತ್ಯ ಪ್ರಾಕಾರಲೆಡು ಬಹುಮುಖ ಪ್ರತಿಭೆ ಆದಿಪುನಂಚಿನ ಭಾವನಾ ಭಂಡಾರಿ ಭರತನಾಟ್ಯ, ವೀರಗಾಸೆ, ಕಂಸಾಳೆ, ಮಹಾರಾಷ್ಟ್ರದ ಲಾವಣಿ, ಗುಜರಾತ್ದ ದಾಂಡಿಯ, ಪಂಜಾಬಿ ಜಾನಪದ ನೃತ್ಯ ಬಂಜಾರ ಈ ಮಾತ ನೃತ್ಯ ಪ್ರಾಕಾರಲೆಡು ಪರಿಣತಿ ಪಡೆಯೊಂದಿನ ಭಾವನಾ ಭಂಡಾರಿ ನಮ್ಮ ಇನಿತ ಬಂಟೆರೆ ಕಲಾಪಂಥದ ವರ್ತಿ ತೀರ್ಪುಗಾರರು ಭಾವನಾ ಭಂಡಾರಿ ದಯಮಂತದ ವೇದಿಕೆಗೆ ಬರ್ಡು ಪಂದು ಭಿನ್ನೈಕ್ಯ ಮಂತೊಂದಿಲ್ಲ ಎಂಕಲ್ನ ಒಂಜಿ ಗೌರವನು ಇರು ಸ್ವೀಕಾರ ಮಂತ್ಪಡು ಪಂದು ಭಿನ್ನೈಕ್ಯ ಮಂತೊಂದು ಕಲಾಭಿಮಾನಿಲು ಮಾತೆರ್ಲ ಜೋರಾದ ಕೈತಾಟಿ ಬಟ್ಟುದು ಭಾವನಾ ಭಂಡಾರಿ ಮೇರೆನೆ ಮೋಕೆಡು ಎದುಕೊನೋಡು ಪಂದು ಭಿನ್ನೈಕ್ಯ ಮಂತೊಂದಿಲ್ಲ. ಬಂಟೆರೆ ಕಲಾಪಂಥದ ಕುಡೋರ್ತಿ ನಿರೂಪಕಿ ಗೀತಾ ಸುಳ್ಯ BA ಪದವೀಧರೆ ರಂಗಕಲೆಟ್ ಡಿಪ್ಲೊಮಾ ನೀನಾಸಂ ರಂಗಭೂಮಿದ ಕ್ಷೇತ್ರಲೆಡು ಸುಮಾರು 20 ವರ್ಷದ ಅನುಭವ. ಪ್ರಸ್ತುತ ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆಡು ಶಿಕ್ಷಕರಾದ
ರಂಗ ನಿರ್ದೇಶಕಿಯಾದ ನಾಟಕ ನಿರ್ದೇಶನ, ರಂಗ ಶಿಕ್ಷಣ, ಜಾನಪದ ಕಲೆ, ಅಭಿನಯ ತರಬೇತಿ ನುಮಾತ ಮೇರ್ನ ವೃತ್ತಿ ಜೀವನದ ಸಾಧನೆ. ಪ್ರಮುಖ ಶೈಕ್ಷಣಿಕ ಸಂಸ್ಥೆಲೆಡೆ, ಸಾಂಸ್ಕೃತಿಕ ಕ್ಷೇತ್ರಲೆಡೆ ರಂಗ ನಿರ್ದೇಶಕರಾದ, ಶಿಕ್ಷಕಿಯಾದ ಸೇವೆ ಮಂತೊಂದುಲ್ಲೇರು. ಆಳ್ವಾಸ್ ಕಾಲೇಜ್ ಮೂಡುಬಿದ್ರೆ, ಭಂಡಾರ್ಕರ್ಸ್ ಕಾಲೇಜ್ ಕುಂದಾಪುರ, SDM ಕಾಲೇಜ್ ಉಜಿರೆ, JSS ಮೈಸೂರು, ರಂಗಾಯಣ ನೀನಾಸಂ ಮೈಸೂರು, ರಂಗ ಶಿಕ್ಷಣ ಕೇಂದ್ರ ಹೆಗ್ಗೋಡು, ವೀರಭೂಮಿ ಕುಶಾಲನಗರ, ಉದಯ ಕಲಾವಿದರು ಸಾಗರ, ಜಗದ್ಗುರು ಶ್ರೀ ಮುರುಘರಾಜೇಂದ್ರ ಬೃಹನ್ಮಠ ಚಿತ್ರದುರ್ಗ, ಎಕ್ಸಲೆಂಟ್ ಸಂಸ್ಥೆಲು ಮೂಡುಬಿದ್ರೆ ನೆಟ್ಟು ಮಾತ ವೃತ್ತಿ ಪರ ಅನುಭವ ಮೇರ್ನ ಪ್ರಮುಖ ಸಾಧನೆ ಬೊಕ್ಕ ಪ್ರಶಸ್ತಿ ರಾಷ್ಟ್ರಮಟ್ಟದ ಮನ್ನಣೆ. ಕುರುಕ್ಷೇತ್ರ ವಿದ್ಯಾನಿಲಯ ದೆಹಲಿಡು ನಡತನಂಚಿನ ರಾಷ್ಟ್ರಮಟ್ಟದ ನಾಟಕ ಸ್ಪರ್ಧೆಡು ಮರೀಚಿಕೆ ನಾಟಕ ನಿರ್ದೇಶನಗೆ ಪ್ರಥಮ ಸ್ಥಾನ. ಪೀಠಾರೋಹಣ ನಾಟಕ ನಿರ್ದೇಶನಡು ರಾಜ್ಯ ಮಟ್ಟೊಡೆ ಪ್ರಥಮ ಸ್ಥಾನ. ವಿಶ್ವವಿದ್ಯಾನಿಲಯ ಅಂತರ್ ಕಾಲೇಜು ಪ್ರಶಸ್ತಿಲು ಕುಡ್ಲಡು ನಡತನಂಚಿನ ಅಂತರ್ ಕಾಲೇಜು ಮಟ್ಟದ ಸ್ಪರ್ಧೆಲೆಡು ಬೇತೆ ಬೇತೆ ವಿಭಾಗಲೆಡು ಮಸ್ತ್ ವರ್ಷ ಪ್ರಥಮ, ದ್ವಿತೀಯ, ತೃತೀಯ ಸ್ಥಾನ ಪಡೆಯಿನಂಚಿನ ಕೀರ್ತಿ ಗೀತಾ ಸುಳ್ಯ ಮೇರೆಗೆ ಜಾನಪದ ನೃತ್ಯ, ಜಾನಪದ ಗೀತೆ, ಏಕಾಂಕ ನಾಟಕ, ಪ್ರಹಸನ, ಕಿರುನಾಟಕ ನೆಟ್ಟು ಮಾತ ಪರಿಣತಿ ಪಡೆಯಿನಂಚಿನ ಗೀತಾ ಸುಳ್ಯ ಇನಿತ ನಮ್ಮ ಬಂಟೆರೆ ಕಲಾ ಪಂಥದ ಕುಡರ್ತಿ ತೀರ್ಪುಗಾರರು ಗೀತಾ ಸುಳ್ಯ ವೇದಿಕೆಗೆ ಬರಡು ಎಂಕೆಲ್ಲ ಗೌರವನ ಸ್ವೀಕಾರ ಮನ್ಪೊಡ್ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಕಲಾಭಿಮಾನಿ ಬಂದುಲ್ಲ ಮಾತಿರ್ನಲ್ಲ ಕೈತಾಟಿ ಆರ್ನ ಇನಿತ ತೀರ್ಪುಗಾರಿಕೆಗೆ ಪ್ರೇರಣೆ ಜೋರಾದ ಕೈತಾಟಿ ಬಟ್ಟುಡು ಪನ್ಪನಂಚಿನ ಭಿನ್ನೈಕೆನ ಕಲಾಭಿಮಾನಿಲಿಡ ಮಂತೊಂದು ಇನಿತ ಕುಡರ್ತಿ ತೀರ್ಪುಗಾರ್ತಿ ಕುಮಾರಿ ಚೈತ್ರ ಪೂಜಾರಿ. ಕರ್ನಾಟಕದ ಶಿರಸಿ ಮೂಲದಾರಿ ಆದಿಪುನಂಚಿನ ಚೈತ್ರ ಪೂಜಾರಿ ಪ್ರತಿಭಾವಂತ ಸಮರ್ಪಿತ ಭಾರತೀಯ ಶಾಸ್ತ್ರೀಯ ನೃತ್ಯಗಾರ್ತಿ, ನೃತ್ಯ ಸಂಯೋಜಕಿ ಬೊಕ ಶಿಕ್ಷಕಿ. ಮೇರೆ ಭರತನಾಟ್ಯ ಕಲಾವಿದೆ ಆದಿತ್ತದು ಭಾರತದ ಶ್ರೀಮಂತ ಶಾಸ್ತ್ರೀಯ ನೃತ್ಯ ಪರಂಪರೆದ ಪ್ರಚಾರ ಬೊಕ್ಕ ಸಂರಕ್ಷಣೆಗಾದ ಅರೆನು ಆರು ತೊಡಗಿಸವನ್ನಾರು. ಮುಖ್ಯ ನೃತ್ಯ ಪ್ರಾಕಾರವಾಯನಂಚಿನ ಭರತನಾಟ್ಯ ಕಲಾವಿದೆ. ಕಥಕ್, ಕೂಚಿಪುಡಿ, ಮೋಹಿನಿಯಾಟಂ ನೆಟ್ಟು ಮಾತ ನೃತ್ಯ ತರಬೇತಿನ ಗುರು ಚಂದ್ರಶೇಖರ್ ನಾವಡ ಬೊಕ್ಕ ಗುರು ಅನ್ನಪೂರ್ಣ ಶೆಟ್ಟಿ ಮುಕ್ಲೇರ್ದು ಪಡೆಯೊಂದು ಬೇತೆ ಬೇತೆ ನೃತ್ಯ ಪ್ರಾಕಾರಲೆಡು ಸಾವಿರದಲ ಹೆಚ್ಚಿಗೆ ವೇದಿಕೆದ ಪ್ರದರ್ಶನ ಕೊರ್ನ ದಾಖಲೆ ಮಂತನಾರು ಚೈತ್ರ ಪೂಜಾರಿ. ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ನೃತ್ಯ ಶಿಕ್ಷಕಿಯಾದ ಕರಿನಾ ಮೂಜಿ ವರ್ಷದಿಂಜಿ ಬೋಧನಾ ಸೇವೆಯನ್ನು ಮತ್ತೊಂದಿಪ್ಪುನ ಚೈತ್ರ ಪೂಜಾರಿ ಓರ್ವ ಕಲಾತ್ಮಕ ಬಹುಮುಖ ಪ್ರತಿಭೆ. 4 ವಿಭಿನ್ನ ಶಾಸ್ತ್ರೀಯ ನೃತ್ಯ ಶೈಲಿಲೆಡು ಕಠಿಣ ತರಬೇತಿ ಪಡೆಯಿನ ಮೇರೆ ಸಾಂಸ್ಕೃತಿಕ ಉತ್ಸವಲು, ದೇವಾಲಯದ ಕಾರ್ಯಕ್ರಮಲು, ಶಿಕ್ಷಣ ಸಂಸ್ಥೆಲೆಡು ವ್ಯಾಪಕವಾದ ಪ್ರದರ್ಶನ ಕೊರ್ನಾರು. ಶಾಲಾ ವಿದ್ಯಾರ್ಥಿಗಳಿಗೆ ಸಾಂಪ್ರದಾಯಿಕ ಸಾಂಸ್ಕೃತಿಕ ಕಲೆಟ್ ತರಬೇತಿ ಕೊರೊಂದು ಅರ್ನ ವೃತ್ತಿ ಜೀವನನು ನಡಪ ಒಂದು ಬೈದಿನಾರು. ಮೇರ್ನ ನೃತ್ಯ ಉತ್ತಮ ಸುಂದರ ಚಲನೆ, ಭಾವಪೂರ್ಣ ಕಥಾವಾಚನ, ಶಾಸ್ತ್ರೀಯ ಸಂಪ್ರದಾಯನ ಕಟ್ಟುನಿಟ್ಟಾಯಿನ ಪಾಲನೆಗೆ ಬಾರಿ ಪುದರ್ ಪಡೆದನು. ಈ ಮಾತ ಸಾಧನೆಲಿದ ಸರದಾರ ಆದಿಪುನಂಚಿನ ಕುಮಾರಿ ಚೈತ್ರ ಪೂಜಾರಿ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಬಂಟೆರೆ ಕಲಾ ಪಂಥದ ಕುಡೋರ್ತಿ ತೀರ್ಪುಗಾರ್ತಿ ಕುಮಾರಿ ಚೈತ್ರ ಪೂಜಾರಿ ದೇವಂತದ ವೇದಿಕೆ ಬೋರ್ಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಎಂಕೆಲ್ಲ ಕಿರು ಗೌರವನ ಇರು ಸ್ವೀಕಾರ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಇನಿತ ಉದಿಪನದಲ್ಲೆಸದ ಕಡೆತ ಭಾಗವು ಬರೋದಿಲ್ಲ. ನಮ್ಮ ಈ ಗೌರವವನ್ನು ಸ್ವೀಕಾರ ಮಂತನಂಚಿನ ನಮ್ಮ ಬಂಟೆರೆ ಕಲಾಪಂಥದ ನಿರೂಪಕೇರ್ನಕ್ಲಿಗೆ ತೀರ್ಪುಗಾರನಕ್ಲಿ ಮಾತರಿಗಳ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಈ ಸಭಾ ವೇದಿಕೆದ ಅಕೇರಿದ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ ನಮ್ಮ ಸಂಘದ ಜೊತೆ ಕೋಶಾಧಿಕಾರಿ ಶ್ರೀಮತಿ ಶ್ರೀವಿದ್ಯಾ ಏರೈ ಮೇರೆರ್ದು.
ಬಯ್ಯಗ ಬಹುಮಾನ ವಿತರಣೆ ನಡಪೆರುಂಡು. ಇತ್ತೆ ನಡೆತನ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಾಯಿನ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಜಗನ್ನಾಥ್ ಚೌಟರಿಗೆ ಧನ್ಯವಾದ ಸಲ್ಲಿಕೆ. ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮತ್ತು ಉದ್ಘಾಟನೆ ಮಂತಿನ ನಮ್ಮ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ಆದಿಪುನ ನಿರಂಜನ್ ಸೇಮಿತರಿಗಳ ಕೃತಜ್ಞತೆ ಸಲ್ಲಿಕೆ ಮತ್ತು ಕಾರ್ಯಕ್ರಮದ ಸಭಾ ವೇದಿಕೆಯ ಉಪಸ್ಥಿತಿ ಉಪ್ಪುನ ಸಂಘದ ಪದಾಧಿಕಾರಿಗಳಿಗೆ, ಮಹಿಳಾ ವಿಭಾಗದ ಅಧ್ಯಕ್ಷರಿಗೆ, ಯುವ ವಿಭಾಗದ ಅಧ್ಯಕ್ಷರಿಗೆ, ಸಂಚಾಲಕರಿಗೆ ಧನ್ಯವಾದ ಸಲ್ಲಿಕೆ ಮನ್ಪು. ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನ ಕಾರ್ಯಕಾರಿ ಸಮಿತಿ ಸದಸ್ಯರಿಗೆ, ಬೇತೆ ಬೇತೆ ವಲಯದ ಅಧ್ಯಕ್ಷರ ನಕ್ಲೆಗೆ, ಕಲಾಭಿಮಾನಿ ಬಂಧುಲಾಯನ ನಿಕ್ಲೆಗೆ ಮಾತರಿಗಳ ಕೃತಜ್ಞತೆ ಸಲ್ಲಿಕೆ ಮಂತೊಂದು ಅವಕಾಶಕ್ಕೆ ವಂದನೆ. ಸೊಲ್ಮೆಲು ವಿದ್ಯಾಕ ನನ್ನ ದುಮ್ಮದ ಕಾರ್ಯಕ್ರಮಕ್ಕೆ ವೇದಿಕೆಯನ್ನು ಬುಡ್ದು ಕೊರಡು ಪಂದು ಚಾವಟಿಪ್ಪನಂಚಿನ ಗಣ್ಯರಿಡ ವಿನಂತಿ ಮಂತೊಂದು ದುಂಬುದ ಬಂಟೆರೆ ಕಲಾಪಂತಗು ವೇದಿಕೆನೆ ತಯಾರು ಮನ್ಪೊಡು ಪಂದು ಜವಾಬ್ದಾರಿದ ವಿನಂತಿ ಮಂತೊಂದು ಇತ್ತೆ ನಮ್ಮ ಈ ವೇದಿಕೆದ ಸ್ಕ್ರೀನ್ ಬಂದ ಹಾಕೊಂಡು ಗುರುಪ್ರಸಾದ್ ಪ್ರೀತಿದ ಕಲಾಭಿಮಾನಿ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಾರ್ಷಿಕೋತ್ಸವ ಸಾಂಸ್ಕೃತಿಕ ವೈಭವದ ನನ್ನದೊಂಬದ ಕಾರ್ಯಕ್ರಮ ಬಂಟೆರೆ ಕಲಾಪಂಥ ನಂಗೆ ಮಾತಾರಿಗಳ ತೇರಿಲ ಕೊನೆ ಇನಿತ ಈ ಒಂಜಿ ಕಲಾಪಂತೋಡು ಪದರಾಡು ವಲಯ ತಂಡಲು ನೆಟ್ ಸ್ಪರ್ಧೆ ಮಂತೊಂದುಲ್ಲೇರೆ. ಸ್ಪರ್ಧೆಡು ಪಾಲ್ಪಡೆಪನಂಚಿನ ವಲಯದ ಕಲಾ ತಂಡೊಲೆಗೆ ಕೆಲವೊಂಜಿ ನಿಯಮಲೇನು ನಮ್ಮ ನೆಕ್ಕು ತುಂಬೆ ರವಾನೆ ಮಲ್ದ ಐನು ಕೊಡರ ಈ ವೇದಿಕೆ ಪಂಡ್ರೆ ಯಾನು ಸಂತೋಷ ಪಡೆ ಒಂದುಲ್ಲ. ಬಂಟೆರೆ ಕಲಾಪಂತ ಈ ಪ್ರದರ್ಶನವು ಬಂಟ ಸಮಾಜದವರಿಗೆ ಮಾತ್ರವಾಗಿದ್ದು ನೃತ್ಯ ಅಥವಾ ಪ್ರಹಸನ ಎರಡಕ್ಕೂ ಅವಕಾಶವಿದೆ, ಅಥವಾ ಇವೆರಡನ್ನು ಪ್ರದರ್ಶಿಸಬಹುದು. ನೃತ್ಯ ಅಥವಾ ಪ್ರಹಸನದಲ್ಲಿ ಸಮಾಜಕ್ಕೆ ಉತ್ತಮ ಸಂದೇಶವಿರಬೇಕು. ನೃತ್ಯವು ಜಾನಪದ, ಶಾಸ್ತ್ರೀಯ ಅಥವಾ ಸಿನಿಮೀಯವಾಗಿರಬಹುದು. ಪ್ರದರ್ಶನದ ಸಮಯ ಎರಡಕ್ಕೂ ಸೇರಿ 2+7 ಒಟ್ಟು 9 ನಿಮಿಷ ಆಗಿರ್ತದೆ. 2 ನಿಮಿಷ ರಂಗಸಜ್ಜಿಕೆ, 7 ನಿಮಿಷ ಕಲಾ ಪ್ರದರ್ಶನಕ್ಕೆ ಕಾಲಾವಕಾಶವಾಗಿರುತ್ತದೆ. ಅವಧಿ ಹೆಚ್ಚು ಯಾ ಕಡಿಮೆಯಾದರೆ ಅಂಕ ಕಡಿತಗೊಳ್ಳುವುದು. ಪ್ರತಿ ತಂಡದಲ್ಲಿ ಕನಿಷ್ಠ 10 ಜನ ಹಾಗೂ ಗರಿಷ್ಠ 25 ಮೀರಿರಬಾರದು. ಲಿಂಗ ಪ್ರಾಯದ ಮಿತಿ ಇರುವುದಿಲ್ಲ. ರಂಗಸಜ್ಜಿಕೆಗೆ ಪ್ರತ್ಯೇಕ ಅಂಕಗಳು ಇರುವುದಿಲ್ಲ. ಪ್ರಥಮ, ದ್ವಿತೀಯ, ತೃತೀಯ ಬಹುಮಾನಗಳನ್ನು ನೀಡಲಾಗುವುದು. ಭಾಗವಹಿಸಿದ ಎಲ್ಲ ತಂಡಗಳಿಗೆ ರೂಪಾಯಿ 10,000, ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ಇನ್ನುಳಿದ 9 ತಂಡಗಳಿಗೆ 10,000 ಪ್ರೋತ್ಸಾಹಧನ ನೀಡಲಾಗುವುದು. ಪ್ರದರ್ಶನಕ್ಕೆ ಧ್ವನಿ ಮುದ್ರಿಕೆಯ ಸಂಗೀತವಾಗಿರಬೇಕು. ಮೇಕಪ್, ನೃತ್ಯ ಸಂಯೋಜಕರು, ಸಂಗೀತಗಾರರು ಹಾಗೂ ನಿರ್ದೇಶಕರು ಬೇರೆ ಸಮುದಾಯದವರಿಗೆ ತೆರೆಯ ಮರೆಯಲ್ಲಿ ಅವಕಾಶವಿರುತ್ತದೆ. ಯಾವುದೇ ಭಾಷೆಯ ಹಾಡುಗಳನ್ನು ಪ್ರದರ್ಶನದಲ್ಲಿ ಉಪಯೋಗಿಸಬಹುದು. ಯಾವುದೇ ಧರ್ಮ, ಜಾತಿ, ಆಚರಣೆಗಳ ನಿಂದನೆ ಹಾಗೂ ಅಶ್ಲೀಲ, ಅಸಭ್ಯ, ಅನುಚಿತ ವರ್ತನೆ ಮತ್ತು ಅಪಹಾಸ್ಯಕರ ಪ್ರದರ್ಶನಕ್ಕೆ ಅವಕಾಶವಿರುವುದಿಲ್ಲ. ತಮ್ಮ ತಂಡದ ಸಿಡಿ, ಪೆನ್ ಡ್ರೈವ್ ಅಥವಾ ಯಾವುದೇ ತಾಂತ್ರಿಕ ಅಡಚಣೆಗಳಿಗೆ ತಂಡವೇ ಜವಾಬ್ದಾರರು. ತಂಡಗಳ ತಳುಕನ್ನ ಈಗಾಗಲೇ ತಮಗೆ ತಿಳಿಯಪಡಿಸಲಾಗಿದೆ. ತೀರ್ಪುಗಾರರ ತೀರ್ಮಾನವೇ ಅಂತಿಮವಾಗಿರುತ್ತದೆ. ಈ ತೀರ್ಪಿನಲ್ಲಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕಿನ ಯಾವುದೇ ಹಸ್ತಕ್ಷೇಪಗಳು ಇಲ್ಲದಿರುವುದರಿಂದ ಯಾವುದೇ ಚರ್ಚೆಗೆ ಅವಕಾಶ ಇಲ್ಲ. ಪ್ರದರ್ಶನದ ಅಂಶಗಳನ್ನು ಒಟ್ಟಾರೆ ವಿಮರ್ಶಿಸಿ ತೀರ್ಪನ್ನು ತೀರ್ಪುಗಾರರು ನೀಡುತ್ತಾರೆ. ಇನಿತ ಬಂಟೆರೆ ಕಲಾಪಂತಡೆ ಪಾಲ್ಪಡೆಪನಂಚಿನ ವಲಯ ತಂಡಲಿನ ಕ್ರಮ ಸಂಖ್ಯೆ ಈ ರೀತಿಯಾದುಂಡು. ಕ್ರಮ ಸಂಖ್ಯೆ 1 ಇರಾವಲಯ, 2 ಮುಡಿಪು, ಮೂಜಿ ಮಾಣಿ, 4 ವಿಟ್ಲ, 5 ಬೆಳ್ಳೂರು, ಆಜಿ ಕಲ್ಲಡ್ಕ, 7 ಫರಂಗಿಪೇಟೆ, ಎನ್ಮ ಸಿದ್ದಕಟ್ಟೆ, ಒರಂಬ ಅರಳ,
ಪತ್ತು ಬಿಸಿ ರೋಡು ಪತ್ತೊಂಜಿ ಸಾಲೆತ್ತೂರು ಪದರಾಡು ಕಾವಳಕಟ್ಟೆ ಇತ್ತೆ ಕೆಲವೇ ಪೊರ್ತುಡು ಇನಿತ ಬಂಟೆರೆ ಕಲಾಪಂತ ಶುರುವಾಪುಂಡು ಇನಿತ ಈ ಒಂಜಿ ಕಲಾಪಂತದ ತೀರ್ಪುಗಾರನಕಲು ಭಾವನಾ ಭಂಡಾರಿ, ಗೀತಾ ಸುಳ್ಯ, ಚೈತ್ರ ಪೂಜಾರಿ ಮುಕ್ಳಿಗೆ ಪ್ರತ್ಯೇಕವಾಯಿನ ಆಸನದ ವ್ಯವಸ್ಥೆ ಮಲ್ದ ನಿಖಲ್ 3 ಜನ ತೀರ್ಪುಗಾರನಕಲ್ಲ ನಿಖಲ್ನ ತೀರ್ಪುಗಾರಿಕೆದ ಆಸನಡು ಆಸೀನ್ರಾವ್ಡ್ ಪಂದು ನಿಖಲ್ಡ ವಿನಂತಿ ಮರ್ತೊಂದು ನಿಖಲಿನ ಕುಡರ ಈ ಒಂಜಿ ಕಲಾಪಂತಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ನಿಖಲ್ನ ತೀರ್ಪುಗಾರಿಕೆ ಎಡ್ಡೆ ರೀತಿಡು ಇಪ್ಪಡು ತೀರ್ಪುಗಾರಿಕೆ ಮನ್ಪನವಲು ನಿಖಲಿಗೆ ಎಡ್ಡೆ ಜ್ಞಾನಶಕ್ತಿನ ದೈವದೇವಿಯರು ಕರುಣಿಸಾವಡು ಪನ್ಪರಂಚಿನ ಪ್ರಾರ್ಥನೆ ಮಂತೊಂದು ಕಾರ್ಯಕ್ರಮದ ನನದೊಂಬಗು ಬಂಟೆರೆ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸಭೆಟ್ ತೀರ್ಮಾನ ಆಯ್ನ ಪ್ರಕಾರ ನಮ್ಮ ಸಂಘದ ಹಿರಿಯಾಕಲ್ನ ಮಾರ್ಗದರ್ಶನದ ಮೂಲಕ ಸಮಾಜ ಬಾಂಧವ್ಯರ ಮಾತೆರಲ ಸಕಾಯಡು ಇನಿ ಕಾಂಡಿರ್ದು ಬಯ್ಯ ಮುಟ್ಟ ನಮ್ಮ ವಾರ್ಷಿಕೋತ್ಸವ ಬಾರಿ ವಿಜೃಂಭಣೆ ನಡಪೆರುಂಡು ಈತೆ ಈ ಉದೀಪನದ ಲೇಸಡು ಸಾಂಪ್ರದಾಯಿಕವಾದ ಪ್ರಾರ್ಥನೆ ಕುಮಾರಿ ಶ್ರಾವ್ಯ ನಾಯಕ್ ಮೇರೆರ್ದು. ಶ್ರೀ ಗುರುಗಣಾಧಿಪತಿಭ್ಯೋ ನಮಃ. ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಸಿದ್ಧಿ ವಿನಾಯಕ ನಿಟಿಲ ನೇತ್ರನೇ ದೇವಿ ಸುತನೇ ನಾಗಭೂಷಣ ಪ್ರಿಯನೇ ನಿಟಿಲ ನೇತ್ರನ ದೇವಿ ಸುತನೇ ನಾಗಭೂಷಣ ಪ್ರಿಯನೇ ತಟಿಲ ತಾಂಗಿದ ಕೋಮಲಾಂಗನೆ ಕರ್ಣಕುಂಡಲ ಧಾರನೆ ತಟಿಲ ತಾಂಗಿದ ಕೋಮಲಾಂಗನೆ ಕರ್ಣಕುಂಡಲ ಧಾರನೆ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಸಿದ್ಧಿ ವಿನಾಯಕ. ಶಾಸ್ತ್ರೀಯವಾದ ಯಕ್ಷಗಾನ ಶೈಲಿಡು ಪೊರ್ಲ ಸೊರಟು ಸುಶ್ರಾವ್ಯವಾದ ದೇವರಿನ ಪ್ರಾರ್ಥನೆದ ಮೂಲಕ ಸುಗಿತಿನಂಚಿನ ಕುಮಾರಿ ಶ್ರಾವ್ಯ ನಾಯಕ್ ಮೇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದೊಂಬಗು ಇನಿತ ಈ ಒಂಜಿ ಪೊರ್ಲ ಲೇಸಡೆ ಬಿನ್ನೆರಾದ ಪಾಲು ಪಡೆ ಒಂದಿ ಪುನಃ ಚಾವಡಿದ ಬಿನ್ನೆರೇನೆ ನಮ್ಮನ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡ್ರೆ ಒಳ್ಳೆರು ನಮ್ಮ ಸಂಘದ ಜೊತೆ ಕಾರ್ಯದರ್ಶಿ ಆತ್ಮೀಯರಾಯನಂಚಿನ ಶಿವಪ್ರಸಾದ್ ಶೆಟ್ಟಿ ಸಜಿಪ ಮೇರೆ. ಆತ್ಮೀಯ ಬಂಟ ಬಂಧುಲೆ, ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಇಂದೇತ ವಾರ್ಷಿಕೋತ್ಸವ ಬೊಕ್ಕ ಸಾಂಸ್ಕೃತಿಕ ವೈಭವದ ಉದ್ಘಾಟನಾ ಕಾರ್ಯಕ್ರಮ
ಬಂಧುಲೆ ಯದ್ ಯದಾಚರಿತ ಶ್ರೇಷ್ಠಸ್ತತ್ತ ದೇವೋತ್ತರ ಜನ ಸಾ ಯತ್ಪ್ರಮಾಣಂ ಕುರುತೆ ಲೋಕಸ್ಥ ಧನ್ವರ್ತತೆ ಪನ್ನ ಪಾತೆರನು. ಉತ್ತಮರು ಮಾಡುವಂತಹ ಕಾರ್ಯಗಳನ್ನು ಸಾಮಾನ್ಯರು ಅನುಕರಿಸ್ತಾರೆ. ಶ್ರೇಷ್ಠ ಕಾರ್ಯಗಳಿಂದ ಮೇಲ್ಪಂಕ್ತಿ ಹಾಕುವವರನ್ನು ಇಡೀ ಸಮಾಜ ಅನುಕರಿಸ್ತದೆ ಪಂದು ಈ ಸುಭಾಷಿತ ಪನ್ಪಣ್. ಬಂಟ ಸಮಾಜ ತಾನು ಒಂದು ಉದಾಹರಣೆಯನ್ನು ಪಾಡ್ದು ಶ್ರೇಷ್ಠ ದಾರಿಡ್ நடத்துது. ತನ್ನ ಹಿರಿಯಕಲಾವಡೆ ತನ್ನ ಹಿಡ್ದು ಕಿರಿಯಕಲಾವಡೆ ಅಕಲ್ ಪೂರ ತನ್ನ ಸಾದಿಡು ನಡಪುನಂಚಿನ ಶ್ರೇಷ್ಠತೆದ ಸಾಧಿನ ಇಡೀ ಸಮಾಜ ತೊಂದರೆ. ನನಗೆ 100 ಸ್ಫೂರ್ತಿ ತುಂಬುವಂತಹ ಯುವಕರನ್ನು ಕೊಡು, ನಾನು ಈ ಪ್ರಪಂಚವನ್ನೇ ಬದಲಿಸಿ ತೋರಿಸ್ತೇನೆ ಬಂದು ವಿವೇಕಾನಂದರ್ ಪಂತೇರು. ಎಂಕಲ್ನ ಯುವ ವೇಗದ ಅಧ್ಯಕ್ಷರೇ ಗೋಕುಲ್ ಭಂಡಾರಿ ಬಿಜಂದಾರ ಗೊತ್ತು. ಬಂಟ್ವಾಳದ ಬಂಟ ಮನೆತನದ ಮಲ್ಲ ಮನೆತನದ ಪುಟ್ಟದು ಇಂಜಿನಿಯರ್ ಡಿಗ್ರಿನ ಪಡೆದು ಇನಿ ಕಾಂಟ್ರಾಕ್ಟ್ದ ಕೆಲಸವನ್ನು ಮನ್ಪುನಂಚನಾರೆ ಗೋಕುಲ್ ಬಂಡರ್ಲು ನಮ್ಮ ಬಂಟರ್ನ ಯುವ ವಿಭಾಗದ ಗುರುಕಾರ್ಮೆಂಟ್ ತೊಂದರೆ ಅರೆಗಲ ಆತ್ಮೀಯವಾದ ಸ್ವಾಗತ ಹನುಮಂತೊಂದುಳ್ಳೆ. ಒನ್ ಹೂ ನೋಸ್ ಹಿ ನೋಸ್ ಈಸ್ ಅ ವೈಸ್ ಮ್ಯಾನ್, ಫಾಲೋ ಹಿಮ್ ಪನ್ನೊಂದು ಇಂಗ್ಲೀಷ್ ಪಾತೆರುಂಡು. ಗಣೇಶ್ ಶೆಟ್ಟಿ ಗೋಳ್ತ ಮಜಲೆ ಎಂಕಲ್ನ ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರೇ, ಪ್ರತಿ ಕೆಲಸ ಕಾರ್ಯಾಗಿ ಬಂಟರ ಸಂಗಡೆ ಎಂಕಲ ಅಧ್ಯಕ್ಷರಿಗಂತೂ ಓವು ಬೋಂಡಲ ರಪಕ್ಕ ನೆಂಪಾಪನಂಜುಪುದರೆ ಗಣೇಶನ್ನೇ. ಎಂಕಲ ಪೂರ ಪ್ರೀತಿದ ಗಣೇಶನ್ನೇ ಎಲೆಮರೆಯ ಕಾಯ್ದ ಲೆಕ್ಕ ಸದಾ 24x7 ನಿರಂತರ ಕ್ರಿಯಾಶೀಲ ವ್ಯಕ್ತಿತ್ವವನ್ನು ಹೊಂದನಾರೆ ಅರೆಗಲ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತನೇ ಮಂತೊಂದುಲ್ಲೆ. ಮಾವು ತೆಂಗು ದಾಳಿಂಬದ ರೆಂಬೆಗೆ ಹಕ್ಕಿ ಗೂಡುಗಳು ತೂಗಿರಲಿ, ಈ ಮನೆಯಂಗಳ ಹೂ ಅರಳುವ ತರ ನೀರೆರೆಯುವ ಸುಖ ನನಗಿರಲಿ ಪಂದು ಪೂತಿ ನರಸಿಂಹಾಚಾರ ಒಂದು ಪಾತೆರ ಪಂತೇರಿ. ಅಂಚನೆ ಬಂಟರ ಸಂಘ ಇನಿ ಈ ಹಂತಗು ಬತ್ತಿದ್ದ ಆಯ್ತ ಪಿರೌಡು ದಿಂಜ ಬುಲೆಟ್ ಚೆಲ್ದಿತ್ತನಂಚನ ಎಂಕಲ್ನ ಹಿರಿಯಕಲು ಎಂಕಲ್ನ ಕೋರ್ ಕಮಿಟಿ ಮೆಂಬರ್ಸ್ ನಿಕಟಪೂರ್ವ ಬೊಕ ಈ ದುಂಬದ ಅಧ್ಯಕ್ಷರ ನಕ್ಲು ಎಂಕಲ್ನೊಟ್ಟಿಗೆ ಉಳ್ಳೇರಿ ಶ್ರೀಯುತ ಕಿರಣ್ ಹೆಗ್ಡೆ ಅನಂತಾಡಿ, ಶ್ರೀಯುತ ಲೋಕನಾಥ್ ಶೆಟ್ರೆ ಬೊಕ್ಕ ಶ್ರೀಯುತ ಚಂದ್ರರಾಜ್ ಶೆಟ್ಟಿ ರಂಗೋಲಿ ಮೆಕ್ಲೆಲ್ನ ಯಾನು ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮದ ನಮ್ಮ ತಾಲೂಕುದ ಬೇತೆ ಬೇತೆ ವಲಯದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಬಂಟರ ಸಂಘದ ಬುಲೆಚ್ಚೆಲ್ಗೆ ಬೋಡಾದು ಬೋಡೈನಾತ್ ಗೇಯ್ಮೇನ ಮಂತನಂಚನ ಹಿರಿಯಕಲು ಎನ್ನ ನಮ್ಮ ಸ್ತ್ರೀ ಶಕ್ತಿ ಬಂಟ ಸಮಾಜದ ಹಿರಿಮೆಯಿನ ಈ ಮಟ್ಟಗಿತ್ತಂದ ಐಟ್ ಸ್ತ್ರೀ ಶಕ್ತಿ ಬಾರಿ ಮಲ್ಲ ಪಾತ್ರ ಉಂಡು ಪಂದು ನಂಗೆ ಪೂರ ನಮ್ಮ ಇತಿಹಾಸ ಗೊತ್ತಿತ್ತು ನಕಲ್ ಪನ್ಪೇರ್ ಅಂಚಿನ ಸ್ತ್ರೀ ಶಕ್ತಿ ನಮ್ಮದು ದುಂಬ ಉಳ್ಳಾರೆ ನಿಕ್ಲೇನೆ ಬೊಕ್ಕ ಇನಿ ಕಾರ್ಯಕ್ರಮದ ಕೋರ್ ಆಯ್ನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಡಿ ಪಾಲು ಪಡೆಯುವಂಚಿನ ಪೂರ 15 ವಲಯದ ತಂಡೊಳಗಿಲ್ಲ ಬೊಕ್ಕ ಐತ ಮೆಂಟರ್ ನಕ್ಲೆಲ್ನ ಐನ ಕಷ್ಟ ಬಲ್ತದು ಒಂಜಿ ಟೀಮ್ ಅಂತ ಕಷ್ಟ ಎಂಚಿನ ಅಂದ್ ನಂಗೆ ಪೂರ ಗೊತ್ತುಂಡು. ಒಂಜರ ತಿಂಗಳು ಕಷ್ಟ ಬರ್ತದೆ ಇನಿ ಐನ ಹಿರಿಯಾಗಿ ಲೆತ್ತೊಂದು ಬರ್ತದೆ ಐತ ಪಿರೌಡು ಚಾಲಕ ಶಕ್ತಿಯಾದ ಕೆಲಸ ಮನ್ಪನಂಚಿನ
ನಿಕ್ಲೆ ಪೂರ ಆತ್ಮೀಯವಾದ ಸ್ವಾಗತನ ಯಾನ್ ಬಯಸೊಂದಿಲ್ಲ. ಆತ್ಮೀಯ ಬಂಧುಗಳೇ, ಇನಿ ಈ ಕಾರ್ಯಕ್ರಮ ಬಂಟ ಸಮಾಜದ ಒಂಜಿ ಒಗ್ಗಟ್ಟನ್ನು ತೋಯ್ಪವನಂಚಿನ ವರ್ಷಗಳ ಅಡ್ಡ ಕಾರ್ಯಕ್ರಮ ನಮ್ಮ ಮನ್ಪೊಡು ಪನ್ಪುನ ನಮ್ಮ ಹಿರಿಯಕಲ ಚಿತ್ರಣದ ಪ್ರಕಾರ ನಡತೊಂದುಂಡು. ಅವು ಪೊರ್ಲಾಪುಡು ಸಂಪನ್ನ ಆವಡ ಪನ್ಪುನ ಆಶಯನ್ನು ವ್ಯಕ್ತಪಡಿಸೋ ಒಂದು ಎನ್ನ ಸ್ವಾಗತ ಭಾಷಣ ಸಮಾಪನ ಮನ್ಪೆ. ಜೈ ಬಂಟ್. ಅತಿಥಿ ದೇವೋ ಭವ. ಅತಿಥಿ ಸತ್ಕಾರ ಪನ್ಪುನವು ನಂಗೆ ಬಂಟ್ರ ನಕಲೆಗೆ ಪುಟ್ಟೂರ್ದೇ ಬತ್ತನವು ನಮ್ಮ ಇಲ್ಲ ಬಾಕಿಲ್ಗೆ ಬತ್ತನಂಚಿನ ಬಿನ್ನೆರೇನೆ ಒಂಜಿ ಚೆಮ್ಮು ನೀರು ಕೊರ್ದು ಆದರಡು ಎದುಕೊಂದು ಅಕ್ಲೆಗೆ ಮನ್ಪುಡ ಆಯ್ನ ಸತ್ಕಾರಲಿನ ಮಾತ ಬಾರಿ ಪೊರ್ಲುಡೆ ಮನ್ಪುನವು ನಮ್ಮ ನೆತ್ತೆರ್ದು ಬತ್ತನಂಚಿನ ಗುಣ. ಇನಿ ಈ ಚಾವಟ್ಟಿಪ್ಪನಂಚಿನ ಬಿನ್ನೆರೇನೆ ನಮ್ಮನ್ನ ಮಾತರೆಲ್ಲ ಮೋಕೆಡು ಎದುಕೊಂಡೇರು ನಮ್ಮ ಸಂಘದ ಜೊತೆ ಕಾರ್ಯದರ್ಶಿ ಶಿವಪ್ರಸಾದ್ ಶೆಟ್ಟಿ ಸಜಿಪ ಮೇರೆನೆ ನಿಖಲ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಇನ್ನಿತ ಇವನ್ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇಪ್ಪನಂಚಿನ ಪತ್ರಿಕಾ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದ ಸ್ನೇಹಿತರಿನ ಮಾತೆರೆಲ್ಲ ಆತ್ಮೀಯವಾದ ಕೊಡರ ಸ್ವಾಗತ ಮಂತೊಂದು ಕಾರ್ಯಕ್ರಮದ ನನ್ನದೊಂಬುಗು ಈತೆ ಇನ್ನಿತ ಈ ಒಂದು ಲೇಸನೆ ತುಡರು ಅರ್ಲಾವ್ನ ಮೂಲಕ ಉದೀಪನ ಮನಪೆರೆ ಇಪ್ಪನಂಚಿನ ನಮ್ಮ ಮಾತನೆಲ್ಲ ಪ್ರೀತಿದ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರೇ ಪ್ರಗತಿಪರ ಕೃಷಿಕೇರ್ಲ ಆದಿಪ್ಪನಂಚಿನ ಶ್ರೀಯುತ ನಿರಂಜನ್ ಸೇಮಿತ ಕುಂದಬೆಟ್ಟು ಮೇರೆನೆ ಮನಾದಿಗೆ ಮನಪನಂಚಿನ ಹೊರತು ನಮ್ಮ ಸಂಘದ ಗುರ್ಕಾರರು ಪದಾಧಿಕಾರಿ ನಕಲು ನಿರಂಜನ್ ಸೇಮಿತ ಕುಂದಬೆಟ್ಟು ಮೇರೆಗೆ ಸಾಂಪ್ರದಾಯಿಕವಾದ ಮಾನಾದಿಗೆ ಸಂದಾಯ ಮನ್ಪಟ್ಟು ಬಂದು ಭಿನ್ನೈಕೆ ಮಂತೊಂದುಲ್ಲ. ಪುಗೆಲು ಗೊಂಜಿ ಬೆಪ್ಪುದ ಶಾಲು ಪಾಡ್ದು ಕೈ ಕೊಂಜಿ ಪೂತ ಗೊಂಚಿಲ್ನ ಕೊರ್ದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಬಾರಿ ಪೊರ್ಲುದ ಒಂಜಿ ಸ್ಮರಣಿಕೆನೆ ಅರೆಗೆ ಹಸ್ತಾಂತರ ಮಂತೊಂದು ದಾಧರ ಗಜ ಕರ್ಣ ಗಜ ವಕ್ರ ಗಣ ದಕ್ಷಯ ಗೌರಿ ಸುತ ಲಂಬೋಧರ ಲಂಬಕರ್ಣ ಮಂಗಲ ಮೂರ್ತಿ ಆನೆ ಮೋನೆದ ಕಿಣ್ಯ ಕನದ ತಡ್ಪೆಗೆ ಬಿತ ಮಲ್ಲ ಬಂಜಿದ ವಿಘ್ನ ನಿವಾರಕಾಯನಂಚಿನ ಗಣಪತಿ ದೇವರನ ಮನಸಾರೆ ಎನ್ನೊಂದು ಅಂಚನೆ ನಮ್ಮ ನಂಬದಿನ ಸತ್ಯಲು ಪನಗ ದೈವ ದೇವೇರ್ನ ನೀಟಪ್ಪ ಅಡ್ಡಬೋರೊಂದು ಇನ್ನಿತ ಕಾರ್ಯಕ್ರಮಗ ಬೈದಿನ ಮಾತ ಬಿನ್ನೇರು ಕಿರಿಯಕಲು ದೂರರ್ದ ಬೈದಿನಂಚಿನ ಬಂಧು ಮಿತ್ರರಿಗೆ ಮಾತಿರಗ್ಲ ಕಾರ್ಯಕ್ರಮಗ ಜೋರಾಯ್ನಂಚಿನ ಚಪ್ಪಾಳೆ ಮುಖಾಂತರ ಸ್ವಾಗತ ಸುಸ್ವಾಗತ. ಇನಿ ಯಾನ್ ನಿಖಿಲ್ನ ನಿರೂಪಕೆ ನಿಖಿಲ್ ಶೆಟ್ಟಿ ಅಂಚನೆ ಯಾ ನಿಖಿಲ್ನ ನಿರೂಪಕಿ ನಮಿತಾ ಆಂತರ್ಯ ಶೆಟ್ಟಿ. ಭೂಮಿಯಪ್ಪೆನ ಮಣ್ಣ ಗರ್ಭೋಡು ಬಾರದ ಬುಲೆದೆತ್ತದು ಲೋಕದ ನುಪ್ಪುಗು ಸಾದಿ ತೋಜಾಯ್ನಂಚಿನ ಲೋಕದ ಬಡವನು ಅರ್ಪುನಂಚಿನ ಕೆಲಸ ಮಲ್ತಿನಂಚಿನ ಪುಣ್ಯಾದಿಗದ ವಂಶ ನಮ್ಮ ಬಂಟೇರ್ನ ಮಾನದ ವಿಚಾರ ಬನ್ನಗ ಪ್ರಾಣೋಗ್ಲ ಗೆನ್ಪಂದೆ ದಂಡದ ಸಾದಿದ ಗುಂಡುಗೆದೆ ಕೊಡ್ದು ಪೊಂಬಾಟ ಮಲ್ತಿನ ವೀರ ವೀರರು ನಮ್ಮ ಬಂಟೇರು. ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಷ್ಠೆಗೆ ಕುಡೊಂಜಿ ಪುದರಾದ ಬದುಕದು ಪತ್ತೈಟು ಪತ್ತೊಂಜಿ ಅವಂದೆ ಪತ್ತೈಟು ಒಂಜಾದು ಅವೆಟ್ಲ ವಿಶೇಷವಾದ ನೆಗದು ತೋಜಿನಕಲು ನಮ್ಮ ಬಂಟೇರು. ಓವೇ ಊರುಗು ಪೋವಡು ಓವೇ ದೇಶಗೂ ಪೋವಡು ಓವೇ ಕ್ಷೇತ್ರ ಅವಡು ಅಲ್ಪ ಮಾಮಲ್ಲ ಸಾಧನೆ ಮಲ್ತದು ತಾನು ಪುಟ್ಟು ಬುಲೆತಿನ ಮಣ್ಣದ ಪೆರ್ಮೆದ ಕೊಡೆನ ರಾಪಾದಿ ನಕಲು ನಮ್ಮ ಬಂಟೇರು ಆತ ಮಾತ್ರ ಅತ್ತ ನಿಖಿಲ್ ಇಂಚಿನ ಪೊರ್ಲ ಒಂಜಿ ಕಾರ್ಯಕ್ರಮ ಕಲಾ ಸರಸ್ವತಿ ಸಭಾ ಸರಸ್ವತಿ ಆನಾಗ ಪ್ರೇಕ್ಷಕರಾದ ಕುಲ್ಲದು ಜೋರಾದ ಕೈ ತುಂಬದು ತಾಟಿ ಬೊಟ್ಟು ನಕುಲ್ಲ ನಮ್ಮ ಬಂಟೇರು. ನಮ್ಮ ಬಂಟೇರು ಪ್ರತಿಯೊಂದು ಕ್ಷೇತ್ರಡ್ಲ ಬಾರಿ ಒಂಜಿ ಪುಗಾರಿಕೆದ ಪದೊಂದು ಬತ್ತಿನ ನಮ್ಮ ಬಂಟೇರು ದಯಪನಗ ನಮ್ಮ
ಬಂಟೆರಾದು ಪುಟ್ಟಿ ಬೊಕ್ಕ ಪಿರಮಿಡ್ ನಮ್ಮ ಮೇಲೊಂದುಲ್ಲ ಅಂಚಾದ ಅವೇ ರೀತಿ ನಮ್ಮ ಬಂಟೇರು ಬಂಟವಾಳದ ಬಂಟರ ಸಂಘದ ಪ್ರತಿಯೊಂಚಿ ಕಲಾವಿದರು ಬತಿ ಮಾತ ಕ್ಷೇತ್ರಡ್ಲ ಇತ್ತಿನ ಕಲು ಅವಳು ರಾಜಕೀಯ ಕ್ಷೇತ್ರಡಾದ ಪಡು ಸಿನಿಮಾ ಕ್ಷೇತ್ರಡಾದ ಪಡು ಅತ್ತಂಡ ಯೋಧರ್ನ ರೀತಿಡ್ಲಾದ ಪಡು ಪ್ರತಿ ಒಂಜಿ ಇಟ್ಲ ಬಂಟವಾಳದ ಕಲ ಉಲ್ಲೇರು ಪನ್ನಾಗ ಐತ ಒಂಜಿ ಖುಷಿಯೇ ಬೇತೆ ಐತ ಒಂಜಿ ಪೆರ್ಮೆನೆ ಬೇತೆ ಅಂಚಾಪ್ನಾಗ ಇನಿ ಬಂಟವಾಳ ಬಂಟರ ಸಂಘದ ಬಾರಿ ಪುರ್ಲುದ ಈ ಒಂಜಿ ಪುರ್ಲ ವಾರ್ಷಿಕೋತ್ಸವದ ಸಂಭ್ರಮ ನಮ್ಮ ಮಾತ ಒಟ್ಟಾದ ಸೇರ್ದ ಅಂಚಾದ ಈ ಒಂಜಿ ಪುರ್ಲುದ ವಾರ್ಷಿಕೋತ್ಸವ ಅವಳ ಪ್ರಾಮುಖ್ಯವಾಯಿನಂಚಿನ ಈ ಒಂಜಿ ಬಂಟರ ಸಂಘದ ಈ ಒಂಜಿ ಬಂಟುವಾಳರು 15 ವಲಯ ಉಂಡು ಅಂಡ ಇನಿ ಬರ್ಪುನಂಚಿನ 16 ತಂಡ ವಿಭಿನ್ನ ರೀತಿಯ ತಂಡ ಹೂವೇ ಕಾರ್ಯಕ್ರಮ ಬಂಟೇರ್ನ ಕಾರ್ಯಕ್ರಮ ಪೋನಾಗ ಬಂಟುವಾಳ ತಂಡ ಪಂಡಿಬೊಕ್ಕ ಎದುರು ಪಿರೋದ ತಂಡದಕ್ಲೆ ಒಂಚೂರು ಪೋಡಿಗೆ ಕುಲ್ಲಾವಿರು ಅಂಚಿನ ಬಂಟೇರು ಇನಿ ವೇದಿಕೆದ ಮಿತ್ತು ಅಕ್ಕಲ ಒಲೆಯನ್ನು 11 ವೇದಿಕೆದ ಮಿತ್ತು ಅಬ್ಬರದ ಬರೀ ಪುರ್ಲುದ ಪ್ರದರ್ಶನ ಕೊರೆಗೆ ತಯಾರಾದುಲ್ಲೇರು ಅಂಚಾದ ಈ ಒಂಜಿ ಪುರ್ಲುದ ಕಲಾ ಪಂತ ರಡ್ಡು ಸಾರತ್ತ ನಿಕ್ಲೇನ್ ಮಾತಿರಲ್ಲ ಬಾರಿ ಮೋಕೆಡ್ ಪ್ರೀತಿಡ್ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆಡ್ ಸ್ವಾಗತ ಸುಸ್ವಾಗತ ಚಪ್ಪಾಳೆ ಅಂತೂ ಕಮ್ಮಿಗೆ ಏನೊಂದುಂಡು ದಯಪನ್ನಗ ನಮ್ಮ ಬಂಟೇರು ಪ್ರತಿಯೊಂಜೆ ಸೈ ಅಂಚಾದ್ನಾಗ ಇರ್ನ ಮರ್ಗಿಲ್ ಈ ಬರಿಟ್ ಎನ್ನ ಮರ್ಗಿಲ್ ಈ ಬರಿಟ್ ದಯಪನ್ನಗ ಎದುರು ಕುಲ್ದಿನಂಚಿನ ಮಾತ ಹಿರಿಯ ಕಲಾದು ಪಡು ಬಾರಿ ಪುರ್ಲುಡೆ ತಗೊಂದುಲ್ಲೇರು ಖುಷಿಟೆ ನನದುಂಬು ಬರ್ಪುನಂಚಿನ ಕಲಾವಿದರಿಗೆ ಬಾರಿ ಪ್ರೋತ್ಸಾಹ ಮನ್ಪರ ತಯಾರಾದುಲ್ಲೇರು ಅಡ ಇತ್ತೆ ಬೈದಿನ ಮಾತ ಬಿನ್ನೆರು ಸುರೂಕು ಬಾರಿ ಪುರ್ಲುಡೆ ತಯಾರಾದ ಬೈದರು ಅಡ ಮುಕ್ಕುಲು ಕೈತಾಟಿಕೊಂಡ ಕಲಾವಿದರಿಗೆ ಬಾರಿ ಪುರ್ಲುದ ಒಂಜಿ ಪ್ರೋತ್ಸಾಹ ಅಂಚಾಪ್ನಾಗ ಜೋರಾಯಿನಂಚಿನ ರೆಡ್ ಕೈತ ತಾಟಿದಮ್ಮ ನಾದಿಗೆ ಸೂಪರ್ ಕೈತಾಟಿ ಮಾತ್ರ ಯಾವೆ ಒಂಜಿ ಸ್ವರ ಲಕ್ಕಗ ನಂಚನೆ ಅಂಚಾದಪ್ನಾಗ ಇರ್ನ ಬರೇಟ್ ತುರ್ಕ ಮಾತಾ ಮಹಿಳಾ ವಿಭಾಗದಕ್ಲು ಉಲ್ಲೇರು ಅಂಚಾಪ್ನಾಗ ಮಹಿಳಾ ವಿಭಾಗದಕ್ಲಿ ತಿನ್ನೇರ್ದ ಹತ್ರ ಮಹಿಳೆಯರು ಒಂಜಿ ಕೈ ಮಿತ್ತ ಅಂಚಾಪ್ನಾಗ ಈ ಒಂಜಿ ಪುರ್ಲುದ ಮಹಿಳೆಯರು ಚೂರಾಯನ ಚಪ್ಪಾಳೆ ಕೊರುವೆರ ಪಲ್ಪುನ ಒಂಜಿ ಮಲ್ಲ ಪ್ರಶ್ನೆ ತುಕನಾ ಓಕೆ ಸೊ ಇದೇನ್ ಕೌಂಟ್ ಡೌನ್ ಕೊರ್ಪೆ ಕೌಂಟ್ ಡೌನ್ ಕೊರ್ನಾಗ ಒಂದು ಜೋರಾಯನ ಕೈತಾಟಿ ಕೊರ್ಕ ಅವೆಡ್ ಬುಕ್ಕ ಸ್ವರ ಲಕ್ಕಾಗ ಓಕೆನಾ at the count of 3, 2, 1 okay ಇದು ಹತ್ತಂತು ಕನೆರ್ದು ಮೀರ್ದು ಪೋಪುಣ ನೆಕ್ಕೆ ಮ್ಯಾಚ್ ಆಪುಣ ನೆರ್ದು ತಿರ್ತಿಪ್ಪುಣ ಬಂದು ಕೊರೊಲಿ ಅತೆ ಗೊತ್ತುಂಡು ನಮ್ಮ ಮೂಲು ಎತ್ತಿನ ಕೈ ಅಂಡ ಇಲ್ಲಡೊಂಚೂರು ವಾಲ್ಯೂಮ್ ಅಕ್ಲನೆ ಜಾಸ್ತಿ ಬಂದು ಅಂಡಲ ಪ್ರತಿಯೊಂಜಿ ಹಿರಿಯ ಕ್ಲಾದು ಪಡು ಕಿರಿಯ ಕ್ಲಾದು ಪಡು ಕಾರ್ಯಕ್ರಮದ ಸುರೂಕು ಬತ್ತದು ನಮ್ಮ ಜೋಕುಲು ನಮ್ಮ ಕಲಾವಿದರು ನಮ್ಮ ಬಂಟ ವಲಯದ ಕಲಾವಿದರು ಪಂದು ಬಾರಿ ಪುರ್ಲುಡೆ ಊರುರ್ದು ಬದುಕುಲು ಒಂದು ಕಾತೊಂದುಲ್ಲೇರು ತಪನಗ ವಿಭಿನ್ನ ರೀತಿಯ ಪ್ರಯತ್ನ ಪ್ರದರ್ಶನ ಕೊರ್ರೆ ತಯಾರಾದ ಪುನಂಚಿನ ತಂಡಲು ನಾ ತುಂಬು ಬರ್ರೆ ಬಾಕಿ ಉಂಡು ಆಂಡ ಇತ್ತೆ ನಿಖಲ್ನ ಚೂರಾಯನಂಚಿನ ಚಪ್ಪಾಳೆ ಕೊರಡಾದ ವಿನಂತಿ ಮೂಚಿ ರೆಡ್ ಒಂಜಿ ಜೋರಾಯನಂಚಿನ ಚಪ್ಪಾಳೆ ವಿಸಿಲ್ ಇಂಕಲ್ನೇ ಮಲ್ಲೇಜಿ ಇದೊಂಚು ಕೈ ತಾಡಿಲ ವಿಸಿಲ್ಲ ಜೋರ್ ಬತ್ತನ ಸ್ವರ ದಿಪ್ಪು ನೆಟ್ಟು ಪೊಂಜೊಕುಲ್ ಬಾರಿ ಹುಷಾರಿಗೆ ರೆಡ್ ಸೈಡ್ ಲ ಬತ್ತಂಡ ಐತಾತು ಪುರ್ಲು ಒಟ್ಟುಗು ಮಲ್ಪುಗಾನೆ So in the count of 3, 2, 1 make some noise. ನೆಕ್ಕು ಪನ್ಪುನು ಬಂಟೇರ್ನ ಶಕ್ತಿ ನೆಕ್ಕು ಪನ್ಪುನು ಬಂಟೇರ್ನ ಪ್ರೀತಿ ಬಂದು ನದುಂಬು ವೇದಿಕೆದ ಮೆತ್ತು ಪ್ರತಿಯೊಂಜಿ ಕಲಾವಿದರು ಬರ್ರೆ ತಯಾರಾದ ಕಾತೊಂದುಲ್ಲೇರು ನಮಗ ಗೊತ್ತಿದ್ದಿಲೇಕನೆ ಕಲಾ ಲೋಕದ ಸರಸ್ವತಿ ಪನ್ಪನಮ ವೀಣೆದ ನಾದೊಡು ಭಾವದ ಸಂಗಮ ಪ್ರತಿಯೊಂಜಿ ಅಕ್ಷರಡ್ಲ ಆ ಒಂಜಿ ಜೀವಂತ ಶಕ್ತಿ ಪಂದು ಪನೋಲಿ ಪ್ರತಿಯೊಂಜಿ ಕಲಾ ಲೋಕದ ಒಂಜಿ ದಿವ್ಯ ಶಕ್ತಿ ಕಲಾ ಸರಸ್ವತಿ ಸಭಾ ಸರಸ್ವತಿಯಾದ ಮೆರೆಪಿನಂಚಿನ ಈ ಪೊರ್ತುಡು ಸುರೂಕಾದ ಬರ್ಪುನಂಚಿನ ತಂಡ ಆ ತಂಡ ಹೂವ ಒಂಚಿ ತುಳುನಾಡದ ಶಕ್ತಿನ ತೋಜಾಯರ ಬೈದಿನಂಚಿನ ತಂಡ ಯಾನ್ಲಕ್ಕೆನಾಗ ದಾದಾ ಪಂತು ಪಂತಿಜೇರು ಇರು ತೂಲೆ ತೂದು ತೆರಿಯೋನ್ಲೆ ಮೈ ರೋಮಾಂಚನ ಆಪುನಂಚಿನ ಪ್ರದರ್ಶನ ನೆಂಕಲು ಕೊರ್ಪಾ ಪಂದು ಪಂತೇರು ಬರ್ಪುನಂಚಿನ ಕಲಾವಿದರು ಪ್ರಸಿದ್ಧ ಕಲಾವಿದರು ಪನ್ನಗ ತಪ್ಪಾವಂದು ದಯಪನಗ ಈ ಒಂಜಿ ತಂಡ ಈರ ಬಂಟರ ಸಂಘ ಕ್ರಮ ಸಂಖ್ಯೆ ಒಂಜಿ ವೇದಿಕೆದ ಮಿತ್ತು ಬನ್ನಗ ದಾದಾಂಡಲು ಒಂಜಿ ವಿಭಿನ್ನ ರೀತಿಯ ಪ್ರದರ್ಶನ ಕೊರ್ಪುನಂಚಿನ ತಯಾರು ಮಂತೊಂದು ಬೈದೇರು
ಇತ್ತಾತೆ ಮಾತ ಅಕಲ್ನ ಸೆಟ್ಟಿಂಗ್ ರೆಡಿ ಆತಂಡು ನಾವು ತುಂಬು ವೇದಿಕೆದ ಮಿತ್ತ ಬರ್ಪುನಂಚಿನ ತಂಡ ಈರ ಬಂಟರ ಸಂಘ ಕ್ರಮ ಸಂಖ್ಯೆ 1. ಜೋರಾನ ಕೈತಾಡಿದೊಟ್ಟಿಗೂ ನಮ್ಮ ಎತ್ಕೊಂಡ ಇರ ಬಂಟರ ಸಂಘ ಕ್ರಮ ಸಂಖ್ಯೆ 1. ಅವೇ ರೀತಿಡು ಪ್ರತಿಯೊಂಜಿ ಭಾಗವಹಿಸನಂಚಿನ ತಂಡಗ ನಿಕ್ಲೆಗ್ ಸ್ಟೇಜ್ ಸೆಟ್ಟಿಂಗ್ ಮನ್ಪೆರೆ 2 ನಿಮಿಷದ ಕಾಲಾವಕಾಶ ಉಂಡು. ಐರ್ದು ಬೊಕ್ಕ ಬೆಲ್ ಆಯ್ ಬೊಕ್ಕ ನಿಕ್ಲೆಗ್ 7 ನಿಮಿಷದ ನಿಕ್ಲನ ನೃತ್ಯ ಕಾರ್ಯಕ್ರಮ ಅತಂಡ ವೈವಿಧ್ಯವಂತ ಕಾರ್ಯಕ್ರಮನ ತೋಚಾವಂಚಿನ ಹೊರತು ವೇದಿಕೆದ ಮಿತ್ತು ನದುಂಬು 2 ನಿಮಿಷದ ಕಾಲಾವಕಾಶ ವೇದಿಕೆನ ಸಜ್ಜು ಮನ್ಪೆರೆ. ಅಂಚನೆ ಕೊಡರ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್. ಈ ಪ್ರದರ್ಶನವು ಬಂಟ ಸಮಾಜದವರಿಗೆ ಮಾತ್ರವಾಗಿದ್ದು ನೃತ್ಯ ಅಥವಾ ಪ್ರಹಸನ ಎರಡಕ್ಕೂ ಅವಕಾಶ ಇದೆ ಅಥವಾ ಇವೆರಡನ್ನೂ ಪ್ರದರ್ಶಿಸಬಹುದು. ನೃತ್ಯ ಅಥವಾ ಪ್ರಹಸನದಲ್ಲಿ ಸಮಾಜಕ್ಕೆ ಉತ್ತಮ ಸಂದೇಶ ಇರಬೇಕು. ನೃತ್ಯವು ಜಾನಪದ, ಶಾಸ್ತ್ರೀಯ ಅಥವಾ ಸಿನಿಮೀಯವಾಗಿರಬಹುದು. ಪ್ರದರ್ಶನದ ಸಮಯ ಎರಡಕ್ಕೂ ಸೇರಿ 2+7 ನಿಮಿಷ. 2 ನಿಮಿಷ ರಂಗಸಜ್ಜಿಕೆ, ಸ್ಟೇಜ್ ಸೆಟ್ಟಿಂಗ್ ಹಾಗೂ 7 ನಿಮಿಷ ಪ್ರದರ್ಶನಕ್ಕೆ ಕಾಲಾವಕಾಶವಿರುತ್ತೆ. ಅವಧಿ ಹೆಚ್ಚು ಅಥವಾ ಕಡಿಮೆ ಆದರೆ ಅಂಕ ಕಡಿತಗೊಳ್ಳುವುದು. ಪ್ರತಿ ತಂಡದಲ್ಲಿ ಕನಿಷ್ಠ 10 ಜನ ಹಾಗೂ ಗರಿಷ್ಠ 25 ಮೀರಬಾರದು. ಲಿಂಗ ಪ್ರಾಯದ ಮಿತಿ ಇರುವುದಿಲ್ಲ. ರಂಗಸಜ್ಜಿಕೆಗೆ ಪ್ರತ್ಯೇಕ ಅಂಕಗಳಿರುವುದಿಲ್ಲ. ಪ್ರಥಮ, ದ್ವಿತೀಯ, ತೃತೀಯ ಬಹುಮಾನಗಳನ್ನು ನೀಡಲಾಗುವುದು. ಭಾಗವಹಿಸಿದ ಎಲ್ಲ ತಂಡಗಳಿಗೆ ರು 10,000 ಪ್ರೋತ್ಸಾಹಧನ ನೀಡಲಾಗುವುದು. ಪ್ರದರ್ಶನಕ್ಕೆ ಧ್ವನಿ ಮುದ್ರಿಕೆಯ ಸಂಗೀತವಾಗಿರಬೇಕು. ಮೇಕಪ್, ನೃತ್ಯ ಸಂಯೋಜಕರು, ಸಂಗೀತಗಾರರು ಹಾಗೂ ನಿರ್ದೇಶಕರು ಬೇರೆ ಸಮುದಾಯದವರಿಗೆ ತೆರೆಯ ಮರೆಯಲ್ಲಿ ಅವಕಾಶವಿರುತ್ತದೆ. ಯಾವುದೇ ಭಾಷೆಯ ಹಾಡನ್ನು ಪ್ರದರ್ಶನದಲ್ಲಿ ಉಪಯೋಗಿಸಬಹುದು. ಯಾವುದೇ ಧರ್ಮ, ಜಾತಿ, ಆಚರಣೆಗಳ ನಿಂದನೆ ಹಾಗೂ ಅಶ್ಲೀಲ, ಅಸಭ್ಯ, ಅನುಚಿತ ವರ್ತನೆ ಮತ್ತು ಅಪಹಾಸ್ಯಕರ ಪ್ರದರ್ಶನಕ್ಕೆ ಅವಕಾಶ ಇರುವುದಿಲ್ಲ. ತಮ್ಮ ತಂಡದ CD, ಪೆನ್ ಡ್ರೈವ್ ಅಥವಾ ಯಾವುದೇ ತಾಂತ್ರಿಕ ಅಡಚಣೆಗಳಿಗೆ ತಂಡವೇ ಜವಾಬ್ದಾರರು. ಜಗದ ಸಕಲ ಚರಾಚರಗಳ ಸೃಷ್ಟಿಯ ಮೂಲ ಮಾತೆ ಆದಿಮಾಯೆ ಅವಳೇ ಭಗವತಿ. ಭಗವತಿ
ನಮಃ. ಓಂ ಬ್ರಹ್ಮಾಯ ನಮಃ. ಓಂ ಬ್ರಹ್ಮಾಯ ನಮಃ. ಆದಿ ಜ್ವಾಲೆ ಅನಂತ ಜ್ವಾಲೆ ಬಾಹ್ಯ ಜ್ವಾಲೆ ಮಲೆ ಜ್ವಾಲೆ ಹಾಡು ಜ್ವಾಲೆ ಅಗಮ್ಯ ಜ್ವಾಲೆ ಕಾಡು ಜ್ವಾಲೆ ಅಗ್ನಿ ಜ್ವಾಲೆ ಆದಿ ಜ್ವಾಲೆ ಅನಂತ ಜ್ವಾಲೆ ಬಾಹ್ಯ ಜ್ವಾಲೆ ಮಲೆ ಜ್ವಾಲೆ ಹಾಡು ಜ್ವಾಲೆ ಅಗಮ್ಯ ಜ್ವಾಲೆ ಕಾಡು ಜ್ವಾಲೆ ಅಗ್ನಿ ಜ್ವಾಲೆ. ಘೋರ ತಪಸ್ಸಿನ ಮೂಲಕ ಮರಣವೇ ಇಲ್ಲದ ವರವನ್ನು ಪಡೆದು ಬ್ರಹ್ಮದಂಡವನ್ನು ವರವಾಗಿ ಪಡೆದ ನಾನೇ ದಾರಿಕಾಸುರ. ನಮಾಮಿ ನಮಾಮಿ ಈಶ್ವರನಾಟ್ಯ ಪೂಜಿತಂ. ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ. ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀತನಂ. ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ. ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. ಮರಣವೇ ಇಲ್ಲದ ವರವನ್ನು ಪಡೆದ ದುಷ್ಟ ದಾರಿಕನಿಂದ ಇಡೀ ಲೋಕವೇ ನಡುಗುತ್ತಿದೆಯಮ್ಮ. ಇಳಿದು ಬಾ ತಾಯಿ, ದುಷ್ಟ ರಕ್ಕಸನ ಹುಟ್ಟಡಗಿಸಲು ದರೆಗಿಳಿದು ಬಾ. ಪೊರೆವವಳೆ ಮೌನವಾಗಿದ್ದಾಳೆಂದು ನೊಂದುಕೊಳ್ಳಬೇಡ ಮಗಳೇ. ದುಷ್ಟ ದಾರಿಕನ ಅಟ್ಟಹಾಸವನ್ನು ನಿಲ್ಲಿಸಲು ನಾನೇ ದರಿಗಿಳಿಯುತ್ತೇನೆ. ನನ್ನ ನಿಜ ರೂಪವನ್ನು ಬದಲಿಸಿ ಹೊರಡುವೆ, ಈಗಲೇ ಹೊರಡುವೆ. ಬ್ರಹ್ಮನಿಂದ ವರ ಪಡೆದುಕೊಂಡ ಬ್ರಹ್ಮದಂಡವನ್ನು ಭಗವತಿ ಅಜ್ಜಿಯ ರೂಪದಲ್ಲಿ ಆತನ ಅರಮನೆಗೆ ತೆರಳಿ ತನ್ನ ವಶಕ್ಕೆ ಪಡೆದುಕೊಂಡಳು. ದಂಡ, ನನ್ನ ಬ್ರಹ್ಮದಂಡ. ಮರಣವೇ ಇಲ್ಲದ ವರವನ್ನು ಪಡೆದನೆಂದು ಅಹಂಕಾರದಿಂದ ಮೆರೆದೆಯಲ್ಲ, ಇದು ನಿನ್ನ ಸಂಹಾರಕ್ಕೆ ಉಗ್ರ ಸ್ವರೂಪಿಣಿಯಾಗಿ ನಿನ್ನ ಎದುರು ಬರುತ್ತೇನೆ. ಅಟ್ಟಹಾಸದ ದಮನಕ್ಕೆ ಶಿವ ಸ್ವರೂಪಿಣಿ ರುದ್ರಕಾಳಿಯಾಗಿ ನಿನ್ನ ದಮನಕ್ಕೆ ನಾನು ಬಂದಿದ್ದೇನೆ. ಅಹಂಕಾರದಿಂದ ಮಣ್ಣಾದ ಇತಿಹಾಸ ಇರುವಾಗ ಇನ್ನು ನಾವು ನೀವು? ಹೌದು, ಇದು ಅಂದಿಗೂ ಸತ್ಯ, ಇಂದಿಗೂ ಸತ್ಯ.
ನಮ್ಮೊಳಗಿನ ಅಹಂಕಾರವನ್ನು ತೊರೆದು ಸತ್ಯ ಧರ್ಮ ಸಹಬಾಳ್ವೆಯಿಂದ ಬದುಕೋಣ. ವಂದನೆಗಳು ಒಂದನೇ ತಂಡಕ್ಕೆ. ಒಂದನೇ ತಂಡ ತೆಗೆದುಕೊಂಡಂತಹ ಕಾಲಾವಧಿ 7 ನಿಮಿಷ, 7 ಮಿನಿಟ್ಸ್. ಜೋರಾಯ್ನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆ ಕ್ರಮ ಸಂಖ್ಯೆ 1 ಈರ ಬಂಟರ ಸಂಘ. ಜೋರಾಯ್ನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿ ಕೊರಡಾದ ವಿನಂತಿ ಮತ್ತೊಮ್ಮೆ ಅಂಚನೆ ವಿಶೇಷವಾಯಿನಂಚಿನ ಸೂಚನೆದಾದ ಪನ್ನಗ ನಿಖಲ್ನ 2 ನಿಮಿಷದ ಕಾಲಾವಕಾಶ ಶುರು ಆಯಿ ಬೊಕ್ಕ ವೇದಿಕೆದ ಪಿರೋದ ಮರ್ಗಿಲ್ಡ್ ಬತ್ತದ ತಯಾರ್ಯಾರೆ ರೆಡಿ ಆವಡಾದ ವಿನಂತಿ ಮತ್ತೊಲ್ಲೆ ಐಡ್ ದುಂಬು ನಿಖಲ್ ವೇದಿಕೆದ ಮಿತ್ ಬತ್ತರಂಡ ಈ ತಂಡ ಪಿರಾಪೋಯರೆಗ್ ಸಾಧ್ಯ ಇಜ್ಜಾಕ್ಲೆ ಮಸ್ತ್ ಬಂಗ ಹಾಕೊಂಡು ಅಂಚಾದ್ ನಿಖಲ್ ಮಾತೇರ್ಲ ಸಮಯ ಶುರು ಆಯಿ ಬೊಕ್ಕನೆ ವೇದಿಕೆಗೆ ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ ಅಂಚನೆ ಇರಾ ವಲಯದ ಅಧ್ಯಕ್ಷರು ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಲ್ಲೆ ಜಗದೀಶ ಶೆಟ್ರ್ ಇರಾ ಗುತ್ತು ಇರಾ ವಲಯದ ಅಧ್ಯಕ್ಷರು ಒಲಿತನಲ್ಲ ವೇದಿಕೆದ ಮಿತ್ತ ಮರ್ಗೆಲ್ಗೆ ಬಾರಿ ಮೋಕೆಡು ಪ್ರೀತಿಡ್ ಇರೇನು ಸ್ವಾಗತ ಮಂತೊಲ್ಲೆ ಅಂಚನೆ ಬಂಟ್ವಾಳದ ಬಂಟರ ಸಂಘದ ಅಧ್ಯಕ್ಷರನ್ನೆಲ್ಲ ವೇದಿಕೆದ ಮಿತ್ತಗ್ ಬಾರಿ ಮೋಕೆಡೆ ನಿಕ್ಲೇನ ಸ್ವಾಗತ ಮಂತೊಂದಲೆ ಶ್ರೀ ಜಗನ್ನಾಥ ಚೌಟ ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಂದಲೆ ಅವೇ ರೀತಿ ನಿಕಟಪೂರ್ವ ಅಧ್ಯಕ್ಷರಾಯನಂಚಿನ ಶ್ರೀ ಚಂದ್ರ ಶೆಟ್ಟಿ ರಂಗೋಲಿ ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ ಇವಂಜಿ ತಂಡಗ್ ಬಾರಿ ಮೋಕೆಡ್ ಪ್ರೀತಿಡ್ ಇವಂಜಿ ಪೊರ್ಲುದ ಪ್ರದರ್ಶನ ಕೊರ್ನೇಕ್ ಧನ್ಯವಾದ ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಮಾನಾದಿಗೆ ಮನ್ನಂಚಿನ ಪೊರ್ಲುದ ಒಂಜಿ ಕ್ಷಣ ಈ ಒಂಜಿ ವೇದಿಕೆಡ್ ಕುಡೋರ ಜೋರಾಯ್ನಂಚಿನ ರೆಡ್ ಕೈತ ತಾಟಿದ ಮಾನಾದಿಗೆ ಈರಾ ಬಂಟರ ಸಂಘ. ಅಪ್ಪೆ ಭಗವತಿ ದಾರುಕಾಸುರನ್ ಕಾಳಿದ ರೂಪಡ್ ಬಾರಿ ಪುರ್ಲುಡೆ ಸಂಹಾರ ಮನ್ಪುನಂಚಿನ ಬಾರಿ ಪುರ್ಲುದ ಪ್ರದರ್ಶನ ಕೊರ್ನೇಕ್ ಧನ್ಯವಾದ. ಸೋಲ್ಮೆಲು ಇರ ಬಂಟರ ಸಂಘ ಮುಕ್ಲೆಗ್ ಒಂಜಿ ಕ್ಯಾಮರಾಗ ಪೋಸ್. ಕುಡೋರ ವಿಶೇಷವಾಯಿನಂಚಿನ ಸೂಚನೆ ಪ್ರತಿಯೊಂಜಿ ತಂಡ 2 ನಿಮಿಷದ ಕಾಲಾವಕಾಶ ವೇದಿಕೆನ ಸಜ್ಜು ಮನ್ಪೆರೆ ಅಂಚನೆ 7 ನಿಮಿಷದ ಪ್ರದರ್ಶನಗ ನಿಕ್ಲೆ ಕೊರೊಂದುಲ್ಲೇರು ಆ 2 ನಿಮಿಷ ಕಾಲಾವಕಾಶ ನಿಕಲ್ ವೇದಿಕೆನ ಸಜ್ಜು ಮನ್ಪೊಡಾದ ವಿನಂತಿ ಮತ್ತೊಲೆ ಅಂಚನೆ ಬೆಲ್ ಆಯ್ ಬೊಕ್ಕನೆ ವೇದಿಕೆದ ಮಿತ್ತ ಬರೋಡಾದ ವಿನಂತಿ ಮತ್ತೊಲೆ ಐಡ್ದುಂಬು ವೇದಿಕೆದ ಮಿತ್ತ ಬತ್ತಂಡ ಬೇತೆ ಪ್ರದರ್ಶನ ಕೊರ್ನಂಚಿನ ತಂಡಗ ವೇದಿಕೆದ ತೀರ್ಥ ಮರ್ಗೆಲ್ಗ ಪೋಯರೆಗ್ ಮಸ್ತ್ ಬಂಗ ಹಾಪುಂಡು ಅಂಚಾದ್ ಪ್ರತಿಯೊಂಜಿ ತಂಡಗ್ಲ ಬರಿ ಮೋಕೆಡ್ ನಿಕಲ್ಡ ವಿನಂತಿ ಮಂತೊಂದುಲ್ಲ ಸುರೂತ ತಂಡ ಈರಾ ಬಂಡ್ರ ಸಂಘ ಬಾರಿ ಪೊರ್ಲುಡೆ ಪ್ರದರ್ಶನ ಅಂತೂ ಕೊಡ್ದಾಂಡ್ ಆಂಡ ರಡ್ಡನೆ ತಂಡ ಒಲ್ಪರ್ದ್ ದಾದ ಪ್ರದರ್ಶನ ಕೊರ್ಪೆರ್ ಇರೆಗು ಗೊತ್ತು ಪೋಡು. ಕರೆಕ್ಟ್. ನಮ್ಮ ತೊಲ್ಲುಡು ಪಾರಿ ಶೋಕಡೆ ನಮ್ಮ ಪನ್ಪ ಪಡುವನ ಕಡಲಿನ ತೆಂಗಿನ ಮಡಲಿನ ಮರೆಯಲ್ಲಿ ಮೆರೆಯುವುದು ತುಳುನಾಡು ಸೃಷ್ಟಿಯ ದೇವಿಯ ಮೀಸಲು ಸೊಬಗಿನ ಹಚ್ಚನೆ ಹಸಿರಿನ ಬಿಡುಗು ಪಂದು ಪಡ್ಡಾಯಿ ಕಡಲಕೆರೆ ಮೂಡಾಯಿ ಗಟ್ಟ ಬಡಕಾಯಿ ಗೋಕರ್ಣ ಸೆಂಕಾಯಿ ನೀಲೇಶ್ವರ ಗಡಿಮುಟ್ಟ ಪದರ್ದಿನಂಚಿನ ವಿಸಾರವಾಯಿನಂಚಿನ ಈ ನಮ್ಮ ತುಳುವ ನಾಡು ಪ್ರತಿಯೊಂಜಿ ಸಂಸ್ಕೃತಿಗ್ಲ ಒಂಜಿ ಅರ್ಥ ಉಂಡು ಅಂಚನೆ ನಮ್ಮ ವೇ ಒಂಜಿ ಕಷ್ಟ ಬಂದಾಗ ನಮ್ಮ ದೈವದಾಡೆ ಪೋಪ ಆ ದೈವಡ ನಮ್ಮ ಏನು ಕಷ್ಟ ಐತಿಲ್ಲ ಬಗೆಹರಿಪುಗ ಪಂದು
ಇರು ಪನ್ಪುನ ರೀತಿ ತುನಗ ಒಂದು ದೈವಾರಾಧನೆ ಕತೆ ಪಂದು ತೋಚುಂಡು ಪನ್ನಗ ನಾ ತುಂಬುದ ಪೀಳಿಗೆಗ್ ದೈವಾರಾಧನೆ ಖಾಲಿ ವಿಡಿಯೋ ಮನ್ಪುನ ಮುಖಾಂತರ ಅತ್ತಂಡ ಚಿತ್ರೀಕರಣ ಮನ್ಪುನ ಮುಖಾಂತರ ಮಾತ್ರ ಗೊತ್ತುಪ್ಪುಂಡು ಅದಕ್ಕೋಸ್ಕರ ಈ ಒಂಜಿ ಪೊರ್ಲುದ ಸಂದೇಶ ದೈವಾರಾಧನೆ ನಾ ದುಂಬುದ ಒಂಜಿ ಪೀಳಿಗೆಗೆ ಮಾತ್ರ ಇದೆ ನಮ್ಮ ಕಾಲನ ದೈವಾರಾಧನೆ ಕಥೆ ಒಂಜಿ ಏತ್ ಶೋಕಡೆ ಗೊತ್ತು ಒಂಜಿ ಕ್ಷೇತ್ರ ಒಂಜಿ ದೈವ ಎಂಚ ನಿಲೆಯಾತನ್ ಪಂಡದ ನಮಕ್ಕೆಲ್ಲ ಆತ ಸರಿಯಾದ ತೆರೆಯಂದ ಸೊ ಅವನ ಕಾರಣ ಒಂಜಿ ಕ್ಷೇತ್ರ ಎಂಚ ಆ ಒಂಜಿ ಕ್ಷೇತ್ರದ ಪುದರ್ ಯಾನ್ ಪನ್ಪುಜಿ ಅಕ್ಲಾದೆ ಬತ್ತದ ತೋಪಂಡ ಅವು ಬಾರಿ ಪೊರ್ಲಿಪ್ಪುಡು ಸೊ ನಮ್ಮ ದುಂಬುಗು ಬರೊಂದುಲ್ಲೇರು ಕ್ರಮ ಸಂಖ್ಯೆ 2 ಮುಡಿಪು ಬಂಟರ ಸಂಘ. ಸೊ ಜೋರಾಯನ ಕೈತಾಡಿದೊಟ್ಟಿಗೂ ಎತ್ಕೊನ್ಗ ಮೂಡಿಪು ಬಂಟರ ಸಂಘ ಕ್ರಮ ಸಂಖ್ಯೆ 2. ಬೆಲ್ಲಾಯಿ ಬುಕ್ಕ ಸ್ಟೇಜ್ ಸೆಟ್ಟಿಂಗ್ ದ ಟೈಮ್ ಶುರು ಆಪುಂಡು. ಬೆಲ್ಲಾವಂದೇ ವೇದಿಕೆಗೆ ಬದಿರಿಜ್ಜಿ. ಸರಿ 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 ಓಕೆ. ಗಂಟೆ ಎತ್ತಾಂಡು ತೂಲೆ ಪೊರ್ತಾ ಇಜ್ಜ ಕಣಂದೂರ್ದ ಜಾತ್ರೆಗಿಂದು ಊರುಗು ಬೈದಾರು ಅಡೆಗೆ ಪೋಯರ ಇಜ್ಜ ಬೇಗ ಬೇಗ ಬಿದಾಡ್ಲೆ ಯಾನ್ ಬರ್ಪುಜಿ ದೊಡ್ಡ ಈರೆ ಪೋಲೆ ಯಾನ್ ಅರ್ಪುಜಿ ಮಸ್ತ್ ಗರ್ಮಿಂಡು ಎಂಕಾಪುಜಿ ಇರ್ಪೋಲೆ ದಾಯ ಮಗ ನಿಕುಲು ಇಂಚ ಪಾತೆರುವರು ನಿಕ್ಲೆಗೆ ಗೊತ್ತುಂಡ ಕಣಂದೂರು ಏತು ಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಪಂಡದು ಅಲ್ಪದ ಕತೆ ಕೇಂಡನೆ ನಿಕ್ಲೆ ಗೊತ್ತಾವು ಬಲೆ ಆ ಫೋನ್ನು ಬರಿಕದೀಲೆ ಯಾನು ನಿಕ್ಲೆಗ್ ಕಾರ್ಣಿಕದ ಕಣಂದೂರು ಕ್ಷೇತ್ರಡ್ ಅರಸುಲು ಪಂಡ ವೈದ್ಯನಾಥೆ ನೆಲೆ ಆಯಿನ ಕತೆ ಪನ್ಪೆ ಮಿತ್ತು ಗಟ್ಟಡ್ ಅರಸುಲು ಮಾಮಲ್ಲ ವೈಭೋಗುಡು ಮೆರೆಯೊಂದಿತ್ತೆರಿಗೆ ಅರೆಗ್ ತುಳುನಾಡಿದ್ದ ಪೊರ್ಲು ತುಯ್ಯರೆ ಮನಸಾಂಡಿಗೆ ಆಂಡ ಗಟ್ಟ ಜಪ್ಪೆರೆ ಸುಮಾರು ಅಡೆತಡೆ ಬತ್ತನಿಗೆ ಎಂಚ ಗಟ್ಟ ಜಪ್ಪು ನೀಂದ ಆಲೋಚನೆ ಮಲ್ಪುನಾಗ ಒಂಜಿ ಜಾನುವಾರು ಬೇರದ ಸೆಟ್ಟಿಗಾರೆ ಆಯನ ಅಣ್ಣನ ಹೆತ್ತಪ್ಪನನ್ನು ಹೊತ್ಕೊಂಡು ತಿರುಗಾಡೋರು ಯಾರು? ದಾದ ಒಂದು ಸೋಜಿಗ ಹೊರ ನೆಲೆ ಆಯಿನ ಕತೆ ಪನ್ಪೆ ಮಿತ್ತು ಗಟ್ಟಡ್ ಅರಸುಲು ಮಾಮಲ್ಲ ವೈಭೋಗುಡು ಮೆರೆಯೊಂದಿತ್ತೆರಿಗೆ ಅರೆಗ್ ತುಳುನಾಡಿದ್ದ ಪೊರ್ಲು ತುಯ್ಯರೆ ಮನಸಾಂಡಿಗೆ ಆಂಡ ಗಟ್ಟ ಜಪ್ಪೆರೆ ಸುಮಾರು ಅಡೆತಡೆ ಬತ್ತನಿಗೆ ಎಂಚ ಗಟ್ಟ ಜಪ್ಪು ನೀಂದ ಆಲೋಚನೆ ಮಲ್ಪುನಾಗ ಒಂಜಿ ಜಾನುವಾರು ಬೇರದ ಸೆಟ್ಟಿಗಾರೆ ಆಯನ 4,000 ಬೋರಿಲೆನು ಬೇರೊಂದು ಗಟ್ಟ ಜಪ್ಪುನೇನು ತುಯ್ಯರಿಗೆ
ದಾದ ಒಂದು ಸೋಜಿಗ ವರಾಣೆ ತೇಡಿಲು ಮಿಂಚಿದ ಶಬ್ದ ಒಂದು ನಿಜನ 10 ಕಣ್ಣನ ಬಾಲ ಅಯ್ಯ ಏರಯ್ಯ ಇರಿ ಯಾನೆ ಧರ್ಮರಸು ವೈದ್ಯನಾಥೆ ಎಂಕ ನಿನ್ನ ಕೈದೊಂಜಿ ಬೇಲಾವಡಿತ್ತನ್ನು ಬಾಲ ಇರೆಗ್ ಎಂಡ ಬೇಲೆನ ಯಾನವರಿ ಸಾಮಾನ್ಯ ಜಾನುವಾರು ಬೇರೆದೈ ಎನಡ ಇರೆಗ್ ದಾದ ಸಾಯಾವಯ್ಯ ಬಾಲ ಎಂಕ ತುಳುನಾಡ್ದ ಪೊರ್ಲು ಓಡುಂದು ಇಚ್ಛಾತನು ನಿನಡೈತನ ಈ ಸಾರ ಬೋರಿಲೇಡು ಆ ಚೆನ್ನಮಂಗಲ ಬೋರಿದ ಮಿತ್ತುಕೊಳ್ಳುದು ಅವನೇ ಅದು ನಿನ್ನೊಟ್ಟಿಗೆ ಬರ್ಪ ಅಪ್ಪಣೆ ಉಲ್ಲಯ್ಯ ಅಂಚ ಪೇರಿಗೆ ಅಪಗ ಪೊಯ್ಯತ್ತ ಬೈಲಿಡು ಪೊಯ್ಯತ್ತರ್ನ ಮನೆತನ ಇತ್ತುಂಡಿಗೆ ಅಕ್ಕಾಜಿ ಮಾಮಾಜಿನ ಕಾಲಡಿ ಇಕ್ಲ ಹಿರಿಯಕಲು ಆನೆ ಕಟ್ಟದ ಆಳುದೇರಿಗೆ ಕುದುರೆ ಅಯ್ಯ ಏರಯ್ಯ ಇರಿ ಕಣ ತೇಡಿಲು ಮಿಂಚಿದ ಶಬ್ದ ಒಂದು ನಿಜನ ಏರಯ್ಯ ಇರಿ ಯಾನೆ ಎನಡ ಇರೆಗ್ ದಾದ ಸಾಯಾವಯ್ಯ ಬಾಲ ಅಪ್ಪಣೆ ಉಲ್ಲಯ್ಯ ಅಂಚ ಚೆನ್ನಮಂಗಲ ಬೋರಿದ ಮಿತ್ತು ಆವಾನೆ ಆದ ಕಾಯ ಬುರ್ದು ಮಾಯೋಡು ಗಟ್ಟ ಜತ್ತದ ಬತ್ತಿನ ವೈದ್ಯನಾಥೆ ಸೆಟ್ಟಿಗಾರನ 4 ಸಾರ ಬೋರಿಲೆನ ಒಟ್ಟುಗು ತುಳುನಾಡು ತಾನು ಬರ್ಪಿ ಸಾದಿಡು ಕಾರಣಿಕ ತೋಜ ಒಂದು ಧರ್ಮಕ್ಕಿ ಪನ್ಪಿನ ಜಾಗೆಗೆ ಬರ್ಪೇರಿಗೆ ಅಪಗ ಪೊಯ್ಯತ್ತ ಬೈಲಿಡು ತೂಲೆ ಪೊರ್ತಾಯಿಜ ಕಣಂದೂರ್ದ ಜೋಕುಲೆ ಗಂಟೆ ಎತ್ತಾಂಡು ತೂಲೆ ಪೊರ್ತಾಯಿಜ ಕಣಂದೂರ್ದ ಜಾತ್ರೆಗಿಂದು ಊರುಗು ಬೈದಾರು ಅಡೆಗೆ ಪೋಯರ ಇಜ್ಜ ಬೇಗ ಬೇಗ ಬಿದಾಡ್ಲೆ ಯಾನ್ ಬರ್ಪುಜಿ ದೊಡ್ಡ ಈರೆ ಪೋಲೆ ಯಾನ್ ಅರ್ಪುಜಿ ಮಸ್ತ್ ಗರ್ಮಿಂಡು ಎಂಕಾಪುಜಿ ಇರ್ಪೋಲೆ ದಾಯ ಮಗ ನಿಕುಲು ಇಂಚ ಪಾತೆರುವರು ನಿಕ್ಲೆಗೆ ಗೊತ್ತುಂಡ ಕಣಂದೂರು ಏತುಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಪಂಡದು ಅಲ್ಪದ ಕತೆ ಕೇಂಡನೆ ನಿಕ್ಲೆ ಗೊತ್ತಾವು ಬಲೆ ಆ ಪೋನ್ನು ಬರಿಕದೀಲೆ ಯಾನು ನಿಕ್ಲೆಗ್ ಕಾರ್ಣಿಕದ ಕಣಂದೂರು ಕ್ಷೇತ್ರಡ್ ಅರಸುಲು ಪಂಡ ವೈದ್ಯನಾಥೆ ನೆಲೆ ಆಯಿನ ಕತೆ ಪನ್ಪೆ ಮಿತ್ತು ಗಟ್ಟಡು ಅರಸುಲು ಮಾಮಲ್ಲ ವೈಭೋಗೋಡು ಮೆರೆಯೊಂದಿತ್ತೆರಿಗೆ ಅರೆಗ್ ತುಳುನಾಡ ಪೊರ್ಲು ತುಯ್ಯರೆ ಮನಸಾಂಡಿಗೆ ಆಂಡ ಗಟ್ಟ ಜಪ್ಪೆರ ಸುಮಾರು ಅಡೆತಡೆ ಬತ್ತನಿಗೆ ಎಂಚ ಗಟ್ಟ ಜಪ್ಪು ನೀಂದ ಆಲೋಚನೆ ಮಲ್ಪುನಾಗ ಒಂಜಿ ಜಾನುವಾರು ಬೇರದ ಸೆಟ್ಟಿಗಾರೆ ಆಯನ 4 ಸಾರ ಬೋರಿಲೆನು ದೇರೊಂದು ಗಟ್ಟ ಜಪ್ಪುನೇನು ತುಯ್ಯರಿಗೆ ದಾದ ಒಂದು ಸೋಜಿಗ ವರಾಣೆ ತೇಡಿಲು ಮಿಂಚಿದ ಶಬ್ದ ಒಂದು ನಿಜನ 10 ಕಣ್ಣನ ಬಾಲ ಅಯ್ಯ ಏರಯ್ಯ ಇರಿ ಯಾನೆ ಧರ್ಮರಸು ವೈದ್ಯನಾಥೆ ಎಂಕ ನಿನ್ನ ಕೈದೊಂಜಿ ಬೇಲಾವಡಿತ್ತನ್ನು ಬಾಲ ಇರೆಗ್ ಎಂಡ ಬೇಲೆನ ಯಾನವರಿ ಸಾಮಾನ್ಯ ಜಾನುವಾರು ಬೇರೆದೈ ಎನಡ ಇರೆಗ್ ದಾದ ಸಾಯಾವಯ್ಯ ಬಾಲ ಎಂಕ ತುಳುನಾಡ್ದ ಪೊರ್ಲು ಓಡುಂದು ಇಚ್ಛಾತನು
ನಿನ್ನಡೈತನ ಈ ಸಾರ ಬೋರಿಲೇಡು ಆ ಚೆನ್ನಮಂಗಲ ಬೋರಿದ ಮಿತ್ತುಕೊಳ್ಳುದು ಅವನೇ ಅದು ನಿನ್ನೊಟ್ಟಿಗೆ ಬರ್ಪ ಅಪ್ಪಣೆ ಉಳ್ಳಯ್ಯ. ಅಂಚ ಚೆನ್ನಮಂಗಲ ಬೋರಿದ ಮಿತ್ತು ಆವಾನೆ ಆದ್ ಕಾಯ ಬುರ್ದು ಮಾಯೋಡು ಗಟ್ಟ ಜತ್ತದ ಬತ್ತಿನ ವೈದ್ಯನಾಥೆ ಸೆಟ್ಟಿಗಾರನ 4,000 ಬೋರಿಲೆನ ಒಟ್ಟುಗು ತುಳುನಾಡು ತಾನು ಬರ್ಪಿ ಸಾದಿಡು ಕಾರಣಿಕ ತೋಜ ಒಂದು ಧರ್ಮಕ್ಕಿ ಪನ್ಪಿನ ಜಾಗೆಗೆ ಬರ್ಪೇರಿಗೆ ಅಪಗ ಪೊಯ್ಯತ್ತ ಬೈಲಿಡು ಪೊಯ್ಯತ್ತರ್ನ ಮನೆತನ ಇತ್ತಂಡಿಗೆ ಅಕ್ಕಾಜಿ ಮಾಮಾಜಿನ ಕಾಲಡಿ ಇಕ್ಲ ಹಿರಿಯಕ್ಕಲು ಆನೆ ಕಟ್ಟದ ಆಳುದೇರಿಗೆ ಕುದುರೆ ಕಟ್ಟದು ತಾಂಕದೇರಿಗೆ ಎನ್ನ ಕಾಲಡು ಒಂಜಿ ಎಡ್ಡ ಜಾತಿದ ಬೋರಿನಾಂಡಲ ಕಟ್ಟದು ತಾಂಕೊಡುಂದು ಇಚ್ಛೆ ಉಂಡು ಸುಮಾರು ಜನಗಳ ಪಂತೆ ತೂಕ ದಾದಾಪುಣುಂದು ಅನ್ನರೆ ಧರ್ಮಕ್ಕಿಡುವರಿ ಸೆಟ್ಟಿಗಾರಿ ತನ್ನ 4,000 ಬೋರ್లను ಪತೊಂದು ಬೇರೆ ಮಲ್ತೊಂದುಲ್ಲಿಗೆ ಐಟ್ ನಮ ಕಾಪಿನ ಬೋರಿ ಮೀನಿ ತಿಕ್ಕುವ ತೂಕನ ಅನ್ನರೆ ಪೊಯ್ ತೂಕ ಒಂದು ದಾದ ವಿಸ್ಮಯ ಈತು ಸಾವಿರ ಬೋರಿಲ್ ಇತ್ತುನಲ್ಲ ಇಂಕ ಚೆನ್ನಮಂಗಲ ಬೋರಿಯೇ ಬೋಡುಂದು ಆ ಒಂದುಂಡು ಹೌದಾನೆ ಅಂಚ ತೂಕ ಕ್ರಾಯಕ್ಕೆ ಎಂಕ ಈ ಚೆನ್ನಮಂಗಲ ಬೋರಿ ಎಂಕ ಬೋಡು ಎಂಚ ಗೊರ್ಪ ಇಜ್ಜಿತನಿ ನೇನು ಕೊರಿಯರ ಪೂಜಿ ಬೇತೆ ಓವು ಆಂಡಲ್ಲ ಬೋಡ್ಲ ತೆತ್ತೊಳ್ಳೆ ನೇನು ಮಾತ್ರ ಇರಿಕೆ ನೋಡ್ಚಿ ಇಜ್ಜಿ ಎಂಕ ಒಂದುವೇ ಆవుಡು ನಿಕ್ಕ ಏತು ಪನೋ ಬೋಡಂಡಲ್ಲ ಕೊರ್ಪೆ ತರತ ಅರ್ಧ ಚಂದ್ರದ್ದು ಬೀಳದ ಬೊಳ್ಳಿ ಮುಟ್ಟ ಪಣವು ಕೊರ್ಪಂಡ ಇರಗಿ ಈ ಬೋರಿ ಕೊರ್ಪೆ ಇಜ್ಜಿಂದ ಕೊರೆ ಸರಿ ನಿಕ್ಕ ಪನವತ್ತ ಯಾನ್ ವ್ಯವಸ್ಥೆ ಮನ್ಪೆ ಬಯ್ಯದ ಸಮಯ ಅಂಡು ಹಿಂಗ ಜಪಕ್ ಬರ್ತಾಂಡತ್ತ ನಿಕ್ಕಲೊಂಜಿ ಕೆಲಸ ಮಲ್ಪಲಿ ಓ ಅಲ್ಪ ತೋಜುನ ತೋಟದ ಬರಿತ ಕುಕ್ಕುದ ಮರಕ್ಕೆ ಬೋರಿನ ಕಟ್ಟಬಾಡ್ಲಿ ಯಾನ ಜಪ ಮಲ್ತದ್ದು ಇತ್ತ ಬರ್ಪೆ ಅನ್ನರೆ ಬೋರಿ ಓ ಚೆನ್ನಮಂಗಲ ತಿರುರಾಯ ಬೋರಿನ ಕಣತದೆ ಕುಕ್ಕುದವರಕ್ಕೆ ಕಟ್ಟಾರ ಬೋರಿದಾನೆ ಮಾಯ ಅಂಡೆಂದು ಸೋಜಿಗನ ಇಂಕ ತೆರಿಯಂದೆ ಕತೆ ಮಲ್ಪಡೆ ಈ ತುಳುನಾಡಿದ ಧರ್ಮ ರಕ್ಷಣೆ ಮಲ್ಪೆರ ಬತ್ತಿನ ದೈವ ಧರ್ಮ ಅರಸುಯಾನ ನನ್ನ ದುಂಬುಗು ಮಾಡ ಕಟ್ಟದ ನಂಬು ನಾಡಿಗೆ ಇಂಬು ಕೊಳ್ದು ಕುಟುಂಬ ಸಂಸಾರ ಉದ್ಧಾರ ಮಲ್ತು ಕೊರ್ಪೆ ಮಾಯಗಾರ ಯಾನು ಒರಿಯ ಎಂಚ ಮಲ್ಪೊಡಪ್ಪ ಕೊಯ್ಯತ್ತೇರೆ ಭಯ ಮಲ್ಪಡೆ ನಾರೆ ಕುತ್ತದ ಮಂಜು ಬಂಡಾರಿ ನಡಿಗೆ ಪೋಲೆ ಆನ ಕರಟು ಬತ್ತದ ಯಾನ ಅಭಯ ಕೊರ್ಪೆ ಆನ ಸಗಾಯಡು ನಿಕ್ಲು ಎಂಕು ಮಾಡ ಕಟ್ಟ ಅದು ತುಳುನಾಡು ಧರ್ಮ ಅರಸು ಉಲ್ಲೆಗೆ ಎಂದು ಪಂಪಾಯರ್ ನಾಡ ನಿಕ್ಲೇನ ಕುಟುಂಬ ಸಂಸಾರ ಬೆಳಗಾವೆ ಭಯ ಮಲ್ಪಡೆ ಭಯ ಮಲ್ಪಡೆ ಭಯ ಮಲ್ಪಡೆ ಅವು ಏರು ಇಂಚಿ ಬರೊಂದುಲ್ಲೇರು ಮಂಜು ಬಂಡಾರ್ಲೆ ಓ ಒಯ್ಯದಾರೆ ದಾನಿಂಚಿ ಬತ್ತಾರು ಬಂಡಾರ್ಲೆ ಇಂಕಿಡ್ದೊಂಜಿ ಮಲ್ಲ ಕಾರ್ಯ ಹೊಡಿತಂಡು ದಾದ ಬಯ್ಯತಾರೆ ಅಲ್ಲಿ ದೈವದ ಅಭಯದ ನುಡಿನ ಪೊಯ್ಯತ್ತೇರು ಮಂಜು ಬಂಡಾರ್ಲೆಗೆ ತೆರಿಪವೇರು ಬಯ್ಯದಾರೆ ಎಂಕ್ ಕನಟ್ ದೆಯ್ಯದ ಅಭಯದತ್ತನು ದಾದನ್ನು ಸೋಜಿಗ ಪಂಡದು ಯಾನು ಭಾರಿ ಆಲೋಚನೆ ನೋಡುತ್ತೆ ಇತ್ತೆ ಈರು ಪಣ್ಣ ವಿಷಯಲ ಎನ್ನ ಕಣಲ ಒಂಜಿ ಕೊಂಜಿ ಸಮ ಒಂದುಂಡು ಮಂಡೆ ಬೆಚ್ಚ ಮಣ್ಪಡೆ ಬಯ್ಯದಾರೆ ಮಾಡ ಕಟ್ಟರೆ ಯಾನ್ ಸಹಾಯ ಮನ್ಪೆ ನಮ್ಮ ಒಟ್ಟು ಸೇರಿದು ಈ ಕೆಲಸ ಮನ್ಪುಗ ಅಂಚ ಮಂಜು ಬಂಡಾರ್ಲುಲ ಪೊಯ್ಯತ್ತೇರ್ಲ ಸೇರ್ದು ಕಣಂದೂರ್ದ ಮಣ್ಣಿಡು ಮಾಡ ಕಟ್ಟಿಯರು ಗೌಜಿಡು ಜಾತ್ರೆಲ ಮಲ್ತೇರು ಇನಿಲ ಧರ್ಮಾರಸು ವೈದ್ಯನಾಥೆ ತೊಡ ಕುಕ್ಕಿನಾರು ಪನ್ಪಿನ ಪುದರುಡು 3 ಗ್ರಾಮದ ಧರ್ಮ ರಕ್ಷಣೆ ಮಲ್ತೊಂದು ಬರೊಂದುಲ್ಲೇರು ಅರೆ ತೋಡ ಕುಕ್ಕಿನಾರ್ ಪಂದದಾಲೆ ಪುನಿ ದೊಡ್ಡ ತೋಡ್ದ ಬರಿಟ್ ಕುಕ್ಕುದ ಮರಟ್ ಮಾಯಕಾಯಿ ನೆಡ್ದರೆಗ್ ತೋಡ ಕುಕ್ಕಿನಾರು ಪನ್ಪಿನ ಪುದರ್ ಬೈದಂಡು ಅಂದೆ ದೊಡ್ಡ ದುಪುರ ಕತೆ ನಮಕ್ ಗೊತ್ತೇ ಇಜ್ಜಂಡು ಎಂಕ್ಲೆನ ಕಾಲ ಕರಿಂಡು ಮಗ ನಿಕುಲು ನನದ ಜೋಕುಲು ಊರುಡು ಪರ ಊರುಡು ಓಲು ಇತ್ತುಂಡಲ ನಮ್ಮ ತುಳುನಾಡದ ದೈವ ದೇವರ್ನ ಕಾರ್ಣಿಕ ಕ್ಷೇತ್ರಲೇನು ಒರಿಪಾದು ಬುಳೆಪಾಂದು ಬರುಡು
ನಮ್ಮ ನಾಡದ ಸತ್ಯ ಧರ್ಮನು ಒರಿಪವನ ಕೆಲಸ ಇತ್ತದ ಜವನೇರ್ನ ಮಿತ್ತುಂಡು. ಇತ್ತೆ ಜಾತ್ರೆಗೆ ಬರ್ಪಾರತ್ತ ಬಲೆ ಪುಯ್ ಅವು ದೊಡ್ಡ ಪೋಯ್. ತಂಡ 2 ಮುಡಿಪು ತೆಗೆದುಕೊಂಡಂತಹ ಕಾಲಾವಧಿ 6 ನಿಮಿಷ 52 ಸೆಕೆಂಡ್. ತಂಡದ ಪ್ರತಿಯೊಂದು ಸದಸ್ಯರು ವೇದಿಕೆದ ಮಿತ್ತ ಮರ್ಗೆಲ್ಡ್ ಉಪೋಡಾದ ವಿನಂತಿ ಮಾತೋಲೆ. ವೇದಿಕೆದ ಮಿತ್ತ ಮುಡಿಪು ಬಂಟರ ಸಂಘದ ಅಧ್ಯಕ್ಷರನ್ನು ಬರೀ ಪ್ರೀತಿಡೆ ವೇದಿಕೆದ ಮಿತ್ತ ಸ್ವಾಗತ ಮನ್ನಂಚಿನ ಪೊರ್ತು ಶ್ರೀ ಜಯಾನಂದ್ ಶೆಟ್ರ್ ವೇದಿಕೆದ ಮಿತ್ತ ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ. ಅವೇ ರೀತಿ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಗನ್ನಾಥ ಚೌಟೇರ್ ಬೊಕ್ಕ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀ ಐತಪ್ಪ ಆಳ್ವ ಸುಚಿರ್ ಗುತ್ತು ಕೂಡ ವೇದಿಕೆದ ಮಿತ್ತ ಉಪಸ್ಥಿತಿ ಉಡುಪೋಡಾದ ವಿನಂತಿ ಮಂತೊಂದುಲ್ಲೆ. ಕ್ರಮ ಸಂಖ್ಯೆ 2 ಮುಡಿಪು ಬಂಟರ ಸಂಘದ ಬಾರಿ ಪುರ್ಲುದ ದೈವಾರಾಧನೆದ ಬಗ್ಗೆ ನನ್ನತ ಪೀಳಿಗೆಗೆ ಗೊತ್ತಾಪನಂಚಿನ ಬಾರಿ ಪುರ್ಲುಡ ರೀತಿಡ್ ತೋಜಾಯರು ஒரு ಚೂರಾಯನಂಚಿನ ರಡ್ಡು ಕೈತ ಟಾಟಿದ ಮನಾದಿ ಕೊರಡಾದ ವಿನಂತಿ ಮಾತೊಂದ್ಲ. ಮುಡಿಪು ಬಂಟರ ಸಂಘ ವೇದಿಕೆದ ಮಿತ್ತ ಮುಡಿಪು ಬಂಟರ ಸಂಘದ ಅಧ್ಯಕ್ಷರ ಶ್ರೀ ಜಯಾನಂದ್ ಶೆಟ್ಟಿ ಪಜೀರ್ ವೇದಿಕೆದ ಮಿತ್ತ ಉಪಸ್ಥಿತಿ ತಂಡದ ವತಿಯರ್ದು ಬಾರಿ ಪುರ್ಲುದ ಪ್ರದರ್ಶನ ಕೊರ್ನೇಕ ಧನ್ಯವಾದ ಪನೊಂದು. ಪೈದಿನ ಮಾತ ಬಂಟ ಬಾಂಧವರಿಗೆ ಕೊಡೋರ ಕಾರ್ಯಕ್ರಮಗ ಸ್ವಾಗತ ಸುಸ್ವಾಗತ. ಓಕೆ ನಿಖಿಲ್, ಇದು ನೆಕ್ಸ್ಟ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ज़्यादा ಪನ್ಪನೆ ಕೊಂಚ ಎಲ್ಲೇ ಕ್ಲೂ ಕೊರ್ಪೆ. ಆ ಕ್ಲೂ ಇದು ಆಡಿಯನ್ಸ್ ಗಾದ ಇಪ್ಪುಂಡು. ಆಡಿಯನ್ಸ್ ನೋಟಿಗೆ ಈಲೆ ಗೆಸ್ ಮಲ್ತೊಂದು ಇಪ್ಪಲೆ. ಓಕೆನಾ? ಒಂಜಿ ಪ್ರಶ್ನೆ ಕೇನ್ವೆ. ಫೈನ್, ಪೂರ ಎಲ್ಲ ರೆಡಿನಾ? ಒಂಜಿ ಪ್ರಶ್ನೆ ಉತ್ತರ ಬತ್ತನೆ ಎಂಕೆಲ ಸೈಡ್ ಹಿಡ್ದಲ್ಲ ಚಾಕ್ಲೇಟ್ ಬರೋದ ಅಲೆಜ್ಜಿ ಉಡಲ್ದಿಂಜು ದೊಂಜಾತ ಮೋಕೆಲ್ಲ ಜೋರಾಯನ ಕೈ ತಾಟಿದ ಶಬ್ದಲ. ಓಕೆನಾ? ಪ್ರಶ್ನೆ ದಾದ ಪಂಡ ಪ್ರಶ್ನೆ ಕನ್ನಡಡುಂಡು. ಕುಂತಿ ಭೋಜನ ಮಗಳ ಮಕ್ಕಳಿಗೆ ಅಜ್ಞಾತವಾಸದಲ್ಲಿ ಆಶ್ರಯ ಕೊಟ್ಟವನ ಹೆಂಡತಿಯ ತಮ್ಮನ ಕೊಂದವನ ಅಣ್ಣನ ಹೆತ್ತಪ್ಪನನ್ನು ಹೊತ್ಕೊಂಡು ತಿರ್ಗಾಡೋರು ಯಾರು? ಯಾರು ಯಾರು ಅದೇ ಯಾರು? ಕೂಡ ರಿಪೀಟ್ ಮಲ್ಪಡೆ ನಿಧಾನವಾದ ಮೆಲ್ಲಾದ ಇರೇಗೋ ಗೊತ್ತಾಂಡೆ ಫಸ್ಟ್. ಸುಲಭ ಯಾನ ಕಲ್ಪನಡ ಬಂದು ಕಾತೊಂದು ಪನಾತೆ ಒಂಜಿ ನಿಮಿಷ ಕಾಪುಗಾನ್ ಕೂಡ ಒಂಜಿ ಸಲ ರಿಪೀಟ್ ಮಲ್ಪ ಅವೇರ್ದು ಬುಕ್ಕ ಇಡಕ್ಕೇನುವೆ ಅರ್ಥ ಯಾರಾದುಲ್ಲರಿಗೆ ಇರ್ ಕಡೆಗೆ ಪನ್ಲೆ ತಪ್ಪಾದಿತ್ತಿನ ಪಂಡ. ಓಕೆ, ಕೂಡ ರಿಪೀಟ್ ಮಲ್ಪುಗ. ಕುಂತಿ ಭೋಜನ ಮಗಳ ಮಕ್ಕಳಿಗೆ ಅಜ್ಞಾತವಾಸದಲ್ಲಿ ಆಶ್ರಯ ಕೊಟ್ಟವನ ಹೆಂಡತಿಯ ತಮ್ಮನ ಕೊಂದವನ ಅಣ್ಣನ ಹೆತ್ತಪ್ಪನನ್ನು ಹೊತ್ಕೊಂಡು ತಿರುಗಾಡೋರು ಯಾರು? ಯಾರು ಯಾರು? ಗೊತ್ತಾಂಡು ಸುರೂತರ ಅಡ್ಡು ಗೊತ್ತಾಂಡು. ಕುಂತಿ ಬೊಕ್ಕ ಭೋಜನ ಭೋಜನ ಪಣಿಗೆ ಮಸ್ತ್ ಇಷ್ಟ ಬಟ್ ಅಲ್ಲ ಹಾಕೊಂಡು ಅಂಚ ಹಾಪನಾಗ ಭೋಜನ ಬಂದ ಮಸ್ತ್ ಇಷ್ಟ ಅವು ಬುಡ್ದು ಬೇತೆ ಓಲ ಅರ್ಥ ಆಯ್ಸಿ. ಮಹಾಭಾರತ ಕೇಂದ್ರ ಜರ ಬಂದ ಆಂಡಾಪಗ ಅಂಚಕೆ ಓಕೆ, ಉತ್ತರ ಕಾತೊಂದುಲ್ಲೇನು ಈರು 99% ಬೈದರು ಸರ್. ನಾವು 1% ಬಿಡ್ಪಾರೆ ಪೂನ್ ಯಮ ತಾಡೆ ಮೊಟ್ಟ ಬೈದೇರು ಲಾಸ್ಟ್ ಒಂಜಿ ಬಿಡ್ಪಾರೆ ಪೂನ್ ಹೊತ್ಕೊಂಡು ಓಡಾಡೋರು ಯಾರು? ಕೋಣ ಸರಿಯಾಯನಂಚಿನ ಉತ್ತರ ಅಂಚಾಪ್ನಾಗ ಬೇರೆ ನಾ ಕೆಕ್ಕಳ್ಳಿ ತಿನ್ನಂಚಿನ ಒಂಜಿ ಬಂಗಾರ ಉತ್ತರ ಕೊರ್ನಾಕ್ಲೇಗ
ಅದು ನೆನ್ನೆ ಕೊರ್ಪಿನ ಇಟ್ಟಿಂಗ್ ದಾಲೆ ಪ್ರಾಬ್ಲಮ್ ಇಜ್ಜು ಆಕ್ಚುಲಿ ದಾಯ ಪಂಡ ಇತ್ತ ನಮ್ಮ ಬಂಗಾರದ ರೇಟ್ ಜಾಸ್ತಿ ಆಯ್ನ ಕಾರಣ ಬಂಗಾರನ ಪಾಡುಜ ಒಂದು ಬಂಗಾರ ಆದಿತ್ತು ನಾನು ಚೂರು ಪಿರಾವ್ ಜಾರ್ದ್ವೆ ಬಂಗಾರ ದಿಪ್ಪಂದಿಪ್ಪಿನ ಕಾರಣ ಕೊರಳಿ. ಓಕೆ ಅಪ್ಪಗ ಇತ್ತೆ ಪ್ರದರ್ಶನ ಕೊರ್ರೆಗ್ ಮಹಾಭಾರತದ ಬಾರಿ ಪುರ್ಲುದ ಕಥೆನ ಪಂಡ್ರೆ ನಮ್ಮನೊಟ್ಟಿಗೆ ಬರೊಂದುಲ್ಲೇರು ಚೂರಾಯನಂಚಿನ ರೆಡ್ ಕೈತ ತಾಟಿದ ಮಾನಾದಿಗೇಡು ವೇದಿಕೆದ ಮಿತ್ ಮಾಣಿ ಬಂಟರ ಸಂಘ ತಯಾರಾದುಂಡು. ಸ್ವರ ಬಾರಿ ಜೋರುಂಡಿತ್ತೆ ಮಾಣಿ ಬಂಟರ ಸಂಘದಕ್ಕಲ್ ಇಂದು ಬೊಬ್ಬೆದಾಯ ಬಾಡ್ನಿ ಗೊತ್ತಾಂಡ್ ಒರ ನಿಕ್ಕಲು ಪೋಲೆ ಎಂಕಲ್ ಬರ್ಪಾ ಪನ್ಪುನೇಕ್ ಒಂಜಿ ಎಲ್ಲಿಯ ಸೂಚನೆ ಕೊರ್ನಿ ಅಂದಪ್ಪ ಎಂಕಲ್ ತಯಾರಾದುಲ್ಲ ನಿಖಲ್ನ ಪ್ರದರ್ಶನ ತುಯರೆ ಕುಡರ ಚೋರಾಯನಂಚಿನ ಚಪ್ಪಾಳೆ ಕೊಡ್ದು ವೇದಿಕೆದ ಮಿತ್ ಮಾಣಿ ಬಂಟರ ಸಂಘ ಸಂಖ್ಯೆ ಮೋಜಿ. ಜಗದೇಕ ಸುಂದರಿ ದಿವ್ಯ ರೂಪಿಣಿ ಧೀರ ನಾರಿ ಯಜ್ಞದಿ ಹುಟ್ಟಿದ ಅಗ್ನಿ ಕನ್ಯೆ ದ್ರೌಪದಿ खोया है खोया है खोया है खोया दिल में से लहरों में खोई हूँ बूंदे यार जैसे तारों में चमके जिसकी दो आंखें मैं ही तो हूँ ना झरनों में गाँव में झीलों से वो आके तो सुनना
ಹಸ್ತಿನಾಪುರದಲ್ಲಿ ನಡೆಯಲಿತ್ತು ಇತಿಹಾಸ ಪಲ್ಲಟಗೊಳಿಸುವ ಆಟ. ಅದರ ರೂವಾರಿಯೇ ಪಾಶಪ್ರೀತ ಧೂರ್ತ ರಾಜ ಶಕುನಿ. ನನ್ನ ಪುತ್ರನೇ, ಬಹಿರಂಗದಲ್ಲಿ ನಡೆಯುವ ಯುದ್ಧಕ್ಕೂ ಮುನ್ನ ನಡೆಯಲಿ ಅಂತರಂಗದ ಯುದ್ಧ. ವಜ್ರಾಯುಧಂ मदमर्दन आरंभ है प्रचंड बोल मस्तकों के झुंड आज जंग की घड़ी की तुंग आर दो भुवन का प्रज्वलन नेत्र गान पात्र घन वन धीरा दहन कोल धमन काल चरण लील जय जय दूरा ನಮ್ಮ ಸೊತ್ತನ್ನು ಎಳೆದುತ ದುಶ್ಯಾಸನ ಅವಳ ಕೇಶವ ಹಿಡಿದು ದಾದಾನೆ ಎಳೆದುತ್ತ ದ್ರೌಪದಿಯ ಸ್ವಾಭಿಮಾನಕ್ಕೆ ಧಕ್ಕೆ ಆದಾಗಲು ಸುಮ್ಮನಿರುವ ನೀವೆಂತ ಶೂರರು. ಈ ಸಂಕಟದಿಂದ ನನ್ನನ್ನು ಕಾಯಬಲ್ಲವನು ಅವನೊಬ್ಬನೇ ಶ್ರೀಕೃಷ್ಣ ಗೋವಿಂದ ಪರಮಾತ್ಮ. ಇಂದಿನವರೆಗೂ ಈ ದುಷ್ಟರ ರಕ್ತದಿಂದ ನನ್ನ ಕೇಶವ ಶೃಂಗಾರಗೊಳಿಸುವುದಿಲ್ಲವೋ ಅಂದಿನವರೆಗೂ ನನ್ನ ಕೇಶವು ಚದುರ ಇರುತ್ತದೆ. ಇದು ನನ್ನ ಪ್ರತಿಜ್ಞೆ. ಇದುವೇ ನಿಮ್ಮ ಅಂತ್ಯದ ಘೋಷಣೆ. ಎಂದೆಂದು ಒಂದು ಸ್ತ್ರೀಯ ಗೌರವಕ್ಕೆ ಧಕ್ಕೆ ಉಂಟಾಗುವುದೋ ಅಂದಂದು ಒಂದು ಮಹಾಯುದ್ಧವೇ ನಡೆಯುವುದು. ವಂಶಗಳೇ ನಿರ್ವಂಶವಾಗುವುದು. ಹೆಣ್ಣೊಬ್ಬಳು ಅತ್ಯಾಚಾರ ಅನಾಚಾರಕ್ಕೆ ಒಳಗಾದಾಗ ಮಮತೆಯ ತಾಯಿಯೇ ಕಾಳಿಯಾಗಿ ಅವತರಿಸುತ್ತಾಳೆ.
ತಂಡ 3 ಮಾಣಿ ತೆಗೆದುಕೊಂಡಂತಹ ಕಾಲಾವಧಿ 7 ನಿಮಿಷ 9 ಸೆಕೆಂಡ್. 7 minutes 9 seconds. ವೇದಿಕೆದ ಮಿತ್ತ ಬಾರಿ ಪುರ್ಲುದ ಪ್ರದರ್ಶನ ಕೊರ್ನಂಚಿನ ಮಾಣಿ ಬಂಟರ ಸಂಘಗುರ ಚೌರಾಯಿನಂಚಿನ ರಡ್ಡು ಕೈತ ತಾಟಿದ ಮನಾದಿ ಕೋಡು. ಈ ತಂಡ ಅವನಿಗೆ ಕಿನ್ಯ ಬಾಲ ಎತ್ತನತೆ ಇರ ಆಕಾಶ ಅಡುಬುರ್ರ ಒಂದಿತ್ತಾರೆ ಬಾರಿ ಪುರ್ಲುದ ಪ್ರದರ್ಶನ ಅಂಚೆನೆ ಒವೇ ಸಿನಿಮಾಗ ದ ಹೀರೋ ಎಂಟ್ರಿ ಕೊರ್ಪುನ ತೋತ ಆಂಡ ಆ ಸಿನಿಮಾದ ಕಾನ್ಸೆಪ್ಟ್ ವಿಲನ್ ಗೀತೆ ಎಂಟ್ರಿ ಕೊರ್ಪುನ ಹಚ್ಚಿನ ತೂತಿನಿ ಈ ಶಕುನಿನ ಎಂಟ್ರಿ ತೂನ ಗೊತ್ತಾಯ್ನಿ ವಾ ಎಂಟ್ರಿ ವಾ ಬಿಲ್ಡಪ್ ಈ ಶಕುನಿಗೆ ಆಂಡ ಒಂಜಿ ಪೊಣ್ಣು ಓಲಿಂಡ ನಾರಿ ಮುನಿಂಡ ಮಾರಿ ಪ್ರತಿಯೊಂಜಿ ಇಲ್ಲಡ್ಲ ಲಕ್ಷ್ಮಿ ಆದು ಉಪ್ಪಲು ಪೊಣ್ಣು ಆಂಡ ಅಲ್ನ ತಂಟೆಗ ಮಿನಿ ಪೋಂಡ ಅಲ್ಲಿ ಕಾಳಿ ಸ್ವರೂಪನ ತೆತೋನು ಅಲ್ಲಿ ಪಂದು ತೋಚಾಯಿನಿ ಬಾರಿ ಪುರ್ಲುದ ಪ್ರದರ್ಶನ ತೋಜಾಯಿನಂಚಿನ ತಂಡ ಮಾಣಿ ಬಂಟರ ಸಂಘ ಜೋರಾಯಿನಂಚಿನ ರಡ್ಡ ಕೈತ ತಾಟಿದ ಮನಾದಿಗೆ ಇಂಚೆನೆ ನಿಕ್ಕಲ್ನ ಜೋಶ್ ಕಡೇ ಮುಟ್ಟಲು ಒಪ್ಪೋಡು ಓಕೆನಾ ಅವೇ ಖುಷಿಟ ಅವೇ ಸಂಭ್ರಮಡ ವೇದಿಕೆದ ಮಿತ್ತ ಮಾಣಿದ ಬಂಟರ ಸಂಘದ ಅಧ್ಯಕ್ಷರನ್ನು ಬಾರಿ ಪ್ರೀತಿಡೆ ವೇದಿಕೆದ ಮಿತ್ತ ಮರ್ಗೆಲ್ಗೆ ಸ್ವಾಗತ ಮಂತೊಂದಲ್ಲ ಶ್ರೀ ಮಾಧವ ರೈ ವೇದಿಕೆದ ಮಿತ್ತ ಸ್ವಾಗತ ಮನ್ಪುನಂಚಿನ ಪೊರ್ತು ಚೌರಾಯಿನಂಚಿನ ರಡ್ಡು ಕೈತ ತಾಟಿದ ಮನಾದಿಗೆಡು ಬಾರಿ ಪ್ರೀತಿಡೆ ಸ್ವಾಗತ ಸುಸ್ವಾಗತ. ಅದೇ ರೀತಿ ಬಂಟರ ಸಂಘ ಬಂಟುವಾಳದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಚೌಟರು ಅಂಚನೆ ಕೋಶಾಧಿಕಾರಿ ಶ್ರೀ ಲೋಕೇಶ್ ಶೆಟ್ಟಿ ಕೋಳಾಲ ವೇದಿಕೆದ ಮಿತ್ತ ಉಪಸ್ಥಿತರು ಪೋಡಾದ ವಿನಂತಿ ದಯಪನಗ ಈತ್ ಪುರ್ಲುದ ಪ್ರದರ್ಶನ ಕೊರ್ನಂಚಿನ ಮಾಣಿ ಬಂಟರ ಸಂಘದ ಕ್ಲೆಗೆ ಬಾರಿ ಪುರ್ಲುಡೆ ಮಾನಾದಿಗೆ ಮನ್ಪೆರೆ ವೇದಿಕೆದ ಮಿತ್ತ ಮರ್ಗೆಲ್ಡ್ ವೇದಿಕೆದ ಮಿತ್ತು ಬಾರಿ ಪುರ್ಲುದ ವಿಭಿನ್ನವಾಯಿನಂಚಿನ ಪ್ರದರ್ಶನ ಕೊರ್ನಂಚಿನ ತಂಡ ಕ್ರಮ ಸಂಖ್ಯೆ ಮೂಜಿ ಮಾಣಿ ಬಂಟರ ಸಂಘ. ಅನಂತವನ್ನೇ ಮೀರಿದ ಮಿಗಿಲು ಪೂಜಿಸುವ ದೇವರಿಗಿಂತ ಮಿಗಿಲು ಪನ್ಪ ನಮ್ಮ ಪೊಣ್ಣನು ಅಂಚಿನ ಪೊಣ್ಣಗೊಂಜಿ ಅನ್ಯಾಯ ಆನಗ ಎಂಚ ಆಪುಂಡು ಇಂಚಿನ ಒಂಜಿ ಕುರುಕ್ಷೇತ್ರ ಸೃಷ್ಟಿ ಆಪುನ್ ಪನ್ಪನಂಚಿನ ಉದಾಹರಣೆ ದ್ರೌಪದಿ ವಸ್ತ್ರಾಭರಣ ಅವನು ಬಾರಿ ಪೊರ್ಲುಡ ತೋಚ್ಪದೇರು ಮಾಣಿ ಬಂಟರ ಸಂಘ ಜೋರಾನ ಕೈತಾಟಿ ಬರಡಕ್ಲೆಗ್ ಮಾಣಿ ಬಂಟರ ಸಂಘ ಕುಡುರ ಸೊಲ್ಮೆಲು ನನ್ನ ದುಂಬುಗು ಬರ್ಪಿನ ತಂಡದ ಬರ್ಪಿನ ಹಿಡಿದ ದುಂಬು ಒಂಚೂರು ಎನರ್ಜಿ ಟೆಸ್ಟ್ ಮಲ್ಪುಗ ಓಕೆನಾ ಒಂಜಿ ಕೆಲಸ ಮಲ್ಪುಗ ಈ ಮೇಳಿದೆ ನಮಸ್ಕಾರ ಅಂದ್ ಪನ್ಪೆ ಆಮೇಲೆ ಜೋರಾದ ಒಂಜಿ ಸೊಲ್ಮೇಲು ಪಂದು ಪನೋಡು ಈ ಮೇಳ್ದೆ ಅಂದ್ ಸೊಲ್ಮೇಲು ಪಂದಾಗ ಆಮೇಲೆ ನಿಕ್ಲು ಗಟ್ಟಿಯಾದ ನಮಸ್ಕಾರ ಪಂದು ಪನೋಡು ಮಲ್ಪುಗನೆ ಓಕೆನಾ ಮೂಜಿ ರಟ್ ಒಂಜಿ ನಮಸ್ಕಾರ ಯಾವಡ ಇಂದು ಆಲ್ಮೋಸ್ಟ್ ನಮ್ಮ ಬಂಟರ ಮುಲ್ಪದ ಪಿದೈ ಕೇನುಂಡ ಆತೆ ಸುರೂಕು ಪಿರೌದ ಮರ್ಗಿಲ್ ಜಿಂಜಿ ದಿನ ಗನೆ ತೂನ ಗೊತ್ತಾಪುಂಡು ಅಂಚ ಮಿತ್ತು ಪುರ ತೋಜೊಂದುಲ್ಲೇರು ಮಿತ್ತುಲ ಕುಲ್ಲೇರ ತಗೊಂಡು ಮಿತ್ತದಂಜಿ ಸೌಂಡ್ ತೆಪ್ಪುಗನ ಇಜ್ಜಿ 4 ಜನ 5 ಜನ ಉಲ್ಲೇರ ಅಂದಾತು ಅವು ಮತ ಈ ಒಂಜಿ ಬಂಟರ ಸಂಘಗ ಕೊಡುಗೆ ಆದ ಕೊಡುಗೈದ ನಿನಕಲ ಮಾತೇರ್ನಲ್ಲ ಫೋಟೋ ನಮ್ಮೊಟ್ಟಿಗೊಂಡು ಅಂಚಾಪ್ನಾಗ ಪ್ರತಿ ಒರಿಯೇ ಈ ಒಂಜಿ ಚಿತ್ರಡು ಉಪುನಂಚಿನ ಪ್ರತಿ ಓರಿಯನ ಆಶೀರ್ವಾದ ಈ ಬಂಟರ ಸಂಘ ಬಂಟುವಾಳಡು ಉಂಡು ಪಂಡ್ರೆಗ್ ಬಾರಿ ಖುಷಿ ಆಪುಂಡು ಬಾರಿ ಹೆಮ್ಮೆ ಆಪುಂಡು ಹಿರಿಯಕಲ್ ಮಂದಿನಂಚಿನ ಆ ಒಂಜಿ ಪುಣ್ಯದ ಕೆಲಸ ಆ ಪುಣ್ಯದ ಬೇಲೆ ಇನಿ ನಮ ಒಟ್ಟಾದು ಅಂತದು ಈತು ಪೊರ್ಲುಡು ಖುಷೀಟೆ ಸಂಭ್ರಮಡೆ ಬಂಟೇರ್ನ ಪರ್ಬವು ಆಚರಣೆ ಮನ್ಪುನಂಚಿನ ಪೊರ್ತು ಅಂಚಾದ ಕುಡೋರ ಆ ಹಿರಿಯಕಲ್ ಕರಿದು ಪೋಯಿನ ಮಾತ ಹಿರಿಯಕ್ಲೆಗ್ಲ ತೆರೆ ತಗ್ಗಾದ ಅಡ್ಡ ಬೂರೊಂದು ನಾವು ತುಂಬು ವೇದಿಕೆಗೆ ಬರ್ಪುನಂಚಿನ ತಂಡ ಈರು ಪನ್ಪುನಂಚಿನ ತಂಡ ವೇದಿಕೆಗೆ ಬರ್ಪಿನಂಚಿನ ತಂಡ ಅಕಲ್ಡ ಎಂಕುಲ್ ಕೇಂಡ ನಿಕ್ಲಿನ ಕಾನ್ಸೆಪ್ಟ್ ದಾದ ಪಂದ್ ಕಾನ್ಸೆಪ್ಟ್ ದಾದ ಅಂತ ಪನೊಂದಿಜ್ಜೇರು ಆಂಡ ಒಂಜಿ ವಿಷಯ ಮಾತ್ರ ಪನೊಂದುಲ್ಲೇರು ನಮ್ಮ ಪ್ರಪಂಚಡು ಸೋಪು ನಕ್ಲಿ ಏತೋ ಜನ ಉಲ್ಲೇರು ಆಂಡ ಸೋಪು ನಕ್ಲಿ ಇತ್ತನೆ ಮುಟ್ಟ ಸೋಪಾವ್ ನಕ್ಲಿ ಇಪ್ಪೇರು ಸೋಪಾವ್ ನಕ್ಲಿ ಮಾತ್ರ ಆತು ಮೂರ್ಖೇರ್ ಆಪಿನಕ್ಲ ಏತೋ ಜನ ಉಲ್ಲೇರು ಮೂರ್ಖೇರ್ ಆಪಿನಕ್ಲಿ ಇಪ್ಪುನೆ ಮುಟ್ಟ ಮೂರ್ಖ ಮಲ್ಪುನಕ್ಲಿ ಏತೋ ಖಂಡಿತವಾದ್ಲ ಉಲ್ಲೇರು ತೂಕ ವಿಭಿನ್ನ ರೀತಿದ
ಪ್ರಯತ್ನದೊಟ್ಟಿಗೆ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು ಮಾಣಿರ್ದು ಚೂರು ದುಂಬು ಪೋನಾಗ ವಿಟ್ಲ ಪರಿಸರ ತಿಕ್ಕೊಂಡು ಆ ವಿಟ್ಲ ಪರಿಸರ 3 ದಿನಂಚಿನ ತಂಡ ವಿಟ್ಲ ಬಂಟರ ಸಂಘ ಕ್ರಮ ಸಂಖ್ಯೆ 4 ವೇದಿಕೆದ ಮಿತ್ತು ಬರಿಪುರದ ಪ್ರದರ್ಶನ ಕೊರ್ರೆ ತಯಾರಾದುಲ್ಲೇರು. ಸೊ ಜೋರಾಯನ ಕೈತಾಟದೊಟ್ಟಿಗೆ ಎತ್ಕೊಂಡ ವಿಟ್ಲ ಬಂಟರ ಸಂಘ ಕ್ರಮ ಸಂಖ್ಯೆ 4. ರಿಸೆಟ್ ಕೊಡ ಆಡಿಯೋ ಸೆಟ್ ಆದ ಲೈಟ್ ಪಾಡ್ಲೇವಾ ಆನೆ ಲೈಟ್ ಪಾಡ್ ಲೈಟ್ ಪಾಡ್ಲೆ ಲೈಟ್ ಆನೆ ಲೈಟ್ ಪಾಡ್ ಶೌಲು ಆಡಿಯೋ ರೆಡಿ ಆದಿ ನನ್ನ ಅಕ್ಕ ಪಾಡ್ ಹತ್ತಿ ಆಡಿಯೋ ರೆಡಿ ಆಗಿ ಕೆಂಪಲ್ ಪಾಡ್ ಅವು ಇಡೀ ನಿಯಮ ಬಂತ ಆಡಿಯೋ ಪುರಾಣಿಕ ಸರ್ ವಲಯದ ಕಲಾ ತಂಡದಕ್ಲೆಗೆ ಒಂಜಿ ಸೂಚನೆ ದಯಮಂತದ ನಿಖಲ್ನ ಪಂತ ಶುರುವಾಪನಂಚಿನ ಪೊರ್ತುಡು ಓ ನಿಖಲ್ ಮ್ಯೂಸಿಕ್ ಮೂಲ ಕೊನತು ಕೊರಡ ಪೆನ್ ಡ್ರೈವ್ ಆರ್ ಓವಾಂಡಲ ಕೊರ್ಪನೇನೆ ಸುರುಕೆ ರೆಡಿ ಮಂತದಿಪ್ಪಡು ಟೈಮ್ ದುಮ್ಮುಪೋಂದುಂಡು ಇತ್ತೇನೆ 1 ಗಂಟೆ ನಮ್ಮ ಲೇಟುಲ್ಲ ದಯಮಂತದ ನನ್ನ ದುಂಬುದ ವಲಯದಕ್ಕಲು ಟೈಮ್ ವೇಸ್ಟ್ ಆವಂದ ಲೆಕ್ಕ ಎಂಗಳೊಟ್ಟಿಗೆ ಸಹಕರಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಾರ್ಷಿಕೋತ್ಸವಗೆ ನಮ್ಮ ಜಿಲ್ಲೆದ ಸುಪ್ರಸಿದ್ಧ ಯಕ್ಷಗಾನ ಕಲಾವಿದೆ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಯಕ್ಷಗಾನ ಸಂಘದ
ವೇಷಧಾರಿ ಅರ್ಥಧಾರಿಲ ಆದಿಪುನಂಚಿನ ದಿನೇಶ್ ಶೆಟ್ಟಿ ಕಾವಳಕಟ್ಟೆ ಕಾರ್ಯಕ್ರಮ ಬೈದೇರಿ ಅರೆನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಿರಿಯರು ನಮ್ಮ ಮಾತೇನಲ ಮಾರ್ಗದರ್ಶಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾದಿಪುನಂಚಿನ AC ಬಂಡಾರ್ಲು ಬೈದೇರಿ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸ್ಟೇ ಸೆಟ್ ಆಗ್ತದೆ. ದಿನೇಶ್ ಅನ್ನ ದಾರಿ ಮಾಡ್ಬೇಡ ದಾರಿ ಮಾಡ್ಬೇಡ ಮೋಚಿ ಯಾಕೆ ಬೆಲ್ಲಿ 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 ಸ್ಕಿಟ್ಟ ಅಂದದೆ ಸ್ಕಿಟ್ಟ ಅಂದದ ಯಾರವ್ವ ಇವಳು ಚೆಲುವೆ ಚೆಲುವೆ ನನ್ನ ಕಣ್ಣೆ ಬಿದ್ದು
ಕಾಲುವ ಬುದ್ಧಿ ಏನಡ ನಮಗ ಮೋಸ ಹೋಗುವವರು ಎಲ್ಲಿ ತನಕ ಇರ್ತಾರ ಅಲ್ಲಿವರೆಗೆ ಮೋಸ ಮಾಡುವವರು ಇದ್ದೇ ಇರ್ತಾರೆ. ನೋಡಿದಿರಲ್ಲ, ಜಾಗೃತಿ ವಹಿಸಿ. ತಂಡ 4 ವಿಟ್ಲ ತೆಗೆದುಕೊಂಡಂತಹ ಕಾಲಾವಧಿ 6 ನಿಮಿಷ 52 ಸೆಕೆಂಡು, 6 minutes 52 seconds. ನಗುವನ್ನ ಅಟ್ಟಿ ಬದುಕಿದರೆ ಜೀವನ ತುಟ್ಟಿ, ನಗುವನ್ನ ಮುಟ್ಟಿ ಬದುಕಿದರೆ ಜೀವನ ಗಟ್ಟಿ,
ನಗುವನ್ನ ಕುಟ್ಟಿ ಬದುಕಿದರೆ ಜೀವನ ಬಿಟ್ಟಿ ಪನ್ಪಿನ ಪಾತ್ರದ ಲೆಕ್ಕ ತೆಲಿಕೆಗೆ ಆತ ಮಲ್ಲ ಶಕ್ತಿ ಉಂಡಿಗೆ ಇದು ನಮ್ಮ ಮಾತ್ರ ಒಂಜಿ ಬಂಚಾರ ತೆಲಿಪವನಂಚಿನ ಒಂಜಿ ಬಿಟ್ಲ ಬಂಟರ ಸಂಘ ಮಕ್ಕಳಿಗೆ ಜೋರಾಯನ ಕೈ ತಾಟಿ ಬರಡುದುಕ ಸೂಪರ್. ನಮ್ಮ ಬಂಟೇರ್ ನೆಟ್ಲ ಹಾಸ್ಯ ಕಲಾವಿದರು ಮಸ್ತ್ ಉಲ್ಲೇರು ಅವಳ ಬಂಟವಾಳ ಕ್ಷೇತ್ರ ಹಾಸ್ಯ ಕಲಾವಿದರು ಅವು ಭಾರಿ ಮಲ್ಲ ಮಲ್ಲ ಕಲಾವಿದರು ಉಪುನಂಚಿನ ಜಾಗೆ ಪನಾಗ ಹಾಸ್ಯ ಕಲಾವಿದರು ನೆಟ್ಟು ಬಂಟ್ವಾಳದ ಕಲಾವಿದರು ನಾವು ದಿಂಬು ಬಂಟ್ವಾಳ ಪನ್ನಾಗ ನೆನಪಾಂಡು ನಮ್ಮ ಸಂದೀಪ್ ರಾಯ್ದ ಸಂದೀಪ್ ರಾಯ್ನ ಬೊಕ್ಕ ಅರ್ನಲ್ ಒಂಜಿ ವಿಭಿನ್ನದ ಒಂಜಿ ಕಾರ್ಯಕ್ರಮಲ ನಡಪೆರಗೊಂಡು ಅಂಚಾಪ್ನಾಗ ಅರೆ ನೆನಗ ನಮಕ್ ಬಂಟ್ವಾಳದ ನೆನಪಾಪುಡು ಅಂಚಾದ ಹಾಸ್ಯ ಕಲಾವಿದರು ಬಂಟ್ವಾಳಡು ಇತ್ತಿನಲ ಯಾವಚಿ ನಮಕ್ ತೆಲಿಪಾಯರೆ ಒಂಜಾತ್ ಜನನು ಮಸ್ತ್ ತೆಲಿಪಾಯಿನ ಈ ಕಲಾವಿದರಿಗೆ ಜೋರಾಯ್ನಂಚಿನ ರಡ್ಡ್ ಕೈತ ತಾಟಿದ ಮಾನದಿ ಕೊರಡಾದ ವಿನಂತಿ ಮತ್ತೊಮ್ಮೆ ಅವೇ ರೀತಿ ವಿಟ್ಲ ಬಂಟರ ಸಂಘದ ಅಧ್ಯಕ್ಷರು ವೇದಿಕೆ ಮಿತ್ತ ಬರೋಡಾದ ವಿನಂತಿ ಮತ್ತೊಮ್ಮೆ ಅಧ್ಯಕ್ಷರಲ್ಲ ನೆಟ್ಟುಲ್ಲೇರು ಐತಾತು ಖುಷಿ ಬೇತೆ ಒಲೇಜಿ ಅದುಂಬು ವೇದಿಕೆದ ಮಿತ್ತ ನಮ್ಮ ಬಂಟ್ವಾಳದ ಅಧ್ಯಕ್ಷರ ಶ್ರೀ ಜಗನ್ನಾಥ ಚೌಟರ್ ಬೊಕ್ಕ ವೇದಿಕೆದ ಮಿತ್ತ ಜೊತೆ ಕಾರ್ಯದರ್ಶಿ ಆಯ್ನಂಚಿನ ಶಿವಪ್ರಸಾದ ಶೆಟ್ಟಿ ವೇದಿಕೆದ ಮಿತ್ತ ಬರೋಡಾದ ವಿನಂತಿ ಮತ್ತೊಲೆ ಹಾಸ್ಯಮಯ ಅಂಚಿನ ಪ್ರದರ್ಶನ ಕೊರ್ನಂಚಿನ ವಿಟ್ಲ ಬಂಟರ ಸಂಘದ ಪ್ರತಿಯೊಂಜಿ ಸದಸ್ಯರಿಗೆ ಜೋರಾಯ್ನಂಚಿನ ಚಪ್ಪಾಳೆ. ಕುಡುರ ಸೊಲ್ಮೆಲು ನಾವು ತುಂಬು ವೇದಿಕೆದ ಮಿತ್ತ ಒಂಜಿ ನಿಮಿಷದ ಕಾಲಾವಕಾಶ ವೇದಿಕೆನ ಒಂಜಿ ಸ್ವಚ್ಛತೆ ಮನ್ಪೋಡಾದ ವಿನಂತಿ ಮಾತೊಂದುಲ್ಲೆ ಕುಡುರ ಬಂಟ್ವಾಳ ಸಂಘದ ಬಾರಿ ಪುರ್ಲುದ ವಾರ್ಷಿಕೋತ್ಸವದ ಈ ಒಂಜಿ ಪುರ್ಲುದ ಸಂಭ್ರಮಡ್ ಬಂಟೆ ಕಲಾ ಪರ್ಬ 2020 ಆಚೆತ ಬಾರಿ ಪುರ್ಲುದ ಕಾರ್ಯಕ್ರಮ ನಿಕಲ್ ಮಾತೆರ್ಲ ಬೈದಿನ ಬಿನ್ನೇರು ಅಂಚನೆ ಕುಲ್ದಿನ ಮಾತ ಹಿರಿಯಕ್ಲೆಗ್ ಕಾರ್ಯಕ್ರಮಗ್ ಸ್ವಾಗತ ಸುಸ್ವಾಗತ ಪನೊಂದು ನನ್ನ ತುಂಬು ವೇದಿಕೆದ ಮಿತ್ತ ಕ್ರಮ ಸಂಖ್ಯೆ 5 ಬರ್ಪುನಂಚಿನ ಪೊರ್ತು ಐದು ತುಂಬು ವೇದಿಕೆದ ಮಿತ್ತ ವೇದಿಕೆನ ಸ್ವಚ್ಛತೆ ಮನ್ಪುನಂಚಿನ ಒಂಜಿ ನಿಮಿಷದ ಪೊರ್ತು. ಬಂಟೆರೆ ಕಲಾ ಪಂಥ 2020 ಆಜಿ ಒಂಜಾತ್ ಕಲಾ ಪ್ರದರ್ಶನ ನೆಟ್ಟೆ ಆನಗ ಆ ಒಂಜಿ ಪ್ರದರ್ಶನ ಕೊಡಲಾತ್ ಮಲ್ಲ ಮಟ್ಟಕ್ಕೆ ಪೋಡು ಪಂದನ ನಿಕ್ಲ ತಾಟಿದ ಪ್ರೋತ್ಸಾಹ ಮಸ್ತ್ ಮಲ್ಲ ಇಪ್ಪುಡು. ಸೊ ತಾಟಿದ ಪ್ರೋತ್ಸಾಹ ಅಪಗಪಗ ಕೊರೊಂದು ಇಪ್ಪೋಡು ಪಂದಕ್ಕೆ ಏನೊಂದಿಲ್ಲ ಅವೆತ ಒಟ್ಟುಗು ರತ್ನಾಕರ ಧೌತಪದಾಂ ಹಿಮಾಲಯ ಕಿರೀಟನೀಂ ಬ್ರಹ್ಮರಾಜರ್ಷಿ ರತ್ನಾಢ್ಯಂ ವಂದೇ ಭಾರತ ಮಾತರಂ ಪನ್ಪ. ನಮ್ಮ ಈ ದೇಶ ಗಟ್ಟಿಯಾದ ಉಂತೋಡು ಪಂದಣ ಐಕ್ ಮಾಮಲ್ಲ ಶಕ್ತಿ ನಮ್ಮ ಯೋಧೇರು ಸೈನಿಕರಿಗೆ ನಮ್ಮ ಸಲಾಂ ಅನ್ನಂಚಿನ ಪೊರ್ತು ಅಂಚನೆ ನಮ್ಮ ಗಾಢವಾಯ್ನಂಚಿನ ನಿದ್ರೆ ಬರ್ರೆಗ್ಲ ಅಕ್ಕಲ್ನ ಒಂಚಿ ಮಲ್ಲ ಶ್ರಮ ಉಂಡು. ನಮ್ಮ ಇನಿ ಇಲ್ಲಡು ಪ್ರತಿ ಇಲ್ಲಡು ಖುಷಿಟ್ಟು ತೆಲ್ತೊಂದು ನಲ್ತೊಂದು ಉಪ್ಪೆರೆ ಕಾರಣ ನಮ್ಮ ಯೋಧರು ಪಂಡ್ರೆಗ್ ಸಾಧ್ಯ ದಯಪನಗ ಪ್ರತಿಯೊಂಜಿ ಇಲ್ಲಡು ನಂದಾದೀಪದ ದೀಪ ಬೆಳಗೊಡೊಂದು ಆಡಲ ಕಾರಣ ನಮ್ಮ ಯೋಧರು ಅಂಚಿನ ಯೋಧರು ಸಲಾಂ ಅನ್ನಂಚಿನ ಪೊರ್ತು ಅಂಚಾದ ಈ ಒಂಜಿ ವೇದಿಕೆಡ್ ಆಪರೇಷನ್ ಸಿಂಧೂರ್ ಪನ್ಪನಂಚಿನ ಕಾನ್ಸೆಪ್ಟ್ ಕರೆಕ್ಟ್ ರಾತ್ರಿಡ್ ನಮ್ಮ ಜೆತ್ತೊಂದು ಉಪ್ಪುನಾಗ ನಿದ್ರೇಡುಪ್ಪುನಂಚಿನ ಪೊರ್ತುಡು ಆಕಾಶಡು ಯುದ್ಧ ಏನಂಚಿನ ಆ ಆಪರೇಷನ್ ಸಿಂಧೂರ್ದ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಪೊಲಬುಂತು ಚೌನಂಚಿನ ಪೊರ್ತು ಅವು ಬೇತೆ ಉಲತ ಬೆಳ್ಳೂರು ಬಂಟರ ಸಂಘದ ಕೆಲ ಮಂದಿರ ರಡ್ಡು ಮೂಜಿ ಕೈ ತಾಟಿ ಮಾತ್ರ ತೋಜೊಂದುಂಡು ಬಾಕಿದ ಈ ಮೇಡ್ದು ಬರೋದುಂಟು. ಸೊ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮುಖಾಂತರ ಬಾರಿ ಪ್ರೀತಿನೇ ಸ್ವಾಗತ ಮನ್ಪುಗ ಬೆಳ್ಳೂರು ಬಂಟರ ಸಂಘ. ಬೋಲೋ ಭಾರತ್ ಮಾತಾ ಕಿ.
मैं ये शपथ लेता हूं कि किसी भी कीमत पर अपने देश और देशवासियों की हमेशा रक्षा करूंगा। अब जो भी हो शोला बन पे पत्थर है पिघलाना। अब जो भी ವಿವಿಧತೆಯಲ್ಲಿ ಏಕತೆಯನ್ನು ಸಾರುವ ಭಾರತ ಮಾತೆಯ ಮುಕುಟ ಕಾಶ್ಮೀರ ಶ್ರೀಮಂತ ಕಲೆ ಸಂಸ್ಕೃತಿಗಳ ನಾಡಿದು. ರಂಗು ರಂಗಿನ ನಿತ್ಯೋತ್ಸವದಿಂದ ಕಂಗೊಳಿಸುವ ನಾಡು ಕಾಶ್ಮೀರ. यहाँ हर कदम कदम पे धरती बदले रंग, यहाँ के कोने में रंगोली सात रंग। यहाँ हर कदम कदम पे धरती बदले रंग, यहाँ के कोने में रंगोली सात रंग। धानी पगड़ी पहने मौसम है, नीली चादर ताने अंबर है, नदी सुनहरी हरा समंदर है, देश गीला देश रंगीला रंगीला देश मेरा रंगीला, देश रंगीला रंगीला देश मेरा रंगीला, देश रंगीला रंगीला देश मेरा रंगीला, देश रंगीला रंगीला देश मेरा रंगीला। ಪಹಲ್ಗಾಮ್ ದಾಳಿ. ಹೇ ನರಭಕ್ಷಕರೇ, ಎಷ್ಟು ಸ್ತ್ರೀಯರ ಸಿಂಧೂರವನ್ನು ಅಳಿಸಿದ ನೀವು ನಿಮಗೆ ಕೊನೆಯೇ ಇಲ್ಲ ಎಂದು ಅಟ್ಟಹಾಸದಿಂದ ಮೆರೆಯುತ್ತಿದ್ದೀರಾ. ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಾಪಕ್ಕೆ ನೀವು ಬಲಿಯಾಗಲೇಬೇಕು. ಈ ಭಾರತಾಂಬೆಯ ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಪಥವಿದು, ಕಣ್ಣೀರಿನ ಶಪಥವಿದು. ಕಾಶ್ಮೀರದ ಮೇಲಿನ ಪಾಕಿಸ್ತಾನದ ದ್ವೇಷ ಎಂದು ನನ್ನೆಯದಲ್ಲ. ಇದಕ್ಕೆ ಉದಾಹರಣೆಯೇ ಪುಲ್ವಾಮಾ ದಾಳಿ. मेरी प्यारी सी बहन को मेरी उम्र लग जाए। अल्ले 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 मेरी प्यारी गुड़िया। हेलो हेलो कैप्टन, आपकी छुट्टी रद्द की गई है। आपको जल्द से जल्द सरहद पे रिपोर्ट करना होगा। यस सर, जय हिंद। है मेरी जमीन अफसोस नहीं, जो तेरे लिए 100 दर्द सहे। महफूज रहे तेरी आन सदा, चाहे जान मेरी ये रहे ना रहे। मेरी जमीन महबूब मेरी, मेरी नस नस में तेरा इश्क बहे। फीका ना पड़े कभी रंग तेरा, जिस्मों से निकल के खून कहे। हेलो, I'm sorry, Mrs. Hindu. We failed him. क्या कभी अंबर से सूर्य बिछड़ता है, क्या कभी बिन बाती दीपक जलता है। कैसी है ये अनहोनी, हर आग हुई रंग, छोड़ गया जो तू कैसे जिएंगे हम। तू ही किनारा, तू ही सहारा, तू जग सारा, तू ही हमारा सूरज, तू ही तारा। ಇಲ್ಲ ಇಲ್ಲ, ನಾನಿನ್ನು ಅಳ್ಳೋದಿಲ್ಲ. ಇವರು ಪ್ರಾಣತ್ಯಾಗ ಮಾಡಿರೋದು ನಿಮ್ಗೆಲ್ಲರಿಗೋಸ್ಕರ. ಅಂತಹ ಮಹಾನುಭಾವನಿಗೊಂದು
ಬಿಗ್ ಸಲ್ಯೂಟ್. ಪುಲ್ವಾಮಾ ದಾಳಿಗೆ ಪ್ರತ್ಯುತ್ತರ ವಾಯುದಾಳಿಯಾದರೆ ಅದೆಷ್ಟೋ ಅಮಾಯಕ ಮಹಿಳೆಯರ ಸಿಂಧೂರ ಭಾಗ್ಯವನ್ನೇ ಅಳಿಸಿದ ಪಹಲ್ಗಾಮ್ ದಾಳಿಗೆ ಪ್ರತ್ಯುತ್ತರ ಆಪರೇಷನ್ ಸಿಂಧೂರ್. इसका समय आ चुका है. पानी और खून भी एक साथ नहीं बह सकता. शांति का मार्ग भी शक्ति से होकर जाता है. मैं ये शपथ लेता हूं कि किसी भी कीमत पर अपने देश और देशवासियों की हमेशा रक्षा करूंगा. ತಂಡ ಸಂಖ್ಯೆ 5 ಬೆಳ್ಳೂರು ತೆಗೆದುಕೊಂಡಂತಹ ಕಾಲಾವಧಿ 7 ನಿಮಿಷ 2 ಸೆಕೆಂಡ್. 7 minutes and 2 seconds. ಬೆಳ್ಳೂರು ಬಂಟರ ಸಂಘದ ಮಾತಾ ಕಲಾವಿದರು ವೇದಿಕೆದ ಮಿತ್ತ. ಬೆಳ್ಳೂರು ಬಂಟರ ಸಂಘದ ಮಾತಾ ಕಲಾವಿದರು ವೇದಿಕೆದ ಮಿತ್ತ ಉಪಸ್ಥಿತರು ಪಡಾದ ವಿನಂತಿ ಮಂತೋಲ್ಲ. ಸಮಯದ ಅಭಾವ ಇತಿ ನಡೆದಾತ್ರ ಆಯ್ನಾತ್ ಬೇಗ ವೇದಿಕೆದ ಮಿತ್ತ ಬೆಳ್ಳೂರು ಬಂಟರ ಸಂಘದ ಕಲಾವಿದರ ಮಾತಾ ಒಟ್ಟಾದ ಸೇರೋಡಾದ ವಿನಂತಿ. ಕೇಸರಿ ಪಂಡ ಹಿಂದೂ, ಬಿಳಿ ಪಂಡ ಕ್ರಿಶ್ಚಿಯನ್, ಹಸಿರು ಪಂಡ ಮುಸ್ಲಿಮ್ಸ್ ಮನ್ಪಿನಂಚಿನ ಕಾಲಡ್ ಕೇಸರಿ ಬಿಳಿ ಹಸಿರು ಸೇರ್ನ ಒಂದು ತ್ರಿವರ್ಣ ಆಪುಂಡು. ಆ ತ್ರಿವರ್ಣ ನಮ್ಮ ಭಾರತದ ಆದಿಪುಂಡು. ಅಪಗಾಲ್ಪ ಒಂಜಿ ಮೆರೆಪಿನಂಚಿನ ಶಕ್ತಿ ನಮ್ಮ ಸೇನೆದ ಶಕ್ತಿ. ಜೋರಾನ ಕೈತಾಟಿ ಬರಡು ಈ ನಮ್ಮ ಸೇನೆದ ಶಕ್ತಿನ ಅತ್ಯದ್ಭುತವಾದ ಪ್ರದರ್ಶನ ಮಲ್ತಿರೈಕ್. ಆ ಕೇಸರಿ ಬಿಳಿ ಹಸಿರುನು ತೂನಗ ಪ್ರತಿಯೊಂಚಿ ಭಾರತೀಯರಿಗ ಮೈ ರೋಮಾಂಚನ ಆಪುನಂಚಿನ ಶಕ್ತಿ. ಪ್ರತಿಯೊರಿಯಾಗ ಇನಿ ಕುಲ್ದಿನಕ್ಲೆ ಮಾತಿರಗ್ಲ ಮೈ ರೋಮಾಂಚನ ಆತಿಜ ಆಯನಂಚಿನವು ಅಂಚಾಪ್ನಾಗ ನಾವು ಮಾತಿರ್ಲ ಒಟ್ಟಾದ ಸೇರೋಡು ಬೋಲೋ ಭಾರತ್ ಮಾತಾ ಕಿ ಒಂದೇ ಒಂದೇ ಒಂದೇ. ಎಸ ಕುಡರಾಜ್ ಅವರಾಯನಂಚಿನ ಚಪ್ಪಾಳ ಕೊರಡು ಬೆಳ್ಳೂರು ಬಂಟರ ಸಂಘದ ಕಲಾವಿದರಿಗೆ ಅಂಚನೆ ವೇದಿಕೆದ ಮಿತ್ತ ಬಾರಿ ಪ್ರೀತಿಡು ಗೌರವಡೆ ಶ್ರೀ ರಾಧಾಕೃಷ್ಣ ರೈ ಪೊಳಲಿ ವೇದಿಕೆದ ಮಿತ್ತ ಉಪಸ್ಥಿತರು ಪೋಡಾದ ವಿನಂತಿ. ಅಧ್ಯಕ್ಷರನ್ನ ಬಾರಿ ಮೋಕೆಡೆ ವೇದಿಕೆದ ಮಿತ್ತ ಸ್ವಾಗತ ಮಂತೊಂದುಲೆ. ಅದೇ ರೀತಿ ಬಂಟರ ಸಂಘ ಬಂಟ್ವಾಳದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಚೌಟೇರು ಅಂಚನೆ ಜೊತೆ ಕೋಶಾಧಿಕಾರಿ ಶ್ರೀಮತಿ ವಿದ್ಯಾ ಎ ರೈ ಬಿಸಿ ರೋಡ್ ವೇದಿಕೆದ ಮಿತ್ತ ಉಪಸ್ಥಿತಿಡು ಪೋಡಾದ ವಿನಂತಿ ಮಂತೊಂದುಲೆ. ಬಾರಿ ಒಂಜಿ ಪುರ್ಲುದ ತಂಡದ ಬಾರಿ ಪುರ್ಲ ಪ್ರದರ್ಶನಗ ಕೊರ್ನಂಚಿನ ತಂಡಗ ಒಂಜಿ ಪುರ್ಲುದ ಮಾನದಿಗೆ ಮನ್ನಂಚಿನ ಒಂಜಿ ಪುರ್ಲು ಖುಷಿದ ಸಂಭ್ರಮ ಅಂಚಾಪ್ನಗ ವೇದಿಕೆದ ಮಿತ್ತ ಬಾರಿ ಪ್ರೀತಿಡು ಬಾರಿ ಮೋಕೆಡು ಬಾರಿ ಗೌರವಡು ಶ್ರೀ ರಾಧಾ ಕೃಷ್ಣ ರೈಕುಲೆನ್ ವೇದಿಕೆದ ಮಿತ್ತ ಸ್ವಾಗತ.
ಕುಡರ ಜೋರಾಯನಂಚಿನ ಚಪ್ಪಾಳೆ ಕೊರಡು ಆಪರೇಷನ್ ಸಿಂಧೂರು ಪನ್ಪುನಂಚಿನ ಬಾರಿ ಒಂಜಿ ಪುರ್ಲುದ ಪ್ರದರ್ಶನ ಕೊರ್ನಂಚಿನ ತಂಡ ಕ್ರಮ ಸಂಖ್ಯೆ 5 ಬೆಳ್ಳೂರು ಬಂಟರ ಸಂಘ. ನಿಖಿಲ್ ನಿಖಿಲ್ ಮುಲ ಒರಾಳೆ ಕಂಬ ತೋಜೊಂದುಂಡೆ ಕಂಬ ತೋಜೊಂದುಂಡೆ ಒಲಾಲ್ನ ಕಂಬ ಪಂಡ ಕಂಬ ಪಂಡ ಓ ಯಾನ್ ನಾರ್ಮಲ್ ಕಂಬ ಪನೊಂದು ಓಕೆ ತೋಜೊಂದುಂಡೆ ಕಂಬ ತೋಜೊಂದೆಜಿ ಆಂಡ ಇತ್ತೆ ವೇದಿಕೆದ ಮಿತ್ ಕಂಬನ ಬಿಚ್ಚಾದ ಬತ್ತದ ಬಾರಿ ಪುರ್ಲುದ ಅವತಾರನ ತೋಜಾರ ಬರೊಂದು ಪುನಂಚಿನ ತಂಡ ಭಕ್ತಿಗೆ ವಾ ಶಕ್ತಿ ಉಂಡು ಪನ್ಪಿನ ಇನ್ನು ತೋಜ್ಪಾವನಂಚಿನ ಒಂಜಿ ಪ್ರದರ್ಶನ ಭಕ್ತಿ ಸರಿಯಾಯಿನ ರೀತಿನ ಆ ದೇವೆಲ್ಲ ತಿರ್ತು ಜತ್ತು ಬರ್ಪೇರು ಪನ್ಪಿನ ಒಂಜಿ ಮಾಮಲ್ಲ ಉದಾಹರಣೆ ಅಧರ್ಮ ನಡಪುನಾಗ ಒವೇ ರೀತಿದ ಒಂಜಿ ಅನಾರ್ಥ ನಡಪುನಾಗ ದೇವೇರು ಪ್ರತ್ಯಕ್ಷ ಆಪೆರು ಪನ್ಪುನೈಕ ಮೂಲ ಉದಾಹರಣೆ ಈ ಒಂಜಿ ಪ್ರದರ್ಶನ ಅಂಚಾಪ್ನಾಗ ವೇದಿಕೆದ ಮೆತ್ತ ಬರ್ಪುನಂಚಿನ ತಂಡ ಆಚನೆ ತಂಡ ಕ್ರಮ ಸಂಖ್ಯೆ ಆಚಿ ಕಲ್ಲಡ್ಕ ಬಂಟರ ಸಂಘ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮುಖಾಂತರ ಬಾರಿ ಪ್ರೀತಿಡೆ ವೇದಿಕೆದ ಮೆತ್ತ ಸ್ವಾಗತ ಮನ್ಪ್ಲೆ ಕಲ್ಲಡ್ಕ ಬಂಟರ ಸಂಘ.
ಯಾವ ಸಾಮ್ರಾಜ್ಯ ಅಂಧಕಾರದ ಬಲದಿಂದಲೇ ಮೆರೆಯುತ್ತಿತ್ತೋ ಅಲ್ಲಿಯೇ ಒಂದು ಪವಿತ್ರ ಜ್ಯೋತಿ ಪ್ರಕಾಶಿತಗೊಳ್ಳಲು ಸಜ್ಜಾಗುತ್ತಲಿತ್ತು. ಅದರ ಹೆಸರೇ ಪ್ರಹ್ಲಾದ. ಓಂ ನಮೋ ನಾರಾಯಣಾಯ. ಪ್ರಹ್ಲಾದ, ನನ್ನ ಬಳಿ ಬಾ ಪುತ್ರ. ಪ್ರಣಾಮಗಳು ಪಿತಾಶ್ರೀ. ಪ್ರಹ್ಲಾದ, ಇಂದು ನೀನು ನನ್ನ ಮಡಿಲ ಮೇಲೆ ಕುಳಿತಿರುವೆ. ಮುಂದೊಂದು ದಿನ ನೀನು ಸಿಂಹಾಸನದ ಮೇಲೆ ಕೂರಬೇಕು. ಹೀಗಿರುವಾಗ ಭವಿಷ್ಯದ ಈ ಮುದ್ದು ರಾಜಕುಮಾರನ ವಿವೇಕ ಮತ್ತು ಸಾಮರ್ಥ್ಯದ ಒಂದು ಚಿಕ್ಕ ಪರೀಕ್ಷೆ ಮಾಡಬಾರದು. ಅವಶ್ಯವಾಗಿ ಪಿತಾಶ್ರೀ. ಹಾಗಿದ್ದರೆ ಪ್ರಹ್ಲಾದ, ನಿನ್ನ ಗುರುಗಳಿಂದ ಪಡೆದ ಶಿಕ್ಷಣವನ್ನು ಈಗ ಇಲ್ಲಿ ಪ್ರಸ್ತುತಪಡಿಸು. ಗುರುಗಳು ನಮಗೆ ಕಲಿಸಿಕೊಟ್ಟಿರುವುದು ನಮ್ಮ ಪರಮಶತ್ರು ಎಂದಿಗೂ ಭಗವಂತ ವಿಷ್ಣುವೇ ಎಂದು. ಅತಿ ಉತ್ತಮ ಪ್ರಹ್ಲಾದ, ಅತಿ ಉತ್ತಮ. ದಯಮಾಡಿ ನನ್ನನ್ನು ಕ್ಷಮಿಸಿ ಪಿತಾಶ್ರೀ. ನಾನು ಭಗವಂತ ವಿಷ್ಣುವನ್ನು ನನ್ನ ಶತ್ರು ಎಂದು ಖಂಡಿತ ಒಪ್ಪುವುದಿಲ್ಲ. ಕುಪಿತರಾಗಬೇಡಿ ಪಿತಾಶ್ರೀ. ನಿಮಗೆ ಭಗವಂತ ವಿಷ್ಣುವಿನ ಮೇಲಿರುವ ನಿಮ್ಮ ಶತ್ರುತ್ವವನ್ನು ತ್ಯಜಿಸಿ ಬಿಡಿ. ಹಾಗೆ ಅವರಲ್ಲಿ ಶರಣಾಗಿರಿ. ಆ ಹೇಳಿ ವಿಷ್ಣುವಿಗೆ ಈ ಸರ್ವಶಕ್ತಿವಂತ ತ್ರಿಲೋಕ ಸಾಮ್ರಾಟನಾದ ನಾನು ಶರಣಾಗಬೇಕೆ? ಕ್ರೋಧವನ್ನೇ ಮೈಗೂಡಿಸಿಕೊಂಡಿದ್ದ ಹಿರಣ್ಯಕಶಪ ಪ್ರಹ್ಲಾದನನ್ನು ಕೊಲ್ಲಲು ನಿರಂತರವಾಗಿ ಪ್ರಯತ್ನಿಸುತ್ತಿದ್ದ. ಮತ್ತು ಭಗವಂತ ವಿಷ್ಣು ಪ್ರತಿ ಬಾರಿಯೂ ಅವನನ್ನು ಕಾಪಾಡುತ್ತಲೇ ಇದ್ದರು. ನೀನು ಆ ವಿಷ್ಣುವಿನ ದಾಸನಲ್ಲವೇ? ಹಾಗಾದರೆ ಕರೆಯವನನ್ನ. ನೀವು ಯಾರನ್ನ ಕರೆಯುತ್ತಿದ್ದೀರೋ ಅವರು ಸರ್ವೋಪರಿಯಾದವರು, ಸರ್ವವ್ಯಾಪಿ ಅವರು. ಹಾಗಾದರೆ ಅವನು ಈ ಕಂಬದಲ್ಲಿ ಇರಬೇಕು ತಾನೆ?
ದಯಮಾಡಿ ಶಾಂತರಾಗಿರಿ ಪ್ರಭು. ಈ ಪ್ರಪಂಚದಲ್ಲಿ ನಿಜವಾದ ಭಕ್ತಿ ಎದುರು ಯಾವ ದುಷ್ಟಶಕ್ತಿಯೂ ಗೆಲ್ಲಲು ಸಾಧ್ಯವಿಲ್ಲ. ಭೂಮಿಯ ಮೇಲೆ ಧರ್ಮಕ್ಕೆ ಕಂಟಕವಾದಾಗ, ಸಿಸ್ಟರಿಗೆ ಅನ್ಯಾಯವಾದಾಗ ಭಗವಂತ ಅವರನ್ನು ರಕ್ಷಿಸಲು ಒಂದಲ್ಲ ಒಂದು ರೂಪದಲ್ಲಿ ತನ್ನ ಅವತಾರವನ್ನು ತಾಳುತ್ತಾನೆ. ಇದೇ ವಿಷ್ಣುವಿನ ವಾಗ್ದಾನ. ತಂಡ 6 ಕಲ್ಲಡ್ಕ ತೆಗೆದುಕೊಂಡಂತಹ ಕಾಲಾವಧಿ 7 ನಿಮಿಷ 7 ಮಿನಿಟ್ಸ್. ಕಲ್ಲಡ್ಕ ತಂಡದ ಮಾತಾ ಕಲಾವಿದರು ವೇದಿಕೆದ ಮಿತ್ತು ಉಪಸ್ಥಿತರು ಪೋಡಾದ ವಿನಂತಿ ಮಂತೋಲೆ. ವೇದಿಕೆದ ಮಿತ್ತು ವಿಷ್ಣುನ ಅವತಾರ ನರಸಿಂಹ ವೇದಿಕೆದ ಮಿತ್ ಅಬ್ಬರದ ಒಂಜಿ ಪೊರ್ಲುದ ಪ್ರದರ್ಶನ ಕೊರ್ನಂಚಿನ ತಂಡ ಕಲ್ಲಡ್ಕ ಬಂಟರ ಸಂಘ. ಜೋರಾಯಿನಂಚಿನ ಚಪ್ಪಾಳ ಕೊರಡಾದ ವಿನಂತಿ. ತೂಪುನಂಚಿನ ರಡ್ಡು ಕಣ್ಣು ಯಾವಜಿ ಇಂಚಿನ ವಿಭಿನ್ನ ರೀತಿಯ ಪ್ರದರ್ಶನಗ ಅಂಚಾಪ್ನಾಗ ಕುಡೋರ ನಿಕ್ಲೇಗ ಧನ್ಯವಾದ ಪನೊಂದು. ವೇದಿಕೆದ ಮಿತ್ ಕಲ್ಲಡ್ಕದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಗಣೇಶ್ ಶೆಟ್ಟಿ ಫರಂಗಿಪೇಟೆ ವೇದಿಕೆದ ಮಿತ್ತ ಬರುಡಾದ ವಿನಂತಿ ಮಂತೋಲೆ. ಅವೇ ರೀತಿ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಚೌಟೇರು ಬೊಕ್ಕ ಸಂಚಾಲಕರು ಬೊಕ್ಕ ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಶ್ರೀ ಗಣೇಶ್ ಶೆಟ್ಟಿ ಗೋಳ್ತಮ್ಮ ಜಾಲು ಬಿರ್ಲಾ ವೇದಿಕೆದ ಮಿತ್ತ ಉಪಸ್ಥಿತಿ ಪೋಡಾದ ವಿನಂತಿ ಮಂತೊಂದುಲ್ಲೆ. ಯೋಜಿ ವೇದಿಕೆದ ಮಿತ್ತು ಯುವ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಗೋಕುಲ್ ಭಂಡಾರಿ ಓಲಿತುನಲ ವೇದಿಕೆದ ಮಿತ್ತು ಸ್ಥಿತಿಡು ಪೋಡಾದ ವಿನಂತಿ ಮಂತೊಂದುಲ್ಲೆ. ಯುವ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಗೋಕುಲ್ ಭಂಡಾರಿ ವೇದಿಕೆದ ಮಿತ್ತ ಉಪಸ್ಥಿತಿಡು ಪೋಡಾದ ವಿನಂತಿ ಮಂತೊಂದುಲ್ಲೆ. ವೇದಿಕೆ ಶಾಂತರಾಮ್ ಶೆಟ್ಟಿ ಬೋಳಂತೂರು ಗುತ್ತು ವೇದಿಕೆದ ಮಿತ್ತು ಉಪಸ್ಥಿತರು ಪೋಡಾದ ವಿನಂತಿ ಮಾತುವಲ್ಲ. ನಮ್ಮ ಕೋರ್ ಕಮಿಟಿ ಮೆಂಬರ್ ಆಯ್ನಂಚಿನ ಶಾಂತರಾಮ್ ಶೆಟ್ರು ವೇದಿಕೆದ ಮಿತ್ತು ಉಪಸ್ಥಿತರು ಪೋಡಾದ ವಿನಂತಿ ಮಾತುವಲ್ಲ. ಕಲ್ಲಡ್ಕ ಬಂಟರ ಸಂಘದ ಕ್ಲೆಗ್ ಕುಡೋರ ಚೋರಾಯ್ನಂಚಿನ ಚಪ್ಪಾಳೆ ಕುರುಡಾದ ವಿನಂತಿ ಮಾತುವಲ್ಲ. ವೇದಿಕೆಡ್ ಬಾರಿ ಪುರ್ಲುದ ನೆನಪುದ ಒಂಜಿ ಪುರ್ಲುದ ಮೆಮೊಂಟನು ನಿಕ್ಲೆ ಕೊರ್ಪುನಂಚಿನ ಪೊರ್ತು ಕುಡೋರ ಪ್ರತಿಯೊಂಜಿ ಕಲಾವಿದರಿಗೆ ಧನ್ಯವಾದ. ಕಲ್ಲಡ್ಕ ಬಂಟರ ಸಂಘದ ಕಲಾವಿದರಿಗೆ ಕುಡೋರ ಧನ್ಯವಾದ ಪನೊಂದು.
ಜಗದ ಮೌನದ ಕಾವ್ಯ ಹೊನಲು ಪನ್ಪನಮ ಪೊನ್ನನು ಆಂಡ ಈತೊಂಜಿ ಮೌನವಾದಿಪುನ ಪೊನ್ನು ತನ್ನ ಮಾನದ ಪ್ರಶ್ನೆ ಬಂದಾಗ ದುರ್ಗೆನ ಅವತಾರ ತಾಳುವಲಿಗೆ ದುರ್ಗಾದೇವಿ ಲೋಕ ಸಂಹಾರ ದುಷ್ಟ ಸಂಹಾರಗೋಸ್ಕರ ಅವತಾರ ತಾಳ್ವೇರು ಆಂಡ ಒಂಜಿ ಪೊಣ್ಣು ತನ್ನ ಮಾನನ ಒರಿಪಾಯಗೋಸ್ಕರ ದುರ್ಗಾದೇವಿನ ಅವತಾರ ತಾಳುನಂಚಿನ ಒಂಜಿ ಸಂದರ್ಭ ಇತ್ತೆ ವೇದಿಕೆದ ಮಿತ್ತು ಬರ್ಪುನಂಚಿನ ತಂಡ ಕ್ರಮ ಸಂಖ್ಯೆ 7 ಪರಂಗಿಪೇಟೆ ಬಂಟರ ಸಂಘ ಜೋರಾಯನಂಚಿನ ರಡ್ಡು ಕೈತ ತಾಟದ ಮುಖಾಂತರ ಬರೀ ಪ್ರೀತಿಡೆ ವೇದಿಕೆದ ಮಿತ್ತು ಸ್ವಾಗತ ಮನ್ಪುಗ ಕ್ರಮ ಸಂಖ್ಯೆ 7 ಪರಂಗಿಪೇಟೆ ಬಂಟರ ಸಂಘ ನಾರಿ ಶಕ್ತಿ ದಾದ ಪಂಡ ಇತ್ತೆ ನಮ್ಮದು ಮುಗುತೊಪ್ಪಾರ ಬರೋದು ಜೋರಾಯನ ಕೈ ತಾಟಿದೊಟ್ಟುಗು ಪರಂಗಿಪೇಟೆ ಬಂಟರ ಸಂಘ ಬೆಲ್ಲಾವಂದೆ ತಂಡದಕುಲು ವೇದಿಕೆಗೆ ಪೋಯರಗಿಜ್ಜಿ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಎಲ್ಲ ಕಡೆ ನಾನು ಹೇಳಿದೆ त्रिनयना माणिक्य मौली स्फुरत् तारानायक शेखरा स्मितमुखी मामीन वक्षोरुहा पाणिभ्यामलिपूर्ण रत्नचषकं रक्तोत्पलं बिभ्रती सौम्यां रत्नघटस्थ रक्तचरणा ध्यायेत्वरा
ನಮ ಶಿವ ನಮ ಶಿವಾಯ ನಮ ಶಿವೋಹಂ ಓಂ ಶಿವಾಯ ನಮ ಶಿವಾಯ ಶಿವ ಓಂ ನಮ ಶಿವಾಯ ಶಿವ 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 ಶಿವೋಹಂ ಭಗಜಾನ ಮುಂಗಮಾನ ಶಶಿಪಾಲ ಕರಕಾಲ ನಾಡೇಕ ದಿಮಿ ದಿಮಿ ಕಟಿಮಿ ನಮನು ಅಜಯ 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 ನನ್ನ ಕರುಣೆ ನನ್ನ ತಾಯ್ತನವನ್ನು ನೀನು ದೌರ್ಬಲ್ಯವೆಂದು ಭಾವಿಸಿದ್ದೀಯ. ಆದರೆ ಈಗ ನೋಡು, ಧರ್ಮವನ್ನು ರಕ್ಷಿಸಲು ದುಷ್ಟರನ್ನು ಸಂಹರಿಸಲು ನನ್ನ ಘೋರ ರೂಪ ಜಾಗೃತವಾಗಲಿದೆ. ಇನ್ನು ದುರ್ಗೆಯ ಸೌಮ್ಯ ನಗುವಲ್ಲ, ಉಗ್ರ ಗರ್ಜನೆ ಕೇಳಿಸಲಿದೆ. ನಿನ್ನ ಪ್ರತಿಯೊಂದು ರಕ್ತದ ಹನಿಗೂ ಅಂತ್ಯವನ್ನು ಬರೆಯುವವಳು ಆ ಚಾಮುಂಡ. ಸಿದ್ಧನಾಗು ಗಂಟ ಬೀಜ, ನಿನ್ನ ವಿನಾಶದ ಕ್ಷಣ ಈಗ ಆರಂಭ. ಐಂ ಹ್ರೀಂ ಶ್ರೀಂ ಚಾಮುಂಡಾಯ ವಿಷಯೇ ನಮಃ. ಓಂ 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 ಐಂ ಹ್ರೀಂ ಶ್ರೀಂ ಚಾಮುಂಡಾಯ ವಿಷಯೇ ನಮಃ. ಧ ಧ ರಕ್ತಬೀಜನು ಇನ್ನೂ ಸತ್ತಿಲ್ಲ, ರೂಪ ಬದಲಾಯಿಸಿದ್ದಾನೆ ಅಷ್ಟೇ. কিন্তু ಅವನು ರೋಗಿಗಳಾಗಿ ಸುಳ್ಳು ಸುದ್ದಿಗಳಾಗಿ ಸಾಮಾಜಿಕ ಜಾಲತಾಣಗಳಲ್ಲಿ ಹರಡುತ್ತಿದ್ದಾನೆ. ಆದರೆ ನೆನಪಿರಲಿ, ಯಂತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಃ. ಎಲ್ಲಿ ಮಹಿಳೆಯರಿಗೆ ಗೌರವವಿದೆಯೋ ಅಲ್ಲೇ ದೈವತ್ವವಿದೆ. ನಾನು ದೇವಾಲಯದ ಮೂರ್ತಿಯಲ್ಲ, ಅನ್ಯಾಯದ ವಿರುದ್ಧ ಎದ್ದು ನಿಲ್ಲುವ ಪ್ರತಿಯೊಬ್ಬ ಮಹಿಳೆಯೊಳಗಿನ ಚಾಮುಂಡ. ತಂಡ 7 ಪರಂಗಿಪೇಟೆ ತೆಗೆದುಕೊಂಡಂತಹ ಕಾಲಾವಧಿ 6 ನಿಮಿಷ 17 ಸೆಕೆಂಡು. 6 minutes 17 seconds. ಫರಂಗಿಪೇಟದ ಕಲಾವಿದರು ಮಾತಿರಲ್ಲ, ಒಟ್ಟಾದ ಸೇರೋಡಾದ ವಿನಂತಿ ಮಂತೊಂದಲ್ಲ, ಒಟ್ಟಾದ ಒಂದೋಡಾದ ವಿನಂತಿ ಮಂತೊಂದಲ್ಲ.
ಒಂಚಿ ಪೊಣ್ಣು ಜಾಲತಾಣಡು ಎತ್ತು ಟ್ರೋಲ್ ಆಂಡಲ ಕಡೇಕ ಆಲು ಚಾಮುಂಡಿಯಾದ ದೇವಿಯಾದ ಬರ್ಪಲು ಪನ್ಪುನೇಕ್ ಬಾರಿ ಪುರ್ಲುಡೆ ದುಂಬುದ ಕಥೆನು ಪತೊಂದು ಇತ್ತೆದೇಕ್ ಬಾರಿ ಶೋಕುಡೆ ವರ್ಣನೆ ಮಂತಿನಂಚಿನ ತಂಡ ವರಂಗಿಪೇಟೆ ಬಂಟರ ಸಂಘ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನದೆ ಕೋರ್ಡಾದ್ ವಿನಂತಿ ಮತ್ತೊಲ್ಲ. ಈ ತಂಡದ ಅಧ್ಯಕ್ಷರಾಯನಂಚಿನ ಶ್ರೀ ವಿಶ್ವನಾಥ ಶೆಟ್ರು ವೇದಿಕೆದ ಮಿತ್ತು ಬರೋಡಾದ್ ವಿನಂತಿ ಮತ್ತೊಂದುಲ್ಲ. ಅವೇ ರೀತಿ ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಗನ್ನಾಥ್ ಶೆಟ್ರು ಅಂಚನೆ ಸ್ಥಾಪಕ ಅಧ್ಯಕ್ಷರಾಯನಂಚಿನ ಶ್ರೀ ಕಿರಣ್ ಹೆಗ್ಡೆ ಉಲಿತಂಡಲ ವೇದಿಕೆದ ಮಿತ್ತ ಮರ್ಗೆಲ್ಗ ಬರೋಡಾದ್ ವಿನಂತಿ ಮತ್ತೊಲ್ಲ. ಬರಿ ಪುರ್ಲುದ ಒಂಜಿ ಪ್ರದರ್ಶನ ಕೊರ್ನಂಚಿನ ತಂಡ ಫರಂಗಿಪೇಟೆದ ತಂಡಗ್ ಬರಿ ಪುರ್ಲುದ ಒಂಜಿ ನೆನಪುದ ಒಂಜಿ ಪುರ್ಲುದ ಮಾನಾದಿಗೆ ಮನ್ನಂಚಿನ ಪೊರ್ತು ಬಂದುಲೆ ಕುಡೋರ ಜೋರಾಯನಂಚಿನ ಚಪ್ಪಾಳೆ ಕೈತಾಟಿದವರು ಈ ಒಂಜಿ ಪುರ್ಲುದ ತಂಡ ಫರಂಗಿಪೇಟೆ ಬಂಟರ ಸಂಘ. ಕುಡೂರ ಬೈದಿನ ಮಾತ ಬಂಟ ಬಾಂಧವರೆಗ ಕಾರ್ಯಕ್ರಮಗ ಸ್ವಾಗತ ಸುಸ್ವಾಗತ ಪನೊಂದು ನನ ದುಂಬು ಬರ್ಪನಂಚಿನ ತಂಡ ಕ್ರಮ ಸಂಖ್ಯೆ ಎನ್ಮ ಪದ್ರಾಡ್ ತಂಡ ಉಂಡು ಐಟ್ 7 ತಂಡದ ಪ್ರದರ್ಶನ ಬಾರಿ ವಿಭಿನ್ನ ರೀತಿಡ್ ಆಂಡ್ ನನ್ನ ಬರ್ಪನಂಚಿನ ತಂಡ ಮಹಾಭಾರತದ ಕಥೆನು ಬಾರಿ ಪುರ್ಲುಡೆ ತೋಜಾಯರೆ ವಿಭಿನ್ನ ರೀತಿಡ್ ತೋಜಾಯರೆ ಬರೊಂದು ಪುನಂಚಿನ ತಂಡ ಸಿದ್ದಕಟ್ಟೆ ಬಂಟರ ಸಂಘ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗಡೆ ಬರಿ ಪ್ರೀತಿಡೆ ಸ್ವಾಗತ ಮನ್ಪುಗ ಸಿದ್ದಕಟ್ಟೆ ಬಂಟರ ಸಂಘ. ಕುರುಕ್ಷೇತ್ರ ಪನ್ಪಿನ ಒಂಜಿ ಯುದ್ಧ ಮಾತ್ರ ಆತ್, ಮಹಾಭಾರತ ಪನ್ಪಿನ ಒಂಜಿ ಕಥೆ ಮಾತ್ರ ಆತ್. ಅವು ಧರ್ಮ ಅಧರ್ಮದ ಸಂಘರ್ಷ, ಅಧರ್ಮ ಏತೆ ಮೆರಣಲ ಕಡೇಕಾದ ಧರ್ಮ ಗೆಂದುಂಡು ಪನ್ಪಿನೆಗ್ ಸಾಕ್ಷಿ. ಅಂಚಾದ ಪುನಗ ಆ ಧರ್ಮ ಗೆಂದುನು ಎಂಚ ಏತ್ ಪೊರ್ಲುಡು ತೋಜಾಬೇರ್ ಪನ್ನಂಚಿನ ಈ ಒಂಜಿ ಪೊರ್ಲುದ ಪ್ರದರ್ಶನ ತೂಕ ಕುಡರ ಜೋರಾಯನಂಚಿನ ಚಪ್ಪಾಳೆ ದೊಟ್ಟುಗು ಸಿದ್ದಕಟ್ಟೆ ಬಂಟರ ಸಂಘ. ಫಾಸ್ಟ್
ಸಂಗ್ರಾಮವು, ವಿಶ್ವದ ಕಲ್ಯಾಣವು, ಧರ್ಮ ಅಧರ್ಮದ, ಸತ್ಯ ಅಸತ್ಯದ ಸಮ್ಮಿಲನ, ವೇದಗಳ ಪಾಠ, ಧರ್ಮದ ಮಾನವ ತಿಳಿಸಿಕೊಟ್ಟ ಕಥೆ ಇದು. ಇದೆ ಮಹಾಭಾರತ. ಐವರು ಪಾಂಡವರಿಗೆ ಪತ್ನಿಯಾಗಿ ಬಂದವಳೆ ದ್ರೌಪದಿ. खोया है खोया है खोया है खोया दिल में से, लहरों में खोई हूँ बूंदे यार जैसे, तारों में चमके जिसकी दो आंखें मैं तो हूँ, झरनों में गाँव में झीलों से बोलूं आके तू सुनना. ಪಾಂಡವರನ್ನು ಪಗಡೆಯಾಟಕ್ಕೆ ಎಳೆದು ಷಡ್ಯಂತರ ಮಾಡುತ್ತಾರೆ ಕೌರವರು. ಸೋತಂತಹ ಪಾಂಡವರು ದ್ರೌಪದಿಯನ್ನು ವಸ್ತ್ರಾಭರಣದ ಕಠಿಣ ಶಿಕ್ಷೆಗೆ ತಂದು ಹಾಕುತ್ತಾರೆ. ಆಗ ದ್ರೌಪದಿಯ ಸಹಾಯಕ್ಕೆ ಬಂದವನೇ ಶ್ರೀಕೃಷ್ಣ. ಈ ದೃಶ್ಯ ಜಗತ್ತಿನ ಅತಿ ದೊಡ್ಡ ಕುರುಕ್ಷೇತ್ರ ಯುದ್ಧಕ್ಕೆ ಕಾರಣವಾಗುತ್ತದೆ. प्रचंड बोल मस्तकों के झुंड, आज जंग की घड़ी की तुम गुहार दो. आन बान शान या की जान का उतान, आज एक धनुष के बाण पे उतार दो. ತಾಯಿ ಸುಭದ್ರಾಳ ಗರ್ಭದಲ್ಲಿರುವಾಗಲೇ ಅಭಿಮನ್ಯು ಚಕ್ರವ್ಯೂಹ ಭೇದಿಸುವ ವಿದ್ಯೆಯನ್ನು ಕಲಿತಿದ್ದ. ಆದರೆ ಚಕ್ರವ್ಯೂಹದಿಂದ ಹೊರಬರುವ ವಿದ್ಯೆಯನ್ನು ಕಲಿತೇ ಇರಲಿಲ್ಲ. ಕುರುಕ್ಷೇತ್ರ ಯುದ್ಧದ ಅತಿ ಬಲಿಷ್ಠ ಯೋಧನ ಪ್ರವೇಶವಾಗುತ್ತದೆ. ಅವನೇ ಸೂರ್ಯಪುತ್ರ ಕರ್ಣ.
ಪರಶುರಾಮನಿಂದ ಪಡೆದಂತಹ ಶಾಪ ಕರ್ಣನಿಗೆ ಯುದ್ಧದ ಸಮಯದಲ್ಲಿ ಮುಳ್ಳಾಗುತ್ತದೆ. ಅಗತ್ಯದ ಸಮಯದಲ್ಲಿ ಮೋಸದಿಂದ ಕಲಿತಂತಹ ವಿದ್ಯೆ ಮರೆತು ಹೋಗಬೇಕು. ಅಪಮಾನ ಜಗದ ನಿಯಮ, ಆದರೆ ಅಧರ್ಮದ ಪರ ನಿಂತರೆ ಕಷ್ಟ ಕಾಲದಲ್ಲಿ ಜೀವನದಲ್ಲಿ ಮಾಡಿದ ಪುಣ್ಯ ಫಲವು ದೊರಕದು ಅನ್ನುವುದಕ್ಕೆ ಸೂಕ್ತ ನಿದರ್ಶನವೇ ಕರ್ಣ. ಕುರುಕ್ಷೇತ್ರ ಯುದ್ಧವನ್ನು ಪಾಂಡವರಿಗೆ ಸಾರಥಿಯಾಗಿದ್ದು ಗೆಲ್ಲಿಸಿಕೊಟ್ಟ. ಶ್ರೀಕೃಷ್ಣ ಶ್ರೀಕೃಷ್ಣ. ಕೃಷ್ಣನನ್ನು ಒಬ್ಬ ಸಾಧಕನಾಗಿ ನೋಡುತ್ತೇವೆ. ಮನುಷ್ಯ ದೇವರಾಗೋದು ಹೇಗೆ ಅನ್ನೋದನ್ನ ತೋರಿಸಿಕೊಟ್ಟ ಒಬ್ಬ ಮಹಾಚೇತನವಾಗಿ ಕಾಣುತ್ತೇವೆ. ನಮ್ಮ ಪಾಲಿಗೆ ಭಗವದ್ಗೀತೆ ಬರೀ ಭಕ್ತಿಯ ಗ್ರಂಥ ಅಲ್ಲ, ಅದು ಬದುಕಿನ ಗ್ರಂಥ. ಪ್ರತಿಯೊಂದು ಸಮಸ್ಯೆಗಳ ಉತ್ತರ ಕುಡೂರ ಜೋರಾಯಿನಂಚಿನ ಚಪ್ಪಾಳೆ. ತಂಡ 8 ಸಿದ್ಧಕಟ್ಟೆ ತೆಗೆದುಕೊಂಡಂತಹ ಸಮಯ 6 ನಿಮಿಷ 43 ಸೆಕೆಂಡು. 6 minutes 43 seconds. ಸಿದ್ಧಕಟ್ಟದ ಕಲಾವಿದರಿಗೆ ಜೋರಾಯಿನಂಚಿನ ಚಪ್ಪಾಳೆ ಕೊಡಾದ ವಿನಂತಿ. ಅಂಚನೆ ವೇದಿಕೆದ ಮಿತ್ತು ಸಿದ್ಧಕಟ್ಟದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸಂದೀಪ್ ಶೆಟ್ರ್ ವೇದಿಕೆದ ಮಿತ್ತ ಬರೋಡಾದ ವಿನಂತಿ ಮಂತೊಂದಲೆ. ಜಗತ್ತದ ಪ್ರತಿಯೊಂದು ಸಮಸ್ಯೆಗಳ ಉತ್ತರ ಭಗವದ್ಗೀತೆ ಉಂಡು ಪನ್ಪಿನಂಚಿನ ಒಂಜಿ ಪಾತೆರ. ಆ ಮಹಾಭಾರತದ ಕಾನ್ಸೆಪ್ಟ್ ಮಸ್ತ್ ಪೊರ್ಲುಡ ತೋಪಾಯಿರ ಜೋರಾನ ಕೈತಾಟಿ ಕೊರ್ಕ. ಅದೇ ರೀತಿಡು ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಚೌಟೇರ್ ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಸುಜಾತಾ ಪಿ ರೈ ಕಲ್ಲಡ್ಕ ವೇದಿಕೆದ ಮಿತ್ತ ಉಪಸ್ಥಿತಿ ಪೊಡಾದ ವಿನಂತಿ ಮಂತೊಳ್ಳೆ. ಬರೀ ಪುರ್ಲುದ ಪ್ರದರ್ಶನ ಕೊರ್ನಂಚಿನ ತಂಡ ಸಿದ್ಧಕಟ್ಟೆ ಬಂಟರ ಸಂಘದ ಕ್ಲೆಗೆ ಬಾರಿ ಪುರ್ಲುದ ಒಂಜಿ ನೆನಪದ ಕಾಣಿಕೆ ಕೊರ್ಪುನಂಚಿನ ಒಂಜಿ ಪುರ್ಲುದ ಲೆಸ್. ಕುಡೂರ ಸೇರ್ದಿನ ಮಾತಾ ಬಂಟ ಬಾಂಧವರಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. KA 21 MA 6065 KA 21 MA 6065 ಈ ಗಾಡಿ ನಲ್ತ ತಕ್ಷಣ ದೆಪ್ಪಡನ್ನ ಬೇತೆ ಗಾಡಿಗೆ ಮಾತ್ರ ಭಾರಿ ಸಮಸ್ಯೆ ಅವನುಂಡು ದಯಮಂತದ ಗಾಡಿದ ಮಾಲಕ್ಯರು ಗಾಡಿನ ಅಲ್ತು ದೆಪ್ಪೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ನಮ್ಮ ಏತೇ ಮಲ್ಲ ಕ್ಷೇತ್ರಕ್ಕೆ ಪೋವಾಡು ಏತೇ ಮಲ್ಲ ಸಾಧನೆ ಮಲ್ಪಡು ಆಂಡ ನಮ್ಮ ಬಂಜಿದ ಬಡವಗು ಉತ್ತರ ಕೊರ್ಪಿನಂಚಿನ ಒಂಜಿ ಕ್ಷೇತ್ರ ಪಂಡ ಅವು ರೈತಾಪಿ ಕ್ಷೇತ್ರ. ನಮ್ಮ ಮಣ್ಣದ ಸತ್ವ ನಮ್ಮ ಮಣ್ಣದ ಒಂಜಿ ಗುಣನ ಸಾರುನಂಚಿನ ಒಂಜಿ ಕ್ಷೇತ್ರ ರೈತಾಪಿ ಕ್ಷೇತ್ರ. ದುಂಬು ಬರ್ಪಿನಂಚಿನ ಒಂಜಿ ತಂಡ ಆರಳ ಬಂಟರ ಸಂಘ. ಜೋರಾಯನ ಕೈತಾಟಿದೊಟ್ಟಿಗೂ ಆರಳ ಬಂಟರ ಸಂಘ.
ಜೋಕರಣ್ಣ ರೆಡಿ ಆಗ್ತದೆ ಜೋಕರಣ್ಣ ನಮಗೆ ತಪ್ಪು ಜೋಕರಣ್ಣ ಜೋಕರಣ್ಣ ಸೆಟ್ಟಿಂಗ್ ಇಜ್ಜೆ ಆಡ ರಿಸೆಟ್ ಕೊರ್ಕನ ಸ್ಟಾರ್ಟ್ ರಿಸೆಟ್ ಕೊರ್ದು ಸ್ಟಾರ್ಟ್ ಕೊರ್ದು ಸ್ಟಾರ್ಟ್ ಅಪ್ಪ ಎಲ್ಲಿ ಬಣ್ಣ ಆಡ ರೂಲಿ ನಮ್ಮ ಲೈಟ್ ದಾರಿ ಜಾರ್ ಕೊರ್ರೆ ನನ್ನ ನಮಕ್ಕೆ ಎಂದಲೆ ಒಂದು ನಿಮಿಷ ನಿಮ್ಮಂತವರಿಗೆ ಸಹಾಯ ಮಾಡಕ್ಕಂತಾನೆ ನಾನಿರೋದು. ತಗೋ, ಆದ್ರೆ ಒಂದು ವಿಷಯ ನೆನಪಲ್ಲಿರ್ಲಿ, ಸರಿಯಾದ ಸಮಯಕ್ಕೆ ಸಾಲ ತೀರಿಸ್ಲಿಲ್ಲ ಅಂದ್ರೆ ನಾನು ಮನುಷ್ಯನೇ ಆಗಿರಲ್ಲ. ಆಯ್ತು ಆಯ್ತು ಸಾವ್ಕಾರ್ರೆ. ಆಕಾಶ ಭೂಮಿಯ ಮಡಿಲಲ್ಲಿ ಬೆಳೆದಂತ ಮುದ್ದಾದ ಮಗುವೇನೇ ಈ ಪ್ರೀತಿ, ಎಲ್ಲರ ಹೃದಯದಲ್ಲಿ ಹರಳುತ್ತ ನಲಿಯುತ್ತ ತಂಪೆರೆವ ತಂಗಾಳಿ ಈ ಪ್ರೀತಿ. ಇದು ಎಲೆ ಎಲೆಯಲ್ಲೂ ನೆಲೆಸಿರು ಹಸಿರು, ಎದೆ ಎದೆಯಲ್ಲೂ ಕಲೆತಿರೋ ಉಸಿರು, ಮನಗಳ ನಡುವಿನ ಸೇತುವೆ ಈ ಪ್ರೀತಿ. ಪ್ರೀತಿಯ ಭಾವಗಳೇನೆ ಭೂಮಿಯ ಮೇಲಿನ ಬಣ್ಣಗಳು, ಪ್ರೀತಿನೇ ಇಲ್ಲದೆ ಹೋದರೆ ಬಣ್ಣಗಳಿಲ್ಲಂತು. ಪ್ರೀತಿಯ ರೂಪವೇ ತಾನೇ ಎಲ್ಲೆಡೆ ಚೆಲ್ಲಿರೋ ಚೆಲುವುಗಳು, ಪ್ರೀತಿನೇ ಇಲ್ಲದೆ ಹೋದರೆ ಚೆಲುವೆನು. ಏ ಗೋಪಾಲ, ಸಾಲ ತಗೊಳ್ಳೋದಕ್ಕಾಗತ್ತೆ, ತೀರ್ಸೋದಕ್ಕಾಗಲ್ವೇನೋ? ಇಷ್ಟು ದಿನ ಆಯ್ತು, ಬಡ್ಡಿನೂ ಇಲ್ಲ, ಅಸಲು ಇಲ್ಲ. ಸಾವ್ಕಾರ್ರೆ, ಈ ವರ್ಷ ಮಳೆ ಇಲ್ಲ, ಅದಕ್ಕೆ ಬೆಳೆನೂ ಇಲ್ಲ. ಮಳೆ ಬರುತ್ತೆ ಸಾವ್ಕಾರ್ರೆ, ಬೆಳೆನೂ ಬರುತ್ತೆ. ಆದಷ್ಟು ಬೇಗ ನಿಮ್ ಸಾಲ ತೀರಿಸ್ಬಿಡ್ತೀನಿ. ಮಳೆ ಬಂದಂಗೆ ನೀನು ಸಾಲ ತೀರಿಸ್ದಂಗೆ. ಸಾಲ ತಗೊಳ್ಳೋವಾಗಿರೋ ಕಾಳಜಿ ನಿನಗೆ ತೀರ್ಸೋವಾಗಿರಲ್ಲ. ನಿನಗೆ ಆಸ್ತಿ ವಜಾ ಮಾಡ್ಕೊಂಡ್ರೆ ಬುದ್ಧಿ ಬರೋದು, ಬಡ್ಡಿ ಮಗನೇ. ಬೇಡ ಸಾವ್ಕಾರ್ರೆ, ಹಂಗ್ ಮಾಡ್ಬೇಡಿ. ನಂಗೆ ಜೀವಕ್ಕೆ ಅಂತ ಆಧಾರವಾಗಿರೋದು ಇದು ಒಂದೇ ಭೂಮಿ, ಅದನ್ನ ಮಾತ್ರ ಕಿತ್ಕೋಬೇಡಿ ಸಾವ್ಕಾರ್ರೆ, ಕಿತ್ಕೋಬೇಡಿ. ರೈತ ನೀನು, ದೇಶ ಸಲಹು ತಂದೆ ನೀನು. ಮುತ್ತು ಬಿತ್ತು ರೈತ ನೀನು, ದೇಶ ಸಲಹು ತಂದೆ ನೀನು. ಹೇ ಅನ್ನದಾತನೇ, ಬೆವರ ಸುರಿಸಿ ದುಡಿವೆ ನೀನು, ರಕ್ತ ಬಸಿದು ಮಡಿವೆ ನೀನು. ಓ ದೇಶ ಶಕ್ತನೇ, ನಿನಗೂಳ ಕೇಳೋರ್ಯಾರು, ನಿನ್ನ ನೋವ ನೀಗೋರ್ಯಾರು.
ಯಾರು ಓ ಶಿವನೇ ಧನಿ ಕೇಳದೆ ಓ ಹರಿಯೇ ದಯಬಾರದೆ ಬೇಡ ಮರು ಜನ್ಮ ರೈತನಾಗೋ ಕರ್ಮ ಸಾಕಿ ಮಣ್ಣಿನ ಋಣ ಸಾಕಿ ಮಣ್ಣಿನ ಋಣ. ನಮ್ಮಂಥವ್ರಿಗೆ ಮಳೆನೇ ಆಧಾರ. ಮಳೆ ಇಲ್ಲ ಅಂದ್ರೆ ನಾವು ಭೂಮಿಗೆ ಭಾರ. ಭೂಮಿ ನಂಬಿ ಆಕಾಶ ನೋಡ್ತಾ ಬದುಕೋ ನಾವು ಮಳೆ ಬರಲಿಲ್ಲ ಅಂದ್ರೆ ಮಣ್ಣು ಪಾಲಾಗಿ ಹೋಗ್ತೀವಿ. ಈಗ ಸಾವೇ ನನಗೆ ಗತಿ, ಸಾವೇ ನನಗೆ ಗತಿ. ತೆನೆಗೆ ತೆನೆಯ ಸಿಹಿ ಮುತ್ತು ಹೊಸ ಗಾಳಿ ಬೀಸುವಾಗ ಬೆವರ ಬೆಲೆ ನಮಗೆ ಗೊತ್ತು. ತೆನೆ ತೂಗಿ ಆಡುವಾಗ ರೈತ ನಮ್ಮ ತಾಯಿಯಂತೆ ಅವನಾಸ್ತಿ ನೇಗಿಲು. ನಮ್ಮ ಸಾಕೋ ಭೂಮಿ ತಾಯಿ ನನ್ನ ನಿನ್ನ ಕಾಯ್ಗಳು. ನಮ್ಮ ಸಂತೋಷ ನಮ್ಮ ನಂದ. ಈ ಹಸಿರಿನ ಜೊತೆಗೆ ಈ ಹಸಿರಿನ ಒಳಗೆ ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಭೂತಾಯಿ ನಂಬಿ ಕೆಟ್ಟವ್ರು ಯಾರೂ ಇಲ್ಲ ಜಗತ್ತಲ್ಲಿ. ತನ್ನ ಒಕ್ಕಳ ಬಳ್ಳಿ ಕುಡುಗೋಲಿಟ್ರು ನಗ್ತಾ ಇರ್ತಾಳೆ. ಒಂದು ನೆಲ್ಲ ಚೆಲ್ಲಿದ್ರೆ ರಾಶಿ ರಾಶಿ ಕೊಡ್ತಾಳೆ. ಇಡೀ ದೇಶನೇ ಕಾಯ್ತಾಳೆ. ನೆನಪಿಡು, ಈ ಜಗತ್ತಿನಲ್ಲಿ ಯಾರೂ ಕೈ ಬಿಡಬಹುದು, ಆದರೆ ಬೆವರು ಸುರಿಸಿ ಪೂಜಿಸುವ ರೈತನನ್ನು ಈ ಭೂಮಿ ತಾಯಿ ಯಾವತ್ತೂ ಕೈ ಬಿಡುವುದಿಲ್ಲ. ಇವರ ಜೋರಾಯನಂಚಿನ ರೆಡ್ ಕೈತ ತಾಟಿದ ಮಾನಾದಿಗೆ ಅರಲ ಬಂಟರ ಸಂಘದ ಕಲಾವಿದರು ಕೊರೋಡಾದ ವಿನಂತಿ. ಪ್ರತಿಯೊಂಜಿ ಕಲಾವಿದರು ವೇದಿಕೆದ ದುಂಬಾಗ ಬರೋಡಾದ ವಿನಂತಿ ಮಂದೋಲ್ಲ. ತಂಡ 9 ಅರಳ ತೆಗೆದುಕೊಂಡಂತಹ ಸಮಯ 6 ನಿಮಿಷ 47 ಸೆಕೆಂಡ್. 6 minutes 47 seconds. ಪ್ರತಿಯೊಂಜಿ ರೈತೇರ್ಲ ಬರ್ಸ ಬತ್ತಿಜಿಂಡ ಇಂಚೆನೆ ಒದ್ದಾಡುವೇರು ನೊಂಜಿ ಪ್ರದರ್ಶನ ಮಾತ್ರ ಅಂಡ ನಿಜ ಜೀವನಡ್ಲ ರೈತರು ಈತೆ ಬಂಗ ಬತ್ತದ ಆ ಬೆಳೆಕ್ ಅವನ್ಜಿ ಬರ್ಸ ಬರಂದಿನಂಚಿನ ಪೊರ್ತುಡು ಏತ್ ಬಂಗ ಬರ್ಪೇರು ಪನ್ನಂಚಿನ ತೋಜಾದ್ ಕೊಡ್ತಿನಂಚಿನ ತಂಡ ಅರಲ ಬಂಟರ ಸಂಘದಕ್ಲೆ ಹೊರ ಜೋರಾಯನಂಚಿನ ರಡ್ಡ್ ಕೈತ ತಾಟಿದ ಮಾನದಿಗೆ ವೇದಿಕೆ ಮಿತ್ ಅರಲ ಬಂಟರ ಸಂಘದ ಅಧ್ಯಕ್ಷರನ್ನು ಬರೀ ಪ್ರೀತಿಡೆ ವೇದಿಕೆ ಮಿತ್ತ ಸ್ವಾಗತ ಮನ್ನಂಚಿನ ಪೊರ್ತು ಶ್ರೀಯುತ ರಾಜೇಶ್ ಶೆಟ್ಟಿ ರಾಯಿ ವೇದಿಕೆ ಮಿತ್ತ ಬರೋಡಾದ ವಿನಂತಿ ಮಂತೋನ್ಲೆ ಅವೇ ರೀತಿ ವೇದಿಕೆ ಮಿತ್ತ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಚೌಟೇರು ಅಂಚನೆ ಸಂಚಾಲಕರು ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಶ್ರೀ ಗಣೇಶ್ ಶೆಟ್ಟಿ ಗೋಳ್ತಮ್ಮಜಾಲು ವೇದಿಕೆ ಮಿತ್ತ ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ
ಬಾರಿ ಒಂಜಿ ಪುರ್ಲುದ ಪ್ರದರ್ಶನ ಕೊರ್ನಂಚಿನ ತಂಡಗ್ ಬಾರಿ ಪುರ್ಲುದ ನೆನಪುದ ಒಂಜಿ ಪುರ್ಲುದ ಕಾಣಿಕೆ ಕೊರ್ದು ಒಂಜಿ ಅಭಿನಂದನೆ ಮನ್ಪೊಡಾದ್ ವಿನಂತಿ ಮಂತೋಲ್ಲ. KA 21 MA 60 65 ಬಲೆನೋ ಗಾಡಿ ಒಂಚೂರು ಐನು ಬರಿಕದ ಇದು ಸಹಕಾರ ಕೊರಡು. KA 21 MA 60 65 ಬಲೆನೋ. KA 21 MA 60 65 ಗಾಡಿ ಬಲೆನೋ ಗಾಡಿ ಒಂಚೂರು ಬರಿಕದ ಇದು ಸಹಕಾರ ಕೊರಡುಗೆ ಅಲ್ಪ ಒಂತೆ ಡಿಸ್ಟರ್ಬೆನ್ಸ್ ಉಂಡುಗೆ. ಉಡಲ್ದಿಂಜಿ ಸೊಲ್ಮೇಲು ಬರ್ಸ ಪಂಡ ರೈತಗೆ ಏತು ಪ್ರೀತಿನ ಆತೇ ಪ್ರೀತಿ ಪ್ರಕೃತಿ ಸಹಜವಾದ ಕುಡೊಂಜಿ ಪಕ್ಷಿಗುಂಡು. ಮೋಡದ ಸಂಗೀತಗು ತನ್ನ ರೆಕ್ಕೆನ ಪರಡಾದು ನಲಿಪಿನಂಚಿನ ಪ್ರಕೃತಿ ಸಹಜವಾಯಿನಂಚಿನ ಒಂಜಿ ಪಕ್ಷಿ ಪಂಡ ಅವೇ ನವಿಲು. ಇತ ಆ ನವಿಲು ನಮ್ಮ ಈ ಸಭಾ ಸರಸ್ವತಿಗೆ ಎಂಚ ವಂದನೆ ಮಲ್ಪುನ್ ಪನ್ಪಿನಂಚಿನ ತೂಪಿನ ಪೊರ್ತು. ಖಂಡಿತವಾದ ನವಿಲು ನಮ್ಮ ರಾಷ್ಟ್ರ ಪಕ್ಷಿ ಆದುಂಡು. ಅಂಚನೆ ನಮ್ಮ ಕಾರ್ತಿಕೇಯನ ವಾಹನಲ ನವಿಲು ಆದುಂಡು. ಅಂಚನೆ ಕೃಷ್ಣನ ಕಿರೀಟಡು ಮಿಣ್ಕೊಂದೊಪ್ಪುನಂಚಿನ ಒಂಜಿ ಪೊರ್ಲು ನವಿಲು. ಅಂಚನೆ ಬರ್ಸದ ಪಗ ಬಾರಿ ಪೊರ್ಲುಡೆ ಸುರೂತ ಸಂಕೇತ ಗೊತ್ತಾಪುನುಲ ನವಿಲುಗೆ. ಅಂಚಿನ ಪುರ್ಲ ನವಿಲುದ ಒಂಜಿ ಪುರ್ಲ ನಲ್ಲಿಕೆಯನ್ನು ತೂಪುನಂಚಿನ ಪೊರ್ತು ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆಡು BC ರೋಡು ಬಂಟರ ಸಂಘದ ಕ್ಲೆಗು ವೇದಿಕೆದ ಮಿತ್ ಸ್ವಾಗತ ಸುಸ್ವಾಗತ. ಇದೆ ಕಣ್ಣು ಗೊಂಜಿ ಪರ್ಬತ ಉಪಾರ ಬರೋಂದುಲ್ಲೇರೆ ಜೋರಾಯನ ಕೈತಾಡಿ ದೊಟ್ಟಗೂ BC ರೋಡ್ ಬಂಟರ ಸಂಘ. ಅರ್ಧ ನಿಮಿಷ ಉಂಡು, ಅಲ್ಲೇ ಅರ್ಧ ನಿಮಿಷ ಉಂಡು. ಶುರು ಪಕ್ಷಿ ಸಂಪುಟದಲ್ಲಿ ವಿಶೇಷವಾದ ವಿಭಿನ್ನವಾದ ತನ್ನ ಶಿರದಲ್ಲಿ ಕಿರೀಟವನ್ನು ಧರಿಸಿರುವ ಪಕ್ಷಿಯೇ ನವಿಲು. जारी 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 पवन तेरे जैसा ढूंढ के ला मेरा सजन, ऐसा कहीं
सन सनननन सन सनननन सन सनननन गजारी जारी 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 पवन सन सनननन सन सनननन गजारी जारी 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 पवन जिया चले जा चले तक तड़क भड़क दिल धड़क धड़क गया अटक ना माना जिया चले जा चले वो अंग सा रूप रंग लग सगन समाधि प्रेम भंग अंग अंग फिर मन तंग और अंग अंग संग और कुंजिरी दंडी कुंजी क्यों मुंदिरी मुत्तोली जिंदी क्यों मंजनी वर्ण चुंदरी वावे अंग नक्क तगदिमी आडुम दंग निलावे जिया चले जा चले नैनु चले धुआं चले रात भर धुआं चले जानू ना सके इन्हीं बरस बरस काली घटा बरस इस चाहत की बारिश ಕಾರ್ತಿಕೇಯ ದೇವರ ವಾಹನ ನವಿಲು. ಅದು ರಾಮಾಯಣದ ವನವಾಸದ ಕಾಲ. ಶ್ರೀರಾಮ ಹಾಗೂ ಸೀತಾಮಾತೆ ಕಾಡಿನಲ್ಲಿ ಹೋಗುತ್ತಿರುವಾಗ ಬಿಸಿಲಿನ ತಾಪದಿಂದ ಸೀತಾಮಾತೆಗೆ ತುಂಬಾ ಬಾಯಾರಿಕೆಯಾಗುತ್ತದೆ. ಅಲ್ಲಿ ಸುತ್ತಮುತ್ತ ಎಲ್ಲಿ ಹುಡುಕಿದರೂ ನೀರಿನ ಸುಳಿವು ಸಿಗುವುದಿಲ್ಲ. ಶ್ರೀರಾಮ ಪ್ರಕೃತಿ ದೇವನಲ್ಲಿ ವಿನಂತಿಯನ್ನು ಮಾಡುತ್ತಾರೆ. ಹೇ ಪ್ರಕೃತಿ ದೇವ, ನನ್ನ ಮಡದಿ ನೀರಿನ ದಾಹದಿಂದ ಬಳಲುತ್ತಿದ್ದಾಳೆ. ನನಗೆ ದಯಮಾಡಿ ನೀರಿರುವ ಜಾಗದ ಸುಳಿವು ನೀಡು. ಆಗ ಅಲ್ಲಿಗೆ ಬಂದ ನವಿಲು, ನೀವಿಬ್ಬರು ನನ್ನನ್ನು ಹಿಂಬಾಲಿಸಿ ಬನ್ನಿ, ನಾನು ನನ್ನ ಗರಿಯನ್ನು ದಾರಿ ಉದ್ದಕ್ಕೂ ಕಿತ್ತು ಹಾಕುತ್ತೇನೆ. ನವಿಲನ್ನು ಹಿಂಬಾಲಿಸಿ ಬಂದ ಪ್ರಭು ಶ್ರೀರಾಮ ಹಾಗೂ ಸೀತಾಮಾತೆಗೆ ಪರಿಶುದ್ಧವಾದ ನೀರು ಸಿಗುತ್ತದೆ. ಆದರೆ ನೀರಿನ ತಟದಲ್ಲಿ ಸತ್ತು ಬಿದ್ದಿರುವ ನವಿಲನ್ನು ಕಂಡು ಶ್ರೀರಾಮಚಂದ್ರನಿಗೆ ಅದರ ತ್ಯಾಗದ ಅರಿವಾಗುತ್ತದೆ. ನವಿಲು ತಾನಾಗಿ ತನ್ನ ಗರಿಯನ್ನು ಕಿತ್ತಾಗ ಅದು ಸತ್ತು ಹೋಗುತ್ತದೆ ಎಂದು. ಆಗ ಪ್ರಭು ಶ್ರೀರಾಮ, ಈ ನವಿಲು ನನಗಾಗಿ ತನ್ನ ಜೀವತ್ಯಾಗ ಮಾಡಿದೆ. ನಾನು ಮಾತು ಕೊಡುತ್ತೇನೆ, ನವಿಲು ಮಾಡಿದ ನಿಸ್ವಾರ್ಥ ಸಹಾಯಕ್ಕೆ ನನ್ನ ಮುಂದಿನ ಅವತಾರದಲ್ಲಿ ನಿನ್ನ ಗರಿಗೆ ನನ್ನ ಕಿರೀಟದ ಮೇಲೆ ಸ್ಥಾನ ಕೊಡುತ್ತೇನೆ. ಮುರಿಬನ್ಸಿ ಬಜಯ್ಯ ನಂದಲಾಲ ಕನ್ಹಯ್ಯ, ಮುರಿಬನ್ಸಿ ಬಜಯ್ಯ ನಂದಲಾಲ ಕನ್ಹಯ್ಯ, ಮುಹಿ ಮುಹಿ ऐसे नहीं छेड़ो सारे, सुन सुन मौसे नहीं खेलो दोरे, जाके यशोदा से कह दूंगी रे, कान्हा सो जा सदा, ओ कान्हा सो जा जरा, लुक छुप के तकियों ना मांगी, कान्हा सो जा सदा, कान्हा सो जा जरा, कान्हा सो जा सदा, कान्हा सो जा जरा. ನಮ್ಮ ದೇಶದ ರಾಷ್ಟ್ರೀಯ ಪಕ್ಷಿ ಇದೆ ನವಿಲು. ಗರಜ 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 ಆಜ ಮೇಘ ಖನನ ಖನನ ಛಾಯೋರಿ ಮಕದ ಮಕ ಚಮಕೆ ಬಿಜುರಿ ಕಹತ ಹೇ ತು ರಾಜ ಆಯೋರಿ. ಹರೆ ಭವನೆ ಹರೆ ಭವನೆ ಹರೆ ಭವನೆ ಹರೆ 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 ಭವನೆ ಗರಜ ಗರಜ ಆಜ ಮೇಘ ಖನನ ಖನನ ಛಾಯೋರಿ ಮಕದ ಮಕ
ತಂಡ 10, ಬಿ ಸಿ ರೋಡು ತೆಗೆದುಕೊಂಡಂತಹ ಸಮಯ 6 ನಿಮಿಷ 29 ಸೆಕೆಂಡು, 6 minutes 29 seconds. ஒரு ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆ ಬಿಸಿ ರೋಡು ಬಂಟರ ಸಂಘದ ಪುರ್ಲುದ ನವಿಲುಗು ಬಾರಿ ಪುರ್ಲುದ ವಿಭಿನ್ನ ರೀತಿದ ಪ್ರದರ್ಶನ ಓವೇ ಕಾರ್ಯಕ್ರಮ ಒಪ್ಪಡು ಐಟ್ ಕಾಂಪಿಟೇಷನ್ ಬಂದು ಬನ್ನಾಗ ನವಿಲದ ಒಂಜಿ ಪ್ರೋಗ್ರಾಮ್ ನವಿಲ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತಂಡ ಒಂಜಿ ಕಾರ್ಯಕ್ರಮಗೂ ಒಂಜಿ ಪೊರ್ಲುದ ಐಸಿರದ ಒಂಜಿ ಖುಷಿ ತಂದು ಅವಾಲ್ಪನಾಗ ಬೀಸಿರೋದು ಬಂಟರ ಸಂಘದ ಬಾರಿ ಪೊರ್ಲುದ ನವಿಲದ ಪ್ರದರ್ಶನ ಮಾತಾತುಯ್ಯ ಎಂಚ ನವಿಲು ಒಲು ಮಾತ ನವಿಲು ಏತ್ ಪೊರ್ಲುಡೆ ನವಿಲನ್ನು ವರ್ಣನೆ ಮನ್ಪರ ಆಪುಂಡು ಬಂದು ಕುಡೋರ ಜೋರಾಯ ನಂಚಿನ ಚಪ್ಪಾಳೆ ಕೊರಡಾದ ವಿನಂತಿ ಮಂತೊಂದಲ್ಲ ಅವೇ ರೀತಿ ಬಿಸಿ ರೋಟು ಬಂಟರ ಸಂಘದ ಅಧ್ಯಕ್ಷರಾಯ ನಂಚಿನ ಶಂಕರ್ ಶೆಟ್ಟಿ ನಡ್ಡಿಯೋಡಿ ಗುತ್ತು ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಂದಲ್ಲ ಅವೇ ರೀತಿ ಇನ್ನಿತ ಕಾರ್ಯಕ್ರಮಗೂ ಬಾರಿ ಪ್ರೀತಿಡು ಬಾರಿ ಗೌರವಡು ಲೆತ್ತಿಲೆಪ್ಪುಗು ಓ ಕೊರ್ದು ಬೈದಿನಂಚಿನ ನಮ್ಮ ಪೆರ್ಮೆದ ಶಾಸಕರಾಯನಂಚಿನ ಉಳಿಪಾಡಿ ಗುಟ್ಟು ರಾಜೇಶ್ ನಾಯ್ಕರು ಬೈದರು ಅವ್ರು ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿ ಕೊರಡಾದ ವಿನಂತಿ ಮಂತೊಂದಲ್ಲ ವೇದಿಕೆದ ಮಿತ್ತು ಬಾರಿ ಪ್ರೀತಿಡೆ ಇರೇನ ಸ್ವಾಗತ ಮನ್ನಂಚಿನ ಪೊರ್ತು ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ಬಾರಿ ಪುರ್ಲುದ ವಾರ್ಷಿಕೋತ್ಸವದ ಪುರ್ಲುದ ಕ್ಷಣಟ್ ಬಂಟೇರ ಕಲಾ ಪಂಥದ ಒಂಜಿ ಪುರ್ಲ ಲೇಸಿಗ್ ಬಾರಿ ಪುರ್ಲುಡೆ ಪ್ರೀತಿಡೆ ಬೈದಿನಂಚಿನ ಉಳಿಪಾಡಿ ಗುತ್ತು ರಾಜೇಶ್ ನಾಯ್ಕೇರೆಗೆ ಅವರ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆ ಅಂಚನೆ ಈ ಒಂಜಿ ಪುರ್ಲುದ ಕಾರ್ಯಕ್ರಮ ಬತ್ತಿನೇಕ್ ಶಾಲನ್ನು ಪಾಡ್ನ ಮುಖಾಂತರ ಅಂಚನೆ ಒಂಜಿ ಪೂಗುಚ್ಚೆ ಕೊರ್ನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಪನೊಂದುಲ್ಲೇರು ಅವೇ ರೀತಿ ಈ ಒಂಜಿ ತಂಡಗ್ ಬಾರಿ ಪುರ್ಲುದ ಒಂಜಿ ಪ್ರೋತ್ಸಾಹ ಪತ್ರನು ಕೊರಡಾದ ವಿನಂತಿ ಮಂತೋಲೆ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದ ಮಾನಾದಿಗೆ ಬಿಸಿ ರೋಡು ಬಂಟರ ಸಂಘ ಕೊಡೋರ ವೈದಿನ ಮಾತೆರೆಗ್ಲ ಧನ್ಯವಾದ ರಂಗ ರಂಗದ ನಲಿಕೆ ಬಾರಿ ಪೊರ್ಲುದ ತೆಲಿಕೆನ ಜಿಂಜದೇರು ಸಭಾ ಸರಸ್ವತಿ ನಾಮಿತ್ ಸೊಲ್ಮೇಲು ಪನೊಂದು ದೇವೇರ್ನ ಸೃಷ್ಟಿ ಬಾರಿ ಅದ್ಭುತವಾಯಿನಂಚಿನ ಸೃಷ್ಟಿ ಸ್ತ್ರೀ ಪುರುಷ ಪಂಪಿನ ನೈಜ ಸತ್ಯ ಎಂಚನೋ ಅಂಚನೆ ಅವಕ್ಕೆ ಮಿಗಿಲಾದ ಒಂದು ಸತ್ಯ ಉಂಡು ನಮ್ಮ ಸಮಾಜದ ಅವು ಸರಿಜ್ಜಿ ಒಂದು ಸರಿಜ್ಜಿ ಪಂಪಿನ ಏಪ ಉಂತವನ ನಮಕ್ ಎಂಚ ಬೈದ ಅವೇನು ಏಪ ನಮ ಅರಿಯೊಂದು ಅವತ ಪ್ರಕಾರ ಮುನ್ನಡೆಪನ ಅಪಗ ಸಮಾಜದ ಒಂದು ಬದಲಾವಣೆ ಸಾಧ್ಯ ಅಂಚನೆ ಇತ್ತೆ ಬರ್ಪಿನಂಚಿನ ತಂಡ ಸಾಲೆತ್ತೂರು ಬಂಟರ ಸಂಘ ಮಂಗಳಮುಖಿನ ಒಂಜಿ ಪುರ್ಲುದ ಕಾನ್ಸೆಪ್ಟ್ ಪತ್ತೊಂದು ಬರ್ಪನಂಚಿನ ತಂಡ ಅಂಚಾಪ್ನಾಗ ಚೌರಾಯನಂಚಿನ ಕೈತಾಟಿದ ಬಾರಿ ಪ್ರೀತಿದ ಹೊರಟು ವೇದಿಕೆದ ಮಿತ್ತು ಸ್ವಾಗತ ಮನ್ನಂಚಿನ ತಂಡ ಸಾಲೆತ್ತೂರು ಬಂಟರ ಸಂಘ ಜಬರ್ದರಿ
ನಮ್ಮ ಸಮಾಜಡ್ ಅವೇತೋ ಮಂಗಳ ಮುಖಿನಕಲು ಬಾರಿ ಮಲ್ಲ ಸಾಧನೆ ಮಲ್ತದು ತಮ್ಮ ಶಕ್ತಿನ ಪ್ರದರ್ಶನ ಮಲ್ದಿರು ತಮ್ಮ ಯುಕ್ತಿನ ಪ್ರದರ್ಶನ ಮಲ್ದಿರು ಇಂಚ ಇಪ್ಪುನಾಗ ಆ ಮಂಗಳ ಮುಖಿನಕಲ್ನ ಗೊಂದಲದಾದ ಅಕಲಿಗೆ ಇಪ್ಪಿನಂಚಿನ ಕಷ್ಟದಾದ ಮನಸ್ಸು ಮಲ್ತನ ಅಕಲು ವಾ ಕ್ಷೇತ್ರ ಮೂಟ ಎತ್ತುವೆರು ಪನ್ಪಿನಂಚಿನ ಒಂಜಿ ಸಾಕ್ಷಿ ಇತ್ತೆ ತೋಪ ಒಂದುಲ್ಲೇರು ಸಾಲೆತ್ತೂರು ಬಂಟರ ಸಂಘ. ಮಂಗಳಮುಖಿಯರನ್ನ ಜನಗಳು ಚಕ್ಕ ಮಾಮ ಈ ತರ ಏನೇನೋ ಪದಗಳಿಂದ ಕರೀತಾರೆ. ಈ ಸಮಾಜದಲ್ಲಿ ಮಂಗಳಮುಖಿಯರಿಗೆ ಗೌರವ ಸಿಗೋದು ತುಂಬಾ ಕಡಿಮೆ. ದೈವ ಬಲವನ್ನ ಹೊಂದಿರುವಂತ ಇವರು ದುಡ್ಡಿಗೋಸ್ಕರ ಯಾಕೆ ಕೈ ಚಾಚ್ತಾರೆ? ಇವರು ಎಂಥವರನ್ನ ಮದುವೆ ಆಗ್ತಾರೆ ಗೊತ್ತಾ? ನಾವು ಮಂಗಳಮುಖಿಯರಿಂದ ದುಡ್ಡನ್ನ ಪಡ್ಕೊಂಡ್ರೆ ಏನಾಗುತ್ತೆ ಗೊತ್ತಾ? ಮಧ್ಯರಾತ್ರಿಯಲ್ಲಿ ಮಂಗಳಮುಖಿಯರ ಅಂತ್ಯ ಸಂಸ್ಕಾರ ಮಾಡೋದು ಯಾಕೆ? ಅಷ್ಟೇ ಅಲ್ಲ, ಅವರು ಸಾವನ್ನಪ್ಪಾಗ ಅವರ ದೇಹಕ್ಕೆ ಚಪ್ಪಲಿಯಲ್ಲಿ ಹೊಡೆದು ಅಂತ್ಯ ಸಂಸ್ಕಾರವನ್ನು ಮಾಡ್ತಾರೆ. ಈ ತರ ಮಂಗಳಮುಖಿಯರ ಬಗ್ಗೆ ಕುತೂಹಲಕಾರಿಯಾದಂತಹ ವಿಷಯಗಳನ್ನ ಇವತ್ತು ನಿಮ್ ಜೊತೆ ಹಂಚ್ಕೊಳ್ತಿದ್ದೀನಿ. ಒಂದ್ಸಲ ಒಂಜಿ ಜನ್ಮನ ಛೀ ಈತ ಎಲ್ಲಿಯತ ಒಂದು ಮಾತ ನಿಕ್ಕಿತ್ತ ಅರ್ಥ ಒಂದು ಬಲ ಪೋಯ್ ಹೊರಟು ಭೂಮಿಡ್ ನಾಲ್ ದಿನತ್ತ ವೇಸ ನಮ್ಮ ಜೀವನ ಮರಟು ಎತ್ತಿನ ಪಂದ ಲೆಕ್ಕನೆ ಏ ಪಗಾಲಿಗ ತಾಲ್ವನ ಉರುಂಟು ಭೂಮಿಡ್ ನಾಲ್ ದಿನತ ವೇಸ ನಮ್ಮ ಜೀವನ ಮರಟು ಎತ್ತಿನ ಪಂದ ಲೆಕ್ಕನೆ ಏ ಪಗಾಲಿಗ ತಾಲ್ವನ ನರಮಾನಿ ನಿಕ್ಕು ಗೊತ್ತುಂಡ ಈ ಪೋಪಿನ ಸಾದಿ ಸರಿ ಉಂಡ ನರಮಾನಿ ನಿಕ್ಕು ಗೊತ್ತುಂಡ ಈ ಪೋಪಿನ ಸಾದಿ ತತ್ತುಂಡ. ಅಷ್ಟಕ್ಕೂ ಸಾವನ್ನಪ್ಪಂತ ಮಂಗಳಮುಖಿಗೆ ಆ ರೀತಿ ಚಪ್ಪಲಿಯಿಂದ ಹೊಡೆಯೋದು ಯಾಕಂದ್ರೆ ಅವರು ಮಂಗಳಮುಖಿಯಾಗಿ ಹುಟ್ಟಿದ್ಮೇಲೆ ಬರೀ ಕಷ್ಟ, ನೋವುಗಳು, ಅವಮಾನಗಳನ್ನೇ ಅನುಭವಿಸ್ತಾರೆ. ಹೀಗಾಗಿ ಅವರು ಮತ್ತೊಮ್ಮೆ ಮಂಗಳಮುಖಿಯಾಗಿ ಹುಟ್ಟೋದು ಶಾಪ ಅನ್ಕೊಳ್ತಾರೆ. ಆದ್ರಿಂದ ನೀನು ಮತ್ತೊಂದ್ಸರಿ ಈ ಜನ್ಮದಲ್ಲಿ ಹುಟ್ಟಬೇಡ ಅಂತ ಚಪ್ಪಲಿಯಿಂದ ಹೊಡಿತಾರೆ. ಕಾಲಿ ಚೊಂಬು ಜೀವನ ನಮನೆ ತುಂಬುಡು ನಮ್ಮಪ್ಪುನ ಗೊಪ್ಪು ಗೊಬ್ಬು ನಾಯಕೆ ನನ್ನ ಬೊಂಬೆಲು ನಮ್ಮ ಮೂಲಣ್ಣ ಎನ್ನಿ ಲೆಕ್ಕನೆ ಆತುಂಡ ದೇವರೇ ನೇರ ನಂಬುದ್ವರ ಮಾತ ಎನ್ನೊಂದೇ ಕುಳ್ಳಾಯರ ದೇವರೇ ನೇರಂದು ಕಿಂದಾಯರ ಮಾನವ ಜನ್ಮ ಶ್ರೇಷ್ಠನ ಮಾನವೇ ಭೂಮಿಗೆ
ಇಷ್ಟೇನಾ ನಮನೆ ನಮಕ್ ಪ್ರಶ್ನೆನಾ ದೇವೇರೆ ಮಲ್ತಿನ ಗೊಬ್ಬನ್ನ ಉರುಂಟು ಭೂಮಿಡು. ಬ್ರಿಟಿಷ್ ಪೊಲೀಸ್ ಅಧಿಕಾರಿಗಳು ಈ ಮಂಗಳಮುಖಿಯರ ಮೇಲೆ ಯಾವಾಗಲೂ ಒಂದು ಕಣ್ಣಿಟ್ಟಿರ್ತಿದ್ರು. ಮಂಗಳಮುಖಿಯರಿಗೆ ಯಾರಾದರೂ ಉಪಕಾರ ಮಾಡಿದ್ರು ಅಥವಾ ಸಹಾಯ ಮಾಡಿದ್ರು ಅಂಥವರ ವಿರುದ್ಧ ಕಾನೂನು ಕ್ರಮ ತೆಗೆದುಕೊಳ್ಳಲಾಗ್ತಿತ್ತು. ಇದರಿಂದ ಮಂಗಳಮುಖಿಯರು ಕೆಲಸ ಕಳ್ಕೊಳ್ತಾರೆ, ಸಮಾಜದಿಂದ ಹೊರಹಾಕಲ್ಪಡ್ತಾರೆ, ವಾಸಿಸೋಕೆ ಜಾಗ ಸಿಗ್ತಿರ್ಲಿಲ್ಲ. ಹೀಗಾಗಿ ಅವರು ಹೊಟ್ಟೆಪಾಡಿಗಾಗಿ ಭಿಕ್ಷೆ ಬೇಡೋಕೆ ಶುರು ಮಾಡ್ಕೊಳ್ತಾರೆ. ಹೊರಟು ಭೂಮಿಡು ನಾಲ್ ದಿನತ ವೇಷ ನಮ್ಮ ಜೀವನ ಕತ್ತಲೆದ ಪಿರವು ಬಲ್ಪುಂಡು ನೀರಲ್ದ ಪಿರವು ದುಂಬುಂಡು ಕತ್ತಲೆ ಬಲ್ಪುದ ಗೊಬ್ಬುಂಡು ಸೇರಿದ ನಡಪುಲ ನನ್ನ ದುಂಬು ಕತ್ತಲೆದ ಪಿರವು ಬಲ್ಪುಂಡು ನೀರಲ್ದ ಪಿರವು ದುಂಬುಂಡು ಕತ್ತಲೆ ಬಲ್ಪುದ ಗೊಬ್ಬುಂಡು ತೀರಿದ ನಡಪುಲ ನನದುಂಬು ಜನ್ಮ ಕೊರಿನಿ ಬ್ರಹ್ಮನ ಸಂದವು ಅಪ್ಪೇನ ಋಣ ಜನ್ಮ ಜನ್ಮದ ಕರ್ಮನಾರ್ಥನಾಲ ದಿನ ತಾಮರ್ಮನ ಉರುಂಟು ಭೂಮಿಡು ಉರುಟು ಭೂಮಿಡು ನಾಲ್ ದಿನತ ವೇಷ ನಮ್ಮ ಜೀವನ ನಾಲ್ ದಿನದ ವೇಷ ನಮ್ಮ ಜೀವನ ನಮ್ಮ ಜೀವನ. ಆ ರೀತಿ ಭಿಕ್ಷೆ ಬೇಡೋಕೆ ಶುರು ಮಾಡ್ಕೊಂಡಂತ ಮಂಗಳಮುಖಿಯರು ನಮ್ಮ ದೇಶಕ್ಕೆ ಸ್ವತಂತ್ರ ಸಿಕ್ಕಿದ್ಮೇಲೂ ಕೂಡ ಭಿಕ್ಷೆ ಬೇಡ್ತಾನೆ ಇದ್ದಾರೆ. ಯಾಕೆ ಹೇಳಿ? ಇವತ್ತಿಗೂ ಕೂಡ ಅವ್ರಿಗೆ ಯಾರು ಕೂಡ ಕೆಲ್ಸನೇ ಕೊಡ್ತಿಲ್ಲ, ಅವ್ರನ್ನ ಸಮಾನವಾಗಿ ಕಾಣ್ತಾನೆ ಇಲ್ಲ, ತುಂಬಾ ಕೀಳಾಗಿನೇ ನೋಡ್ತಾರೆ. ಅವರ ಪರವಾಗಿ ಯಾವ ಸರ್ಕಾರ ಬಂದ್ರೂ ಗಮನ ಹರಿಸಲ್ಲ. ಇದು ನಮ್ಮ ಸಮಾಜದ ಕೆಟ್ಟ ಮನಸ್ಥಿತಿ. ಮತ್ತೆ ಮಂಗಳಮುಖಿಯರು ಅರ್ಧನಾರೀಶ್ವರನನ್ನ ಭಕ್ತಿಯಿಂದ ಪೂಜಿಸ್ತಾರೆ. ಯಾಕಂದ್ರೆ ಸ್ತ್ರೀ ಮತ್ತು ಪುರುಷ ಎರಡೂ ಗುಣಗಳ ಸಂಯೋಜನೆ ಇರುವುದರಿಂದ ಅರ್ಧನಾರೀಶ್ವರ ಅವರ ಇಷ್ಟ ದೈವ. ಏನೇ ಆದ್ರೂ ಮಂಗಳಮುಖಿಯರು ಹುಟ್ಟಾಗಿಂದ ತಾವು ಸಾವನ್ನಪ್ಪುವವರೆಗೂ ಅನೇಕ ಅವಮಾನಗಳನ್ನ ಅನುಭವಿಸ್ತಾರೆ. ಹೀಗಾಗಿ ಅವ್ರಿಗೆ ತಮ್ಮ ಜೀವನ ಸಾಕು ಅಂತ ಅನ್ಸಿರುತ್ತೆ. ಅಷ್ಟೇ ಯಾಕೆ, ಅವರು ಸಾವನ್ನಪ್ಪಾಗ ಅವರಿಗೆ ಜನ್ಮ ಕೊಟ್ಟಂತ ತಂದೆ ತಾಯಿಗಳು ಕೂಡ ಬರೋದಿಲ್ಲ. ಎಲ್ಲ ಮಂಗಳಮುಖಿಯರೇ ಸೇರಿ ಅಂತ್ಯ ಸಂಸ್ಕಾರ ಮಾಡ್ತಾರೆ. ನಿಮ್ಮ ಪ್ರಕಾರ ಮಂಗಳಮುಖಿಯರ ಜೀವನ ನಿಜಕ್ಕೂ ಶಾಪನ? ಏನು ಮಾಡ್ತೀರ ತಪ್ಪು? ತಂಡ 11 ಸಾಲೆತ್ತೋರು ತೆಗೆದುಕೊಂಡಂತಹ ಸಮಯ 7 ನಿಮಿಷ 4 ಸೆಕೆಂಡು, 7 minutes and 4 seconds. ಒಂಜಿ ಭಾವ ಸ್ಪರ್ಶಿ ಪರ್ಫಾರ್ಮೆನ್ಸ್ ಬಂದ ಪನೊಲಿ ಜೋರಾಯನ ಕೈತಾಟಿ ಬರಡು ಅಂಚಿನ ಒಂಜಿ ಅದ್ಭುತವಾಯಿನ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಮಂಗಳಮುಖಿ ಇತ್ತೆ ನಮ್ಮ ಸಾಮಾನ್ಯವಾದ ತೂಪಿನಂಚಿನ ರೋಡ್ ಸೈಡ್ ಅಥವಾ ಟ್ರಾಫಿಕ್ ಸಿಗ್ನಲ್ಡ್ ಭಿಕ್ಷೆ ಬೇಡೊಂದಿಪ್ಪಿನಂಚಿನ ಅಥವಾ ದುಡ್ಡುಕೇನೊಂದಿಪ್ಪಿನಂಚಿನ ಆಂಡ ಸರಿಯಾಯನ ಮಾನಾದಿಗೆ ನಮಕೊಂಡ ಮಾನಾದಿಗೆ ಮಾತ್ರ ಅತ್ತು ಪುಟ್ಟಿನ ಒಂಜಿ ಬಾಲೆದ ಮನಸ್ಸುಡು ಪೋಡಿಗೆ ಪನ್ಪಿನ ಬದಲು ಮಲ್ತದು ನಮ್ಮ ಏಪ ಒಂಜಿ ರೆಸ್ಪೆಕ್ಟ್ ಪನ್ಪಿನಂಚಿನ ಮನಸ್ಸುಡು ಕೊರೆರೆ ಶ್ರೀಮಲ್ಪನ ಅಪ್ಪಗ ನಮ್ಮ ದೇಶ ಬದಲಾಪುಂಡು ಅಪ್ಪಗ ಅಕಲ್ನ ಜೀವನ ಬದಲಾಪುಂಡು ಅಕಲ್ ಏರ್ಲ ಬೇತೆತ್ತು ನಮ್ಮ ಸಮಾಜದ ಕುಲೆ ನಮ್ಮ ಒಟ್ಟುಗಿಪ್ಪುನ ನರಮಾನಿಲೆ ಪಂದು ನಮಕ್ ಅರ್ಥ ಆಪುಂಡು. ಕುಡೂರ ಜವರಾಯನಂಚಿನ ರೆಡ್ ಕೈತ ತಾಟಿದ ಮಾನಾದಿಗೆ ಸಾಲೆತ್ತೂರು ಬಂಟರ ಸಂಘ. ಸಾಲೆತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಉದಯ್ ಕುಮಾರ್ ರೈ ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಲ್ಲೆ. ಅವೇ ರೀತಿ ವೇದಿಕೆದ ಮಿತ್ತು ಬಂಟರ ಸಂಘ ಬಂಟವಾಳದ ಅಧ್ಯಕ್ಷರಾಯನರು ಶ್ರೀ ಜಗನ್ನಾಥ ಚೌಟೇರು ಬುಕ್ಕ
ಅವೇ ರೀತಿ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀ ನಗರಿಗುತ್ತು ವಿವೇಕ್ ಶೆಟ್ರು ಕೂಡ ವೇದಿಕೆದ ಮಿತ್ತ ಜೊತೆ ಸೇರೋಡಾದ ವಿನಂತಿ ಮಂತೊಂದುಲ್ಲೆ. ಅಕ್ಲು ಬಂದಾಗ ನಮ್ಮ ಜೋಗುಲ್ ಪೂರ ಮೂಲಂಜಿ ಬೂರುನ ಸೀನ್ ಇತ್ತು ಗೊತ್ತಾಯಣೆ ಪರ್ಫಾರ್ಮೆನ್ಸ್ ಮಲ್ಪುನಾಗ ಅಪ್ಪಗ ಅಕ್ಲು ಏತ್ ಇನ್ವಾಲ್ವ್ ಆದಿತ್ತೇರು ಪನ್ನಾಗ ಅಕ್ಲು ಆಲ್ಮೋಸ್ಟ್ ಆ ಒಂಜಿ ಫೀಲ್ ಮಲ್ತಿದ್ದ ಬುಲಿಪಿನ ಒಂಜಿ ಎಮೋಷನ್ ಅದೆತ್ತೊಂದೈತರ ಆತ ಫೀಲ್ ಮಲ್ತಿದ್ದೆ ದೇವ ಪರ್ಫಾರ್ಮಿಂಗ್ ಜೋರಾಯನ ಕೈತಾಟಿ ಬರಡು ಆ ಒಂಜಿ ಭಾವ ಸ್ಪರ್ಶಿ ಪರ್ಫಾರ್ಮೆನ್ಸ್ ವಿಭಿನ್ನ ರೀತಿಯ ಪ್ರದರ್ಶನ ಕೊರ್ನಂಚಿನ ತಂಡ ಸಾಲೆತ್ತೂರು ಬಂಟರ ಸಂಘ. ಸೊಲ್ಮೆಲು ಪ್ರತಿಯೊಂದು ದೇವರೆಗ್ಲ ಒಂಜಿ ವಾಹನ ಉಂಡು ಅದೇ ನಮ್ಮ ಶಿವನ ವಾಹನ ನಂದಿ, ಗಣಪತಿನ ವಾಹನ ಇಲಿ, ಅಂಚನೆ ದುರ್ಗೆನ ವಾಹನ ಸಿಂಹ, ಇಂದ್ರನ ವಾಹನ ಐರಾವತ. ಇಂಜಿನ ಪ್ರತಿಯೊಂದು ದೇವರೆಗ್ಲ ವಾಹನ ಉಂಡು. ಇದು ನಮ್ಮ ಮನುಷ್ಯರೆಗ್ಲ ವಾಹನದ ಮತ್ತೆ ಮಸ್ತ್ ಕ್ರೇಜ್ ಉಂಡು. ಆನ ದೇವೇರ್ನಕ್ಲೆಗ್ಲ ಆತೆ ಕ್ರೇಜ್ ಇತ್ತಿನ ಪನ್ಪಿನ ಗೊತ್ತಾ ಉದಾಹರಣೆ ಮೈಥಾಲಜಿ ತೂಪಿನ ಪ್ರತಿ ದೇವರೆಗ್ಲ ಒಂಜಿ ವಿಶೇಷವಾಯಿನಂಚಿನ ವಾಹನ ಅವಕ್ಕೆ ಸೂಕ್ತವಾಯಿನಂಚಿನ ಒಂಜಿ ಕಥೆ. ವೇದಿಕೆದ ಮಿತ್ ಆ ತಂಡ ಬರ್ಪು ನೇರ್ದುಂಬು ಅವೇ ಕಡೇತ ತಂಡ ಆದಪ್ಪುಂಡು ಐದು ಬೊಕ್ಕ ವೇದಿಕೆದ ಮಿತ್ ನನಾತ ವಿಭಿನ್ನ ರೀತಿದ ಕಾರ್ಯಕ್ರಮಲ ನಡಪೆರಗುಂಡು ಅಂಶಪ್ನಾಗ ಕುಡೋರ ಬೈದಿನ ಮಾತ ಹಿರಿಯ ಕಲಾವಡು ಕಿರಿಯ ಕಲಾವಡು ದೂರಾರ್ದ ಬೈದಿನಂಚಿನ ಬಂಧು ಮಿತ್ರರಾವಡು ಇಕ್ಲಿಗ ಮಾತೆರೆಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ಬೈದಿನಂಚಿನ ಮಾತ ಹಿರಿಯ ಕಲ್ ಗಣ್ಯಾದಿ ಗಣ್ಯ ವ್ಯಕ್ತಿಲೆಗ್ಲ ರಡ್ಡು ಕೈನ ಮುಗ್ಗಿನ ಮುಖಾಂತರ ಕಾರ್ಯಕ್ರಮ ನಿಕ್ಲೆಂದು ಮಾತಿರಲ್ಲ ಸ್ವಾಗತ ಅಂಚನೆ ತೀರ್ಥಮರ್ಗೆಲ್ಡು ಒಣಸ್ತ ಅಟ್ಟಣೆ ಉಂಡು ಸಮಾಧಾನವಾದ ಸಾವಕಾಶವಾದ ಬಾರಿ ಪುರ್ಲುಡೆ ಒಣಸ್ ಮಂತದ ನನಾತ್ ಪುರ್ಲುದ ಕಾರ್ಯಕ್ರಮ ನಿಕ್ಲು ಮಾತಿರಲ್ಲ ಒಟ್ಟು ಸಾತ ಓಡ್ಪಂದು ವಿನಂತಿ ಮಂತವಲ್ಲೇ ಆಡ ಇತ್ತೆ ಬರ್ಪುನಂಚಿನ ತಂಡ ಕಡೇತ ತಂಡ ಕ್ರಮ ಸಂಖ್ಯೆ ಪದ್ರಾಡು ಕಾವಲ ಕಟ್ಟೆ ಬಂಟರ ಸಂಘ ಜೋರಾಯನಂಚಿನ ರಡ್ಡು ಕೈತ ತಾಟಿದಮ್ಮ ನಾದಿಗೇಡು ಬರಿ ಪ್ರೀತಿಡೆ ಸ್ವಾಗತ ಮನ್ಪುಗ ಕಾವಲ ಕಟ್ಟೆ ಬಂಟರ ಸಂಘ ಕಡೇತ ಒಂದು ನಿದರ್ಶನ ಆಯನ ಕಾರಣ ಕೈ ಚಪ್ಪಾಲಿದ ಸದ್ದು ಜೋರಾದಿಪ್ಪಡು. ಸೊ ಜೋರಾಯನ ಸದ್ದುದೊಟ್ಟಿಗೆ ಲೆಟ್ಸ್ ವೆಲ್ಕಮ್ ಕಾವಲ ಕಟ್ಟೆ ಬಂಟರ ಸಂಘ. ಚೂರವೇ ಗಂಟೆ ಗಂಟೆ ಕೊನೆಯ ಪ್ರಯತ್ನ.
ಸೃಷ್ಟಿಯನ್ನು ನಾಶ ಮಾಡಿ ಅಟ್ಟಹಾಸದಿ ಮೆರೆವ ಬುದ್ಧಿಜೀವಿಯೇ ಈ ಮಾನವ. ಇದು ಪ್ರಕೃತಿ ಹಾಗೂ ಮಾನವನ ಸಂಗಮದ ಕಥೆಯಲ್ಲ, ಸಂಗ್ರಾಮದ ಕತೆ. ನನ್ನ ಸ್ವಾರ್ಥಕ್ಕಾಗಿ ನದಿಯ ಗರ್ಭಕ್ಕೆ ಕೈ ಹಾಕಿದೆ, ಮರವ ಕಡೆದು ಮನೆಯ ಅಲಂಕರಿಸಿದೆ, ಶುದ್ಧವಾದ ಗಾಳಿಗೆ ಹೊಗೆ ತುಂಬಿಸಿ ಮಲಿನ ಮಾಡಿದೆ. ಇನ್ನು ಈ ಪ್ರಾಣಿ ಪಕ್ಷಿಗಳನ್ನು ಬಿಡುವವನಲ್ಲ ಈ ಮಾನವ. ಪ್ರಕೃತಿಯ ಸೃಷ್ಟಿಯಲ್ಲಿ ಒಬ್ಬನಾಗಿದ್ದಂತಹ ಮಾನವನು ಪ್ರಕೃತಿಯ ಸೃಷ್ಟಿಯನ್ನೇ ನಾಶ ಮಾಡಿದನು. ಬದಲಾಗಬೇಕು, ನಮ್ಮ ಯೋಚನೆ ಬದಲಾಗಬೇಕು. ಯಾರ ತರ ಅಂತ ಕೇಳಿದ್ರೆ ಪ್ರಾಣಿ ಪಕ್ಷಿಗಳನ್ನು ದೇವರ ಸ್ಥಾನಕ್ಕೆ ಎತ್ತಿ ಹಿಡಿದಂತಹ ಈ ದೇವಾನು ದೇವತೆಗಳ ತರ, ಆ ಮಹಾದೇವನ ತರ. ಗಣಪತಯೇ ನಮಃ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮೂಷಕಾಸುರನ ಆರ್ಭಟಕ್ಕೆ ಪ್ರಪಂಚವೇ ತತ್ತರಿಸಿ ಹೋದಾಗ ಗಣಪನು ರಾಕ್ಷಸನ ವಧೆಗೆಂದು ಮುಂದಾಗುತ್ತಾನೆ. ಮೂಷಕಾಸುರನು ಇಲಿಯ ರೂಪದಿ ತಪ್ಪಿಸಿಕೊಳ್ಳಲು ಯತ್ನಿಸಿದಾಗ ತನ್ನ ವಾಹನವಾಗಲು ಆಶೀರ್ವದಿಸುತ್ತಾನೆ ಗಣಪ. ಭಕ್ತಿಯ ಪರಾಕಾಷ್ಠೆಯಲ್ಲಿ ತಪಗೈದ ನಂದಿಯು ಮಹಾದೇವನನ್ನೇ ಒಲಿಸಿದ. ಮಹಾದೇವ ನಂದಿ ವಾಹನನಾದ. ಜೈ ಜೈ ಶಂಕರ, ಜೈ ಶಿವ ಶಂಕರ, ಶಂಭೋ ಶಂಕರ, ಹರ ಹರಾದಿ ಹರ. ಜೈ ಜೈ ಶಂಕರ, ಜೈ ಶಿವ ಶಂಕರ, ಶಂಭೋ ಶಂಕರ, ಹರ ಹರ ಜಟಾಧರ. ತನ್ನ ತಾಯಿಯನ್ನ ಸರ್ಪದ ಕಾರ್ಕೋಟಕ ಕೋಟೆಯಿಂದ ವಿಮುಕ್ತಗೊಳಿಸಿದ ಗರುಡನು ಶ್ರೀಮನ್ನಾರಾಯಣನಿಗೆ ಹೆಗಲಾದ. ಸಂಚಾರಕ್ಕಾಗಿ ಐರಾವತವನ್ನೇ ಉಡುಗೊರೆಯಾಗಿ ನೀಡಿದ. ಇಂದ್ರ ಐರಾವತವನ್ನೇರಿ ಮೆರೆದ. ವಂಚಿತಲಾಭಾಯ ಚಂದ್ರಾರ್ಧಕೃತಶೇಖರಾ ವೃಷಾರೂಢಾಂ ಶೂಲಧರಾಂ ಶೈಲಪುತ್ರೀ ಯಶಸ್ವಿನಿ. ಹಸಿವಿನಲ್ಲಿ ಕಂಗಾಲಾಗಿ ತನ್ನನ್ನೇ ಭಕ್ಷಿಸಲು ಬಂದ ಸಿಂಹವನ್ನು ಕಂಡ ದುರ್ಗೆಗೆ ಕರುಣೆಯುಕ್ಕಿ ತನ್ನೊಡನೆ ಕರೆದೊಯ್ಯುತ್ತಾಳಂತೆ. ಆಗ ಸಿಂಹವು ಜಗನ್ಮಾತೆ ದುರ್ಗೆಯ ಭಕ್ತನಾಗಿ ವಾಹನನಾದನಂತೆ.
ज्वलन नेत्र गहन पात्र घन बन दहन गोल धमन काल धरणि लील जय जय ಅಜಾನುಬಾವು ಯಮನ ಹೊತ್ತ ಎಮ್ಮೆಯ ನಿಧಾನ ನಡಿಗೆ ಮಾನವನ ಸಾವಿನ ಕ್ಷಣಗಣನೆಯನ್ನು ಪ್ರತಿಬಿಂಬಿಸುತ್ತದೆ. ಎಮ್ಮೆಯ ಅಸಡ್ಡೆ ಗುಣ ಮಾನವನ ಸಾವಿನ ನಿರ್ಲಕ್ಷ್ಯತೆಯ ಸಂಕೇತವಾಗಿದೆ. ಮಹಾದೇವನ ರುದ್ರಾವತಾರವಾದ ಕಾಳಭೈರವನಿಗೆ ನಿಷ್ಠೆ ನಿಯತ್ತಿನ ಸಂಕೇತವಾದ ಶ್ವಾನವೇ ವಾಹನ. ತಂಡ ಸಂಖ್ಯೆ 12 ಕಾವಲುಕಟ್ಟೆ ತೆಗೆದುಕೊಂಡಂತಹ ಸಮಯ 6 ನಿಮಿಷ 50 ಸೆಕೆಂಡು. 6 minutes 50 seconds. ಇಲ್ಲಿಗೆ ಎಲ್ಲ ತಂಡಗಳ ಕೊಡೋರ ಜೋರ ನೆಂಚಿನ ಧನ್ಯವಾದಗಳು. ಚಪ್ಪಾಳೆ ಕೊರಡಾದ ವಿನಂತಿ. ಕಾವಲಕಟ್ಟೆ ಬಂಟರ ಸಂಘದ ಮಾತ ಕಲಾವಿದರಿಗಳ ಜೋರಾಯನ ಚಪ್ಪಾಳೆ ಕೊರಡಾದ ವಿನಂತಿ ಮೊದಲನೇದ ಮನಗ ವಿಭಿನ್ನ ರೀತಿದ ಪ್ರತಿಭೆಯನ್ನು ತೋಜಾಯನಂಚಿನ ಕಲಾವಿದರಿಗೆ ಕೊಡೋರ ಧನ್ಯವಾದ. ಅಂಚನೆ ಮಾತ ಕಲಾವಿದರು ವೇದಿಕೆದ ದುಂಬು ಬರೋಡಾದ ವಿನಂತಿ ಮಂತಂದುಲ್ಲೆ. ದೇವಾನು ದೇವತೆಲ್ನ ವಾಹನ ಪನ್ಪಿನಂಚನೆ ಕಾನ್ಸೆಪ್ಟ್ ಪತೊಂದ್ಲ ಈತೊಂದು ಜಬರ್ದಸ್ತ್ ಎನರ್ಜೆಟಿಕ್ ಪರ್ಫಾರ್ಮೆನ್ಸ್ ಕೊಟ್ಟು ಕೊರೋಲಿ ಪನ್ಪಿನ ತೋಷ್ಪಾದಿರು ಜೋರಾನ ಕೈತಾಟಿ ಕಾವಲಕಟ್ಟೆ ಬಂಟರ ಸಂಘಗ ಒಂದು ಅಮೇಜಿಂಗ್ ಪರ್ಫಾರ್ಮೆನ್ಸ್. ಇರು ಪೋಡಿ వచ్చినానా? ಓಕೆ. ಕಾವಲಕಟ್ಟೆ ಬಂಟರ ಸಂಘದ ಅಧ್ಯಕ್ಷರು ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಲ್ಲೆ. ಶ್ರೀ ಮೋಹನ್ ಶೆಟ್ರು ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ. ಅವೇ ರೀತಿ ಬಂಟರ ಸಂಘ ಬಂಟುವಾಳದ ಅಧ್ಯಕ್ಷರು ಶ್ರೀ ಜಗನ್ನಾಥ ಶೆಟ್ರು ಚೌಟೇರು ವೇದಿಕೆದ ಮಿತ್ತು ಬರೋಡಾದ ವಿನಂತಿ ಮಂತೊಂದುಲ್ಲೆ. ಅವೇ ನಮ್ಮ ಕಾನೂನು ಸಲಹೆಗಾರ ಸಂಘದ ಅಡ್ವೊಕೇಟ್ ಆಯನಂಚಿನ ಅಶ್ವಿನ್ ಕುಮಾರ್ ರೈಕಲು ವೇದಿಕೆದ ಮಿತ್ತ ಬರೋಡಾದ ವಿನಂತಿ ಮಂತೊಲ್ಲೆ. ಈ ತಂಡಗ ಬಾರಿ ಪುರ್ಲುದ ಒಂಚಿ ಮಾನಾದಿಗೆ ಮನ್ಪನಂಚಿನ ಪುರ್ಲು ಲೇಸು ಅಂಚನೆ ಈತ್ನೇಟ ಪದ್ರಾಡ್ ತಂಡ ಭಾಗವಹಿಸಿದಂಡು. ಭಾಗವಹಿಸಿನಂಚಿನ ಪ್ರತಿಯೊಂಜಿ ತಂಡಗ್ಲ 10,000 ರೂಪಾಯಿ ಪ್ರೋತ್ಸಾಹ ಧನ ಕೂಡ ಬಂಟರ ಸಂಘ ಬಂಟುವಾಳದ ಕಲ ಕೊರೊಂದುಲೇರು ಕುಡೋರ ಬೈದಿನ ಮಾತ ಬಿನ್ನೆರ್ ಕುಲ್ದಿನ ಮಾತ ಹಿರಿಯ ಕಲ ಕಿರಿಯಕ್ಲೇಗ ಕಾರ್ಯಕ್ರಮಗ್ ಬೈದಿನೇಕ್ ಧನ್ಯವಾದ ಪನೊಂದು ನನಾತ್ ಪುರ್ಲುದ ಕಾರ್ಯಕ್ರಮ ವೇದಿಕೆದ ಮಿತ್ ನಡಪೆರಗೊಂಡು ಕುಡೋರ ಕಾವಲಕಟ್ಟೆ ಬಂಟರ ಸಂಘದ ಕ್ಲೇಗ್ ಧನ್ಯವಾದ. ನಮ್ಮ ಎಕಡೆ ಪನೊಂದಿತ್ತ ನಮ್ಮ ಬಂಟೆರು ಓವೇ ಕ್ಷೇತ್ರಡ ಆವಡು ಓವೇ ನಾಡಿಗೆ ಪೋವಡು ಮಾಮಲ್ಲ ಸಾಧನೆ ಮಲ್ಪೇರು ಪಂದು ಆದ ಮಾಮಲ್ಲ ಸಾಧನೆ ಮಲ್ಪೋಡು ಪಂದಂಡ ದಾದನೋ ಒಂಜಿ ಬೋಡತೆ ಅವೇ ಈ ಹಿರಿತಲೆಲು ಈ ಕಿರಿತಲೆಲಿಗೂ ಕೊರ್ಪಿನಂಚಿನ ಒಂಜಿ ಸಪೋರ್ಟ್ ಒಂಜಿ ಎನ್ಕರೇಜ್ಮೆಂಟ್ ಏನೋ ಉಂಡ ಅವೇಗೋಸ್ಕರ ಅವೇ ದಾದ ನಮ್ಮ ಓಲು ಪೋಂಡಲ ಅನುಕರಣೀಯವಾದಿತ್ವ ಅನುಸರಣೀಯವಾದಿತ್ವ ಅಂತ ಪನೋಲಿ ಅಂಚನೆ ಈತ್ನೇಟ ಈ ಒಂಜಿ ಪುರ್ಲುದ ಕಾರ್ಯಕ್ರಮ ಬಂಟೆರ ಕಲಾ ಪರ್ಬ ರಡ್ಡು ಸಾರತ 20 ಆಜೇತ
ವಿಜೇತರು ಏರು ಪಂದು ಕಡೆಕ್ ಗೊತ್ತಾಪುಂಡು ಐಟ್ ತುಂಬು ವೇದಿಕೆದ ಮಿತ್ತು ಒಂಜಾತ್ ಮನೋರಂಜನೆ ಕಾರ್ಯಕ್ರಮ ಉಂಡು ಒಂಜಾತ್ ಹಾಸ್ಯಮಯನ ಕಾರ್ಯಕ್ರಮ ಉಂಡು ವೇದಿಕೆದ ಮಿತ್ತು ನಡಪೆರುಗೊಂಡು ಅಂಡ ಐಟ್ ತುಂಬು ವೇದಿಕೆದ ಮಿತ್ತು ಒಂಜಿ ಸಭಾ ಕಾರ್ಯಕ್ರಮ ಆಯ್ ಬೊಕ್ಕ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನಡಪೆರುಗೊಂಡು ಬಟ್ ಈ ಒಂಜಿ ಕಾರ್ಯಕ್ರಮ ಬೈದಿನಂಚಿನ ಮಾತ ಬಂಟ ಬಾಂಧುಲೆಗ್ ಕುಡೋರ ಕಾರ್ಯಕ್ರಮ ಬೈದಿನೇಕ್ ಧನ್ಯವಾದ ಪನೊಂದು ಈತ್ನೇಟ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಬಂಟ್ವಾಳ ಬಂಟರ ಸಂಘದ ವಾರ್ಷಿಕೋತ್ಸವದ ಪೊರ್ಲುದ ಲೇಸಡ್ ನಮ್ಮ ಮಾತ ಒಟ್ಟಾದ ಸೇರಿದಿತ್ತ ಐಟ್ ವಿಭಾಗವಾಯಿನಂಚಿನ ಬಂಟೆರ ಕಲಾ ಪರ್ಬ ರಡ್ಡು ಸಾರತ್ತ ಇರುವತ್ತ ಆಜೆತ ಲೇಸಿಗ್ ನಮನ್ ಬಾರಿ ಪ್ರೀತಿಡ್ ಲೆತ್ತದ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ನಿರೂಪಣೆ ಕೊರ್ನಂಚಿನ ಅವಕಾಶ ಕೊರ್ನಂಚಿನ ಬಂಟ್ವಾಳ ಬಂಟರ ಸಂಘದ ಮಾತ ಹಿರಿಯಕ್ಲೆಗ್ ಧನ್ಯವಾದ ಪನೊಂದುಲ್ಲ ಈತ್ನೇಟ ಯಾನು ನಿರೂಪಣೆ ಮಂತಿನ ನಿಖಿಲ್ ಶೆಟ್ಟಿ ಅಂಚನೆ ಯಾನು ನಮಿತಾ ಆಂತರ್ಯ ಶೆಟ್ಟಿ ನಾವು ತುಂಬು ವೇದಿಕೆದ ತಿರ್ತ್ ಅಗಪುನ ಅಂಚಿನ ಪೊರ್ತು ಅಂಚಪ್ನಗ ನಾವು ತುಂಬು ವೇದಿಕೆದ ಮೆತ್ತ ಶ್ರೀಯುತ ಬಾಲಕೃಷ್ಣ ರೈಕೊಲ್ಲು ಬಾರಿ ಪುರ್ಲುಡೆ ನಿರೂಪಣೆ ಮನ್ಪೆರವಿಲ್ಲೇರು ಕುಡೋರ ಬೈದಿನ ಮಾತ ವಿನೇರೆಗ್ ಕುಡೋರ ಧನ್ಯವಾದ ಪನೊಂದು ನಾವು ತುಂಬು ಬಾಲಕೃಷ್ಣ ಅಣ್ಣಗ ಏಪಲ ಪನೋದಿಪ್ಪ ಗಡಿಯಾರ ಒಂತಲ್ನ ಸಮಯ ಒಂತುಜಿಗೆ ಸಮಯದೊಟ್ಟಿಗೂ ಮುಂದುವರಿಪೋಣಿಗೆ ಆಂಡ ಇತೆ ಕಲಾಪಂಥ ಮುಗಿದಿಪ್ಪು ಬಂಟೆರೆ ಕಲಾಪಂಥ ಮುಗಿದಿಪ್ಪು ಅಣ್ಣ ನನ್ನಲಾತ ಕಾರ್ಯಕ್ರಮ ಉಂಡು ಅವಕಾಶಗಾದು ವಂದಿಸ ಒಂದು ವೇದಿಕೆದ ಮಿತ್ ನಾವು ತುಂಬು ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಅಂಚನೆ ತೀರ್ಥಮರ್ಗೆಲ್ಡು ಒಣ್ಣಸ್ತ ಅಟ್ಟಣೆ ಉಂಡು ಬೈದಿನ ಮಾತ ಬೇನೇರ್ ಬಾರಿ ಪುರ್ಲುಡೆ ಒಣ್ಣಸ್ ಮಂತದ ಪಿರ ಕಾರ್ಯಕ್ರಮ ಬತ್ತದ ಕುಲ್ದು ಕಾರ್ಯಕ್ರಮ ವೀಕ್ಷಣೆ ಮನ್ಪೊಡಾದ್ ವಿನಂತಿ ಮಂತೊಂದುಲ್ಲ ಸೊಲ್ಮೇಲೆ ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಆಶ್ರಯ ನಡ್ತೊಂದಿಪ್ಪನಂಚಿನ ನಮ್ಮ ಸಂಘದ ವಾರ್ಷಿಕೋತ್ಸವ ಕಾಂಡೆ ಶುಭ ಗಳಿಗೆಡು ಬಾರಿ ಪೊರ್ಲುಡೆ ಉದಿಪನ ಅದು ಇತ್ನೇಟ ನಿರಂತರವಾದ ಬಂಟೆರೆ ಕಲಾಪಂತ ಪನ್ಪನಂಚಿನ ಕಾರ್ಯಕ್ರಮ ಬಾರಿಯಾತ್ ಯಶಸ್ವಿಯಾದ ನಡ್ತು ಬತ್ತಂಡು ಈ ಕಲಾಪಂತ ಬಾರಿ ಪೊರ್ಲುಡೆ ನಡಪಡುಂದಾಂಡ ಐಕೆ ಬಾರಿ ಎಡ್ಡೆ ರೀತಿದ ಒಂದು ನಿರೂಪಣೆನೆ ಮಂತನಂಚಿನ ನಿಖಿಲ್ ರೈ ಬೊಕ್ಕ ನಮಿತಾ ಆಂತರ್ಯ ಶೆಟ್ಟಿ ಮುಕಲ್ನ ಪೊರ್ಲ ಸ್ವರತ ಆ ನಿರೂಪಣೆ ಇಡೀ ಕಾರ್ಯಕ್ರಮಗ್ ಒಂಜಿ ವಿಶೇಷ ಮೆರುಗು ಕೊರನೊಂದು ಪಂಡ್ರೆ ಬಾರಿ ಖುಷಿಯ ಒಂದುಂಡು ರಡ್ಡು ಜನ ನಿರೂಪಕರ್ನಕ್ಲೆಗಿಲ್ಲ ಅವರ ಕಲಾಭಿಮಾನಿ ಬಂಧುಲಾಯನ ನಿಖಲ್ ಮಾತೆರ್ಲ ಅವರ ಜೋರಾದ ಕೈ ತಾಟಿ ಬಟ್ಟದು ಅಕ್ಲೆಗೆ ಕೃತಜ್ಞತೆ ಸಲ್ಲಿಕೆ ಮನ್ಪುಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ನಿಖಿಲ್ ಶೆಟ್ಟಿ ಬೊಕ್ಕ ನಮಿತಾ ಆಂತರ್ಯ ಶೆಟ್ಟಿ ದಯಮಂತದು ಅವರ ಚಾವಡಿಗೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ ಬಲೆ ಒವೆ ಒಂಜಿ ಕಾರ್ಯಕ್ರಮದ ಐಟ್ಲ ವಿಶೇಷವಾದ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮದ ನಿರೂಪಣೆ ಮನ್ಪುಣಿ ಪಂಡ ಅವು ಬಾರಿ ಕಷ್ಟದ ಕೆಲಸ ಆಂಡ ಇನಿ ಪದರಾಡು ತಂಡ ಪಾಲ್ಪಡೆ ಹೊಂದಿಪ್ಪನಾಗ ಐನು ನಿರರ್ಗಳವಾದ ಬಾರಿ ಪೊರ್ಲುಡೆ ದುಮ್ಮುಕೊನೈನಕಲು ರಡ್ಡು ಜನ ನಿಖಿಲ್ ರೈ ಬೊಕ್ಕ ನಮಿತಾ ಆಂತರ್ಯ ಶೆಟ್ಟಿ ಕೇವಲ ನಮ್ಮ ಜಿಲ್ಲೆಡು ಮಾತ್ರ ತಂದೆ ಪರವರುಡ್ಲ ಅಕ್ಲ ನಿರೂಪಣೆದ ಮೂಲಕ ಮೀನ್ಕೊಂದಿಪ್ಪುನಂಚಿನ ರಡ್ಡು ಪ್ರತಿಭೆಲು ಯುವ ನಿರೂಪಕರ್ನಕ್ಲಾಯ್ನಂಚಿನ ನಿಖಿಲ್ ರೈ ಬೊಕ್ಕ ನಮಿತಾ ಆಂತರ್ಯ ಶೆಟ್ಟಿ ಮುಕ್ಲಿಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ನಮ್ಮ ಮೋಕ್ಯದ ಸ್ಮರಣಿಕೆನೆ ಸ್ವೀಕಾರ ಮಂತೇರಿ ಅಕ್ಲೆಗೆ ಕುಡರ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ ಕಾರ್ಯಕ್ರಮದ ನನ್ನ ದುಂಬುಗು ಈ ಒಂಜಿ ಬಂಟೆರೆ ಕಲಾಪಂತೋಡು ತೀರ್ಪುಗಾರರಾದ ಮೂಜಿ ಜನ ನಮ್ಮ ಜಿಲ್ಲೆದ ಪ್ರಸಿದ್ಧ ತೀರ್ಪುಗಾರನಕಲೆ ಕಲಾವಿದರ್ನಕಲೆ ನಮ್ಮ ಈ ಬಂಟೆರೆ ಕಲಾಪಂತಡು ಮಲ್ಲಮಟ್ಟದ ಸಕಾಯ ಮಲ್ದೇರಿ ಅಕ್ಲೇನು ಈ ಒಂದು ವೇದಿಕೆಗೆ ಲೆತ್ತದು ಅಕ್ಲೆಗಳ ಮಾನಾದಿಗೆ ಸಂದಾಯ ಮನ್ಪರಂಚಿನ ಪೊರ್ತುಡು ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮೇರೆ ವೇದಿಕೆ ಹಿಡಿತೊಂದು ಭಾವನಾ ಭಂಡಾರಿ ದಯಮಂತದವರ ವೇದಿಕೆಗೆ ಬರೋಡು ಬಲೆ ಬಲೆ
ಭಾವನಾ ಭಂಡಾರಿ, ಗೀತಾ ಸುಳ್ಯ, ಅಂಚನೆ ಕುಮಾರಿ ಚೈತ್ರ ಪೂಜಾರಿ ದಯಮಂತದು ವೇದಿಕೆ ಬೋರ್ಡ್ ಪಂದು ಭಿನ್ನೈಕ್ಯ ಮಂತೊಂದುಲ್ಲ. ಹಾಲ್ ಸ್ಪರ್ಧಾ ಕಾರ್ಯಕ್ರಮಡ್ ನಿರೂಪಣೆ ಮನ್ಪುನ ಏತ ಕಷ್ಟನ ಆತೇ ಕಷ್ಟ ತೀರ್ಪುಗಾರನಕ್ಲೆಗಿಲ್ಲ. ತೀರ್ಪುಗಾರಿಕೆ ಪಂಡ ಆತ ಸುಲಭದ ವಿಷಯತ್ತೆ ಒಂಜೇರ್ದೊಂಜಿ ಊಚಿದ ತಂಡಲು ಆಕಲ್ನ ಕಲಾ ಪ್ರೌಢಿಮೆನು ಈ ಕಲಾವೇದಿಕೆಡು ವ್ಯಕ್ತಪಡಿಸನಾಗ ಐನು ತೀರ್ಪುಗಾರಿಕೆ ಮನ್ಪುನ ಅಕ್ಲೆಗೊಂಜಿ ಸವಾಲು. ಆ ಸವಾಲನ್ನು ಬಾರಿ ಪೊರ್ಲುಡೆ ಸ್ವೀಕಾರ ಮಂತೊಂದು ಇನಿತ ಈ ಬಂಟೆರೆ ಕಲಾಪಂಥದ ತೀರ್ಪುಗಾರರಾದ ನಮ್ಮ ಜಿಲ್ಲೆದ 3 ಜನ ಯುವ ಪ್ರತಿಭೆಲು ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರಿ. ಇನಿ ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ನಂಗೆ ಸಹಕಾರ ಮಲ್ದೇರಿ. ಭಾವನಾ ಭಂಡಾರಿ, ಗೀತಾ ಸುಳ್ಯ, ಕುಮಾರಿ ಚೈತ್ರ ಪೂಜಾರಿ ಮುಕ್ಲೆ 3 ಜನಕ್ಲ ನಮ್ಮ ಸಂಘದ ಅಧ್ಯಕ್ಷರೇ, ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಬಾರಿ ಪೊರ್ಲದ ಸ್ಮರಣಿಕೆಲ ಬೊಕ ಬ್ಯಾಗಡ್ ಹೆಚ್ಚಿನ ಅಂಶ ಚೀಪೇದ ತಿಂಡಿ ಆದಿಪೋಡು ಬೋಳ ಸಂತೂನ ಗೊತ್ತಾಂಡು ನಿಖಿಲ ನನ್ನ ದುಂಬದ ಜೀವನ ಸಿಹಿ ಆದೆ ಇಪ್ಪಡು ನನ್ನ ದುಂಬುಗಳ ಇಂಚಿತ್ನ ಅವಕಾಶ ನಿಖಿಲ ಪಾಲಿಗೆ ತಿಕ್ಕಡು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಇವನಿ ಕಾರ್ಯಕ್ರಮ ಬರ್ತದೆ. ತೀರ್ಪುಗಾರರ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ದ ನಂಚಿನ ನಿಕ್ಲೆ 3 ಜನಕಲ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೇತ ಮಂತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಕಾರ್ಯದರ್ಶಿ, ಜೊತೆ ಕಾರ್ಯದರ್ಶಿ, ಕೋಶಾಧಿಕಾರಿ, ಜೊತೆ ಕೋಶಾಧಿಕಾರಿ, ಮಹಿಳಾ ವಿಭಾಗದ ಅಧ್ಯಕ್ಷರು, ಯುವ ವಿಭಾಗದ ಅಧ್ಯಕ್ಷರು, ಅಂಚನೆ ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರನ್ನ ದಯಮಂತ ಎದುರ್ದ ಚಾವಡಿಗೆ ಪೋಡು ಅಲ್ಪ ನಮ್ಮ ಸಂಘದ ಆಫೀಸ್ ನಡೆ ಪೋಡು ಅಂಚನೆ 15 ವಲಯದ ವಲಯಾಧ್ಯಕ್ಷರನ್ನ ಕಲ್ಲ 15 ಜನಲ ಎದುರ್ದ ಚಾವಡಿದಡೆ ಪೋಡು ಅಲ್ಪ ನಮ್ಮ ತಾಲೂಕು ಸಂಘದ ಅಧ್ಯಕ್ಷರುಲ್ಲೇರೆ ಅಡೆಗೆ ಪೋಡು ಪಂದು ವಿನಂತಿ ಮಂತೊಂದುಲ್ಲ 15 ವಲಯದ ವಲಯಾಧ್ಯಕ್ಷರನ್ನ ಕಲೆ. ಬಿಸಿ ರೋಡ್ ವಲಯದ ಅಧ್ಯಕ್ಷರು ಶಂಕರ್ ಶೆಟ್ಟಿ, ಫರಂಗಿಪೇಟೆದ ವಲಯದ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ಟಿ, ಬೆಳ್ಳೂರು ವಲಯದ ರಾಧಾಕೃಷ್ಣ ರೈಕಲು, ಅರಳ ವಲಯದ ರಾಜೇಶ್ ಶೆಟ್ಟಿ, ಕಾವಳಕಟ್ಟೆ ವಲಯದ ಮೋಹನ್ ಶೆಟ್ಟಿ, ವಿಟ್ಲ ವಲಯದ ರಾಜೀವ್ ಭಂಡಾರ್ಲು, ಸಿದ್ದಕಟ್ಟೆ ವಲಯದ ಸಂದೀಪ್ ಶೆಟ್ಟಿ, ಇರಾ ವಲಯದ ಜಗದೀಶ್ ಶೆಟ್ಟಿ, ಸರಪಾಡಿ ವಲಯದ ದಯಾನಂದ ಶೆಟ್ಟಿ, ಸಾಲೆತ್ತೂರು ವಲಯದ ಉದಯ್ ಕುಮಾರ್ ರೈಕಲು, ಸಜಿಪಾ ವಲಯದ ಸುರೇಶ್ ಶೆಟ್ಟಿ, ಮುಡಿಪು ವಲಯದ ಜಯಾನಂದ ಶೆಟ್ಟಿ, ಮಾಣಿ ವಲಯದ ಮಾಧವ ರೈಕಲು, ಕಲ್ಲಡ್ಕ ವಲಯದ ಗಣೇಶ್ ಶೆಟ್ಟಿ, ವಾಮದಪದ ವಲಯದ ವಸಂತ್ ಶೆಟ್ಟಿ ನಿಖಲ್ ಮಾತೆಲ್ಲ ದೇಮಂತದ ಎದುರದ ಚಾವಡಿಗೆ ಪೋಡು ಸಂಘದ ಕಚೇರಿದಲ್ಪ ನಿಖಲ್ ಉಪಸ್ಥಿತಿ ಈತ ನೋಡು ಪಂದ ನಿಖಲ್ದ ಭಿನ್ನೈಕ್ಯ ಮಂತೊಂದುಲ್ಲ. ಇನ್ನಿತ ಕಾರ್ಯಕ್ರಮದ ಎಲ್ಲಿಯ ಬದಲಾವಣೆ ಮಂತೊಂದುಲ್ಲ. ಈ ಬಂಟೆರೆ ಕಲಾಪಂತ ಆಯ್ನ ಬೆರೀಕ್ ಯುವ ವಿಭಾಗದ ಕಲ್ನ ಕೀರು ಪ್ರಹಸನ ಗುತ್ತುದ ಇಲ್ಲು ಕೋಡೆ ಇನಿ ಎಲ್ಲ ಪನ್ಪುರಂಚಿನ ಕಾರ್ಯಕ್ರಮ ಈ ಕಲಾವೇದಿಕೆ ನಡಪಡಿತಂದೆ ಅಂಡ
ಇನ್ನೊಂದು ಎಲ್ಲಿಯ ಬದಲಾವಣೆ ಮಂತದ್ದು ಈತೆ ಸಭಾ ಕಾರ್ಯಕ್ರಮ ಆಯಿ ಬೊಕ್ಕ ಆ ಕಾರ್ಯಕ್ರಮ ಗುತ್ತುದ ಇಲ್ಲಿ ನಡತು ಬರ್ರೆಂಡು ಐದು ಬೊಕ್ಕ ಮಹಿಳಾ ವಿಭಾಗದ ಕಿರುಪ್ರಹಸನ ಅಳಿಯ ಕಟ್ಟು ನಡಪೆರೆಂಡು ಐತ ಬೆರೀಕ್ ಇನ್ನಿತ ಬಂಟೆರೆ ಕಲಾಪಂಥದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡತು ಬರ್ರೆಂಡು ಮಾತ ಕಲಾಭಿಮಾನಿ ಬಂಧುಲು ಸಮಾಜ ಬಾಂಧವ್ಯರು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಎಂಕಲೊಟ್ಟಿಗೆ ಇತ್ತೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಕೈ ಜೋಡಿಸೋಡು ಪನ್ಪರಂಚಿನ ಭಿನ್ನೈಕೆನ ನಿಕಲ್ದ ಮಾತಾಡಲ್ಲ ಮಂತೊಂದುಲ್ಲ. ಒಂಜಿ ಬೆಳೆ ಬಾಲು ನಂಚಿನ ಒಂಜಿ ಸೊತ್ತು ಬೂರ್ದು ತಿಕ್ಕದನು ದಾದಾಂದ ಪನ್ಪುಜ ಕಳೆವನ್ನಕಲು ಐತ ಗುರ್ತ ಪಂಡದು ಪೊತಂಪೋಡು ಎನ್ನ ಕಿಸೆಟ್ಟೆ ಉಂಡು ಏರು ಕಳೆ ಒಂದರ ದಾದಾಂದು ಪಂಡದು ಐತ ಗುರ್ತ ಪಂಡದು ಪೊತಂಪೋಡು ಬಾರಿ ಬೆಳೆ ಬಾಲು ನಂಚಿನ ಒಂಜಿ ಸೊತ್ತು ಎತ್ತೆದ ಕ್ರಯಡ್ ಮಲ್ಲ ರೇಟ್ದ ಸೊತ್ತು ಏರು ಐನು ಕಳೆ ಒಂದರ ಐತ ಗುರ್ತ ಪಂಡದು ಪೊತಂಪೋಡು ಪಂದು ವಿನಂತಿ ಮಂತೊಂದುಲ್ಲ.
ಹಾಲ್ ತೀರ್ಥ ಆರ್ ಎನ್ ಶೆಟ್ಟಿ ಸಭಾಭವನ ನಿಪುಣಂಚಿನ ಸಮಾಜ ಬಾಂಧವ್ಯರೇ ಐದು ತೀರ್ಥ ಬೇಸ್ಮೆಂಟ್ ಒನಸು ಮಂತೊಂದು ನಿಪುಣಕಲು ಮಾತೆರ್ಲ ಐನಾತ್ ಬೇಗ ಒನಸು ಮುಗಿತೊಂದು ನಮ್ಮ ಮುಖ್ಯ ಸಭಾಂಗಣ PV ಶೆಟ್ಟಿ ಆಡಿಟೋರಿಯಂ ಬತ್ತದ ಸೇರೋಣ ಪಂದು ವಿನಂತಿ ಮಂತೊಂದುಲ್ಲ ಸಭಾ ಕಾರ್ಯಕ್ರಮನ ಪೊರ್ಲೊಡೆ ನಡಪಾಯರಿಗೆ ನಿಕಲ್ ಮಾತೆರ್ಲ ಎಂಗ್ಲೊಟ್ಟಿಗೆ ಸಹಕರಿಸೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ.
ಸಮಾಜ ಬಾಂಧವರೇ, ಕಲಾಭಿಮಾನಿ ಬಂಧುಲು ಮಾತೆಲ್ಲ ದಯಮಂತದೆ ಸಭಾಂಗಣ ಬತ್ತದೆ ಆಸೀನ್ರಾವುಡು ನನದುಂಬುದ ಕಾರ್ಯಕ್ರಮ ಚಾವಡಿದ ಲೇಸೆ ಈತೆ ನಮ್ಮ ಸುರುಮಂತೊಂದುಲ್ಲ ಮಾತೆರ್ಲ ಸಭಾಂಗಣ ಬತ್ತದೆ ಆಸೀನ್ರಾವುಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಹಿಂದಿರುಗಿ ನೋಡಬೇಡಿ, ಯಾವಾಗಲೂ ಮುನ್ನಡೆಯಿರಿ. ಅನಂತ ಶಕ್ತಿ, ಅನಂತ ಉತ್ಸಾಹ, ಅನಂತ ಸಾಹಸ ಮತ್ತು ಅನಂತ ತಾಳ್ಮೆ ಇವುಗಳಿದ್ದರೆ ಮಹತ್ ಕಾರ್ಯಗಳನ್ನು ಸಾಧಿಸಲು ಸಾಧ್ಯ. ಈ ಪಾತೆರನು ಪನ್ನಾರು ಸ್ವಾಮಿ ವಿವೇಕಾನಂದರು. ಸ್ವಾಮಿ ವಿವೇಕಾನಂದರ್ನ ಈ ಪಾತೆರದ ಲೆಕ್ಕನೆ 2015 ಆರಂಭ ಆಯ್ನಂಚಿನ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಕರಿನ 21 ವರ್ಷದಿಂಚಿ ನಿರಂತರವಾದ ಈ ಸಮಾಜಡು ಪಜ್ಜದಿಯೊಂದು ಬತ್ತದು ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮನಪನ ಮೂಲಕ ಇನಿ ದೇಶ ವಿದೇಶಲೆಡು ಗುರುತಿಸವನ ಕೆಲಸ ಕಾರ್ಯ ಆತನು. 2015 ಒಡಿಯೂರುದ ಪೂಜ್ಯ ಮಹಾಸ್ವಾಮಿಲು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ್ನ ದಿವ್ಯ ಹಸ್ತಡು ಹೋಟೆಲ್ ರಂಗೋಲಿದ ರಾಜಾಂಗಣಡು ಉದ್ಘಾಟನೆ ಆಯ್ನಂಚಿನ ಸಂಘ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ. ಕ್ರೀಡಾಕೂಟ, ವಾರ್ಷಿಕೋತ್ಸವ, ವಿದ್ಯಾರ್ಥಿ ವೇತನ ವಿತರಣೆ, ಸತ್ಯನಾರಾಯಣ ಪೂಜೆ ಇಂಚಿತ್ನ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮಂತೊಂದು ಕರಿನ 15 ವರ್ಷದಿಂಚಿಲ ನಿರಂತರವಾಯಿನ ಕಾರ್ಯಕ್ರಮಗಳನ್ನು ಮನ್ಪುನ ಮೂಲಕ ಇನಿ ಬಾರಿ ಪುಗರ್ತೆ ಪಡೆಯಿನಂಚಿನ ಸಂಘ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟೆರೆ ಸಂಘ. ಬೆಂಗಳೂರು ಮಂಗಳೂರು ರಾಷ್ಟ್ರೀಯ ಹೆದ್ದಾರಿದ ಕೈತಲಿಪ್ಪುನಂಚಿನ ಈ ಪ್ರಾಕೃತಿಕ ಸೌಂದರ್ಯ, ಪ್ರಕೃತಿ ರಮಣೀಯತೆ ಇಪ್ಪುನಂಚಿನ ಈ ಪೊರ್ಲ ಜಾಗೆಡು ಕೆಲವು ವರ್ಷದ ಪಿರೌಡು ತರೆದಿರ್ತದು ಉಂತುನಂಚಿನ ನಮ್ಮ ಬಂಟ್ವಾಳ ತಾಲೂಕುದ ಬಂಟೆರೆ ಭವನ ಇನಿ ಈ ಮಾರ್ಗೊಡೆ ಅಂಚಿಂಚಿ ಪೋಪುನಕಲು ವರ ದೃಷ್ಟಿಪಾಡು ಲೆಕ್ಕ ಆತಂಡು ಆ ರೀತಿ ವ್ಯವಸ್ಥಿತವಾದ ಲೆಕ್ಕದ ಉಂತುನಂಚಿನ ನಮ್ಮ ಬಂಟೆರೆ ಭವನ ಕೇವಲ ನಮ್ಮ ಜಿಲ್ಲೆಡತ್ತು ರಾಜ್ಯ, ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತಿಸವನ ರೀತಿಡು ನಮ್ಮ ಈ ಬಂಟರ ಭವನ ಉಂಡು. ಕೇವಲ ನಮ್ಮ ಬಂಟರ ಭವನನ ನಿರ್ಮಾಣ ಮಂತದು ನಮ್ಮ ಐಕ ಸೀಮಿತ ಆತಜ ಐತೊಟ್ಟಿಗೆ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮನ್ಪುನ ಮೂಲಕ ನಮ್ಮ ಬಂಟ್ವಾಳ ತಾಲೂಕುದ 84 ಗ್ರಾಮದ 15 ವಲಯದ ಸಮಾಜ ಬಾಂಧವ್ಯರನ್ನು ಒಟ್ಟು ಸೇರ್ಸವನಂಚಿನ ಒಂದು ಮಹತ್ ಕಾರ್ಯನೇ ನಮ್ಮ ಮಂತೊಂದುಲ್ಲ. ಈ ಸಮಾಜಡು ಕಟ್ಟ ಕಡಿತ ವ್ಯಕ್ತಿನ ನಮ್ಮ ಸಮಾಜದ ಏನು ಗುರುತಿಸೋಡು ఆయన ಮಿತ್ ಕಾಣೋಡು ಪನ್ಪನಂಚಿನ ಸದುದ್ದೇಶ ನದಿಯೊಂದು ಬೇತೆ ಬೇತೆ ಊರುಡಿಪ್ಪನಂಚಿನ ನಮ್ಮ ಮಲ್ಲ ಸಹಕಾರಿಲೇನು ಸಹಾಯ ಮನ್ಪುನಕ್ಲೇನು ದಾನಿಲೇನು ನಮ್ಮ ಸಂಪರ್ಕ ಮಂತೊಂದು ಅಕಲ ಸಹಕಾರದ ಮೂಲಕ ಇನಿ ಸಮಾಜದ ಕೆಲಸ ಕಾರ್ಯನು ನಮ್ಮ ಮಂತೊಂದು ಬೈದ ಕರಿನ ಇರುವ ವರ್ಷದಿಂಚಿ ನಿರಂತರವಾದ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಾರ್ಯಕ್ರಮಗಳು ನಡುತ್ತದೆ. ಕರಿ ವರ್ಷ ವಿಂಶತಿ ಸಂಭ್ರಮ ಪನ್ಪುನಂಚಿನ ಬಾರಿ ವಿಜೃಂಭಣೆದ 2 ದಿನದ ಕಾರ್ಯಕ್ರಮನ ನಮ್ಮ ಅಟ್ಟಣೆ ಮಂತಂದ ಆ ಒಂಜಿ ಕಾರ್ಯಕ್ರಮ ಗುರುತಿಸವನ ರೀತಿಡು ಮೂಲು ಅಟ್ಟಣೆ ಆದಿತ್ತನು ಮಾತೆರ್ಲ ಪ್ರಶಂಸೆ ವ್ಯಕ್ತಪಡಿಸವನ ರೀತಿಡು ನಮ್ಮ ವಿಂಶತಿ ಸಂಭ್ರಮ ನಡ್ತು ಬತ್ತಂಡು. ಈ ವರ್ಷದ ಕಾರ್ಯಕ್ರಮ ವಾರ್ಷಿಕೋತ್ಸವ ಪನ್ಪುನಂಚಿನ ಈ ಕಾರ್ಯಕ್ರಮ ಇನಿ ಬೊಲ್ಪುಗು ಶುಭಗಳಿಗೆಡು ಉದೀಪನಾದು ಬಂಟೆರೆ ಕಲಾಪಂಥ ಪನ್ಪುನಂಚಿನ ಒಂದು ವಿಶಿಷ್ಟ ಸ್ಪರ್ಧಾ ಕಾರ್ಯಕ್ರಮ ಈ ಕಲಾವೇದಿಕೆಡು ನಡುತ್ತದೆ. ಇತ್ತೆ ನಮ್ಮ ಈ ಒಂದು ಚಾವಡಿದ ಲೇಸಡು ಪಾಲ್ಪಡೆ ಒಂದಿಲ್ಲ ಸಭಾ ಕಾರ್ಯಕ್ರಮ. ನಮ್ಮ ಸಂಪ್ರದಾಯ ಪ್ರಕಾರ ಈತೆ ಬತ್ತಿ ಬಿನ್ನೆರಿನ ನಮ್ಮ ಆತ್ಮೀಯವಾದ ಎದುಕೊಂಡಂಚಿನ ಒಂಜಿ
ಕಟ್ಟು ಸಂಪ್ರದಾಯ ನಮ್ಮ ಮಾತೆರನಲ್ಲ ಆ ಪ್ರಕಾರ ನಮ್ಮ ಚಾವಡ್ಡಿಪ್ಪನಂಚಿನ ಬಿನ್ನೆರೇನೆ ನಮ್ಮನ್ನ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡ್ರೆ ಉಳ್ಳೇರು ನಮ್ಮ ಸಂಘದ ಒತ್ತುಗುರುಕಾರನೆಂಚಿನ ಸುಜೀರು ಗುತ್ತು ಶ್ರೀಯುತ ಐತಪ್ಪ ಆಳ್ವೇರು. ಮಾತರಿಗಳ ನಮಸ್ಕಾರ. ನಮ್ಮ ಮಾತು ನಮ್ಮೊಂದು ಬತ್ತನ ನಮ್ಮ ದೈವದೇವರಿಗೆ ಅಡ್ಡಬುರೊಂದು, ಅವೇ ರೀತಿ ನಮ್ಮ ಈ ಸೀಮೆದ ಒಡತಿ ಉಳ್ಳಾಳ್ತಿಗೆ ಅಡ್ಡಬುರೊಂದು, ಅವೇ ರೀತಿ ನಮ್ಮ ಈ ಜಾಗದ ಸಕಲ ದೈವದೇವರಿಗೆ ಅಡ್ಡಬುರೊಂದು ಇನಿತಾತ ದಿನ ನಮ್ಮ 14ನೇ ವರ್ಷದ ವಾರ್ಷಿಕೋತ್ಸವ ಐದೊಕ್ಕ ಸಾಂಸ್ಕೃತಿಕ ವೈಭವಲ ಅಂದರೆ 14 ವರ್ಷದ ವಾರ್ಷಿಕೋತ್ಸವ ಈಗ ಶುರುಕಾದ ನಮ್ಮ ಈ ಬಂಟ್ವಾಳ ಬಂಟರ ಸಂಘಗೆ ಬೋಡದ ಸ್ಥಳ ನಿವೇಶನ ಕೊರ್ನ ನಮ್ಮ ಬೋಳಂತೂರಿಗುತ್ತು ಗಂಗಾಧರಿ ಅರ್ನ ಆತ್ಮಗೂ ನಮನ ಮಂತೊಂದು ಅವೇ ರೀತಿ ನಂಗೆ ಈ ಬಂಟ್ವಾಳ ಬಂಟರ ಸಂಘಕ್ಕೆ ಮಲ್ಲ ರೀತಿಯ ಧನಸಹಾಯ ಮಂತನ ಬೆಲ್ಲೂರು BB ಶೆಟ್ರನ ಆತ್ಮಗೂ ನಮನ ಮಂತೊಂದು ಅವೇ ರೀತಿ ನಂಗೆ ಮಾತಾ ಈಗ ಸಾಕಾರ ಮಂತನಕ್ಕೆ ನೆನಪು ಮಂತೊಂದು ನಮ್ಮ ಇನ್ನಿದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಅಧ್ಯಕ್ಷ ಸ್ಥಾನನು ಸಭಾವೇದಿಕೆನ ಏನು ಮಂತನ ನಮ್ಮರೇ ಆಯ್ನ ನಮ್ಮ ರಾಜಕೀಯೋಡು ಇತ್ತನಾರೆ ಅವೇ ರೀತಿ ಆಧ್ಯಾತ್ಮಿಕ ಚಿಂತನೆ ಅವೇ ರೀತಿ ಶೈಕ್ಷಣಿಕ ಚಿಂತನೆ ಇತ್ತನ ನಮ್ಮನೆ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮೆರನೆಯಾನೆ ನಮ್ಮ ಮಾತೃಗಳ ಬಂಟ್ವಾಳ ಬಂಟರ ಸಂಘದ ಪರವಾದ ನಿಖಲ ಪರವಾದ ಮಾತೃಗಳ ಪರವಾದ ಯಾನರನೆ ಇನ್ನಿತ ಸಭಾವೇದಿಕೆಗೆ ಯಾನರನೆ ಸ್ವಾಗತ ಮಲ್ಪೆ ಅವೇ ರೀತಿ ಇನ್ನಿತಾತ ನಂಗೆ ನಮ್ಮ ಇಂಥ ಕಾರ್ಯಕ್ರಮಗೂ ಮಲ್ಲ ಬಿನ್ನರಾದ ಬೈದನ ನಮ್ಮ ಊರದಾಗ ಬಂಟ್ವಾಳ ತಾಲೂಕುದಾಗ ಆಯ್ನ ಬಾಲಕೃಷ್ಣ ಎಂ ರೈ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀಪ್ಯಾಕ್ ಕಂಟೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ಮೇರೆ ನಮ್ಮ ಊರದಾಗ ನಮ್ಮ ಪೆರ್ನದಾಗ ನಮ್ಮ ಅಧ್ಯಕ್ಷರನ್ನ ಆತ್ಮೀಯರೇ ಅವೇ ರೀತಿ ನಮ್ಮ ಬಂಟ್ವಾಳ ಇನ್ನು ಮಂತದ ಉಪ್ಪಿನಂಗಡಿ ವಿದ್ಯಾಭ್ಯಾಸ ಮಂತದ ಬೊಕ್ಕ ಹೈಯರ್ ಎಜುಕೇಷನ್ ಬೋಟದ ಬಾಂಬೆಗೆ ಹೋದು ಪ್ಯಾಕೇಜಿಂಗ್ ಇಂಡಸ್ಟ್ರಿ ಮಂತನ ಒಂಜಿ ನಮ್ಮ ಬಂಟ ಸಮಾಜ ಮೇರೆ ನಂಗೆ ಮಾತುಗಳು ಮಾದರಿ ಇತ್ತದ ಜವನೇರಿಗೆ ಆವಡು ನಂಗೆ ಆವಡು ಇಂಜಿನ ಪಂಡ ನಮ್ಮ ಮಾತು ಎಜುಕೇಷನ್ ಉಪ್ಪು ನಾನು ನಮ್ಮ ಪ್ರಯತ್ನ ಬರ್ಪುಜ ಆನ ಇನ್ನಿತ ದಿನೊಟ್ಟು ಆಗೊಂಜಿ ಸತತವಾದ ಒಂಜಿ ಪ್ರಯತ್ನ ಮಂತದೆ ಆಗ ಕೆಲಸ ಮಂತದೆ ಇನ್ನು ಬಾಂಬೆದಂಚಿನ ಒಂಜಿ ಮಹಾನಗರ ಪಾಲಿಕೆದ ಒಂಜಿ ತನ್ನ ಒಂಜಿ ಉದ್ದಿಮೆನ ಒಂಜಿ ಪ್ರತಿಷ್ಠವಾದ ಒಂಜಿ ಇನ್ನು ಮಂತದೆ ರೀ ಹಾಗೇ ನಮ್ಮ ಮಾತೆರ್ನಲ ಪರವಾದ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರ ಪರವಾದ ಪದಾಧಿಕಾರಿಗಳ ಪರವಾದ ಮಾತಾ ಬಂಟ ಸಮಾಜದಕ್ಕಿನ ಪರವಾದ ಯಾನ ಇನ್ನಿತ ಒಂಜಿ ಈ ವಾರ್ಷಿಕೋತ್ಸವದ ಸಮಾರಂಭ ಯಾನರನ್ನೇ ಸ್ವಾಗತ ಮಲ್ಪೆ ಅವೇ ರೀತಿ ನಮ್ಮ ನನಜಿ ಬಿನ್ನೆರೆ ನಮ್ಮ ಅಡ್ಡಾರಿ ಗುತ್ತದಾರಿ ಸುರೇಂದ್ರ B ಕಂಬಳಿ ಅಡ್ಡಾರಿ ಗುತ್ತು ಮೇರೆ ಮಾತೆರೆಗಳ ಪರಿಚಯ ಉಂಟು ನಂಗೆ ಮಾತೆರೆಗಳ ಪರಿಚಯ ಇತ್ತು ನಾನು ಅಡ್ಡಾರಿ ಗುತ್ತದಾರಿ ಮೇರೆ ಇವನ ಪಂಚ ಗ್ಯಾರಂಟಿ ಸಮಿತಿ ಮಂಗಳೂರು ಕರ್ನಾಟಕ ಸರ್ಕಾರದ ನೇತಾ ಅಧ್ಯಕ್ಷಗಳ ಅಂದು ಅವತ್ತಂದೆ ನಂಗೆ ಮಾತೆಗಳ ಗೊತ್ತೊಂದು ಇಂಚಪ್ಪ ಒಂಜಿ ನಮ್ಮ ಬಂಟ ಸಮುದಾಯದ ನಮ್ಮ ವಾ ರೀತಿಯದ ಒಂಜಿ ಗುತ್ತುನು ಏನು ಮಂತದ್ದು ಬುಳೆಪಾದು ಅಯ್ನ ವಾ ರೀತಿ ಒಂಜಿ ಕಟ್ಟದು ಒಂಜಿ ಸಮರ್ಪಕವಾದ ಒಂಜಿ ಬಂಟ ಸಮಾಜಗೂ ಸಮರ್ಪಣೆ ಮಂತದೆ ಇನ್ನು ನಂಗೆ ಮಾತುಗಳು ನಮ್ಮ ಮಾತ ಬಂಟೆಗೆ ನಮ್ಮ ಒಂಜಿ ವಾ ರೀತಿಯ ನಮ್ಮಗೈಟ್ ವಾ ರೀತಿಯ ವ್ಯತ್ಯಾಸಗಳು ಇತ್ತಿನಿಂದ ಅಂಡಲ ಒಂಜಿ ಗುತ್ತು ನಿರ್ಮಾಣ ಮಲ್ಪಣ ಒಂಜಿ ಮಹಾಶಕ್ತಿ ಹಾಗಾಗಿ ಖಾಲಿ ಪಂಚ ಗ್ಯಾರಂಟಿದ ಅಧ್ಯಕ್ಷರ ನಂಕಲ ವಾ ರೀತಿಯ ಸಹಾಯ ಬೋರ್ಡ್ ಒಂದು ಪಂಡಲ ನಮ್ಮ ವಾ ಬಂಟೆಗೆ ಹೋದ ಕಂಬಳಿ ಆಲ್ದ ಕೆಂಡ ಆಗ್ಲ ಒಂಜಿ ಅವಳ ಒಂಜಿ ಗ್ಯಾರಂಟಿ ನಂಗೆ ಅಂಚಾದ ಅಂಚಿತನಾಗ ನಮ್ಮ ಇನ್ನಿತ ಈ ವಾರ್ಷಿಕೋತ್ಸವ ಒಂಜಿ ಭಿನ್ನರಾದ ಬೈದರೆ ಆಗಲ ನಮ್ಮ ಅಧ್ಯಕ್ಷರ ಪರವಾದ ಪದಾಧಿಕಾರಿಗಳ ಪರವಾದ ಬಂಟ ಸಮಾಜದ ಪರವಾದ ನಾನು ಸ್ವಾಗತ ಮಾಡ್ತೇನೆ. ಅವೇ ರೀತಿ ಇನ್ನಿತ ವಾರ್ಷಿಕೋತ್ಸವಕ್ಕೆ ನಮ್ಮನೆ ಕೋಶಾಧಿಕಾರಿ ಉಳ್ಳರೆ ನಮ್ಮ ಲೋಕೇಶ್ ಶೆಟ್ಟಿಕುಲ ನಮ್ಮ ಅಗಲ ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಪರವಾದ ಮತ್ತು ಸಮಾಜ ಬಾಂಧವರ ಪರವಾದ ನಾನು ಸ್ವಾಗತ ಮಾಡ್ತೇನೆ. ಅವೇ ರೀತಿ ನಮ್ಮ ಶಿವಪ್ರಸಾದ್ ಶೆಟ್ಟರು ಉಳ್ಳರೆ ಮೇರೆ ಜೊತೆ ಕಾರ್ಯದರ್ಶಿ ಯಾನೆ ಮೇರೆಲ್ಲ ನಮ್ಮ ಸಮಾಜ ಬಾಂಧವರ ಪರವಾದ ಯಾನೇ ಸ್ವಾಗತ ಮಾಡ್ತೇನೆ. ಅವೇ ರೀತಿ ನಮ್ಮ ಜೊತೆ ಕೋಶಾಧಿಕಾರಿ ಉಳ್ಳರೆ ನಮ್ಮ ಶ್ರೀವಿದ್ಯಾ ಏರೈ BC ರೋಡ್ ಯಾನ ಅರನ್ಲ ಸ್ವಾಗತ ಮಲ್ಪುವೆ. ಅವೇ ರೀತಿ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ಸುಜಾತ ಪಿರೈ ಕಲ್ಲಡ್ಕ ಮೇರೆ ನಮ್ಮೊಟ್ಟಿಗೆ ಉಳ್ಳರೆ ಅರನ ನಮ್ಮ ಮಾತುಗಳ ಪರವಾದ ಸ್ವಾಗತ ಮಾಡ್ತೇನೆ. ಅವೇ ರೀತಿ
ಗೋಕುಲ ಭಂಡಾರಿ ಬಿಜಂದಾರಿ ಗೊತ್ತು ಅಧ್ಯಕ್ಷರು ಯುವ ವಿಭಾಗ ಮೇಘಲ ನಮ್ಮ ಮಾತುಗಳ ಪರವಾದಿ ಯಾನ ಸ್ವಾಗತ ಮಂತವನೆ. ಅದೇ ರೀತಿ ನಮ್ಮ ಇನ್ನಿತ ಸಾಂಸ್ಕೃತಿಕ ಕಲಾಪಂಥದ ಅವತ್ತ ಕಲೆ ಮತ್ತು ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರಾದ ನೇತ ಈ ಇನ್ನಿತ ಒಂದು ಫಂಕ್ಷನ್ ಪಿರೋಡು ಸತತವಾದ ಕೆಲವು ಸಂವರ್ಧಿಸೋದಕ್ಕೆ నేను ನಿರಂತರವಾದ ಮಂತನ ನಮ್ಮ ಸಂಚಾಲಕರಾಯನ ಗಣೇಶ್ ಶೆಟ್ಟಿ ಗೋಲ್ತಮ್ಮಜಲು ಮೇಘಲ ನಮ್ಮ ಮಾತುಗಳ ಪರವಾದ ಯಾನ ಸ್ವಾಗತ ಮಂತವನೆ. ಅದೇ ರೀತಿ ನಮ್ಮ ಬಂಟ್ವಾಳ ಬಂಟರ ಸಂಘದ 15ನೇ ವಲಯ ಉಂಡು. ಮಾತ ಈ ವಲಯದ ಅಧ್ಯಕ್ಷರ ನಕ್ಲುಳ್ಳೇ ಅದೇ ರೀತಿ ಆ ಮಾತಾ ಅಧ್ಯಕ್ಷರ ನಕ್ಲೆ ಅಕ್ಲ ಪದಾಧಿಕಾರಿಗಳೇ ಮಾತ ಸದಸ್ಯರನ್ನ ಯಾನೆ ಬಂಟ್ವಾಳ ಬಂಟರ ಸಂಘದ ಪರವಾದ ಯಾನಾಕ್ಲೇನೆ ಮಾತುಗಳ ಸ್ವಾಗತ ಮಂತವನೆ. ಅದೇ ರೀತಿ ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಕೋರ್ ಕಮಿಟಿ ಆಯ್ತಾಗ ಅವೇ ರೀತಿ ಅಕ್ಲ ಮಾಜಿ ಅಧ್ಯಕ್ಷರ ನಕ್ಲುಳ್ಳೇ ನಮ್ಮ ಲೋಕನಾಥ್ ಶೆಟ್ರುಳ್ಳೇ ಅವತ್ತಂದ ದುಂಬುದ ನಿಕಟಪೂರ್ವ ಅಧ್ಯಕ್ಷರಾಯನ ವಿವೇಕನ್ನ ಉಳ್ಳೇರಿ. ಅದೇ ರೀತಿ ನಮ್ಮ ಸ್ಥಾಪಕ ಅಧ್ಯಕ್ಷರಾಯನ ಕಿರಣ್ ಹೆಗಡೆ ಅನಂತಾಡಿ ಮೇರುಳ್ಳೇರಿ ಮಗಳೇ ಮಾತುಗಳೆಲ್ಲ ಯಾನೆ ಸ್ವಾಗತ ಮಲ್ಪುವೆ. ಅದೇ ರೀತಿ ನಮ್ಮ ಕೋರ್ ಕಮಿಟಿದ ಸದಸ್ಯರಾಯನ ಬೋಳಂತೂರು ಗುತ್ತು ಶಾಂತರಾಮ್ ಶೆಟ್ರುಳ್ಳೇರಿ ಮೇಘಲ ನಮ್ಮ ಮಾತುಗಳೆಲ್ಲ ಪರವಾದಿ ಅರೆಲ್ಲ ಯಾನೆ ಸ್ವಾಗತ ಮಲ್ಪುವೆ. ಅಂತೂ ಇನ್ನಿತ ಈ ಶೈಕ್ಷಣಿಕ ಸಾಂಸ್ಕೃತಿಕ ವೈಭವಕ ವಾರ್ಷಿಕೋತ್ಸವ ಬೈದ ಮಾತ ಸಮಾಜ ಬಾಂಧವರೇ ಅವೇ ಬೇತೆ ಬೇತೆ ಬಂಟರ ಸಂಘದ ಬೈದನ ಮಾತ ಅಧ್ಯಕ್ಷರನೇ ಅಕ್ಲ ಮಾತ ಸದಸ್ಯರನೇ ನಮ್ಮ ಬೈದನ ಇನ್ನು ಮಾತ ಸಮಾಜ ಬಾಂಧವರನೇ ಇನ್ನಿತ ಈ ವಾರ್ಷಿಕೋತ್ಸವ ಬೈದನ ಅಕ್ಲಿನ ಮಾತಿನ ಪರವಾದ ಯಾನ ಸ್ವಾಗತ ಮಂತದೆ ಎನ್ನ ಸ್ವಾಗತ ಭಾಷಣ ಮುಗಿಪ. ಬತ್ತಿ ಬಿನ್ನೇರನು ನಮ್ಮನ ಮಾತರೆಲ್ಲ ಮೋಕೆಡು ಎದುಕೊಂಡಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಐತಪ್ಪಾಳ್ವ ಸುಜಿರುಗುತ್ತು ಈರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಈರೆಗೆ ಧನ್ಯವಾದ ಸಲ್ಲಿಕೆ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದೊಂಬುಗು ಚಾವಡಿಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇಪ್ಪುನಂಚಿನ 2 ಜನ ಬಿನ್ನೇರು ಮಲ್ಲ ಬಿನ್ನೇರು ಅಕ್ಲೇನು ಈ ಪೊರ್ತುಡು ಮಾನಾದಿಗೆ ಮನ್ಪುನಂಚಿನ ಒಂದು ಕಟ್ಟು ಸಂಪ್ರದಾಯ ಇನ್ನಿತ ಈ ಒಂದು ಲೇಸದ ಪ್ರಧಾನ ಅತಿಥಿ ಶ್ರೀ ಪ್ಯಾಕ್ ಕಂಟೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ನೇತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಬಾಲಕೃಷ್ಣರ್ ಎಂ ರೈ ಮೇರೆನೆ ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮೇರೆ ಶಾಲು ಪಾರ್ದು ಪೂತ ಗೊಂಚಿಲ್ನ ಕೊರ್ದು ಮಾನಾದಿಗೆ ಸಂದಾಯ ಮನ್ಪುಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ಸೊಲ್ಮೇಲೋ ಈ ಲೇಸದ ಕುಡೋರಿ ಬಿನ್ನೆ ಕರ್ನಾಟಕ ಘನ ಸರ್ಕಾರದ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿ ಕುಡ್ಲ ತಾಲೂಕುದ ಅಧ್ಯಕ್ಷರೇ ನಮ್ಮ ಮಾತನೆಲ್ಲ ಪ್ರೀತಿದ ಅಡ್ಯಾರಗುತ್ತು ಸುರೇಂದ್ರ ಬಿ ಕಂಬಳಿ ಮೇರೆಗೆ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಸಂಪ್ರದಾಯ ಪ್ರಕಾರ ಅಧ್ಯಕ್ಷರು ಮಾನಾದಿಗೆ ಸಂದಾಯ ಮನ್ಪಡ್ ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಪುಗೆಲು ಗೊಂಜಿ ಶಾಲು ಪಾರ್ದು ಕೈ ಕೊಂಜಿ ಪೂತ ಗೊಂಚಿಲ್ನ ಕೊರ್ದು ಈ ವಾರ್ಷಿಕೋತ್ಸವದ ಬಾರಿ ಪೊರ್ಲದ ಸ್ಮರಣಿಕೆಯನ್ನ ಕೊರ್ದು ನಮ್ಮ ಸಂಘದ ಒಂದು ವಿಶೇಷವಾಯಿನ ಪುಸ್ತಕ ಕರಜನ ನೆನ್ನೆಲ ಅರೆಗೆ ಕೊರ್ದು ಮಾನಾದಿಗೆ ಸಂದಾಯ ಮಂತೊಂದುಲೇರು ನಮ್ಮ ಅಧ್ಯಕ್ಷರೇ ಮಾನಾದಿಗೆ ಸಂದಾಯ ಮಂತನಂಚಿನ 2 ಜನ ಬಿನ್ನೆರೆಗಳ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನ್ನ ದುಂಬುಗು ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಕರಿನ 21 ವರ್ಷದಿಂಚಿ ಅಂಚನೆ ಇನ್ನಿತ ಈ ಒಂದು ವಾರ್ಷಿಕೋತ್ಸವ ಕಾರ್ಯಕ್ರಮ ನಿನ್ನ ಮಾತ ನಂಗೆ ತೆರಿಪಾಯರಿಗೋಸ್ಕರ ಪ್ರಸ್ತಾವನೆದ ಪಾತೆರ್ವೇರು ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಬದಿಗುಡ್ಡೆ ಜಗನ್ನಾಥ್ ಚೌಟೇರು.
ಪೂರರೆಗ್ಲ ಕೈ ಮುಗಿಯೊಂದು ಕಾಣೆ 10 ಗಂಟೆದ ಪೊರ್ತುಗು ನಮ್ಮ ಬಂಟ್ವಾಳ ತಾಲೂಕುದ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರೈನಾರು ಪ್ರಗತಿಪರ ಕೃಷಿಕರು ನಿರಂಜನ್ ಸೇಮಿತೇರು ನಮ್ಮೊಂದು ಬರ್ಪುನ ದೈವ ದೇವರೇನು ಗುರು ಹಿರಿಯರ್ನಕ್ಲೇನು ಪೂರರೆಲ್ಲ ಪ್ರಾರ್ಥನೆ ಮಂತದ್ದು ದೀಪ ಪ್ರಜ್ವಲನೆ ಮಂತದ್ದು ಕಾರ್ಯಕ್ರಮ ಯಶಸ್ವಿ ಆವೋಡು ಪನ್ಪುನ ನೆಟ್ಟಿಡು ಉದ್ಘಾಟನೆನು ಮಂತ ಆ ಕಾರ್ಯಕ್ರಮ ಉದ್ಘಾಟನೆ ಆದ ಬಾರಿ ಪೊರ್ಲುಡು ಮಧ್ಯಾಹ್ನ ಮುಟ್ಟ ನಮ್ಮ 15 ವಲಯದ ಬಾರಿ ಪೊರ್ಲುದ ಕಾರ್ಯಕ್ರಮನ ಕೊರಿಯರು ನಮ್ಮ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಸುಮಾರು 21 ವರ್ಷದ ದುಂಬು ಪೂರ ಹಿರಿಯಕಲ್ನ ಮಾರ್ಗದರ್ಶನಡು ನಂಗೆ ಬಂಟ್ವಾಳ ತಾಲೂಕುಡು ಬಂಟೇರ್ನಕಲು ಪೂರ ಒಟ್ಟಾದ ಎಡ್ಡ ಕೆಲಸನ ಮಂತೊಂದು ಪೋಡ್ ಪನ್ಪುನ ಸದುದ್ದೇಶನ ದಿವೊಂದು ಎಡ್ಡೆ ಪೊರ್ಲುದ ಯುವಕನ ನಾಡ್ದು ಅಧ್ಯಕ್ಷ ಸ್ಥಾನನ ಕೊರ್ದು ಆ ಸಂಘನ ನಡಪೋಡು ಪಂಡದು ಸ್ಥಾಪಕಾಧ್ಯಕ್ಷರಾದ ಕಿರಣ್ ಹೆಗ್ಡೆ ಈ ಸಂಘಗೆ ಗಟ್ಟಿದ ಬುನಾದಿನ ಪಡೆದು ಸಂಘನ ಪ್ರಾರಂಭ ಮಂತೇರು ನೆಕ್ ಪೂರ ನಮ್ಮ ಬಂಟ್ವಾಳ ತಾಲೂಕುದ ದೈವದೇವೇರ್ನ ಗುರು ಹಿರಿಯರ್ನಕಲ್ನ ಪೂರ ಹಿರಿಯಕಲ್ನ ಆಶೀರ್ವಾದ ಇತ್ತಂಡು ಪನ್ಪುನವು ನಂಗೆ ಇನಿ ಗೊತ್ತಾಪುಂಡು ಅಂಚನೆ ಸಂಘದ ಎಂಚಿನ ಪೂರ ಕಾರ್ವ ಚಟಿಕಟುಲ್ಲ ಆ ಬಯಳ ನಿರ್ಮಾಣ ಪೂರ ಮಂತದ ವ್ಯವಸ್ಥೆಯನ್ನು ಪೂರ ರೆಡಿಯಾದ ಸಂಘ ದುಂಬು ಪೋಂದಿತ್ತ ಲೆಕ್ಕನೆ ಬಯಲದ ನಿಯಮ ಪ್ರಕಾರ ಅಧ್ಯಕ್ಷರ್ನಕಲು ಕಾಲಕ್ಕೆ ಬದಲಾವೊಂದು ಪೋಡು ಕಿರಣ್ ಹೆಗ್ಡೆರ್ನ ನಂತರದ ಬೊಕ್ಕ ಆರ್ನ ಅವಧಿ ಮುಗಿ ಕೂಡಲೇ ಲೋಕೇಶ್ ಶೆಟ್ರು ನಮ್ಮ ಸಂಘದ ಅಧ್ಯಕ್ಷತೆಯನ್ನು ವಹಿಸೊಂಡೇರು ಆರ್ಲ ಈ ಸಂಘಕ್ಕೆ ಬೋಡಿತನಾತ್ ಆರ್ನ ಅಧ್ಯಕ್ಷತೆ ಅವಧಿಡು ಕೊಡುಗೆಯನ್ನು ಕೊರ್ದು ನಿವೇಶನನ್ನು ಪೂರ ದೆಪ್ಪೋಡು ಪನ್ಪುನಂಚಿನ ಒಂಜಿ ಆಲೋಚನೆಯನ್ನು ಮಂತದು ಪ್ರಯತ್ನ ಮಂತೊಂದೇ ಇತ್ತೇರು ಅವಾದಾಯನ ಹಿಡ್ದು ಬೊಕ್ಕ ನಂಗೆ ಈ ಸಂಘ ಆತನು ನಂಗೆ ಕುಲ್ಲರ ಸರಿಯಾಯಿನ ಆಫೀಸೇ ಇಜ್ಜಿ ನಮ್ಮ ರಂಗೋಲಿ ಹೋಟೆಲ್ದ ಆ ಸಭಾಭವನದ ಕುಲ್ಲೊಂದೇ ಮೀಟಿಂಗ್ ಮಂತೊಂದಿತ್ತೀನಿ ಅಪಗ ನಂಗೊಂಜಿ ಕುಲ್ಲರೆ ಆಫೀಸ್ ಬೋರ್ಡು ಭವನ ಬೋರ್ಡು ಪನ್ಪುನಂಚಿನ ಒಂಜಿ ಸದುದ್ದೇಶನ ದಿವೊಂದು ಆಲೋಚನೆ ಮಂತೊಂದು ಪುನಃ ಸಂದರ್ಭಡು ನಮ್ಮ ಚಂದ್ರಸನ್ನೆ ಬೊಕ್ಕ ಸದನ್ನನಕುಲು ಬೊಕ್ಕ ಅಧ್ಯಕ್ಷರ್ನಕುಲು ಪೂರ ಹಿರಿಯಕುಲು ಸೇರ್ದು ನಂಗೊಂಜಿ ಭವನ ನಿರ್ಮಾಣ ಮನ್ಪೊಡು ಪನ್ಪುನ ಉದ್ದೇಶಡ್ ಆಲೋಚನೆ ಮಂತದ್ದು ಎಡ್ಡೆ ಸಮರ್ಥವಾಯಿನ ಅಧ್ಯಕ್ಷರು ಆವೋಡು ಪನ್ಪುನ ಉದ್ದೇಶನ ದಿವೊಂದು ಬೋಲಂತೂರು ಗೊತ್ತು ಗಂಗಾಧರ್ ರೈಕುಲು ಎಡ ಪೋದು ಪಾತೇರಿ ಪಾತೇರಿ ಕೂಡಲೇ ಆರು ಪಂತಿನಿ ನಿಕುಲೆ ನನ್ನ ಅಧ್ಯಕ್ಷ ಮನ್ಪೆರೆ ಬತ್ತಂಡ ಯಾವೂಜಿ ನಂಗೆ ಭವನ ಕಟ್ಟುಂಡ ಮಾತ್ರ ಯಾನು ಅಧ್ಯಕ್ಷೆ ಆಪೆ ಪನ್ಪುನ ಪಾತೇರನ ಆರು ಪಂಡೇರು ಪಂಡದು ಅಧ್ಯಕ್ಷ ಸ್ಥಾನನ ವಹಿಸೊಂಡೇರು ಒಂತೆ ದಿನಾನಗ ಅರೆಗೆ ಆರೋಗ್ಯದ ತೊಂದರೆಲ್ ಪುರ ಬತ್ತಂಡು ಈ ಜಾಗಲ್ನ ಆರ್ನ ಮೂಲಕನೇ ಖರೀದಿ ಮಂತದು ಕೂಡ ಆರುವಂತೆ ಜಾಗ ಖರೀದಿ ಮಂತಿನ ಜಾಗಲ್ನ ಆರು ನಮ್ಮ ಸಂಘಗೆ ದಾನಡ್ ಕೊರ್ದು ಪೊರ್ಲುದ ಆಲನ್ನು ಕಟ್ಟೋಡು ಪನ್ಪುನ ನೀಟಿಡು ಪ್ರಯತ್ನಲು ಚಿಂತನೆಲು ನಡತೊಂದೇ ಇತ್ತು ಆರು ವಿಧಿವಶಾಯರು ತಾತ್ಕಾಲಿಕವಾದ ಹಂಗಾಮಿ ಅಧ್ಯಕ್ಷರಾದ ನಡುಮುಗರ್ ಗೊತ್ತು ಶಿವರಾಮನ್ನೇ ಆ ಜವಾಬ್ದಾರನ ವಹಿಸೊಂಡೇರು ವಹಿಸೊಂದು ಆಯ್ನ ಹಿಡ್ದು ಬೊಕ್ಕ ಗಂಗಾಧರನ ಪಾತೆರ ಮಾಜಿದ ಪೋಯರ ಬಲ್ಲಿ ಪನ್ಪುನ ಉದ್ದೇಶನ ದಿವೊಂದು ನಾಡೊಂದು ಉಪ್ಪುನಗನೇ ನಂಗೆ ತಿಕ್ಕನ ತೆಲಿಕೆದ ಮೋನೆದ ಸದೃಢ ಸಾಮರ್ಥ್ಯನ ಪೂರ ಒಂದಿನ ಅಂಚಿನ ಪೂರರೆಲ್ಲ ಒಟ್ಟು ಮಂತೊಂದು ಪೋಪುನಂಚಿನ ಸಾಮರ್ಥ್ಯ ಇತ್ತಿನಾರು ನಗರಿ ಗೊತ್ತು ವಿವೇಕನ್ನೇ ಆರ್ನ ಒಟ್ಟುಗು ಒಂಜಿ ತಂಡನೇ 100 ಜನದ ತಂಡ ಐಟ್ ನಳಿನ್ ಕುಮಾರ್ ಕಟೀಲ್ ಸಂಸದೇರುಪ್ಪು ನಮ್ಮ ಸಚಿವರಾಯಿನಂಚಿನ ಮಾಜಿ ಮಂತ್ರಿಲಾಯಿನಂಚಿನ ರಮನಾಥ್ ರೈಕುಲುಪ್ಪು ರಾಜೇಶ್ ನಾಯ್ಕೇರುಪ್ಪು ಪೂರೆರ್ಲ ಸೇರ್ದು
ಭಾರಿ ಶೋಕದ ಒಂಜಿ ತಂಡ ನಿರ್ಮಾಣ ಅದು ಭಾರಿ ಪೊರ್ಲುದ ಭವನ ನಿರ್ಮಾಣ ಆಂಡು. ಈ ಭವನಾಗ ಜಾಗ ಮಾತ್ರ ಇತ್ತಂಡು ದುಡ್ಡು ಬೋಡು అయిన ಪ್ಲ್ಯಾನ್ ಪೂರ ಆತಂಡು. ಆ ಪ್ಲ್ಯಾನ್ ಮನ್ಪುನಾಗ అయిన ಮೌಲ್ಯ ಸುಮಾರು 18 ಕೋಟಿ ರೂಪಾಯಿ ಮುಟ್ಟ ಬತ್ತದಂಡು. ಈ ದುಡ್ಡುನು ಒಟ್ಟು ಮನ್ಪುನ ಒಲ್ಪ ಪನ್ಪುನ ಪೋಡಿಗೆ ಇತ್ತಂಡು. ಹಿರಿಯಕಲ್ನ ಆಶೀರ್ವಾದ ದೈವದೇವರನ ಅನುಗ್ರಹದ ಮೂಲಕ ಏರ್ಡಪೋದು ದುಡ್ಡು ಕೇನ್ನಗಲ್ಲ ಕೊರ್ಪುಜಿ ಪಂತಿನಕುಲು ಏರ್ಲ ಇಜ್ಜಿ ನಂಗೆ ಬೊಳ್ಳೂರು ಪರಾರಿ ದಿವಂಗತ PV ಶೆಟ್ರು ನಂಗೆ ಸುಮಾರು 2 ಕೋಟಿ ರೂಪಾಯಿದ ದುಡ್ಡು ಕೊರ್ದು ನಂಗೆ ಮಲ್ಲ ಸಾಕಾರನ ಮಂತಿನಾರು. ಇನ್ನು ನಮ್ಮೊಟ್ಟಿಗೂ ಇಜ್ಜೇರ್ನಲ್ಲ ಅರೇನು ನೆನಪು ಮಂತೋ ನಾವು ನಮ್ಮ ಧರ್ಮ ಆ ನಿಟ್ಟಿಡು ಆಲದ ಕೆಲಸ ಪ್ರಾರಂಭ ಆಂಡು ಒಟ್ಟಿಗೂ ನಂಗೆ ಅಲ್ಕಾರ್ಗೋ ಲಾಜಿಸ್ಟಿಕ್ದ ನಮ್ಮ ಬಂಡವಾಳ ತಾಲೂಕುದ ಆರ್ನಂಚಿನ ಶಶಿಕಿರಣ್ ಶೆಟ್ರು 1 ಕೋಟಿ ರೂಪಾಯಿದ ಮೊತ್ತನ ಆ ಕಾಲಡು ವಿವೇಕಾನಂದನಕಲು ಪೂರ ಪಾತೆಡ್ದು ಒಟ್ಟು ಮಂತ್ ಕೊರಿಯರು. ಅಂಚನೆ ನಮ್ಮೊಟ್ಟಿಗೂ ಇನಿ ಇಜ್ಜೇರು ಆರನ್ ಶೆಟ್ರು ಆರ್ಲ ನಂಗೆ ಸುಮಾರು 75 ಲಕ್ಷ ಮೊತ್ತನ ಈ ಸಂಘದ ಭವನಾಗ ಕೊಡ್ತೇರು. ಅಂಚನೆ ನಮ್ಮ ಚಾವಡಿಡು ಪುದರುಂಡು MRG ಗ್ರೂಪದ ಪ್ರಕಾಶನ್ನೇ ಆರ್ಲ ನಂಗೆ ಸುಮಾರು ಮಲ್ಲ ಮೊತ್ತದ ದುಡ್ಡು ಕೊಡ್ದು ನಂಗೆ 50 ಲಕ್ಷ ರೂಪಾಯಿ ಆ ಸಂದರ್ಭಡ್ ಕೊಡ್ತೇರು. ಅರೆಲ್ಲ ಈ ಸಂದರ್ಭಡ್ ನೆನೆತೊಂದು ಪ್ರತಿಯೊಂಜಿ ಅಲ್ಪ ಗೋಡೆಡು ದ್ವಾರಲೆಡು ಪೂರ ಪುದರುಂಡು ನಂಗೆ ನಿಟ್ಟೆ ವಿನಯ್ ಹೆಗ್ಡೇರಿ ನಿಜ್ಜೇರು ಆರ್ಲ ನಂಗೆ ಮಲ್ಲ ಮೊತ್ತದ ದುಡ್ಡನ್ನು ಕೊಡ್ತೇರು. ಅಂಚನೆ ವಿವೇಕಾನಂದ 6 ಜವಾಬ್ದಾರಿದ ಒಟ್ಟಿಗೆ ದುಡ್ಡು ಸಂಗ್ರಹ ಮನ್ಪುನೆ ತೊಟ್ಟಿಗೂ ಆರ್ನ ಪೊಪ್ಪನ ಪುದರ್ಲ 6 ಮಲ್ಲ ಮೊತ್ತದ ದುಡ್ಡನ್ನು ಕೊಡ್ದು ಸಾಕಾರ ಮಂತದೇರು. ಅಂಚನೆ ಕಿಶನ್ ಶೆಟ್ರು ತಿರ್ತದ ಆಲದ ವೇದಿಕೆಯನ್ನು ಆರ್ನ ಪಪ್ಪನ ಪುದರ್ಡು ಮಲ್ಲ ಮೊತ್ತ ಕೊಡ್ದು ನಂಗೆ ಕೊಡ್ತೇರು. ಅಂಚನೆ ನಮ್ಮ MIT ಗ್ರೂಪದ ರಾಜೇಶ್ ಚೌಟೇರ್ಲ ನಂಗೆ ಮಲ್ಲ ಮೊತ್ತನ ಕೊಡ್ದು ಸಾಕಾರನ ಮಂತದಿನಾರು. ಒಂದು ಪೂರ ಈ ತತ್ತಂದೆ ನಂಗೆ ನಮ್ಮ ಬಂಟ್ವಾಳ ತಾಲೂಕುಡು ನಮ್ಮ ಕುಲ್ಲುನ ಸುತ್ತಡು ಭಾವಚಿತ್ರನ ಪಾಡ್ದಂಡು ಚಾವಡಿಡ್ಲ ಭಾವಚಿತ್ರನ ಪಾಡ್ದಂಡು 50,000 ಶುರುವಾಯಿನ 1 ಲಕ್ಷ 5 ಲಕ್ಷ 10 ಲಕ್ಷ ಐತ ಒಟ್ಟಿಗೆ ನಮ್ಮ ಬಂಟ್ವಾಳ ತಾಲೂಕುಡಿತ್ತಿನ ಪ್ರತಿ ಇಲ್ಲಲ್ಲಿಡ್ದಿಲ್ಲ 1,000 ರೂಪಾಯಿ ದುಡ್ಡು ಅಂಡಲ್ಲ ಪ್ರೀತಿದ ಜ್ಯೋತಕವಾದ ಈ ಬಂಟರ ಭವನಾಗಬಹುದು. ಅಂಚಾಯನ ಹಿಡಿದವರ ಈ ಸಂಘದ ವೈಭವ ಬಾರಿ ಪೊರ್ಲುಡು ನಡತೊಂದು ಪೋಂದುಂಡು ಪಂಡ್ರೆ ಖುಷಿ ಆಪುಂಡು. ಈ ಸಂಘ ಈತ ಗಟ್ಟಿಯ ಓಡಂಡ ಈತ ವ್ಯವಸ್ಥಿತವಾದ ಉಪ್ಪೋಡಂಡ ಖಾಲಿ ನಮ್ಮ ಕೇಂದ್ರ ಸ್ಥಾನಡು ಸಂಘನ ಕಟ್ಟದು ನಡಪಂಡ ಯಾವೂಜಿ ಪನ್ಪುನ ಉದ್ದೇಶನದಿ ಒಂದು ಅಪಗನೆ ಚಂದ್ರಸನ್ನೆ ಬೊಕ್ಕ ಪೂರ ಅಧ್ಯಕ್ಷರನ್ನ ಕುಲ್ಲ ಸೇರೊಂದು ನಮ್ಮ ಬಂಟ್ವಾಳ ತಾಲೂಕುದ ಗ್ರಾಮಗ ಪೋದು ಸುಮಾರು 15 ವಲಯನ ಮಂತದು ಜನಸಂಖ್ಯೆದ ಆಧಾರಡು ಇಲ್ಲದ ಆಧಾರಡು ಸುಮಾರು ಕೆಲವೊಂಜಿ ವಲಯಲೆಗೆ 3-4 ಗ್ರಾಮರ್ದು ಶುರುವಾಯಿನವು 5 ಆಜಿ ಒರಂಬ 16 ಗ್ರಾಮ ಮುಟ್ಟ ಬೇತೆ ವಲಯಲ್ಲೇನು ಮಂತದು ನಮ್ಮ ಬಂಟ್ವಾಳ ತಾಲೂಕುದ ಮೂಲೆ ಓಲುಂಡು ಕೇಂಡ ಮಾನಿಲದಲ್ಪ ಈ ಸೈಡ್ಗೆ ಬತ್ತಂಡ ಉಪ್ಪಿನಂಗಡಿದ ಬರಿಟ್ಟು ಈ ಸೈಡ್ಗೆ ಪೋಂಡ ಕಾವಲ್ಕಟ್ಟೆ ಬೆಳ್ತಂಗಡಿದ ಬಾರ್ಡ್ರಡು ಈ ಸೈಡ್ಗೆ ಪೋಂಡ ಮೂಡುಬಿದಿರೆದ ಬರಿಟ್ಟು ಈ ಸೈಡ್ದು ಕುಡ್ಲಾಡು ಇಂಚಿ ಪೋಂಡ ನರಿಂಗಾನ ಕೇರಳ ಬಾರ್ಡರ್ ಮುಟ್ಟ ನಮ್ಮ ಈ ಬಂಟ್ವಾಳ ತಾಲೂಕು ವಿಸ್ತಾರವಾದ ಉಂಡು. ಈತ ದೂರದ ಮೂಲೆದ ಜನಕುಲು ಒಟ್ಟ ಓಡುಂದಂಡ ಐಕ್ ಒಂಜಿ ಕಾರಣ ಇತ್ತಂಡು ದಯಕೆಂಡಂದಂಡ ವರ್ಷಗ ಹೊರ ಕ್ರೀಡೋತ್ಸವಲ ಸಾಂಸ್ಕೃತಿಕ ಕಾರ್ಯಕ್ರಮನೆಲ್ಲ ಮಂತದು ಇಲ್ಲಲಿತ್ತಿನ ಕ್ರೀಡಾ ಪ್ರತಿಭೆಲೇನು ಪೂರ ಸಮಾಜದ ಮುಖ್ಯವಾಹಿನಿ ಕೊನಪುನಂಚಿನ ಕೆಲಸ ಅವೇ ಒಟ್ಟಿಗೂ ಸಾಂಸ್ಕೃತಿಕ ಕಲೆ ಏರೆಗೆ ಪೂರ ಉಂಡ ಅಕ್ಲೇನು ಲೆತ್ತದು ಪೂರ ಈ ಕಾರ್ಯಕ್ರಮ ಮನ್ಪುನಂಚಿನ ವ್ಯವಸ್ಥೆಯನ್ನು ಮಂತೊಂದು ಇಲ್ಲಲಿತ್ತಿನಕ್ಲೇನು ಈ ಭವನದಡೆಗೆ ಲೆಪ್ಪುನಂಚಿನ ಕಾರ್ಯಕ್ರಮ ಮಂತೊಂದು ಪೋದು ಐತ ಒಟ್ಟಿಗೆ ಖಾಲಿ ಆತೆ ಕಾರ್ಯಕ್ರಮ ಮಂತುಂಡ ಸಮಾಜಡ ನಂಗೆ ಗಮ್ಮತ್ತು ಮನ್ಪೇರಿಗೋಸ್ಕರ ಸಂಘ ಪನ್ಪುನ ಪುದರ್ ಬರ್ಪುಣ ಪನ್ಪುನ ಪುದರ್ನ ಮಾಜ ಓಡುಂದಂಡ
ನಮ್ಮ ಮುಖ್ಯವಾದ ಚಿಂತನೆಲೇನು ಅಂತದ್ದು ವರ್ಷಗೊರ ಸುಮಾರು ನಮ್ಮ ಸಂಘದ ಅಜಿಪ್ಪ ಲಕ್ಷ ರೂಪಾಯಿ ಮುಟ್ಟ ವಿದ್ಯಾರ್ಥಿ ವೇತನನ ನಮ್ಮ ಸಮುದಾಯದ ಒಟ್ಟಿಗೆ ಇತರ ಸಮುದಾಯದ ಕ್ಲೇಗ್ಲ ಕೊರ್ಪುನಂಚಿನ ಕೆಲಸನ ವಿವೇಕಣ್ಣನ ಮುದುವರ್ಚಿಡ್ ಅಲ್ಕಾರ್ಗೋ ಲಾಜಿಸ್ಟಿಕ್ದ ಶಶಿಕಿರಣ್ ಶೆಟ್ರಲ್ಲ ನಮ್ಮ ಸಂಘಲ ಸೇರಿದ ಜಂಟಿಯಾದ ನಡಪ ಒಂದು ಬರೋದುಂಡು ಆಯ್ತ ಒಟ್ಟಿಗೆ ನಮ್ಮ ಇಡೀ ತಾಲೂಕು ಏರಂಡಲ ಆರೋಗ್ಯಡ್ ತೊಂದರೆಗೊಳಗಂಡ ಅಕ್ಲೆಗ್ ನಮ್ಮ ಸಂಘದ ಕಿಂಚಿತ್ ರೂಪದ ಸಹಾಯನ ಮನ್ಪುನ ಬೇತೆ ಬೇತೆ ಹಾಸ್ಪಿಟಲ್ದ ವ್ಯವಸ್ಥೆಗೆ ನಮ್ಮ ಮಾರ್ಗದರ್ಶನ ಮನ್ಪುನಂಚಿನ ಆರೋಗ್ಯ ತಪಾಸಣಾ ಶಿಬಿರನ ಮನ್ಪುನಂಚಿನ ಕೆಲಸ ನಮ್ಮ ಸಂಘದ ನಿರಂತರವಾದ ನಡೆತೊಂದುಂಡು. ಈ ಸಂಘದ ಈ ಸೇವೆದೊಟ್ಟಿಗೆ ನಮ್ಮ ಮಾತೃ ಸಂಘ ಕುಡ್ಲಡ್ದುಪ್ಪು ತತ್ತಂದಂಡ ಬ್ಯಾಂಗ್ಳೂರು ಹಿಡ್ದುಪ್ಪು ಬೇತೆ ಬೇತೆ ಪಿದೈದ ಸಂಘಲೆಡ್ದು ನಮ್ಮ ಮುಂಬೈ ಬಂಟರ ಸಂಘಡ್ದುಪ್ಪು ನಂಗೆ ಬೋಡಾಪುನ ಸವಲತ್ತು ಎಂಚಿನ ಪೂರ ತಿಕ್ಕೊಂದುಂಡ ಐನ ದೆಪ್ಪದ ನಮ್ಮ ತಾಲೂಕುದ ಜನಕಲೆಗೆ ಮುಟ್ಟವನಂಚಿನ ಕೆಲಸನ ನಿರಂತರವಾದ ಈ ಬಂಟ್ವಾಳ ತಾಲೂಕು ಸಂಘ ನಡಪ ಒಂದು ಬರಂದುಂಡು ಪನ್ಪುನ ವಿಚಾರನ ಈ ಸಂದರ್ಭಡ್ ನಿಕ್ಲೆಗೆ ಪಂಡ್ರೆ ಎಂಗೆ ಖುಷಿ ಪಡೋದು. ಈ ಪೂರ ಕಾರ್ಯಕ್ರಮಲು ನಮ್ಮ ಬಂಟರ ಸಂಗಡ ನಡತೊಂದು ಬರೋಡನ್ನ ಅಂಡ ಈ 15 ವಲಯದ ಜವಾಬ್ದಾರನಿಗೆ ತೊನ್ನಂಚಿನ ಅಧ್ಯಕ್ಷರನಕ್ಕಲು ನಿರಂತರವಾದ 21 ವರ್ಷ ಮಂತೊಂದು ಬೈದೆ ಈ ಆ ಜವಾಬ್ದಾರನ ದೆತೊನ್ನ ಕೆಲಸ ಕಾರ್ಯ ನಿರ್ವಹಿಸೋ ಒಂದು ಪೋಯಿನ ಹಿಡ್ದು ಅವರ ನಮ್ಮ ಮನ್ಪುನ ಕಾರ್ಯಕ್ರಮಲು ಯಶಸ್ವಿಯಾದ ನಡೆತದು. ನಮ್ಮ ಜಿಲ್ಲೆಡತ್ತು ಇಡೀ ದೇಶದ ಇಡೀ ರಾಷ್ಟ್ರದಾದ್ಯಂತ ಪ್ರಪಂಚದಾದ್ಯಂತ ಇನ್ನು ಲೈವ್ ಕೊರೊಂದುಲ್ಲ ಪೂರ ತೂದು ನಂಗೆ ಎಡ್ಡೆ ಸಂದೇಶದ ಪಾತೆರನ್ನು ಶುಭಾಶಯದ ಪಾತೆರನ್ನು ನಂಗೆ ಕಡಪವುದು ಉಲ್ಲೇರು ಇಂದು ನಮ್ಮ ನಡತೊಂದು ಬರ್ಪುನ ಆಚಾರ ವಿಚಾರಲು ಪೂರ ಎಂಚಿಕೆಂಡ ನಮ್ಮ ದುಂಬುದ ಪೀಳಿಗೆಗೆ ಸದೃಢವಾದ ಗಟ್ಟಿಯಾದ ಸುಸಂಸ್ಕೃತರಾದ ಬದುಕೋಡು ಪನ್ಪುನ ನೀಟಿಡು ನಮ್ಮ ಭಾರಿ ಜಾಗ್ರತೆ ಈ ವ್ಯವಸ್ಥೆಲೇನು ಪೂರ ಮಂತೊಂದು ಪೋಂದುಲ್ಲ. ಇನ್ನಿಕಲು ವೇದಿಕೆಡು ತೂವೊಂದುಪ್ಪರು ಪಿರವುದ ಲೈಂಡ್ ಕುಲ್ದು ನಕುಲಕಲು ಪಿರವುಡು ಕುಲ್ಲಿಯರಿಂದ ಅಂಡಲ್ಲ ನಿರಂತರವಾದ ನಂಗೆ ಇನ್ನು ಪದರಾಡು ವಲಯದ ಕುಲು ಕಾರ್ಯಕ್ರಮನ ಕೊಡ್ತೇರು. ಸುಮಾರು 1.5 ತಿಂಗಳು ಹಿಡ್ದಿಂಚಿ ಆತು ಜೋಕುಲೇನು ಒಟ್ಟು ಪಾರ್ದು ಅಲ್ಪಕ್ಲೆಗೆ ತರಬೇತಿನ ಕೊಡ್ದು ಈನಿಕೊನೊಂದು ಬರ್ತದೆ ಯಶಸ್ವಿ ಕಾರ್ಯಕ್ರಮನ ಕೊರಡುಂದ ಅಂಡ ಐನ ಪಿರವುಡಿತಿನ ಖರ್ಚಿ ಕಷ್ಟ ಭಂಗ ಅವು ಎಲ್ಲಿ ಹತ್ತು ಪನ್ಪುನೇನು ನಮ್ಮ ಈ ಸಂದರ್ಭ ನೆನತು ನೋಡು. ಈತ ಮಾತ್ರ ಹತ್ತು ಅಕುಲು ಈ ಕಾರ್ಯಕ್ರಮಕ್ಕೆ ಈ ತಯಾರಿ ಮಾತ್ರ ಹತ್ತು ವಲಯದಕ್ಲೆಗೆ ಪ್ರತಿ ವಲಯಡು ಆಟಿದ ಕೂಟ ಕ್ರೀಡೋತ್ಸವ ಅಂಚನೆ ಅಲ್ಪಲ ವಿದ್ಯಾರ್ಥಿ ವೇತನಲಿನ ಪೂರ ಕೊಡ್ದು ನಿರಂತರವಾದ ಈ 15 ವಲಯಡ್ಲ ಕಾರ್ಯಕ್ರಮ ನಡತೊಂದು ಆಯ್ತ ಒಟ್ಟಿಗೆ ನಮ್ಮ ಬಂಟ್ವಾಳ ಸಂಘಟ ನಡಪುನಂಚಿನ ಇಂಚಿನ ವಾರ್ಷಿಕೋತ್ಸವ ಉಪ್ಪು ಕ್ರೀಡೋತ್ಸವ ಉಪ್ಪು ವಿದ್ಯಾರ್ಥಿ ವೇತನ ಉಪ್ಪು ನೆಕ್ ಪೂರ ಈ 15 ವಲಯದ ಅಧ್ಯಕ್ಷರನಕುಲು ಪದಾಧಿಕಾರಿನಕುಲು ಸೇರೊಂದು ನಂಗೆ ಸಕಾಯನ ಕೋರ್ನೆಡ್ದು ಅವರ ಈ ಸಂಘದ ಕಾರ್ಯಕ್ರಮಲು ಯಶಸ್ವಿವಾದ ನಡತದನ್ನು ಪಂಡ್ರೆ ಖುಷಿಯ ಒಂದುಂಡು. ಅಂಚನೆ ಇನಿತ ಈ ಕಾರ್ಯಕ್ರಮಲ ಯಶಸ್ವಿವಾದ ನಡತದ ಬೈದನು ಐಕ್ ನಮ್ಮ ಸಂಘದ ಪದಾಧಿಕಾರಿನಕಲು ಕಾರ್ಯಕಾರಿ ಸಮಿತಿದಕ್ಕಲು ಯುವ ವಿಭಾಗದಕ್ಕಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರನಕಲು ಪೂರ ಸೇರ್ದು ಬಾರಿ ಸೋಕುಡು ನಡಪಾದ ಕೊಡ್ತಾರೆ. ಈ ಕಾರ್ಯಕ್ರಮಕ್ಕೆ ನಂಗೆ ಮುಖ್ಯ ಅತಿಥಿಲಾದ ಏರಾವು ಒಂದು ಕೇನ್ನಾಗ ನಮ್ಮ ಸಮಾಜದ ಸಾಧನೆ ಮಂತನಕುಲು ಅವಡು ನಮ್ಮ ಬಂಟ್ವಾಳ ತಾಲೂಕು ಇತ್ತದು ಪರವೂರುಡು ಪೋದು ಎಡ್ಡೆ ಒಂಜಿ 300-400 ಜನಕ್ಕೆ ಕೆಲಸನ ಕೊಡ್ದು ಅಕ್ಕಲ್ನ 400 ಜನತ ಇಲ್ಲಿ ನಡಪವನ್ನ ಒಟ್ಟಿಗೆ ಸಮಾಜದ ದಾನ ಧರ್ಮನ ಮಂತದು ಎಡ್ಡೆ ಕೆಲಸ ಮಂತೊಂದು ಉಪ್ಪುನ ಬಾಲಕೃಷ್ಣ ರೈಕುಲು ಆವು ಪನ್ಪುನ ವಿಚಾರ ನಮ್ಮ ಪೂರ ಆಲೋಚನೆ ಮಂತದಾರ ಲೆಪುನಗ ಪೂರ ಬೋಡ ಚೌಟೆರೆ ಎಂಕ್ಲೆನ್ ಪೂರಲ್ಲಿ ಎತ್ತದು ಮುಲ್ಪ ವೇದಿಕೆ ಎಡ್ಕುಲ್ಲದ ದಾದಾಯರ ಉಂಡು ಎಂಕುಲು ಮಂತನ ಕೆಲಸ ನಿಕ್ಲೆ ಪೂರ ಗೊತ್ತುಂಡತ್ತ ಕೂಡ ವೇದಿಕೆ ಎಡ್ಕುಲ್ಲದ ದಾದ ಎಂಗುಲದಾಲ ಕೊರ್ರ ಇತ್ತಿನ ಕೊರಪ ಚೌಟೆರೆ ಬಂತೇರೆ ಅವು ಬೊಡಚಿ ದುಡ್ಡು ಬೊಡಚಿ ಎಂಕ್ಲೆಗೆ ಅಣ್ಣ ನಿಕುಲ್ ಬತ್ತದು ನಮ್ಮ ಸಮಾಜದ ದುಂಬು ಬರ್ಪುನ ಜವನೆರೆಗೆ ನಿಕುಲ್ ಮಾರ್ಗದರ್ಶನ ಮಂತಂಡ ತತ್ತಂದಂಡ ಬೇತೆ ಬೇತೆ ಊರುಡು ಪೋದು ಆ ರೀತಿದ ಉದ್ಯಮಲೇನು ಸ್ಥಾಪನೆ ಮನ್ಪೊಲಿ ಪನ್ಪುನ ವಿಚಾರ ಅಂತ ಏರ್ಪಂಡ ನಿಖಲ್ನ ಧೈರ್ಯನ ನಿಖಲ್ನ ಕಷ್ಟನ ಪೂರ ಜನಕಲೆಗೆ ಪಂಡಾರಂದಂಡ ನನದ ಜೋಕುಲು ಪೂರ ಒಂಜಿ ವ್ಯವಸ್ಥೆನ ಗಟ್ಟಿ ಮನ್ಬೇರೆ ಸಾಧ್ಯ ಉಂಡು ಪನ್ಪುನ ವಿಚಾರ ಅನ್ಪನ್ನೊಂದು ನಮ್ಮ ಒಟ್ಟಿಗೆ ಇನ್ನು ಸೇರೊಂದೇರು ಅಂಚಾಯನ ಹಿಡಿದವರ ಅರೆಗೆ ಕೊಡೋರ ಯಾನು ಅಭಿನಂದನೆನು ಮಂತೊಂದುಲ್ಲೆ ಅಂಚನೆ ಐತ ಒಟ್ಟಿಗೆ
ನಮ್ಮ ಸುರೇಂದ್ರ ಕಂಬೋಲಿ ಅಡ್ಡಿಯಾರು ಗೊತ್ತದಾರು ಆರು ಎಲ್ಲೇ ಪ್ರಾಯಡ್ದು ಎಡ್ಡೆ ಮನೆತನಡು ಪುಟ್ಟುಂಡಲ್ಲ ಕಷ್ಟದ ಡಿಕ್ಲರೇಷನ್ ಪೂರ ಜಾಗ ಪೋದ ಪುಣ್ಣೆ ಕಷ್ಟಲು ಬರ್ರೆ ಸ್ಟಾರ್ಟ್ ಆಂಡಲ ಐನು ಮೆಟ್ಟದು ನಿಂತದು ಬೇತೆ ಬೇತೆ ಜವಾಬ್ದಾರಿನ ಪಕ್ಷದ ಒತ್ತಿಡ್ದು ಗೆತ್ತೊಂದು ಆರು ನಡಪ ಒಂದು ಬರ್ತದೆ ಇತ್ತೆ ಕರ್ನಾಟಕ ಸರ್ಕಾರದ ಪಂಚ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಮನ್ಪುನಂಚಿನ ಮಂಗಳೂರು ತಾಲೂಕದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸುವುದಿಲ್ಲೇರು ಐತ ಒಟ್ಟಿಗೆ ಈ ಕಡೆ ಸ್ವಾಗತ ಪನ್ನಂಚನೆ ನಮ್ಮ ಅಡ್ಯಾರು ಗುತ್ತದ ಒಂಜಿ ಪುರಾತನದ ಇಲ್ಲಿ ಐನು ಪುನರ್ನಿರ್ಮಾಣ ಮನ್ಪುನಡೆಗೆ ಜವಾಬ್ದಾರಿಯುತದ ಸ್ಥಾನನಿಗೆ ತಂದು ಸರಳ ಸಜ್ಜನಿಕೆಡು ಪೂರರೆಲ್ಲ ಒಟ್ಟು ಮಂತದ್ದು ನಂಗೆ ಸಮಾಜಕ್ಕೆ ನನೋರಿಯಾಗ ಮಾದರಿಯಾದ ಬದುಕುನ ರೀತಿಡು ಬದುಕೊಂದಿತ್ತಿನಾರು ಸುರೇಂದ್ರ ಕಂಬೋಲಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಕುಡೋರ ಎದ್ಕೊಂಡು ಪೂರ ಸೇರ್ದಿನ ನಮ್ಮ ಕೋರ್ ಕಮಿಟಿದ ಸದಸ್ಯರನಕಲು ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ತುಂಬು ದಿವೊಂದ ಬೇಕನ್ನೇ ಎಂಗುಲೆಲ್ಲ ಮಂಗಳವಾರ ಕೊಡೊಂಜಿ ಕೋರ್ ಕಮಿಟಿದ ಮೀಟಿಂಗ್ ಉಂಡು ಲಿಫ್ಟುದ ವ್ಯವಸ್ಥೆ ಅವಡು ಅಂಚನೆ ಒನಸದ ವ್ಯವಸ್ಥೆಗೆ ಆಲದ ತಿರ್ತದ ವಾಲಗ ಮನ್ಪುನಂಚಿನ ವ್ಯವಸ್ಥೆ ಬೋಡು ಬರಿಟಿತನ ಜಾಗನ ನಂಗೆ ಖರೀದಿ ಮನ್ಪೇರ ಸುಮಾರು 10-15 ಕೋಟಿ ರೂಪಾಯಿ ಮುಟ್ಟ ದುಡ್ಡು ಬೋಡು ಸುಮಾರು ಒಂಜಿ 10-18 ಕೋಟಿದ ಪ್ರಾಜೆಕ್ಟನ್ನು ನಮ್ಮ ಪಾತೆರೊಂದೇ ಉಲ್ಲ ಇನ್ನು ಕಾರ್ಯಗತ ಮನ್ಪೇರೆ ಪ್ರಯತ್ನ ಬರೋದಿಲ್ಲ ನಮ್ಮ ಪೂರ ಮಲ್ಲ ಮನಸ್ಸದಕಲು ದುಡ್ಡನ್ನು ಕೊರ್ದು ಸಾಕಾರ ಮನ್ಪುನಕಲು ಕಷ್ಟದೊಟ್ಟಿಗೆ ಸುಖದೊಟ್ಟಿಗೆ ಭಾಗಿಯಾಪುನಕಲು ಐತ ಒಟ್ಟಿಗೆ ಕೋರ್ ಕಮಿಟಿದ ವಿವೇಕಣ್ಣನ ಒಂಜಿ ಪಾತೆರ ಉಂಡು ನಮ್ಮ ಏತ ಸ್ಕಾಲರ್ಶಿಪ್ ಕೊರ್ಪ ಸಹಾಯ ಮನ್ಪುವ ಐತ ಒಟ್ಟಿಗೆ ನೆಕ್ಸ್ಟ್ ಇಯರ್ ಫೈನಾನ್ಷಿಯಲ್ ಇಯರ್ಡ್ ಪ್ರತಿಯೊಂದು ಎಡ್ಡೆ ಮಾರ್ಕನ್ನು ತೆತ್ತದಿನ ಒಂಜಿ ಜೋಕ್ಲೇನು ನಮ್ಮ ಅಡಾಪ್ಟ್ ಮಂತೊಂದು ಅಕಲ್ನ ಸಂಪೂರ್ಣ ವಿದ್ಯಾಭ್ಯಾಸದ ಖರ್ಚನ್ನು ನಮ್ಮ ತೂವೊಂದು ಅಕ್ಲನೆಡ್ದು ಬೊಕ್ಕ ಅಕುಲ ಸಂಘಗೆ ಕೂಡ ಕೊಡುಗೆ ಕೊರ್ಪುನಂಚಿನ ರೀತಿಟ್ಟು ಜೋಕ್ಲೇನು ಆಯ್ಕೆ ಮಂತದ್ದು ಮನ್ಪುನಂಚಿನ ಒಂಜಿ ಕೆಲಸ ಕಾರ್ಯನ ಮಂತೊಂದುಲ್ಲ ಬರ್ಪಿ ವರ್ಷದ ಬೊಕ್ಕ ಇನ್ನು ಸ್ಟಾರ್ಟ್ ಮನ್ಪುಗ ಪನ್ಪುನ ವಿಚಾರನ ವಿವೇಕನ್ನೆಲ್ಲ ಪಂತೇರು ಅಂಚ ಐನೇರ್ದವರ ನಿರಂತರವಾದ ಕಾರ್ಯಕಾರಿದ ಸಮಿತಿದಕಲು ವಲಯದಕಲು ಪ್ರತಿವರಿಲ ನಮ್ಮ ಬಂಟ ಸಮುದಾಯದ ಪ್ರತಿವರಿಲ ಸಾಕಾರ ಮಂತದ ಕಷ್ಟ ಬತ್ತದ ಪುಗೆಲು ಕೊಡ್ದು ನಡಪ ಒಂದು ಪೋಯ್ನೇರ್ದವರ ಈ ಸಂಘ ಯಶಸ್ವಿಯಾದ ನಡಪ ಒಂದುಂಡು ಅಂಚನೆ ಎಂಕಲ ಈ ಅಧ್ಯಕ್ಷ ಸ್ಥಾನನ ಪೂರೆಲ್ಲ ಜವಾಬ್ದಾರಿಗೆ ಎತ್ತೊಂದು ನಡಪ ಓಡೊಂದು ಪನ್ನೆಡ್ದು ಬೊಕ್ಕ ಆ ಜವಾಬ್ದಾರಿ ನಮ್ಮ ಮಿತ್ತು ಉಂಡು ಅಂಜನೆ ಒಟ್ಟಿಗೆ ಪದಾಧಿಕಾರಿ ನಕಲ್ನ ಸಾಕಾರಲ್ಲ ಇತ್ತಿನೇಡ್ದವರ ನಿಕಲ್ನ ಪೂರ ಸಾಕಾರ ಇತ್ತಿನೇಡ್ದವರ ಒಂಜಿ ವರ್ಷ ಪೂರೈಸಳು ನನ್ನೆಲ್ಲ 8 ವರ್ಷ ಈ ಜವಾಬ್ದಾರಿ ಉಂಡು ಅಂಚ ನನ್ನೆಲ್ಲ ಆ ಸಾಕಾರ ಅಂಚನೆ ಕೊಡ್ದು ಪೋಲೆ ಎಡ್ಡ ಕೆಲಸನ ಮನ್ಪುಗ ನಮ್ಮ ಮಂತಿನ ಪ್ರಯತ್ನ ನಮ್ಮ ಮಂತಿನ ಧರ್ಮ ನಂಗೆ ಏಪಲ ಕಡೆಸುಂಡು ಪನ್ಪನ ಪಾತೆರನ ಪನೊಂದು ಪೂರರೆಗಳ ವಂದಿಸ ಒಂದು ಎನ್ನ ಪ್ರಾಸ್ತಾವಿಕದ ಪಾತೆರನ ಮುಕ್ತಾಯ ಕಾಣದ ನೋವುಗಳನ್ನು ಭಾವನೆಗಳ ಭಾರವನ್ನು ಹೃದಯದ ಮಾತುಗಳನ್ನು ಕೇಳಿಸದ ಮೌನವನ್ನು ಹೊರುವ ಏಕೈಕ ಸಾಧನ ಸದ್ದಿಲ್ಲದೆ ಬರುವ ಕಣ್ಣಂಚಿನ ಹನಿಗಳು. ಈ ಪಾತೆರಗೂ ಪ್ರತ್ಯಕ್ಷ ಸಾಕ್ಷಿ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಬದಿಗುಡ್ಡೆ ಜಗನ್ನಾಥ ಚೌಟೇರು. ಮನ್ಪುರಂಚಿನ ಕಾರ್ಯಡು ಬಾರಿ ಬದ್ಧತೆ, ಹಿರಿಯಾಕಲ ಮಿತ್ತು ಬಾರಿ ಗೌರವ, ಕಿರಿಯಾಕಲ ಮಿತ್ತು ಬಾರಿ ಪ್ರೀತಿ ಮೇರ್ನ ಈ ವಿಶಿಷ್ಟ ಗುಣ ಈ ಸ್ಥಾನಮಾನನು ಅರೆಗೆ ಕೊರ್ತುಂಡು ಬಾರಿ ಪೊರ್ಲುಡೆ ಪ್ರಸ್ತಾವನೆದ ಪಾತೆರನು ಪಾತೆರಿಯರು ಜಗನ್ನಾಥ್ ಚೌಟೆರೆ ಇರೆಗೆ ಉಡಲ್ ಜಿಂಜಿನ ಸೊಲ್ಮ ಸಂದೈತ ಮಂತೊಂದುಲ್ಲ ಕಾರ್ಯಕ್ರಮನೆ ಮುಂದುವರಿಸ ಒಂದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ವರ್ಷದ ವಾರ್ಷಿಕೋತ್ಸವದ ಈ ಕಾರ್ಯಕ್ರಮಡು ಸಭಾವೇದಿಕೆಯನ್ನು ನಡೆದೊಂದಿಪ್ಪುನಂಚಿನ ಈ ಚಾವಡಿದ ಲೇಸಡು ಚಾವಡ್ಡಿಪ್ಪುನಂಚಿನ ಬಿನ್ನೆರು ದುಂಬತ್ತದು ತಾರಯದ ಕೊಂಬುನು ಅರಲ್ಪುನ ಒಂಜಿ ವಿಶೇಷ ಕಾರ್ಯ ಐತೆ ನಡೆದು ಬರ್ರಂಡು ಅಧ್ಯಕ್ಷರು ಬಿನ್ನೆರು ಎದುರು ಬರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ತುಳುನಾಡ ಸಂಪ್ರದಾಯ ಪ್ರಕಾರ ಕಳಸಡಿಪ್ಪು ನಂಚಿನ ಬಾರದೊಟ್ಟಿಗೆ ದೀತ ನಂಚಿನ ತಾರೆದ ಕೊಂಬು ಕಲ್ಪ ವೃಕ್ಷದ ಪ್ರತೀಕ ಕಲ್ಪ ವೃಕ್ಷ ಅಂದ ಪಂಡ ಮಾತೆನ್ನ ಕೊರ್ಪುನವು ಈ ಕಲ್ಪ ವೃಕ್ಷ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಕರಿನ 21 ವರ್ಷದಿಂಚಿ ಬಂಟ್ವಾಳ ತಾಲೂಕುದ 84 ಗ್ರಾಮದ ಸಮಾಜ ಬಾಂಧವರೇನೆ
ಒಟ್ಟು ಸೇರ್ಸ ಒಂದು ಕೇವಲ ನಮ್ಮ ತಾಲೂಕಿಗೂ ಸೀಮಿತ ಆದಿಪಂದೆ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಗುರುತಿಸಾಯಿನಂಚಿನ ಸಂಘ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ವರ್ಷದ ವಾರ್ಷಿಕೋತ್ಸವ ಭಾರಿ ವೈಭವಡು ವಿಜೃಂಭಣೆಡು ನಡತೊಂದುಂಡು ನನ್ನ ದೊಂಬುಗಳ ನಮ್ಮ ಸಂಘ ಕಲ್ಪ ವೃಕ್ಷ ಕಾಮಧೇನು ಆ ಒಂದು ನಮ್ಮ ಸಮಾಜದ ಕಟ್ಟ ಕಡೆದ ವ್ಯಕ್ತಿಗಳ ನಮ್ಮ ಆಸರೆ ಆಕ ಐಕ್ ಭಗವಂತೆ ನಂಗೆ ಶಕ್ತಿ ಸಾಮರ್ಥ್ಯನ ಕರುಣಿಸಾವಡು ಪನ್ಪರಂಚಿನ ಪಾತೆರನು ಪ್ರಾರ್ಥನೆನು ಈ ಪೊರ್ತುಡು ಮಂತೊಂದು ಕಾರ್ಯಕ್ರಮದ ನಣದೊಂಬುಗು 2022-25ನೇ ಸಾಲದ ಮಹಿಳಾ ವಿಭಾಗದಕಲು 2 ಜನ ನಮ್ಮ ತಾಲೂಕುದ ಸಮಾಜ ಬಾಂಧವರಿಗೆ ಸಹಾಯಧನ ಮನ್ಪರಂಚಿನ ಒಂಜಿ ಮಲ್ಲ ಮನಸ್ಸು ಮಲ್ದೇರು ಸುರುಟಾದು ಫರಂಗಿಪೇಟೆ ವಲಯದ ಕೊಡ್ಮಾನ್ ಕೊಡಂಗೆ ಗಂಗಾಧರ್ ಶೆಟ್ಟಿ ಶ್ರೀಮತಿ ಪುಷ್ಪಾ ಶೆಟ್ಟಿ ದಂಪತಿಯರ್ನ ಮಗಳು ಕುಮಾರಿ ಅಶ್ಮಿತಾ ಮೇರ್ನ ವಿದ್ಯಾಭ್ಯಾಸಗೂ ಬೊಡಾದು ಸಹಾಯಧನ ಮನ್ಪರಂಚಿನ ಕಾರ್ಯ ಆ ಇಲ್ಲದಕಲು ಗಂಗಾಧರ್ ಶೆಟ್ರು ಅತ್ತಂಡ ಪುಷ್ಪಾವತಿ ಶೆಟ್ರು ಅತ್ತಂಡ ಕುಮಾರಿ ಅಶ್ಮಿತಾ ಏರಾನ್ಲ ಇತ್ತರಂಡ ದಯಮಂತದ ವೇದಿಕೆಗೆ ಬರೋಡು ಈಜಿಂದಾಂಡ ವಲಯಾಧ್ಯಕ್ಷರು ಆ ಸಹಾಯಧನತ ಬಲೆ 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 ಫರಂಗಿಪೇಟೆ ವಲಯದ ವಲಯಾಧ್ಯಕ್ಷರಲ್ಲಿ ಎದುರು ಬರ್ತದೆ ಆ ಸಹಾಯಧನತ ಚೆಕ್ನ ನಮ್ಮ ಇನಿತ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆ ಹೊಂದಿಪ್ಪನ ಶ್ರೀಯುತ ಬಾಲಕೃಷ್ಣ ರೈ ಎಂ ಮೇರೆದು ಸ್ವೀಕಾರ ಮನ್ಪಡು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 2022-25ನೇ ಮುಟ್ಟ ಕಾರ್ಯನಿರ್ವಹಣೆ ಮಂತನಂಚಿನ ಮಹಿಳಾ ವಿಭಾಗದ ವತಿರ್ದು ಕೊರ್ಪನಂಚಿನ ಆರ್ಥಿಕ ಸಹಾಯ ಕಾವಳಕಟ್ಟೆ ವಲಯದ ಕಾವಳ ಮೂಡೂರು ಪನ್ಪನಂಚಿನ ಜಾಗದ ನಿವಾಸಿ ಶ್ರೀಮತಿ ಶಾರದಾ ಮೇರ್ನ ಅನಾರೋಗ್ಯಗೆ ಬೋಡಾದು ಆರ್ಥಿಕ ಸಹಾಯ ಕೊರ್ಪನಂಚಿನ ಕಾರ್ಯ ಮಹತ್ ಕಾರ್ಯನ ನಮ್ಮ ಮಹಿಳಾ ವಿಭಾಗದ ಕಲೆ ಮಲ್ದೇರು ಶ್ರೀಮತಿ ಶಾರದಾ ಮೇರೆ ವೇದಿಕೆಗೆ ಬತ್ತದು ಸಹಾಯಧನತ ಚೆಕ್ನ ಸ್ವೀಕಾರ ಮನ್ಪಡು ನಮ್ಮ ಈ ಲೇಸದ ಬಿನ್ನೆರಾದಿಪುನಂಚಿನ ಅಡ್ಯಾರಗುತ್ತು ಸುರೇಂದ್ರ ಬಿ ಕಂಬಳಿ ಮೇರೆ ಸಹಾಯಧನತ ಈ ಚೆಕ್ನ ಶ್ರೀಮತಿ ಶಾರದಾ ಮೇರೆಗೆ ಹಸ್ತಾಂತರ ಮನ್ಪಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಈ ರೀತಿದ ಸಹಕಾರ ಸಹಾಯ ಮನ್ಪರಂಚಿನ ಅವಕಾಶ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಹಿಳಾ ವಿಭಾಗದ ಕಲೆಗೆ ನನಲ ದೈವದೇವರು ಕರುಣಿಸಾವಡು ಪನ್ಪರಂಚಿನ ಪ್ರಾರ್ಥನೆನು ಈ ಪೊರ್ತು ಮಂತೊಂದು ಮಹಿಳಾ ವಿಭಾಗದ ಕಲೆಗೆ ವಿಶೇಷವಾದ ಉಡಲ್ ಜಿಂಜಿನ ಸೊಲ್ಮ ಸಂದೈತ ಮಂತೊಂದರ ಕಾರ್ಯಕ್ರಮದ ನನದೊಂಬುಗು ಇನಿತ ಈ ಒಂಜಿ ಪೊರ್ಲ ಲೇಸಡು ನಮ್ಮ ಲೇಸದ ಮಲ್ಲ ಬಿನ್ನೆರಾದ ಪಾಲ್ಪಡೆ ಹೊಂದಿಪ್ಪುನಂಚಿನ ಶ್ರೀ ಪ್ಯಾಕ್ ಕಂಟೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ನೆತ್ತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀಯುತ ಬಾಲಕೃಷ್ಣ ಎಂ ರೈ ಮೇರೆನೆ ಮಾನಾದಿಗೆ ಮನ್ಪೊಡು ಪನ್ಪನಂಚಿನ ಒಂಜಿ ಸಂಕಲ್ಪ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಶ್ರೀಯುತ ಬಾಲಕೃಷ್ಣ ರೈ ಕುಲೇನೆ ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಬದಿಗುಡ್ಡೆ ಜಗನ್ನಾಥ್ ಚೌಟೆರು ಎದುರ್ದ ಮಾನಾದಿಗೆದ ಪೀಠಗೂ ಲೆತೊಂಬರಡು ಪಂದೆ ಭಿನ್ನೈಕೆ ಮಂತೊಂದುಲ್ಲ ಜೀವನಡು ಮಲ್ಲ ಮಟ್ಟದ ಸಾಧನೆ ಮಂತೊಂದು ಊರು ಬುಡ್ದು ಪರವೂರುಗು ಪೋದು ಮಲ್ಲ ಉದ್ಯಮಿಯಾದ ಸಮಾಜಮುಖಿ ಕೆಲಸ ಕಾರ್ಯ ಮಂತೊಂದು ಮೌನವಾದೆ ಇತ್ತೊಂದು ಮಾತೇರ್ನಲ ಉಡಲು ಗೆಂದನಂಚಿನ ವ್ಯಕ್ತಿ ಶ್ರೀಯುತ ಎಂ ಬಾಲಕೃಷ್ಣ ರೈ ತಿಪ್ಪಕೋಡಿ ಮೇರೆ ನಮ್ಮ ಬಂಟ್ವಾಳ ತಾಲೂಕುದ ಪೆರ್ನೆ ಬಿಳಿಯೂರು ಗ್ರಾಮದ ತಿಪ್ಪೆಕೋಡಿ ಪನ್ಪುನಂಚಿನ ಜಾಗೆದ ನಿವಾಸಿ ಬಾಲಕೃಷ್ಣ ರೈಕುಲು ದೂರದ ಊರುಡು ಇತ್ತೊಂದು ನಮ್ಮೂರದ ಸಮಾಜ ಬಾಂಧವ್ಯರ್ನ ಪ್ರೀತಿನ ಗಳಿಸಾಯಿನಂಚಿನ ಬಾಲಕೃಷ್ಣ ರೈಕುಲೇನು ಈ ಪೊರ್ತುಡು ಮಾನಾದಿಗೆ ಮನ್ಪನಂಚಿನ ಒಂಜಿ ಸದವಕಾಶ ನಮ್ಮ ಪಾಲಗಾತನೆ ಆರ್ನ ಮಾನಾದಿಗೆದ ಓಲೆನು ಸಭೆತ ಎದುರು ದಿಯರೆ ಸಂತೋಷ ಪಡೆ ಹೊಂದುಲ್ಲ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್
ಬೋಳಂತೂರು ಗುತ್ತು ಗಂಗಾಧರ ರೈ ಸಂಕೀರ್ಣ, ಬಂಟವಾಳದ ಬಂಟರ ಭವನ, ಒಳವೂರು ತುಂಬೆ. ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್ ಇದರ ನೇತೃತ್ವದಲ್ಲಿ ಮಹಿಳಾ ವಿಭಾಗ, ಯುವ ವಿಭಾಗ ಹಾಗೂ ವಲಯ ಬಂಟರ ಸಂಘಗಳ ಸಹಯೋಗದೊಂದಿಗೆ ದಿನಾಂಕ 14/6/2026 ಆದಿತ್ಯವಾರದಂದು ಬಂಟವಾಳದ ಬಂಟರ ಭವನದಲ್ಲಿ ಜರುಗಿದ ಸಂಘದ ವಾರ್ಷಿಕೋತ್ಸವದಂದು ಶ್ರೀಯುತ ಬಾಲಕೃಷ್ಣ ಎಂ ರೈ ತಿಪ್ಪಕೋಡಿ ಇವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಆತ್ಮೀಯರೇ, ಬಂಟವಾಳ ತಾಲೂಕು ಬಿಳಿಯೂರು ಗ್ರಾಮದ ತಿಪ್ಪಕೋಡಿ ಎಂಬಲ್ಲಿ ಶ್ರೀಯುತ ವಾನಂದೆ ಶ್ರೀ ಮಹಾಬಲ್ ರೈ ಮತ್ತು ನೀಲಪ್ಪಾಡಿ ಶ್ರೀಮತಿ ಕಮಲಾರೈ ದಂಪತಿಗಳ ಸುಪುತ್ರರಾಗಿ ತಾವು ಜನಿಸಿದಿರಿ. ಪದವಿ ಪೂರ್ವ ವಿದ್ಯಾಭ್ಯಾಸವನ್ನು ಉಪ್ಪಿನಂಗಡಿಯಲ್ಲಿ ಮುಗಿಸಿದ ತಾವು ಪದವಿಯನ್ನು ಮುಂಬೈ ಯೂನಿವರ್ಸಿಟಿಯಿಂದ ಪಡೆದಿರುವಿರಿ. ತನ್ನದೇ ಉದ್ಯಮ ಇರಬೇಕು ಎಂಬ ಹಾಗೂ ಇನ್ನಿತರರಿಗೆ ಉದ್ಯೋಗದಾತರಾಗಬೇಕೆಂಬ ಮಹದಾಸೆ ಇದ್ದ ತಾವು ತಮ್ಮ ನೆಲೆಯನ್ನು ಭದ್ರಗೊಳಿಸುವ ನಿಟ್ಟಿನಲ್ಲಿ ಮುಂಬೈಯಲ್ಲಿ ಫೈಬರ್ ಫೈಲ್ ಲಿಮಿಟೆಡ್ನಂತಹ ಬೃಹತ್ ಕೈಗಾರಿಕೋದ್ಯಮದಲ್ಲಿ ಅನುಭವ ಪಡೆದು ತನ್ನದೇ ಆದ ಶ್ರೀ ಪ್ಯಾಕ್ ಕಂಟೈನರ್ ಪ್ರೈವೇಟ್ ಲಿಮಿಟೆಡ್ ಎಂಬ ಸಂಸ್ಥೆಯನ್ನು ಹುಟ್ಟುಹಾಕಿದಿರಿ. ಅವಿರತ ಪ್ರಯತ್ನದಿಂದ ಯಶಸ್ವಿ ಉದ್ಯಮಿಯಾಗಿ ಇಂದು ಸುಮಾರು 250ಕ್ಕೂ ಮಿಕ್ಕಿ ಉದ್ಯೋಗಿಗಳನ್ನು ಹೊಂದಿರುವ ತಮ್ಮ ಸಂಸ್ಥೆ ರಾಷ್ಟ್ರೀಯ ಹಾಗೂ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮುದ್ರಣ ಹಾಗೂ ಪ್ಯಾಕೇಜಿಂಗ್ ವಸ್ತುಗಳನ್ನು ಉತ್ಪಾದಿಸುವ ಸಂಸ್ಥೆಯಾಗಿ ಬೆಳೆದಿದೆ. 2026 ಏಪ್ರಿಲ್ ತಿಂಗಳಲ್ಲಿ ಚೆನ್ನೈನಲ್ಲಿ ನಡೆದ ಮುದ್ರಣ ಹಾಗೂ ಪ್ಯಾಕೇಜಿಂಗ್ಗೆ ತಮ್ಮ ಸಂಸ್ಥೆಯು ರಾಷ್ಟ್ರೀಯ ಪ್ರಶಸ್ತಿಯನ್ನು ಪಡೆದಿರುವುದು ಬಂಟವಾಳ ತಾಲೂಕಿನ ಸಮಾಜ ಬಾಂಧವರಿಗೆ ಹೆಮ್ಮೆಯ ವಿಚಾರ. ಸಹಧರ್ಮಿಣಿ ಶ್ರೀಮತಿ ರಜನಿ ರೈ, ಇಂಜಿನಿಯರ್ ಪದವೀಧರ ರೋಹನ್ ರೈ ಮಗ, ಸೊಸೆ ಡಾಕ್ಟರ್ ಸೋನಾಲಿ ರೈ MD, ಪುತ್ರಿ ಡಾಕ್ಟರ್ ರಶ್ಮಿ MD, ಅಳಿಯ ಶ್ರೀ ಅನೂಪ್ ಶೆಟ್ಟಿ ಇಂಜಿನಿಯರಿಂಗ್ ಹಾಗೂ MBA ಪದವೀಧರರ ಇವರನ್ನೊಳಗೊಂಡ ಸುಖಿ ಸಂಸಾರ ತಮ್ಮದು. ಸದಾ ಮಾನವೀಯತೆ, ನೇರ ನಡೆನುಡಿ, ಕೊಡುಗೆ ದಾನಿ, ದೃಢ ನಿರ್ಧಾರಗಳಿಂದ ಬದುಕನ್ನು ನಡೆಸುತ್ತಿರುವ ತಮಗೆ ಮುಂದಿನ ದಿನಗಳಲ್ಲಿ ಆಯುರಾರೋಗ್ಯ, ಸುಖ, ಸೌಭಾಗ್ಯ ಹಾಗೂ ಇನ್ನೂ ಎತ್ತರಕ್ಕೆ ತಮ್ಮ ವ್ಯವಹಾರ ಜೀವನವು ಸಾಗಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ವತಿಯಿಂದ ಸನ್ಮಾನಿಸಿ ನೀಡುವ ಸನ್ಮಾನ ಪತ್ರ. ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಅಧ್ಯಕ್ಷರು, ಐತಪ್ಪ ಆಳ್ವ ಸುಜೀರುಗುತ್ತು ಉಪಾಧ್ಯಕ್ಷರು, ಸದಾನಂದ ಆಳ್ವ ಕಂಪ ಕಾರ್ಯದರ್ಶಿ, ಲೋಕೇಶ್ ಶೆಟ್ಟಿ ಕುಳ ಕೋಶಾಧಿಕಾರಿ, ಶಿವಪ್ರಸಾದ್ ಶೆಟ್ಟಿ ಸಜಿಪ ಜೊತೆ ಕಾರ್ಯದರ್ಶಿ, ಶ್ರೀವಿದ್ಯಾ ಎ ರೈ BC ರೋಡು ಜೊತೆ ಕೋಶಾಧಿಕಾರಿ, ಸುಜಾತಾ ಪಿ ರೈ ಕಲ್ಲಡ್ಕ ಮಹಿಳಾ ವಿಭಾಗದ ಅಧ್ಯಕ್ಷರು, ಗೋಕುಲ್ ಭಂಡಾರಿ ಬಿಜಂದಾರಗುತ್ತು ಯುವ ವಿಭಾಗದ ಅಧ್ಯಕ್ಷರು, ಟ್ರಸ್ಟಿಗಳು, ಕಾರ್ಯಕಾರಿ ಸಮಿತಿ ಮತ್ತು ಸರ್ವ ಸದಸ್ಯರು, ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಮತ್ತು ಮಹಿಳಾ ವಿಭಾಗ ಹಾಗೂ ಯುವ ವಿಭಾಗದ ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು. ನಮ್ಮ ಇನಿತ ಈ ಪೊರ್ಲಲೇಸದ ಮಲ್ಲ ಬಿನ್ನೆರಾದ ಪಾಲ್ಪಡೆ ಹೊಂದಿಪುರಂಚಿನ ತಿಪ್ಪಕೋಡಿ ಶ್ರೀಯುತ ಬಾಲಕೃಷ್ಣ ಎಂ ರೈಕುಲೆಗೆ ನಮ ಮನ್ಪುರಂಚಿನ ಮಾನಾದಿಗೆ ಸಾಧನೆಗೆ ತಕ್ಕ ಪ್ರಶಸ್ತಿಗಳು ಸಿಗಲೇಬೇಕು ಪನ್ಪುರಂಚಿನ ಒಂಜಿ ಪಾತೆರ ಉಂಡು. ಇನಿ ನಮ್ಮ ಮನ್ಪುರಂಚಿನ ಈ ಸನ್ಮಾನ ಪ್ರಶಸ್ತಿಗೆ ಸಮಾನ. ಶ್ರೀಯುತ ಬಾಲಕೃಷ್ಣ ರೈಕುಲೆನೆ ಈ ಪೊರ್ಲ ಚಾವಡಿಡು ಪೊರ್ಲ ಕಾರ್ಯಕ್ರಮಡು ಮಾನಾದಿಗೆ ಮಂತೊಂದುಲ್ಲ ಅನ್ನ ನನದುಂಬದ ಜೀವನಡು ನನಲಾತ್ ಸೇವೆ ಮನ್ಪರಂಚಿನ ಅವಕಾಶ ಆರ್ನ ಉದ್ಯಮ ಕ್ಷೇತ್ರಡು ನನಲಾತ್ ಸಾಧನೆ ಮನ್ಪರಂಚಿನ ಅವಕಾಶ ಆರ್ನ ಪಾಲಗು ಆವಡು ಪನ್ಪರಂಚಿನ ಪ್ರಾರ್ಥನೆದ ಒಟ್ಟುಗು ಇನಿ ನಮ್ಮ ಮಾನಾದಿಗೆ ಸ್ವೀಕಾರ ಮಂತರಂಚಿನ ಬಾಲಕೃಷ್ಣ ರೈಕುಲೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದೊಂಬಗು ಲೇಸದ ಬಿನ್ನೆರಾದ ಪಾಲ್ಪಡೆ ಒಂದು ನಮ್ಮ ಮಾನಾದಿಗೆ ಸ್ವೀಕಾರ ಮಂತರಂಚಿನ ಶ್ರೀಯುತ ಬಾಲಕೃಷ್ಣ ಎಂ ರೈಕುಲು ಭಿನ್ನಾದಿಗೆದ ಮನೆರ್ದು ರಡ್ಡು ಪಾತೆರೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಎನ್ನ
ದೈವಿ ಶಕ್ತಿ ಕಲ್ಲುಟಿ ಪಂಜುರ್ಲಿ ಅಂಚನೆ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ವೇದಿಕಡಿತ್ತಿನ ಮಾತ ಗಣ್ಯರೇ ಮಾತೆರೆಲ್ಲ ಪುದರ ಪನ್ಪುಜಿ ಬಂಟ್ವಾಳ ತಾಲೂಕದ ಬಂಟ ಬಾಂಧವರೇ ಇನ್ನಿತ ಸನ್ಮಾನ ಪಡುವೆನಂಚಿನ ಕಂಬಳಿಯರೇ ಮಾತೆರೆಗಳ ಸೋಲ್ಮೇಲು ಏನೇ ಭಾರಿ ಪೊರ್ಲೋಡು ಪಾತಿರ್ಯಾರು ಎನ್ನ ವಿಷಯ ಅದು ನನ್ನ ಸನ್ಮಾನ ಬಂಡ ಒಂಜಿ ಸಾಮಾನ್ಯ ವ್ಯಕ್ತಿನ ಅಸಾಮಾನ್ಯವಾದ ಮಲ್ಪಲೇನು ಎಂಕ ಮುಲ್ಪ ಒಂಜಿ ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ನ ನೆನಪಾಪುಂಡು ಒಂಜಿ ಭಾರಿ ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ಯಶಸ್ವಿ ಇಂಡಸ್ಟ್ರಿಯಲಿಸ್ಟ್ ಮಲ್ಲ ಸಾಧನೆ ಮಲ್ತರಿಗೆ ಅವರಿಗೂ ಒರಿ ಪತ್ರಿಕಾದ ರಿಪೋರ್ಟರ್ ಬೋದು ಕೇಂಡೆಗೆ ಸ್ವಾಮಿ ಇರ್ನ ಸಾಧನೆದ ಗುಟ್ಟುದಾದ ಪಂಡದು ಐಕ ಆರು ಪಂಡರಿಗೆ ಈತ ಮಲ್ಲ ಸಾಧನೆ ಅವರೇ ಎನ್ನೊಟ್ಟಿಗೆ ತನಕಲ ಮಾತಿರಲ್ಲ ಎನ್ನೊಟ್ಟಿಗೆ ತನಕಲ ಮಾತಿರಲ್ಲ ಅಕ್ಲ ಸೂರ್ಯ ಒಂಜಿ ಮಾತಿರಲ್ಲ ಮಾತೆರೆಲ್ಲ ಸೂರ್ಯ ಮೆನೆ ತೊಂದಿತ್ತರಿಗೆ ಆಂಡ ಯಾನು ಮಾತ್ರ ಸೂರ್ಯನ ಮೆನೆ ತಿಂದಿತ್ತೆ ಐಕಾರ್ ಪಂಡರಿಗೆ ಇಂದು ಅರ್ಥ ಜನ ಇಂಕ್ ಒಂಜಿ ಚೂರು ಬುಡಪಾದ ಮಲ್ಲೆ ಪಂಡದು ಐಕ್ ಪಂಡರಿಗೆ ಎನ್ನೊಟ್ಟಿಗೆ ತನಕ ಮಾತೆರಲ್ಲ 7 ಗಂಟೆ ಬೊಕ್ಕಲ್ ಹಾಕೊಂಡಿರ್ತೀನಿ ಆಂಡ ಯಾನು ಮಾತ್ರ ಆ ಬ್ರಾಹ್ಮಿ ಮುಹೂರ್ತಡು 4 ಗಂಟೆ ಲಕ್ಕದು ಎನ್ನ ದಿನನಿತ್ಯದ ಪೂರ ಕೆಲಸವನ್ನು ಮಲ್ತದು ಆಂಡ ಅಕಲೆಡ್ದು ಜಾಸ್ತಿ ಎಂಕ 4 ಗಂಟೆ ಪ್ರತಿನಿತ್ಯದ ಕೆಲಸ ಮಲ್ಪರೆ ತಿಕ್ಕೊಂಡಿತ್ತಂಡು ಮುಂದುವೆ ಎನ್ನ ಬದುಕದಲ್ಲ ಎನ್ನ ಗುಟ್ಟು ನಿತ್ಯ ಪರಿಶ್ರಮದ ಬದುಕು ನಮ್ಮ ಅವಡು ಸ್ವಾಮಾರಿತನು ತನ್ನನು ಸರ್ವನಾಶಗೂ ಕಾರಣ ಬದುಕಡು ಜಯ ತನ್ನಾತಿಗೆ ಒಲಿದು ಬರ್ಪುಜಿ ಅವೇನು ನಮ್ಮ ಗೆಂದೋಡು ಅವು ನಮ್ಮನ್ನು ಗೆಂದರೆ ಬಲ್ಲಿ ಬಂದುಲೆ ಬಂಟ್ವಾಳ ತಾಲೂಕದ ಮನ್ನಡು ಉಂತುದು ಪಾತ್ರೆ ಮಸ್ತ್ ಸಂತೋಷ ಆವೊಂದುಂಡು 77ನೇ ಇಸವಿಡು ಮುಲ್ತೋಡು ಮುಂಬೈ ಹೋದು ಅಲ್ಪ ಬಾಕಿದ ವಿದ್ಯಾಭ್ಯಾಸ ಪೂರ ಮಲ್ತದು ಬೇತೆ ಬೇತೆ ಕಂಪೆನಿಡು ಬೇತೆ ಬೇತೆ ಹುದ್ದೆಡು ಕೆಲಸ ಮಲ್ತದು ಯಾನು 2000ನೇ ಇಸವಿಡು ಎನ್ನ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತೆ ಅಪ್ಪಗೇನಡ್ದಲ್ಲ ಮಲ್ಲ ಕಾಸಿ ಇತ್ತಜಿ ನಾ ಏನಡ್ದಲ್ಲ ಒಂಜಿ ಕಾರ್ಖಾನೆ ಇತ್ತಜಿ ಮಲ್ಲ ಜಾಗ ಇತ್ತಜಿ ಒಂಜಿ ಕನ ಮಾತ್ರ ಆ ಕನ ನೆನೆಸವಡೊಂದು ಆಂಡ ಒಂಜಿ ಸಂಕಪ್ಲ ಮಲ್ತದು ಪ್ರಿಂಟಿಂಗ್ ಆ್ಯಂಡ್ ಪ್ಯಾಕೇಜಿಂಗ್ ಕಂಪನಿನ ಫಾರ್ಮಾಸ್ಯೂಟಿಕಲ್ ಕಂಪನಿಗೆ ಸಪ್ಲೈ ಮಲ್ಪನಂಚಿನ ಕಂಪನಿನ ಯಾನು ಸ್ಟಾರ್ಟ್ ಮಲ್ತೆ ಮಸ್ತ್ ಕಿನ್ಯೋಡು
ಆ ದಿನ 2000ನೇ ಇಸವಿ ಬಾರಿ ಸುಲಭದಲ್ಲ ಐತಿಜಿ ರಾತ್ರಿ ಬಗೆಯಲ್ಲಿ ಬೆಂದದು ಒರಿ ಗ್ರಾಹಕನ ಮನಸ್ಸನ್ನು ಕಸ್ಟಮರ್ನ ಮನಸ್ಸನ್ನು ಒಲಿಯುವ ಒಂದಾಂಡ ಅವು ಎಲ್ಲೇ ಕೆಲಸ ಭಾರಿ ಅಪಗಲ ಮಸ್ತ್ ಕಾಂಪಿಟೀಷನ್ ಆಂಡ ಇನಿ ನಮ್ಮ ಕಂಪೆನಿ ಸಾಧಾರಣ ಒಂಜಿ ಎಲ್ಲಿ ಮಟ್ಟದ 50,000 ಸ್ಕ್ವೇರ್ ಫುಟ್ ಜಾಗಡು ಒಂಜಿ 250-275 ಜನ ಬೆಲೆ ಬೆಂದೊಂದುಲ್ಲೇರು. 2015 ಎನ್ನ ಮಗೆ ರೋಹನ್ ರಾಯ್ ಐ ಇಂಜಿನಿಯರಿಂಗ್ ಬೇಸಿಕಲಿ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಅವೆಡ್ ಬಕ್ಕ ಜರ್ಮನಿ ಹೋದು ಎನ್ನ ಸಂಸ್ಥೆಗೆ ಜಾಯಿನ್ ಆಡ್ ಪಂಡದು ಪ್ರಿಂಟಿಂಗ್ ಟೆಕ್ನಾಲಜಿ ಜರ್ಮನಿಡು ಮಲ್ತದ ಬತ್ತಿ ಪೋಸ್ಟ್ ಗ್ರ್ಯಾಜುಯೇಷನ್ ಅವೆಡ್ ಬೊಕ್ಕ ಕೂಡ ಬಾಂಬೆಡು MBA ಮಲ್ತೆ SP ಜೈನ್ ಇನ್ಸ್ಟಿಟ್ಯೂಟುಡು ಬನ್ನಗ ಹೊಸ ಟೆಕ್ನಾಲಜಿ ಹೊಸ ತಂತ್ರಜ್ಞಾನ ಮಾತ ಸಂಸ್ಥೆಗೆ ಸೇರಂಡು ನನ್ನ ರಿಸಲ್ಟ್ ಒಂದು ಒರಿಯನ ಕೆಲಸ ಆಯ್ತು ಒಂಜಿ ಟೀಮ್ ಒಟ್ಟಿಗೆ ಬೇಲೆ ಮಾಡ್ತದ್ದು ಸಾಧಾರಣ ಇಂಗ್ಲತೆ ಕಂಪನಿನ 10 ಪಾಲು ಮಲ್ಲೆ ಮಲ್ತದ ಒಂದು ರಡ್ನೆ ತಲೆಮಾರದ ಯಶಸ್ವಿಗೆ ಕಾರಣ. ಇನ್ನು 25 ವರ್ಷದ ಬೊಕ್ಕ ಜಸ್ಟ್ ಪಿರದಿರ್ಗುದು ತೂನಗ ಎನ್ನ ಕನ ನೆನಸಾಂಡ್ 2025 ಇಸ್ವಿ 1 ವರ್ಷ ಏಪ್ರಿಲ್ 28 ಕಂಪೆನಿದ ತಂತ್ರಜ್ಞಾನ ಕ್ವಾಲಿಟಿ ಪ್ರಾಡಕ್ಟ್ಸ್ ಅಂಚನೆ ಎನ್ನ ದೇವದೇವರನ ಆಶೀರ್ವಾದ ಕಟೀಲ್ ದಪ್ಪೆನ ಅನುಗ್ರಹ ಮನೆಯ 30 ವರ್ಷದ ಮುಂಚೆ ಒಂದು ಎನ್ನ 30ನೇ ವರ್ಷದ ಯಕ್ಷಗಾನ ಸೇವೆ ಯಾನು ಕೊರಿಗೆ ಎನ್ನ ಇಲ್ಲಡಿ ಕಟೀಲ್ ದಪ್ಪೆನ ಅಂಚ 25 ಇಸ್ವಿ ಏಪ್ರಿಲ್ ಎಂಕ್ಲೆಗೆ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕೊಂಡು ಒಂದು ನಮ್ಮ ಅಭಿಮಾನದ ಶ್ರಮಕ್ಕೂ ತಿಕ್ಕದ ನಮ್ಮಲ್ಲ ಗೌರವ ಆಂಡ ಕೇವಲ ನಮ್ಮ ಕಂಪೆನಿಗೆ ಅವಾರ್ಡ್ ಹತ್ತೊಂದು ಬಂಟ್ವಾಳದ ಕರಾವಳಿ ಕರ್ನಾಟಕದ ನಮ್ಮ ತುಳುನಾಡದ ಪ್ರತಿಭೆ ರಾಷ್ಟ್ರ ಮಟ್ಟದ ಮೇರೇನ ಹೆಮ್ಮೆ. ಯೋಜನೆತೆಗೆ ಮುಜಿಸೊತ್ತು ಯಂಗ್ಸ್ಟರ್ಸ್ ನಕ್ಲೆಗೆ ಎಲ್ಲೆಡು ಬಿಸ್ನೆಸ್ ಪಿರಜಾಡೋಡ್ಚಿ ಪ್ರತಿ ಮಲ್ಲ ಕಂಪನಿಲ ಎಲ್ಲೆಡ್ದೇ ಸ್ಟಾರ್ಟ್ ಆತಿನ ನಮ್ಮ ಬಂಟ್ವಾಳಡ್ಲ ಮಸ್ತ್ ಬಂಟೇರ್ ನಕಲು ಉಳ್ಳೇರು ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ನಕಲು ಉಳ್ಳೇರು ಮಾತ ಕಿನ್ಯಡೆ ಸ್ಟಾರ್ಟ್ ಮಲ್ತದು ಮಲ್ಲೆ ಆತೀನಿ ಅಂಚಾದ ಎರಡನೇ ವಿಷಯ ನಂಬಿಕೆನೇ ನಿಜವಾಯಿನ ಬಂಡವಾಳ ದುಡ್ಡು ಬಕ್ಕ ಕಮಾವಲಿ ಆಂಡ ಹೊರ ಕಲೆವನ್ನ ನಂಬಿಕೆ ಅವು ತಿರುಗದ ಬರೆಯರ ಸಾಧ್ಯ ಮುಖ್ಯತವಾದ ದುಂಬುದ ತಲೆಮಾರನ್ನು ನಂಬುದು ಅಕಲಿಗೆ ಅವಕಾಶ ಕೊರಡು ನಮ್ಮ ಅಕಲಿಗೆ ಸಪೋರ್ಟ್ ಮಲ್ತಂದಾಂಡ ಆ ಸಂಸ್ಥೆ ಅವಡು ಒವ್ವೇ ಅವಡು ಅವು ಪರಸ್ಪರ ಬೆಳವಣಿಗೆ ಅವರೇ ದಾಲ ಡೌಟೇಜ್ ಮನುಷ್ಯ ಏತು ಕಾಸು ಕಮಾಡು ಏತು ಆಸ್ತಿ ಉಪ್ಪಾಡು
ಏತೆ ದುಡ್ಡು ಉಪ್ಪಡು ಆಂಡ ಪೋನಗ ಆಗ ಕೊನಪುನ ಓ ಸಾದಿಲೈಚ್ ಒಂಜ ಕೊರ್ದು ಪೋ ಇಜಿನ ಬುಡ್ದು ಪೋ నేను ಮಾತು ಆಲೋಚನೆ ಮಾಡ್ತದ 5 ವರ್ಷಕ್ಕೂ ತುಂಬು ಯಾನು ಒಂಜಿ ಫೌಂಡೇಶನ್ ರಿಜಿಸ್ಟರ್ ಮಲ್ತೆ ಎನ್ನ ಅಪ್ಪೆ ಮನ ಬುದಾಡು ಕಮಲಾ ಮಹಾಬಲ್ ರೈ ಫೌಂಡೇಶನ್ ಅವಿಟ್ಟು ಯಾನು ಶುರುವಾದ ಯಾನು ಕಲ್ತಿನ ಶಾಲೆ ಬೆಳಿಯೂರುಡು ಪೆರ್ನೆ ಬೆಳಿಯೂರ್ದು ಅಲ್ಪ ಅವೇನು ಅಲ್ಪ ವಿದ್ಯಾರ್ಥಿ ವೇತನ ಒಕ್ಕ ಶಾಲೆನು ಅಂತ ದುರಸ್ತಿ ಮಲ್ಪುನ ಎರಡನೇದು ಕ್ಯಾನ್ಸರ್ ಪೇಷಂಟ್ ನಕ್ಲಿಗೆ ನನ್ನ ಮೂಜಿನಾದ ಯಾನೀನಿ ಶಪಥಕ್ಕೆ ತೊನ್ವೆ ಬಂಟ್ವಾಳ ತಾಲೂಕದ ಬಡ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಥಿ ವೇತನ ಕೊರ್ಪಿನ ಟೈಮಡು ಯಾನು ಒಂಜಿ ಮೊತ್ತನು ಕೊರಡು ಬಣ್ಣದ ಯಾನಿತ್ತೆ ನಿರ್ಧಾರ ಮಲ್ತೊಂಡೆ ದೇವರು ನೆಕ್ ಎಂಕ ಸದಾ ಅನುಗ್ರಹ ಮಲ್ಪಡು ಎನ್ನ ಕಂಪನಿ ಮಿತ್ತು ಬರಿಯರೆ ದೇವರೇ ಎಂಕು ಮಸ್ತ್ ಅನುಗ್ರಹ ಮಲ್ಪಡು ನಾನು ಎಂಕ್ಲೆಗೆ ಇಂಟರ್ನ್ಯಾಷನಲ್ ಅವಾರ್ಡ್ ತಿಕ್ಕುನಂಚಿನ ಸೌಭಾಗ್ಯನು ಆ ಅಪ್ಪೆ ಎಂಕ್ಲೆಗೆ ಒದಗಾದ ಕೊರಡು ಎನ್ನ ಈ ಪ್ರಯಾಣ ನೋಡಪ್ಪಾಯರೆ ಎನ್ನ ಕುಟುಂಬದಕ್ಲಿಗೆ ಎನ್ನ ಕಸ್ಟಮರ್ ನಕ್ಲಿಗೆ ಎನ್ನ ಸಪ್ಲೈಯರ್ ನಕ್ಲಿಗೆ ಎನ್ನ ಮ್ಯಾನೇಜ್ಮೆಂಟ್ ಸ್ಟಾಫ್ಗೆ ಯಾನು ಏಪಲ ಚಿರಋಣಿಯಾದುಲ್ಲೆ ಬೊಂಬಾಯಿ ಡೇ ಲೆತ್ತಾರು ಸನ್ಮಾನ ಮಲ್ತಾರು ಭಾರಿ ಪೊರ್ಲುದ ಸನ್ಮಾನ ಏನ ಲೈಫ್ಡ್ ಫಸ್ಟ್ ಟೈಮ್ ಇಂಚಿನ ಎಂಕೊಂಜಿ ಸನ್ಮಾನ ತಿಕ್ಕುನು ಮಸ್ತ್ ಖುಷಿ ಆಂಡು ಏನ ಉಡಲ್ ದಿಂಜದ ಪಾತೆರೆಲ್ಲ ಯಾನ್ ನಿಕ್ಲೆಗ ಪಂಡೆ ಜವಣೇರಿ ಅಂಚ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪಡು ಯಾನ್ ಮಲ್ತಿನ ಸಂಪಾದನೆ ಎಂಚ ಯಾನ ಪಟ್ಟೋನ್ವೆ ಎಲ್ಲೇ ಮಟ್ಟಡು ಮಲ್ಲ ಮಟ್ಟಡು ನತ್ತು ಎಲ್ಲಿ ಹಿಡ್ದೇವು ಮಲ್ಲೆ ಆಪಣೆ ಪ್ರತಿಯೊಂಜಿಲ ಅಂಚನೆ ಮಾತೆರಲ ವಿನಂತಿ ಪಾಪದಕ್ಲಿಗೆ ಸಹಾಯ ಮಲ್ಪಲೆ ವಿದ್ಯಾಭ್ಯಾಸಕ್ಕೂ ಹೆಚ್ಚ ಒತ್ತು ಕೊರಲೆ ವಿದ್ಯೆ ಇತ್ತನೇ ಮಾತಲ್ಲ ಬಿಸ್ನೆಸ್ಲ ಮಲ್ಪಲಿ ಪ್ರತಿಯೊಂಜಿಲ ಮಲ್ಪಲಿ ಈತ ಪಂಡದು ಎನ್ನ ಈ ರಡ್ಡು ಪಾತ್ರನು ಉಂತಾವೆ ಧನ್ಯವಾದಗಳು ನಂಬಿಕೆ ಇಟ್ಟ ಹೃದಯವನ್ನು ನೋಯಿಸಬೇಡ, ಪ್ರೀತಿ ಕೊಟ್ಟ ಮನಸ್ಸನ್ನು ಮರೆಯಬೇಡ. ಹಣದಿಂದ ಎಲ್ಲವೂ ಸಿಗಬಹುದು, ಆದರೆ ಸತ್ಯವಾದ ಸಂಬಂಧ ಸಿಗುವುದಿಲ್ಲ. ಅವುಗಳ ಮೌಲ್ಯವನ್ನು ಅರಿತವನು ಜೀವನವನ್ನೇ ಗೆಲ್ಲುತ್ತಾನೆ. ಈ ಪಾತೆರುಗು ಪ್ರತ್ಯಕ್ಷ ನಿದರ್ಶನ ಬಾಲಕೃಷ್ಣ ಎಂ ರೈಕುಲು ಅನ್ನ ಜೀವನ ನಡತು ಬತ್ತುನಂಚಿನ ಆ ಸಾದಿ ಐಟ್ ಆರು ಎದುರು ಸಾಯಿನಂಚಿನ ಕಳ್ಳು ಮುಳ್ಳು ಬೊಳೆ ಒಂದು ಬತ್ತುನಂಚಿನ ಒಂಜಿ ಆರ್ನ ಕೀರ್ತಿ ಸಮಾಜಗೂ ಆರು ಕೊರ್ಪುನಂಚಿನ ಸೇವೆ ನಿನ್ನ ಮಾತ ಸವಿವರವಾದ ತೆರಿಪಾದ ಕೊರಿಯರು ಹಿರಿಯರಾಯನಂಚಿನ ಶ್ರೀಯುತ ಬಾಲಕೃಷ್ಣ ಎಂ ರೈಕುಲು ಇರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತಂ ಅಂತಂದುಲ್ಲ ಕಾರ್ಯಕ್ರಮದ ನನ್ನ ದುಂಬುದ ಮೂಜಿ ವರ್ಷದ ಅವಧಿಗೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘಗೆ ನಮ್ಮ ತಾಲೂಕುರ್ದು ನಿರ್ದೇಶಕರಾದ ಆಯ್ಕೆ ಆಯ್ನಂಚಿನ ಎನ್ಮ ಜನನು ಈ ವೇದಿಕೆಡು ಗುರುತಿಸಾವನಂಚಿನ ಒಂಜಿ ಅವಕಾಶ ನಮ್ಮ ಪಾಲಿಗೆ ಒದಗದನು. ಮುರಣಿ ಆಯ್ನಂಚಿನ ಆಯ್ಕೆಡು ಈ ತೀರ್ಥದ ಎನ್ಮ ಜನ ನಮ್ಮ ಬಂಟ್ವಾಳ ತಾಲೂಕುದ ಸಮಾಜ ಬಾಂಧವ್ಯರು ಬಂಟರಯಾನೆ ನಾಡವರ ಮಾತೃಸಂಘ ಕುಡ್ಲ ನೆತ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದ ಆಯ್ಕೆಯಾತಿರು ಯಾನು ಪುದರ್ಪನ್ಲೆಕ್ಕನೆ
ವೇದಿಕೆಗೆ ಬರ್ತದೆ ಎಂಕೆಲ್ಲ ಅಧ್ಯಕ್ಷರಿರ್ದು ಅತಿಥಿಗಳನ್ನಕ್ಲಿರ್ದು ಗೌರವ ಸ್ವೀಕಾರ ಮನ್ಪಡ್ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಬಂಟ್ವಾಳ ತಾಲೂಕು ಸಮಿತಿದ ಸಂಚಾಲಕರಾಯನ ಶ್ರೀಯುತ ಪದ್ಮನಾಭ ರೈ ಕಲ್ಲಡ್ಕ ಬಂಟರಯಾನೆ ನಾಡವರ ಮಾತೃ ಸಂಘಗೆ ಜೊತೆ ಕಾರ್ಯದರ್ಶಿಯಾದ ನಮ್ಮ ತಾಲೂಕುದ ನಿರ್ದೇಶಕಿಯಾದ ಆಯ್ಕೆಯಾರು ಪದ್ಮನಾಭ ಶೆಟ್ಟಿ ಪುಂಚಮೆ ದೇಮಂತದ ವೇದಿಕೆಗೆ ಬರೋಡು ಸಹ ಸಂಚಾಲಕರಾದ ನಮ್ಮ ತಾಲೂಕುರದ ಸಹ ಸಂಚಾಲಕರಾದ ಆಯ್ಕೆಯಾನಂಚಿನ ಶ್ರೀಯುತ ಶಂಕರ್ ಶೆಟ್ಟಿ ಪರಾರಿಗೊತ್ತು ಸದಸ್ಯರಾದ ಆಯ್ಕೆಯಾನಂಚಿನ ಸುಭಾಷ್ ಚಂದ್ರ ಶೆಟ್ಟಿ ಕುಳಾಲು ಚಂದ್ರಶೇಖರ್ ಶೆಟ್ಟಿ ಅರಳ ದಿಲೀಪ್ ಕುಮಾರ್ ರೈ ಪಜೀರುಗುತ್ತು ರಾಜೇಂದ್ರ ರೈ ಪೆರ್ವಾಯಿ ಶಾಂತಾ ಡಿ ಚೌಟಾ ಕುಂಡೇಲು ಈತ ಜನ ನಮ್ಮ ತಾಲೂಕುರ್ದು ಬಂಟರೆ ಯಾನೆ ನಾಡವರ ಮಾತೃ ಸಂಘಗೆ ನಿರ್ದೇಶಕರಾದ ಆಯ್ಕೆ ಆತಿರು ಮುಕಲ್ನ ನನ್ನ ದುಂಬುದ ಅವಧಿಡು ಮಾತೃ ಸಂಘ ಸಾಧನೆ ಮನ್ಪುನವಲು ಮುಕಲ್ನಲ ಪಾಲು ಇಪ್ಪಡು ಬಂಟ್ವಾಳ ತಾಲೂಕು ಬಂಟರ ಸಂಘಗಳ ಆ ಮೂಲಕ ಕೀರ್ತಿ ಬರಡು ಪನ್ಪುನಂಚಿನ ಪ್ರಾರ್ಥನೆ ದೈವದೇವರಡ ಮಂತೊಂದು ಈ ಎನ್ಮ ಜನ ಬಂಟರೆ ಯಾನೆ ನಾಡವರ ಮಾತೃ ಸಂಘದ ನಿರ್ದೇಶಕರನಕ್ಲೆಗೆ ಹೊರ ಸೇರ್ದಿನ ಸಭೆ ಸರ್ವೇರ್ಲ ಜೋರಾದ ಕೈತಾಟಿ ಬೊಟ್ಟುದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಸೋಲ್ಮೆಲೋ ಕಾರ್ಯಕ್ರಮದ ನಣದೊಂಬಗು ನಮ್ಮ ಈ ಪೊರಲಲೇಸದ ಕುಡರಿ ಬಿನ್ನೆ ಧಾರ್ಮಿಕವಾದ ಸಾಮಾಜಿಕವಾದ ರಾಜಕೀಯವಾದ ಸಾಂಸ್ಕೃತಿಕವಾದ ಶೈಕ್ಷಣಿಕವಾದ ಬೇತೆ ಬೇತೆ ಕ್ಷೇತ್ರಲೆಡೆ ಸಮಾಜಡು ತೊಡಗಿಸ ಒಂದು ಆರ್ನನೇ ಆಯ್ನ ರೀತಿಡ್ ಸೇವೆನ ಮಂತೊಂದಿಪ್ಪುನಾರು ನಮ್ಮ ಮಾತೆನಲ ಪ್ರೀತಿದ ಕರ್ನಾಟಕ ಘನ ಸರ್ಕಾರದ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಕುಡ್ಲಾ ತಾಲೂಕುದ ಅಧ್ಯಕ್ಷರು ಶ್ರೀಯುತ ಸುರೇಂದ್ರ ಬಿ ಕಂಬಳಿ ಅಡ್ಯಾರುಗುತ್ತು ಮೇರೆ ಭಿನ್ನಾದಿಗೆದ ಪಾತೆರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಸುರುತಾದ ಯಾನ್ ನಮ್ಮಿನ ದೈವ ದೇವೇರಿನ ಸ್ಮರಣೆ ಮಂತೊಂದು ಅಂಚನೆ ಇನಿ ಬಂಟಾರ ಸಂಘ ಬಂಟ್ವಾಳ ತಾಲೂಕುದ ಈ ವಾರ್ಷಿಕೋತ್ಸವದ ಈ ಮಲ್ಲ ವೇದಿಕೆಡಿತ್ತಿನ ಎನ್ನ ಬಾರಿ ಮೋಕೆದ ಮೂಲತ ಅಧ್ಯಕ್ಷರೇ ಅಂಚನೆ ಕ್ಲಿಯೇಪಲ ಒಟ್ಟಿಗೆ ಉಪ್ಪುನಕ್ಲು ಎನ್ನ ಅಧ್ಯಕ್ಷರಾಯನ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟರೆ ಅಂಚನೆ ಆರ್ನ ಇನಿ ನಮ್ಮ ಈ ಸಭೆತ ಮಲ್ಲ ಬಿನ್ನೆರಾಯನ ಗೌರವಾನ್ವಿತ ಬಾಲಕೃಷ್ಣ ರೈಕುಲೆ ಅಂಚನೆ ನಮ್ಮ ಈ ಸಂಘದ ಪೂರ ಯಾನ್ ಪುದರ್ ಪನೇರ್ ಬೂಬುಜಿ ಮೇರ್ನ ಬೆನ್ನೆಲ್ಬಾಯ್ನ ಪೂರ ಸಂಘದ ಸರ್ವ ಸದಸ್ಯರೇ ಅಂಚನೆ ತುಮ್ಮುದ ಮಾಜಿ ಅಧ್ಯಕ್ಷನಕ್ಕಲೆ ಇನಿ ಯಾನು ಸುರುತಾದ ನಿಜವಾದ ಪನ್ನೋಡು ಈ ಎನ್ನ ಬಂಟರ್ನ ಪೂರ ಇಡೀ ಬೈದಿನ ಬಿನ್ನರ್ನಕ್ಲೆಗೆ ಯಾನು ತರೆ ತಗ್ಗಾದ ಎನ್ನ ಸುಲ್ಮೇಲನ್ನು ಪನ್ನೊಂದುಲ್ಲೆ ಊ ಸಭೆಲ ಪುರ್ಲ ಒಡ್ಡ ಮಾತ
ಸಭೆತ ತೀರ್ಥಡಿತ್ತಿನ ತೀರ್ಥಜಾವಡಿತ್ತಿನ ಬಿನ್ನೆರೆತ್ತಂಡನೆ ಆ ಸಭೆಯ ಫಲ ಖುಷಿ ಕೊರ್ಪುನು ಪಂಡದು ಯಾನು ಪನ್ನೊಂದುಲ್ಲೆ ಬಂದುಲೆ ಬಂಟರ ಬಂದುಲೆ ಬಂಟೆರ ಬಂದುಲು ಬನ್ನೇರ ಎಂಕ್ ಬಾರಿ ಪ್ರೀತಿ ಏ ಫಲ ಅನ್ನ ಚೌಟೆರ ಬನ್ನೇರ ಉಂಡು ಬಂಟೆರ್ನ ಆಕ್ಲ ಏರ್ಲ ದೂರಿ ಇಡಲ್ಲ ಬೇತೆ ಪರಜಾತಿದಾಗಲು ದೂರಿ ಇಡಲ್ಲ ಅವೇನು ಏ ಫಲ ಅನ್ನ ಬುಡ್ದು ಕೊರ್ಪುಜಿ ಇಂದು ಎನ್ನ ಒಂಜಿ ಗುಣ ಅಂದು ಪೊನ್ನಲ್ ದಯ ಬಂಡ ನಮ್ಮ ಏಪಲ ನಮ್ಮ ಮಕ್ಳೇನು ಬುಡ್ದು ಕೊರಿಯರ ಬಲ್ಲಿ ಪಿದಯದಾಗಲ್ಲ ನಮ್ಮಡ ಏಪಲ ಕೋಪ ಹತ್ರ ಇಂಚಿನ ನೆಪ್ಪು ನಮ್ಮ ಬಂಟೇರ್ನ ಮಾತ ಏರೆಪ್ಪಡು ಗುತ್ತುಪ್ಪಡು ಬರ್ಕೆಪ್ಪಡು ಬೊಕ್ಕೊಂಜಿ ಏರೆಪ್ಪಡು ನಮ್ಮ ಮಕ್ಳೇ ನಮ್ಮ ಬುಡ್ದು ಕೊರಿಯರ ಬಲ್ಲಿ ತಪ್ಪಿತ್ತನ ನಮಕ್ ಪಂಡದು ನಮ್ಮ ತಿದ್ದು ನೋಡು ತಪ್ಪು ಮಾತಿಡಲಾಪುಂಡು ಸಮಾಜದ ಮಾತ ಬಂದುಲ್ಡ ಎನ್ನ ವಿನಂತಿ ನಿಕ್ಲ ದಯಬಂಡ ನಮ್ಮ ಸಮಾಜ ಮಲ್ಲ ಸಮಾಜ ಇಡೀ ನೆಟ್ಟೆ ಬಂಟೇರ್ನಕ್ಲು ಮಂತಿನ ಓವೇ ಕಾರ್ಯಕ್ರಮ ಪಡು ಅವು ಭಾರಿ ವಿಜೃಂಭಣೆ ಅಪ್ಪನು ದಯಪಂಡ ಇತ್ತೆ ಇನ್ನಿ ಕೋಡೇಡೆ ಊರ್ಲ ಅಧ್ಯಕ್ಷ ಅನ್ಪುಂಡ ವಾ ಜಾತಿದಾಗಲು ನಮ್ಮ ಮಕ್ಳೇನು ಮನ್ಪುನಿ ಪಂಡ ಆ ಸಭೆ ಬ್ರಹ್ಮಕಲಶಪ್ಪು ಹತ್ರ ನೇಮೋತ್ಸವಪ್ಪು ಎಂಚಿನ ನೆನಪಡು ಐಕ್ ನಮ್ಮ ಮಕ್ಳೇನು ಮನ್ಪುನಿ ದಯಪಂಡ ನಮ್ಮ ಮಕ್ಳೇನು ಮಂತಿನ ಸಭೆನು ಏಪಲ ಅವು ವಿಜೃಂಭಣೆ ಅಪ್ಪನು ಹೂವೇ ಪಡು ಕಾರ್ಯಕ್ರಮ ಒಂದು ಈತ ಪನೇರ್ಯಾನು ಖುಷಿ ಪಡೆಯೊಂದುಲ್ಲೆ ಕುಡೊಂಜಿ ಬನ್ಪೆ ಯಾನೆ ಈ ಬಂಟ್ವಾಳದ ಪುದುಗ್ರಾಮೋಡು ಬಂಟ್ವಾಳ ತಾಲೂಕುಡಿ ಎಲ್ಲಿಯ ಕಾಂಟ್ರಾಕ್ಟ್ ಮಂತದ ಇನ್ನಿ ನಿಕ್ಲಿಯನ್ನ ಈ ವೇದಿಕೆ ಕೊಂದರೊಡ್ಡ ನಿಕ್ಲ ಮಾತ ಸಾಕಾರ ಉಂಡು ಪನೇರ್ಯಾನು ಕುಡರ ಪಣೊಂದುಲ್ಲೆ ಬಂಟ್ವಾಳದ ಪುದುಗ್ರಾಮಡು ಇಲ್ಲೇ ಕಾಂಟ್ರಾಕ್ಟ್ ವೃತ್ತಿ ಮಂತೊಂದು ಐಟೆಸ್ ಅಂತಂತೊಡು ಮಿತ್ತು ಬರ್ತದೆ ಯಾನಿನಿ ಈ ವೇದಿಕೆ ಕುಳ್ಳೊಡ್ಡ ನಿಕ್ಲ ಮಾತ ಸಾಕಾರ ಉಂಡು ಪಣ್ಯರೆ ಕುಡರೇನು ಇಚ್ಛೆ ಪಡೆಯೊಂದಿಲ್ಲ ಬಂದುಲೆ ಬಂಟೇರ್ನ ಮಾತಿಡಲ್ಲ ಏನು ಪನ್ಪಿನಿ ನಮ್ಮ ಹೂವೇ ಒಂಜಿ ಸಂಸ್ಥೆ ಇತ್ತೆ ಬಂಟರ ಭವನ ಕಟ್ಟ್ಯಾರ ಇನಿ ಈ ಬಂಟರ ಭವನನು ಇಡೀ ಊಲ್ ಪೊಂಡಲ ಬಂಟ್ವಾಳದ ಬಂಟರ ಭವನನು ಮಾತಿರ್ಲ ವಾ ಗ್ರಾಮಕ್ಕೆ ಪಾಡು ವಾ ಊರಿಗೆ ಪಾಡು ಪನ್ಪೇರು ನಿಕ್ಲ ಬಂಟರ ಭವನ ಬಂಟ್ವಾಳದ ಬಂಟರ ಭವನದ ಲೆಕ್ಕ ಊರ್ಲ ಹೆಜ್ಜಿಂದು ನೀನು ನೆತ್ತ ದುಂಬದ ಅಧ್ಯಕ್ಷರು ಪಡ ಇತ್ತದ ಅಧ್ಯಕ್ಷರು ಪಡ ನನ್ನ ಆಪಿನ ಅಧ್ಯಕ್ಷರು ನೀನು ಪೊರ್ಲುಡು ಕೊಂದೊಲೆ ನಿಕ್ಲೊಟ್ಟಿಗೆ ಎಂಕ್ಲು ಮಾತಿರಲ್ಲ ಮಾತು ನಮ್ಮ ಬಂಟರ ಬಂದುಲು ಸೇರ್ದು ಆಗಲೇ ಸಹಕಾರ ಕೊರ್ದು ನೀನು ನನ್ನಲ ಮಿತ್ತುಕೊಂದತ್ತದೆ ಎಕಡೆ ಮಾಜಿ ಅಧ್ಯಕ್ಷರು ಪಣಂತೀರಿ ಇಂಚಿನ ನನ್ನ ಕೆಲವು ಬೇಲೆ ಮಾತು ಆಯರ ಉಂಡು ಒಂದು ಲಿಫ್ಟ್ ಆಯರ ಉಂಡು ಕೆಲವು ನಿಜವಾದೊಂದು ಮಾತು ಆಲೋಚನೆ ಭಾರಿ ಎಡ್ಡೆ ಆಲೋಚನೆ ನೀನು ನಮ್ಮ ಮಾತ ಸೇರ್ದು ಅಕ್ಲಿಗೆ ಸಹಕಾರ ಕೊರ್ಕ ಒಂದು ಒರೇರ್ದಾಪಿನ ಕೆಲಸ ಹತ್ತು ಮಾತೆಲ್ಲ ಸಹಕಾರ ಕೊರ್ದು ನೀನು ಈ ಬಂಟರ ಭವನ ಇಡೀ ಜಿಲ್ಲೆಡತ್ತು ಇಡೀ ರಾಜ್ಯಡತ್ತು ಇಡೀ ದೇಶಡ್ಲ ಪುದರುಂಡು ನಾನು ಮೆತ್ತಿಗ್ಲ ಪುದರ್ ಕೊಂದತ್ತಂಡ ಬಂಟ್ವಾಳದ ಪೂರ ಬಂಟ ಬಂದುಳಿಗೆ ಒಂದು ಪುದರ್ ಪಂಡದ ಕಾಲಿನಾಲಿ ಅಧ್ಯಕ್ಷರ ಹತ್ತಿರ ಅಕ್ಲ ಪೂರ ಬೆಟಲಿಯನ್ಗತ್ತು ಒಂದು ಮಾತ ಗ್ರಾಮ ಬಂಟ್ವಾಳದ ತಾಲೂಕದ ಇಡೀ ಮಾತೆಲ್ಲ ಕೀರ್ತಿ ಪಂಡದು ಒಂದು ಪೊರ್ಲುಡು ಬೆಲಗಡೆ ವಾರ್ಷಿಕೋತ್ಸವ ವರ್ಷೋತ್ಸವ ಪೊರ್ಲುಡು ಗೌಜಿಡಾವಡು ಎಂಕ್ಲ ಸಾಕಾರ ಫಲ ಉಂಡು ಪಣೊಂದು ದೇವರನ ಆಶೀರ್ವಾದ ಉಪ್ಪಡಿ ಈ ಸಂಘೋಗು ಪಂಡದು ನಮ್ಮ ಪಾತ್ರನು ಉಂತವೆ. ಜೈ ಹಿಂದ್. ನಿಜವಾದ ಜ್ಞಾನವಂತನು ಎಂದಿಗೂ ಅಹಂಕಾರ ಪಡುವುದಿಲ್ಲ. ಅವನು ಎಲ್ಲರೊಂದಿಗೂ ವಿನಯದಿಂದ ನಡೆದುಕೊಳ್ಳುತ್ತಾನೆ. ಈ ಪಾತೆರೆಗೂ ನಿದರ್ಶನ ಸುರೇಂದ್ರ ಬಿ ಕಂಬಳಿ ಅಡ್ಯಾರಗುತ್ತು ತನ್ನ ಸರಳ ಜೀವನದ ಮೂಲಕ ಸಮಾಜದ ಪ್ರೀತಿನೇ ಗಳಿಸಾಯನಂಚಿನ ಸುರೇಂದ್ರ ಕಂಬಳಿಯರೇ ಇನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬತ್ತದು ಬಿನ್ನೆರಾದ ಪೊರ್ಲುಡೆ ಪಾತೆರಿಯರು ಸುರೇಂದ್ರ ಕಂಬಳಿಯರಿಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತಂ ಅಂತಂದಿಲ್ಲ. ಕಾರ್ಯಕ್ರಮದ ನಣದುಂಬುಗು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ಯಶಸ್ವಿ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಕ್ಕೆ ನಂಗೆ ಮಲ್ಲ ಮಟ್ಟದ ಪನವುದ ಅಗತ್ಯ ಇಪ್ಪುಂಡು ನೆಕ್ ಮಾತೆರ್ನಲ ಸಕಾಯ ಪ್ರತಿ ಸಂದರ್ಭಡ್ಲ ಇಪ್ಪುಂಡು ಆಂಡ ಮಲ್ಲ ಮಟ್ಟಡು ನಂಗೆ ಇನಿತ ಇವನಿ ಕಾರ್ಯಕ್ರಮಕ್ಕೆ 4 ಜನ ಸಹಕಾರ ಮಲ್ದೇರು ಅಕ್ಲೇನೆ ಈ ವೇದಿಕೆಡು ಗುರುತಿಸವನ ಆದ್ಯ ಕರ್ತವ್ಯ ಪನ್ಪರಂಚಿನ ನೆಲೆಟ್ಟು ಎಜೆ ಹಾಸ್ಪಿಟಲ್ದ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೆರು ನಮ್ಮ ಸಂಘದ ಮಾಜಿ ಉಪಾಧ್ಯಕ್ಷರು ಕಟ್ಟಡ ಸಮಿತಿದ ಸಂಚಾಲಕರು ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೆರು
ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಮಲ್ಲ ಮಟ್ಟದ ಸಹಕಾರ ಮನ್ಪುನಾರು ಆರು ಇನಿ ಅಗತ್ಯ ಕಾರ್ಯನಿಮಿತ್ತ ಬೇತೆ ತಿಕಡೆ ಇಪ್ಪನೇರ್ದಾದು ನಮ್ಮ ಕಾರ್ಯಕ್ರಮದ ಅರೆಗೆ ಪಾಲ್ಪಡೆವನ್ರೆ ಆತಜಿ ಆರ್ನ ಮಲ್ಲ ಮಟ್ಟದ ಸಹಕಾರಗೂ ನಿಖಲ್ ಮಾತೆಲ್ಲವರ ಜೋರಾದ ಕೈತಾಟಿ ಬೊಟ್ಟದು ಕೃತಜ್ಞತೆ ಸಲ್ಲಿಕೆ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದು ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರಾಯನ ನಗರಿಗುತ್ತು ವಿವೇಕ್ ಶೆಟ್ರಿ ದಯಮಂತದ ವೇದಿಕೆಗೆ ಬರಡು ವಿವೇಕ್ ಅಣ್ಣೆಲ್ಲ ಪ್ರತಿ ಹಂತೊಡ್ಲ ಪ್ರತಿ ಸಂದರ್ಭಡ್ಲ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒವೇ ಒಂಜಿ ಕಾರ್ಯಕ್ರಮಗಳ ಮಲ್ಲ ಮಟ್ಟದ ಸಹಕಾರ ಮನ್ಪನಾರು ನಮ್ಮ ಸಂಘಗೆ ಏಪಲ ಮಾರ್ಗದರ್ಶನ ಮಂತೊಂದಿಪ್ಪನಾರು ಆರ್ನ ಅನುಭವದ ಮೂಲಕ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ವ್ಯವಸ್ಥಿತವಾದ ಕಾರ್ಯಕ್ರಮ ಮಂತೊಂದು ಬರ್ರೆಗೆ ಮಲ್ಲ ಮಟ್ಟದ ಸಹಕಾರ ಆತಂಡು ಆರ್ನ ಸಹಕಾರ ನನ್ನ ದುಂಬದ ನಿಲ್ಕಲಿಡ್ಲ ನಮ್ಮ ಸಂಘಗೆ ಇಪ್ಪಡು ಆರ್ನ ಭವಿಷ್ಯದ ಜೀವನಲ ಉತ್ತರೋತ್ತರವಾದ ನನಲಾತ ಅಭಿವೃದ್ಧಿ ಆವಡು ಪನ್ಪಂಚಿನ ಪ್ರಾರ್ಥನೆನು ದೈವದೇವರಡ ಮಂತೊನ್ಗ ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆ ಪನ್ಪನವು ನಮ್ಮ ಜಿಲ್ಲೆಡು ಮಾತ್ರ ತಂದೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಗುರುತಿಸಾಯಿನಂಚಿನ ಒಂಜಿ ವಿದ್ಯಾಸಂಸ್ಥೆ ಈ ವಿದ್ಯಾಸಂಸ್ಥೆದ ಮಾಲಕೆರೆ ಕರ್ನಾಟಕ ವಿಧಾನ ಪರಿಷತ್ತದ ಗೌರವಾನ್ವಿತ ಸದಸ್ಯರೇ ಡಾಕ್ಟರ್ ಮಂಜುನಾಥ್ ಬಂಡಾರ್ಲು ಆರ್ಲ ಇನಿ ಅನುಪಸ್ಥಿತಿ ಉಲ್ಲೆರು ಪ್ರತಿ ಹಂತೊಡ್ಲ ಪ್ರತಿ ಕಾರ್ಯಕ್ರಮಗೆಲ್ಲ ನಂಗೆ ಮಲ್ಲ ಮಟ್ಟದ ಸಹಕಾರ ಮನ್ಪನಾರು ಡಾಕ್ಟರ್ ಮಂಜುನಾಥ್ ಬಂಡಾರ್ಲು ಆ ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ನಿರ್ದೇಶಕಿಯರು ನಮ್ಮ ಸಂಘದ ಅಧ್ಯಕ್ಷರು ಜಗನ್ನಾಥ್ ಚೌಟೇರಿಂದ ಪಂಡ್ರೆಲ್ಲ ಮಸ್ತ್ ಖುಷಿಯ ಒಂದುಂಡು ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಸಹಕಾರಗಳ ನಿಖಲು ಜೋರಾದವರ ಕೈತಾಟಿ ಬಿಟ್ಟದು ಕೃತಜ್ಞತೆ ಸಲ್ಲಿಕೆ ಮನ್ಪುಡು ಬಂದು ಭಿನ್ನೈಕೆ ಮಂತೊಂದು ಕುಡಂಜಿ ಸಂಸ್ಥೆ ಚೌಟಾ ಇಂಡಿಯನ್ ಡಿಸ್ಟ್ರಿಬ್ಯೂಟರ್ಸ್ ದ ಮಾಲಕಿಯರು ನಮ್ಮ ಸಂಘದ ಅಧ್ಯಕ್ಷರು ಇನಿ ನಮ್ಮ ಈ ಗೌರವದ ಪೀಠಡುಲ್ಲೆರು ಇನಿತ ಕಾರ್ಯಕ್ರಮದ ಅಧ್ಯಕ್ಷೀಯ ಪೀಠಡುಲ್ಲೆರು ಆರ್ನಲ ಇನಿತ ಇವನಿ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಉಂಡು ಪನ್ಪರೇನು ನೆನವರಿಗೆ ಮಂತೊಂದು ಆರ್ನ ಪರವಾದ ಆರ್ನ ಅರ್ಧಾಂಗಿ ಧರ್ಮಪತ್ನಿ ಶ್ರೀಮತಿ ರೀನಾ ಚೌಟೇರು ದಯಮಂತದ ವೇದಿಕೆ ಬರ್ಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ಎಂಕಲ್ನ ಈ ಒಂಜಿ ಪ್ರೀತಿದ ಗೌರವನೆ ಸ್ವೀಕಾರ ಮನ್ಪಡು ಜ್ಞಾನ ರೂಪ ಅಧಿಕಾರ ಸಂಪತ್ತು ಬುದ್ಧಿವಂತಿಕೆ ಇವುಗಳ ಜೊತೆಗೆ ವಿನಮ್ರತೆ ಇದ್ದರೆ ಚಿನ್ನಕ್ಕೆ ಸುವಾಸನೆ ಬಂದಂತೆ ಪನ್ಪುನಂಚಿನ ಒಂಜಿ ಪಾತೆರ ಉಂಡು ಈ ಪಾತೆರೆಗೂ ಪ್ರತ್ಯಕ್ಷ ನಿದರ್ಶನ ಜಗನ್ನಾಥ್ ಚೌಟೇರ್ಲ ರೀನಾ ಚೌಟೇರ್ಲ ಜಗನ್ನಾಥ್ ಚೌಟೇರ್ನ ಈ ಸಾಮಾಜಿಕ ಬದುಕದ ಮಹತ್ತರ ಸಾಧನೆಗೆ ಬೆರಿತಾಂಗ ದಿಪ್ಪನಾರು ಶ್ರೀಮತಿ ರೀನಾ ಚೌಟೇರು ನನ್ನ ದುಂಬದ ದಿನಕುಲೆಡ್ಲ ಆರ್ನ ಸಹಕಾರ ಜಗನ್ನಾಥ್ ಚೌಟೇರಿಗಳ ನಂಕಲ ಇಪ್ಪಡು ಪನ್ಪಂಚಿನ ಪ್ರಾರ್ಥನೆ ಈ ಪೊರ್ತುಡು ಮಂತೊಂದು ಕಾರ್ಯಕ್ರಮದ ನನ್ನ ದುಂಬುಗೂ ಈ ಸಭಾ ಕಾರ್ಯಕ್ರಮದ ಅಕೇರಿದ ಭಾಗ ಧನ್ಯವಾದ ಸಮರ್ಪಣೆ ಐದು ದುಂಬು ಪ್ರೀತಿದ ಬಂಧುಲೆ ಪ್ರೀತಿದ ಬಂಧುಲೆ ಎಕಡೆ ನಮ್ಮ ಅಧ್ಯಕ್ಷರೇ ಒಂಜಿ ಪಾತೆರನು ಪಂಡೇರಿ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಒವೇ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ಮನ್ಪುನಗ ಐತ ಪಿರೌಡು ಬೆನ್ನೆಲುಬಾದ ಇಪ್ಪುನಕಲು ನಮ್ಮ ಬಂಟ್ವಾಳ ತಾಲೂಕುದ 15 ವಲಯದ ವಲಯಾಧ್ಯಕ್ಷರನ ಕಲೆಂದು ಇನಿ ಈ ಒಂದು ಯಶಸ್ವಿ ಕಾರ್ಯಕ್ರಮದ ಪಿರೌಡು ನಂಗೆ ಸಾಕಾರ ಮಂತೊಂದು ಬತ್ತನಕಲು ಈ 15 ವಲಯದ ವಲಯಾಧ್ಯಕ್ಷರನಕಲು ಐಟು 16 ವಲಯದಕಲು ಇನಿ ಬಂಟೆರೆ ಕಲಾಪಂತೊಡು ಅಕಲ ಕಾರ್ಯಕ್ರಮ ಕೊಡ್ತೇವೆ ಬೊಕ್ಕಂಬೂಜಿ ವಲಯದಕ್ಕೆಲ್ಲ ಇನ್ನಿತ ಯಶಸ್ವಿ ಕಾರ್ಯಕ್ರಮದ ಇಡೀ ಕಾರ್ಯಕ್ರಮದ ಪಿರೌಡು ಇತ್ತೊಂದು ನಂಗೆ ಸಾಕಾರ ಮಂತನಕ್ಲೆ ಈ 15 ವಲಯದ ವಲಯಾಧ್ಯಕ್ಷರನಕ್ಲಿಗೆ ಈತೆ ನಮ್ಮ ತಾಲೂಕು ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟೇರು ಮಾನಾದಿಗೆದ ಶಾಲನು ಪಾಡರುಲ್ಲೇರು ಒಂಜಿ ಪುದರ್ ಪನ್ನಗ ವಲಯಾಧ್ಯಕ್ಷರನಕ್ಲು ಎದುರು ಬತ್ತದು ಪ್ರೀತಿದ ಶಾಲೆ ಸ್ವೀಕಾರ ಮಾಡ್ಕೊಡು ಬಂದು ಭಿನ್ನೈಕೆ ಮಂತೊಂದುಲ್ಲ BC ರೋಡು ವಲಯದ ಅಧ್ಯಕ್ಷರು ಶಂಕರ್ ಶೆಟ್ಟಿ ನಡ್ಯೋಡಿ ಗೊತ್ತು
ಪುಗೆಲುಗೊಂಜಿ ಶಾಲು ಪಾರ್ದು ಕೈ ಕೊಂಜಿ ಪೂತ ಗೊಂಚಿಲ್ ಪಾರ್ದು ನಮ್ಮ ತಾಲೂಕುದ ಅಧ್ಯಕ್ಷರು ವಲಯ ಸಂಘದ ಅಧ್ಯಕ್ಷರನ್ನ ಗೌರವಿಸ ಹೊಂದುಲ್ಲೇರೆ. ಫರಂಗಿಪೇಟೆ ವಲಯದ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜ, ಬೆಳ್ಳೂರು ವಲಯದ ಅಧ್ಯಕ್ಷರು ರಾಧಾಕೃಷ್ಣ ರೈ ಪೊಳಲಿ, ಅರಳ ವಲಯದ ಅಧ್ಯಕ್ಷರು ರಾಯಿ ಶೀತಲ ರಾಜೇಶ್ ಶೆಟ್ರೆ, ಕಾವಳ್ಕಟ್ಟೆದ ಅಧ್ಯಕ್ಷರು ಮೋಹನ್ ಶೆಟ್ಟಿ ನರ್ವಲ್ದಡ್ಡ, ವಿಟ್ಲ ವಲಯದ ಅಧ್ಯಕ್ಷರು ರಾಜೀವ್ ಭಂಡಾರಿ ಕುಂಡಕೋಳಿ, ಸಿದ್ದಕಟ್ಟೆ ವಲಯದ ಅಧ್ಯಕ್ಷರು ಸಂದೀಪ್ ಶೆಟ್ಟಿ ಪುಡುಂಬ, ಇರಾ ವಲಯದ ಅಧ್ಯಕ್ಷರು ಇರಾಗುತ್ತು ಜಗದೀಶ್ ಶೆಟ್ರು, ಸರಪಾಡಿ ವಲಯದ ಅಧ್ಯಕ್ಷರು ದಯಾನಂದ ಶೆಟ್ಟಿ ಅಮೆ, ಸಾಲೆತ್ತೂರು ವಲಯದ ಅಧ್ಯಕ್ಷರು ಉದಯ್ ಕುಮಾರ್ ರೈ ಅಗರಿ, ಸಜಿಪಾ ವಲಯದ ಅಧ್ಯಕ್ಷರೇ ಸುರೇಶ್ ಶೆಟ್ಟಿ ಕೊಯಮಜಲು, ಮುಡಿಪು ವಲಯದ ಅಧ್ಯಕ್ಷರೇ ಜಯಾನಂದ ಶೆಟ್ಟಿ ಪಜೀರು, ಮಾಣಿ ವಲಯದ ಅಧ್ಯಕ್ಷರೇ ಮಾಧವರೈ ಅಮೈ ಭಂಡಸಾಲೆ, ವಾಮದಪದ ವಲಯದ ಅಧ್ಯಕ್ಷರೇ ವಸಂತ್ ಶೆಟ್ಟಿ ಕೆದ್ದಳಿಕೆ, ಕಲ್ಲಡ್ಕ ವಲಯದ ಅಧ್ಯಕ್ಷರೇ ನಮ್ಮ ತಾಲೂಕು ಬಂಟರ ಸಂಘದ ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರಲಾದಿಪುನಂಚಿನ ಗಣೇಶ್ ಶೆಟ್ಟಿ ಗೋಳ್ತಮಜಲು, ಪದ್ನೀನು ವಲಯದ ವಲಯಾಧ್ಯಕ್ಷರನಕಲ್ನ ಸಹಕಾರನು ಈ ಪೊರ್ತುಡು ನೆಂಪು ಮಂತೊಂದು ಅಕಲ್ನ ಸಹಕಾರಗೂ ಎಂಕಲು ಏಪಲ ಆಭಾರಿಲಾದುಲ್ಲ. ಕಾರ್ಯಕ್ರಮದ ನನದುಂಬುಗು ಧನ್ಯವಾದ ಸಮರ್ಪಣೆ ಚಾವಡಿದ ಬಿನ್ನೆರೆಗೆ ನಂಗೆ ಮಾತರೆಗಳ ಸುಲ್ಮೆ ಸಂದಾಯ ಮನ್ಪೆರವುಲ್ಲೇರು ನಮ್ಮ ಸಂಘದ ಪಣವುದ ಅಧಿಕಾರಿ ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಕುಳ ಮೇರೆ. ಮಾತರೆಗಳ ವಂದಿಸ ಒಂದು ವೇದಿಕೆಡು ಪುನಃ ಅಧ್ಯಕ್ಷರೇ ಮಾತಾ ವೇದಿಕೆದ ಮಿತ್ತು ಪುನಃ ಗಣ್ಯರೇ ಅಂಚನೆ ವೇದಿಕೆದ ಮುಂಭಾಗಡು ಪುನಃ ಮಾತಾ ಬಂಟ ಬಾಂಧವರೇ ಅಂಚನೆ ಉಪಸ್ಥಿತರು ಪುನಃ ಹಿರಿಯಕಳೆ. ಇನಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ನಮ್ಮ ವಾರ್ಷಿಕೋತ್ಸವ ಅಂಚನೆ ಬಂಟರ ಕಲಾಪಂತ ಈ ಕಾರ್ಯಕ್ರಮದ ಈ ವೇದಿಕೆಡು ನಮ್ಮ ಪೂರ ಇತ್ತೆ ಉಪಸ್ಥಿತರುಲ್ಲ ಧನ್ಯವಾದ ಕಾರ್ಯಕ್ರಮ ಅಕೇರಿದಾಂಡ್ಲ ಅಂಡ ಧನ್ಯವಾದ ಸಮರ್ಪಣೆ ಮಲ್ಪ ಅಂದ್ರೆ ಉವೇ ಕಾರ್ಯಕ್ರಮ ಕಂಪ್ಲೀಟ್ ಆಪುಜಿಗೆ ಈ ಕಾರ್ಯಕ್ರಮ ಆದಲ ರಡ್ಡು ಪೊರ್ಲುದ ಕಾರ್ಯಕ್ರಮ ಐತೆ ನಡಪೆರೊಂಡು ಒಂಜಿ ನಮ್ಮ ಮಹಿಳಾ ವೇದಿಕೆ ಹಿಡ್ದಲ್ಲ ಅಂಚಿನ ಯುವ ವಿಭಾಗ ಹಿಡ್ದಲ್ಲ ಅಂಚ ಅದು ಪುನಗ ಮಾತೆರ್ಲ ನಿಖಲಿ ಕಾರ್ಯಕ್ರಮ ಪೂರ್ತಿ ಇತ್ತದು ಆಯ್ನ ಯಶಸ್ವಿ ಮಂತ್ ಕೊರಡೊಂದು ಸುರುಕಾದಕ್ಕೇನೊಂದು ಬಂದುಲೆ ಈ ಕಾರ್ಯಕ್ರಮದ ಇನಿತ ಈ ಸಭಾಧ್ಯಕ್ಷತೆಯನ್ನು ವಹಿಸೋನ್ನಾರು ನಮ್ಮ ಸಂಘದ ಅಧ್ಯಕ್ಷರು ಜಗನ್ನಾಥ ಚೌಟರ್ ಮಸ್ತ್ ಸಾಮಾಜಿಕವಾದ ಧಾರ್ಮಿಕವಾದ ಬ್ಯುಸಿ ಇತ್ತನಲ್ಲ ಹೊರವರ ಎಂಕ್ಲು ಎನ್ನಿವಮ್ಮೆರೆ ಇಂಚ ಈ ಸಮಯನ ಕೊರ್ಪೇರಿಂದು ಆಂಡ ನಮ್ಮ ಸಂಘದ ಮಿತ್ತದ ಪ್ರೀತಿ ದೀದು ಆರು ಈ ಸಂಘದ ಜವಾಬ್ದಾರಿನ ಭಾರಿ ಯಶಸ್ವಿ ಆದ ಭಾರಿ ಯೋಚನೆದ ಮುಖಾಂತರ ನನ್ನಲಾತ್ ಸಂಘಗೆ ನೆಕ್ಸ್ಟ್ ದ ಟೈಮೋಡು ಮುಲ್ಪಾತ್ ಕಾರ್ಯಕ್ರಮನ ಪಾಡೊಂದುಲ್ಲೇರು
ಇನ್ನಿತ ಈ ಯಶಸ್ವಿ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನ ನಮ್ಮ ಅಧ್ಯಕ್ಷರಾಯನ ಪ್ರೀತಿದ ಜಗನ್ನಾಥ್ ಚೌಟ್ರಿಗೆ ನಾನು ಮಾತೇರ್ನ ಪರವಾದ ಹೃದಯ ಜಿಂಜಿನ ಸೊಲ್ಮೇಲೆ ಸಲ್ಲಿಸವನ್ನುಲ್ಲೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮ ನಮಕ್ ಮುಖ್ಯ ಭಿನ್ನರಾದ ಬೈದಿನಾರು ನಮ್ಮ ದೂರದ ಮುಂಬೈಡ್ ಉದ್ಯಮಿ ಆದಿತ್ತನಲ್ಲ ಈ ಊರ್ದಾರ ಅನ್ಲ ನಮ್ಮ ಊರನ್ನು ಮರಪಂದೆ ಈ ಬಂಟ ಸಂಘಗೆ ಎನ್ನ ಸಹಕಾರ ಏಪಲ ಉಂಡು ಪಂಡೊಂದು ಸ್ಫೂರ್ತಿದಾಯಕವಾಯಿನ ಪಾತ್ರೆಲ್ಲ ನಮಕ್ ಪಂಡೇರು ಒಂಜಿ ಪಾತ್ರೆ ಉಂಡು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಪಂಡದು ನಮ್ಮ ಬೆಂದಿನೇತ ಒಂಜಿ ಜವಾಬ್ದಾರಿ ಉಂಡಿಗೆ ಮಾತ ಮನುಷ್ಯನಲ್ಲ ಎಂಚಿನ ಪಂಡ ನಮ್ಮ ದುಡಿಮೆದ ಒಂಜಿ ಪಾಲನ್ನು ಸಮಾಜದಕ್ಕೆ ಅರ್ಪಣೆ ಮಲ್ಪೊಡು ದಯಪಂಡ ನಮ್ಮ ಸಮಾಜ ಹಿಡ್ದು ದಾದಾಂಡ ಒಂಜಿ ರೀತಿಲಿ ಗಲಿಸದುಪ್ಪ ಅವು ನಮ್ಮ ಒಂಜಿ ಕರ್ತವ್ಯ ಅಂದ ಎನ್ನಿದೆ ಆ ರೀತಿದ ಭರವಸೆ ಎಲ್ಲ ನಮ್ಮ ಬಂಡ ಸಂಘಗೀತೆ ಕೊಡ್ತೇವೆ ಆರೇನಿ ವೇದಿಕೆ ನಮ್ಮ ಸನ್ಮಾನಲ್ಲ ಗೆತ್ತೊಂದು ಪ್ರೀತಿ ದೀದು ನಮ್ಮ ಮಿತ್ತು ಈ ಕಾರ್ಯಕ್ರಮ ಉಪಸ್ಥಿತರಿಲ್ಲರು ಇತ್ತೇರೆ ಅರೇಗಲ ಯಾನು ನಮ್ಮ ಸಂಘದ ಪರವಾದ ಬಾಲಕೃಷ್ಣ ಎಂ ರೈ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಪ್ಯಾಕ್ ಕಂಟೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ಅರೇಗಲ ಯಾನು ಸಂಘದ ಪರವಾದ ಅಂಚನೆ ಮಾತ ಬಂಟ ಬಂಧುಲ್ನ ಪರವಾದ ಸೋಲ್ಮೇಲ್ನ ಸಂಧಿಸಾವುದಿಲ್ಲ ಅಂಚನೆ ನನೋರಿ ಏನಿತ ಮುಖ್ಯ ಭಿನ್ನೆರು ನಮ್ಮ ಆತ್ಮೀಯರಾಯನ ಸುರೇಂದ್ರ ಬಿ ಕಮ್ಮಳಿ ಅಡ್ಡ್ಯಾರ ಗುತ್ತು ಮೇರ್ಲಾಂಚನೆ ಜೀವನಡೆ ನಮ್ಮ ಸಾಧನೆ ಎಂಚ ಮಲ್ಪೋಡು ಕಷ್ಟ ಹಿಡ್ದು ಎಂಚ ಮಿತ್ತು ಬತ್ತದ ಯಶಸ್ವಿ ಒಂಜಿ ಉದ್ಯಮಿ ಅವಡು ಪನ್ಪನೇನೆ ನಮ್ಮ ಸುರೇಂದ್ರ ಕಂಬಳಿಯರನ್ನ ತೂದು ನಮ್ಮ ಕಲ್ಪೆರೊಂಡು ಆರ್ಲ ಸಮಾಜಗ ಉವೇ ರೀತಿದ ನಮ್ಮ ಸಹಕಾರ ಬೋಡಿತ್ತನಲ್ಲ ಏಪಪೋಂಡಲ್ಲ ಸಮಾಜದೊಟ್ಟಿಗೆ ಉಪ್ಪುನ ವ್ಯಕ್ತಿ ಇನಿ ನಮಕ್ಲ ಏಪಲ ಈ ಬಣ್ಸಂಗ ಬಂಟ್ವಾಳಗ ನಮಕ್ ಏಪಲ ಸಹಕಾರ ಉಂಡು ಇನಿ ನಮಕಾರ ಭರವಸೆಲ್ಲ ಕೊಡ್ತೀರ ಅರೆಗಿಲ ಯಾನ ಸಂಘದ ಪರವಾದ ಅಂಚನೆ ಮಾತ ಬಂಟ ಬಾಂಧವನ ಪರವಾದ ಸೊಲ್ಮೇನೆ ಸಲ್ಲಿಸವನೊಲ್ಲೆ ಬಂದುಲೆ ಇನ್ನಿತ ಈ ಕಾರ್ಯಕ್ರಮ ನಮ್ಮ ವೇದಿಕೆಡು ಸಂಘದ ಉಪಾಧ್ಯಕ್ಷರುಳ್ಳರು ಅರೆಗಿಲ ಯಾನ್ ಪಂಡ ಸಮಯ ಮೀರ್ದಿನ ಐಕ್ಯಾನ ವಿವರಣೆ ಪಂಡೊಂದು ಪೋಂದು ಐತಪಾಳ್ವೇರೆ ನಮ್ಮ ಉಪಾಧ್ಯಕ್ಷರು ಅರೆಗಿಲ ಯಾನ್ ಸೊಲ್ಮೇಲೆ ಸಂಧಿಸವನೊಲ್ಲೆ ಅಂಚನೆ ನಮ್ಮ ಜತೆ ಕೋಶಾಧಿಕಾರಿ ಆಯ್ನ ನಮ್ಮ ಸಂಘದ ಶಿವಪ್ರಸಾದ್ ಅನ್ನೆಳ್ಳೇರು ಶಿವಪ್ರಸಾದ್ ಅರೆಗಿಲ ಯಾನ್ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮ ಜತೆ ಕೋಶಾಧಿಕಾರಿ ಆಯ್ನ ವಿದ್ಯಾ ಕೌಳ್ಳೇರು ಅರೆಗಿಲ ಯಾನ್ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಚನೆ ವೇದಿಕೆ ಉಪ್ಪುನ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಸುಜಾತ ಕೌಳ್ಳೇರು ಅರೆಗಿಲ ಧನ್ಯವಾದ ಕೊರೊಂದುಲ್ಲ ಅಂಚನೆ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರಾಯನ ಗೋಕುಲ್ ಭಂಡಾರ್ಲು ನಮ್ಮ ಒಟ್ಟಿಗೆ ವೇದಿಕೆ ಉಳ್ಳೇರು ಅರೆಗಿಲ ಯಾನೆ ಸೊಲ್ಮೇಲ್ ಸಲ್ಲಿಸೋದಿಲ್ಲ ಅಂಚನೆ ವೇದಿಕೆ ಉಪ್ಪುನ ನಮ್ಮ ಇನಿತ ಈ ಒಂಜಿ ಸಾಂಸ್ಕೃತಿಕ ಕಲಾ ವೈಭವ ಒಂಜಿ ಪುರ್ಲುಡೆ ಮೂಡ್ದು ಬರೋಡು ಇತ್ತನಂದಾಂಡ ಐಕ್ ಮುಖ್ಯ ಕಾರಣ ನಮ್ಮ ವೇದಿಕೆದ ಪಿರಾವುಡು ಪಿನ ಮಾತ ವಲಯದ ಅಧ್ಯಕ್ಷರನಾಕಿಲ್ಲ ಅಂಚೆನಾಕಿಲ್ಲ ಪದಾಧಿಕಾರಿಗಳು ತಂಡದಾಕಿಲ್ಲ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಅವಡಂದಾಂಡ ಐತ ಪಿರಾವುಡು ಮಸ್ತ್ ಭಂಗ ಬರ್ತದೆ ಆ ಪ್ರಾಕ್ಟೀಸ್ ಮಾಡ್ತದೆ ಆ ತಂಡನಿನಿ ಇಡೇ ಯಶಸ್ವಿ ಆದ ಕೊನ್ನರ ಕಾರಣ ಏನ ಮಾತ ವಲಯ ಅಧ್ಯಕ್ಷರನಾಗಲಿ ವೇದಿಕೆದ ಪಿರಾವು ಕುಲಿದೇರೆ ಆಗಲೇ ಪೂರ ಒಂಜೇ ಪಾತ್ರಗಳು ನಮ್ಮ ಸಂಘದ ಪರವಾದ ಅಂಚನೆ ನಿಖಿಲ ಮಾತನ ಪರವಾದ ಸೊಲ್ಮೇಲೆ ಸಲ್ಲಿಸೋದಿಲ್ಲ ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಈ ಪೊರ್ಲುದ ನಮ್ಮ ಕಾರ್ಯಕ್ರಮ ನಮ್ಮ ಕೋರ್ ಕಮಿಟಿದ ಸದಸ್ಯರನ್ನಾಗಲಿ ವೇದಿಕೆದ ಎದುರುಡುಳ್ಳೇರು ಅಂಚನೆ ನಮ್ಮ ಮಾಜಿ ಅಧ್ಯಕ್ಷರನ್ನಾಗಲಿ ಪುದರ್ ವೇಕಣ್ಣೆ ಅಂಚನೆ ಮಾತ ನಮ್ಮ ಅಧ್ಯಕ್ಷರನ್ನಾಗಲಿ ಎದುರುಡು ಕುಳ್ಳುದೇರು ನಿಖಿಲೆಗಿಲ ಯಾನ ಎಂಕಲ ಸಂಘದ ಪರವಾದ ಅಂಚ ಮಾತ ಬಂಟರ್ನ ಪರವಾದ ಸೊಲ್ಮೆನೆ ಸಲ್ಲಿಸೋದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಅವಡಂದಾಂಡ ಈ ಕಾರ್ಯಕ್ರಮಕ್ಕೆ ಸಹಾಯ ಮಲ್ತಿನ ಮಹಾದಾನಿಲು ಇತ್ತ ವೇದಿಕೆಯಲ್ಲಿ ನಮ್ಮ ಆಕಲಿಗೆ ಧನ್ಯವಾದ ಕೊರಿಯ ಅಂಚನೆ ಮಲ್ಲದಾನಿಲು ಅಂಚನೆ ಎಲ್ಲಿಯ ಸಹಾಯ ಮಲ್ತಿನ ಹಾಕಲಿಲ್ಲ ಮಾತರೆಲ್ಲ ಪುದರ್ಪಣಂದೆ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ನಿಖಿಲ ಪೂರ ಸಹಕಾರ ಇರ್ತದೆ ಪೊರ್ಲುಡೆ ಯಶಸ್ವಿ ಆನಂದ ಪಂಡ್ರೆ ಹೆಂಗೆ ಸಂತೋಷ ಹಾಕೊಂಡು ನಿಖಿಲೆ ಮಾತರೆಗಳ ಸಂಘದ ಪರವಾದ ಯಾನು ಸೊಲ್ಮೇನೆ ಸಲ್ಲಿಸೋದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮ ಒಂಜಿ ಪೊರ್ಲುಡೆ ನಿರೂಪಣೆ ಮಲ್ತಿನ ಬಾಲಕೃಷ್ಣ ಅಣ್ಣೆ ಬಾಲಕೃಷ್ಣ ಅಲ್ಲ ಕೊಡಾಜೆ ಆರು ನಮ್ಮ ಒಂಜಿ ಸಮಾಜದ ಹೆಮ್ಮೆ ಅಂತ ಪನೋಲಿ ಒವೇ ಕಾರ್ಯಕ್ರಮ ಕೊರ್ನ ಏನೊಂಜಿ ಬಾರಿ ಪೊರ್ಲುಡೆ ಆ ನಿರೂಪಣೆ ಮಲ್ತದೆ ಕೊರ್ಪಿನಾರು ಇನ್ನು ಇಡೀ ದಿನ ಆ ಕಾರ್ಯಕ್ರಮದ ಪಿರಾವಡಿ ಇರ್ತದೆ ಈ ಕಾರ್ಯಕ್ರಮನ ಪೊರ್ಲು ಮಂತು ಕೊರಿಯರು ಅಣ್ಣ ಇರೆಗ್ಲ ಸಂಘದ ಪರವಾದ ಅಂಚನೆ ಮಾತ ಬಂಟ ಬಾಂಧವ್ಯನ ಪರವಾದ ಸೊಲ್ಮೇಲೆ ಸಲ್ಲಿಸೋದಿಲ್ಲ
ಅಂಚನೆ ಈ ಸಾಂಸ್ಕೃತಿಕ ಪಂಥದ ನಿರೂಪಣೆ ಮಲ್ತಿನ ನಿಖಿಲ್ ಶೆಟ್ಟಿ ಬೊಕ್ಕ ನಮಿತಾ ಆಂತರ್ಯ ಶೆಟ್ಟಿ ಇನಿತ ಈ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡೆ ನಿಖಿಲೆ ನಡಪಾದ ಕೊರಿಯರು ನಿಖಿಲೆಗಳ ಸಂಘದ ಪರವಾದ ಅಂಚನೆ ಮಾತ ಬಂಟ ಬಾಂಧವನ ಪರವಾದ ಸೊಲ್ಮೇಲೆ ಸಲ್ಲಿಸವನುಲ್ಲೆ ಈ ಕಾರ್ಯಕ್ರಮದ ಪೊರ್ಲುದ ಸೌಂಡದ ವ್ಯವಸ್ಥೆ ಮಲ್ತಿನ ಅಂಚನೆ ದೃಶ್ಯ ಮಾಧ್ಯಮ ಅಂಚನೆ ನಮ್ಮ ಫೋಟೋಗ್ರಾಫರ್ ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಮಾತರಿಗೆಲ್ಲ ಒಂಜೇ ಪಾತ್ರೆಡು ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಸಹಕಾರ ಮಲ್ತಿನ ನಿಖಿಲೆ ಪೂರ ಸೊಲ್ಮೇಲೆ ಸಲ್ಲಿಸವನುಲ್ಲೆ ಮುಖ್ಯವಾದ ಈ ಕಾರ್ಯಕ್ರಮ ನಮ್ಮ ಎದುರುಡು ತುಯ್ಯರೆ ಮಸ್ತ್ ನಮಗೆ ಪೊರ್ಲಾಪ ನಾನು ಆ ಕಾರ್ಯಕ್ರಮದ ಪಿರಾವುಡ್ ಇತ್ತೊಂದು ಆ ಕಾರ್ಯಕ್ರಮನ ಒಂಜಿ ಚೂರ್ಲ ತೂವಂದೆ ಆ ಕಾರ್ಯಕ್ರಮದ ಯಶಸ್ವಿಗೆ ಅದು ಬೆಂದಿನ ನಮ್ಮ ವೇದಿಕೆ ತಿರ್ತುಪ್ಪು ವೇದಿಕೆದ ಪಿರಾವುಡ್ ಉಪ್ಪು ಒಣಸ್ತೌಲ್ ಉಪ್ಪು ಊಟೋಪಚಾರ ಪೂರ ವ್ಯವಸ್ಥೆಯನ್ನು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ತಿನ ಮಾತ ಸಮಿತಿದಾಗಲಿಗಿಲ್ಲ ಆಕಲ ಪುದರ್ ಪಂಡ್ರೆ ಪೋಣನ ನಮ್ಮ ಮಸ್ತ್ ಜನ ಉಲ್ಲೇರೈತ ಪಿರಾವುಡು ಆ ಮಾತೆರೆಗಳ ಒಂಜೇ ಪಾತ್ರೆಡು ಯಾನು ನಮ್ಮ ಬಂಟರ ಸಂಘದ ಪರವಾದ ಅಂಚೆ ಮಾತ ಬಂಟ ಬಾಂಧವರ ಪರವಾದಾಗಲಿಗೆ ಸೊಲ್ಮೇಲೆ ಸಲ್ಲಿಸವನುಲ್ಲೆ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯವಾದ ಈ ಕಾರ್ಯಕ್ರಮನೇ ಇಡೀ ವಿಶ್ವಾದ್ಯಂತ ಪ್ರಚಾರ ಮಲ್ಪರೆ ನಮಕ್ ಇನಿ ದೃಶ್ಯ ಮಾಧ್ಯಮದ ಮುಖಾಂತರ ನೇರ ಪ್ರಸಾರ ಮಲ್ಪಿನ ನಮ್ಮ ಕುಡ್ಲ ಚಾನಲ್ದಾಗಲಿಗೆ ಅಕಲೆಗಳ ಯಾನ ಈ ಕಾರ್ಯಕ್ರಮಗೆ ಈ ನಿರಂತರ ನಿರ್ವಹಣೆ ಮಲ್ತಿನಿಗೆ ಅಕಲೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಈ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳು ಈ ಕಾರ್ಯಕ್ರಮದ ಪಿರಾವುಡು ನಿಖಿಲ್ನ ಸಹಕಾರ ಮಸ್ತುಂಡು ಯುವ ವಿಭಾಗದ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿಗಳು ನಿಖಿಲ್ನ ಸಹಕಾರ ಮಸ್ತುಂಡು ನಿಖಿಲೆ ಮಾತೆರೆಗಳ ಒಂಜೇ ಪಾತ್ರೆಡು ಈ ಸಂಘದ ಪರವಾದ ಅಂಚನೆ ಮಾತ ಬಂಟ ಬಂಧುಲ್ನ ಪರವಾದ ಸೊಲ್ಮೇಲೆ ಸಲ್ಲಿಸೋದಿಲ್ಲ ಬೊಕ್ಕ ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್ ಬನ್ಲಕ್ಕನೆ ನಮ್ಮ ಸಂಘದ ಈ ಇಡೀ ಒಂಜಿ ಕಾರ್ಯಕ್ರಮದ ರಾತ್ರಿ ಪಗೆಲ್ ನಿದ್ರೆ ಇಜ್ಜಂದೆ ನೇತ ಪಿರೋಡು ಬೆನೊಂದಿತ್ತಿನ ನಮ್ಮ ಮ್ಯಾನೇಜರ್ ಬಾಲಕೃಷ್ಣನ್ನೇ ಅಂಚನೆ ನಮ್ಮ ಹರ್ಷಿತ್ ಬೊಕ್ಕ ಗುರುಪ್ರಸಾದ್ ಬೊಕ್ಕ ಮುಲ್ಪದ ಸಿಬ್ಬಂದಿ ಬಸವಾದ ಮಾತಿರಲ್ಲ ಅಕಲ ಇಲ್ಲದ ಕಾರ್ಯಕ್ರಮ ಬಂದದ್ದು ಏಪಲ ಈ ಕಾರ್ಯಕ್ರಮ ಪ್ರೀತಿದಿದ್ದು ಅಕಲೆ ಕೆಲಸ ಮಲ್ಪಿರ ಅಕಲೆಗಳ ಸಂಘದ ಪರವಾದ ಅಂಚನೆ ಮಾತ ನಮ್ಮ ಬಂಟ್ರ ಸಮಾಜದ ಪರವಾದ ಸೊಲ್ಮೇಲೆ ಸಲ್ಲಿಸ ಒಂದು ಬಂದುಲೆ ಏರ್ನಾಂಡ ಇನಿ ಉಪಸ್ಥಿತರು ಪುನಃ ಮಾತೃ ಸಂಘದ ಪದಾಧಿಕಾರಿಗಳು ನಮ್ಮ ದುಂಬುಲ್ಲೇರು ಕೋರ್ ಸಮಿತಿದ ಪದಾಧಿಕಾರಿಗಳು ಉಳ್ಳೇರು ಹಿರಿಯರು ಮಸ್ತ್ ಗಣ್ಯರು ನಮ್ಮ ಎದುರುಳ್ಳೇರು ನಿಖಿಲ್ ಇಡೀ ದಿನ ಈ ಕಾರ್ಯಕ್ರಮ ಕುಲ್ಲುದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡನ್ನ ಅನ್ನ ಪ್ರೇಕ್ಷಕರೇ ಮುಖ್ಯ ನಿಖಿಲ್ ಕುಲ್ಲುದು ಬಾರಿ ಪೊರ್ಲುಡೆ ಪ್ರೋತ್ಸಾಹ ಮಲ್ದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ದು ಕೋರಿಯಾರು ನಿಖಿಲೆಗೆ ಪೂರೈರಿಗಿಲ್ಲ ಒಂಜೇ ಪಾತ್ರೆಡಿ ಯಾನೆ ಸೊಲ್ಮೇಲೆ ಸಂದಿಸ ಒಂದು ನನ್ನ ದುಂಬು ನಡಪಿನ ಕಾರ್ಯಕ್ರಮಕ್ಕೆಲ್ಲ ಪೂರ್ಣ ಇತ್ತದು ಯಶಸ್ವಿ ಮಲ್ತೆ ಕೊರಡು ಒಂದು ಕೇನೊಂದು ಏರ್ನಾಳ ಪುದಾರಿ ಬುಡ್ದು ಬೋದಿತ್ತನ ಎನ್ನ ಕ್ಷಮೆ ಮಲ್ಪೋಡು ಒಂದು ಕೇನೊಂದು ನಿಖಿಲೆಗೆ ಮಾತೆರೆಗಿಲ್ಲ ನನ್ನವರ ಸೊಲ್ಮೆ ಸಲ್ಲಿಸ ಒಂದು ಎನ್ನ ರೆಡ್ಡಿ ಪಾತ್ರೆ ಮುಕ್ತಾಯ ಮಲ್ಪ ಸೊಲ್ಮೇಲು ಲೊಕೇಶನ್ನ ಬೈದಿನ ಬಿನ್ನೆರೆಗೆ ಬಾರಿ ಪೊರ್ಲೊಡೆ ಸೊಲ್ಮೆ ಸಂದಾಯ ಮಂತೇರು ಈರ್ನಲ ಸಹಕಾರನು ಈ ಪೊರ್ತುಡು ಗುರುತಿಸ ಒಂದು ಈರೆಗಲ ಸೊಲ್ಮೆ ಸಂದಾಯ ತಮ್ಮಂತೊಂದಿಲ್ಲ ಇನ್ನಿತ ನಮ್ಮ ಸಂಘದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯನಂಚಿನ ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗುತ್ತು ಮೇರ್ಬತ್ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅವ್ರನ್ನ ಉಪಸ್ಥಿತಿನ ಗೌರವಿಸ ಒಂದಿಲ್ಲ ಅಂಚನೆ ನಮ್ಮ ಸಂಘದಾರೆ ಆದಿಪುನಂಚಿನ ಶ್ರೀ ದುರ್ಗಾ ಫೆಸಿಲಿಟೀಸ್ ಆ್ಯಂಡ್ ಮ್ಯಾನೇಜ್ಮೆಂಟ್ ನೆತ್ತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಸಚ್ಚಿದಾನಂದ ಶೆಟ್ಟಿ ಬೊಂಡಾಲ ಮೇರ್ನ ಉಪಸ್ಥಿತಿನ ಗುರುತಿಸ ಒಂದು ಗೌರವಿಸ ಒಂದಿಲ್ಲ ಅಂಚನೆ ನಮ್ಮ ಕರಿನ ವಾರ್ಷಿಕ ಕ್ರೀಡಾಕೂಟಗೆ ಮುಖ್ಯ ಅತಿಥಿಯಾದ ಬೈದಿನಂಚಿನ ಉದ್ಯಮಿ ಕಂಬಳ ಕ್ಷೇತ್ರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಂಚಿನ ಶ್ರೀಯುತ ಉಮೇಶ್ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ ಮೇರ್ನ ಉಪಸ್ಥಿತಿನ ಗೌರವಿಸ ಒಂದು ಗುರುತಿಸ ಒಂದು ಬೈದಿನಂಚಿನ ಮಾತ ಬಂಧುಲೆನ ಉಪಸ್ಥಿತಿನ ಗೌರವಿಸ ಒಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಕಾನೇರ್ದು ಈತನೇಟ ಬ್ಯಾಕ್ ಸ್ಟೇಜ್ಡ್ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರ ನಕಲು ಮಲ್ಲ ಮಟ್ಟದ ಬೇಲೆ ಬೆಂತೇರೆ ಅಕಲೊಟ್ಟಿಗೆ ಮೂಜಿ ಜನ ಜೋಕುಲು ನಿರಂತರವಾದ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ದೇರು ಬಾಂಧವಿ ಶೆಟ್ಟಿ ಅನನ್ಯ ಶೆಟ್ಟಿ ಋತ್ವಿ ರೈ ಈ ಮೂಜಿ ಜನ ಜೋಕುಲೆಗಿಲ್ಲ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತಮಂತೊಂದು ಅಧ್ಯಕ್ಷರನ್ನ ಅನುಮತಿ ದೊಟ್ಟುಗೂ ನನ್ನ ದುಂಬದ ಕಾರ್ಯಕ್ರಮಕ್ಕೆ ಈ ಕಾರ್ಯಕ್ರಮನ ಇಡೆಗೆ ಕೈದು ಮಂತೊಂದಲ್ಲ
ಪ್ರೀತಿದ ಬಂಧುಲೆ, ನಮ್ಮ ಸಂಘದ ಕಾರ್ಯದರ್ಶಿ ಸದಾನಂದ ಆಳ್ವ ಕಂಪ ಮೇರೆ ಇನ್ನಿತ ಕಾರ್ಯಕ್ರಮ ಅನುಪಸ್ಥಿತಿ ಉಪಸ್ಥಿತಿ ಇದ್ದೀರಿ. ದೂರದ ಜರ್ಮನಿಡ್ ಅನ್ನ ಜೋಕುಲು ಅಲ್ಪ ವೃತ್ತಿ ಮಂತೊಂದಿಪ್ಪುನೇರ್ದಾದು ಅವಳು ಇಪ್ಪುನ ಕಾರಣ ನಮ್ಮ ಈ ಕಾರ್ಯಕ್ರಮ ಭಾಗವಹಿಸ್ಯಾರ ಆತಜಿ. ಈ ವರ್ಷ ಶುರುವಾಯಿನ ದಿನ ಮುಟ್ಟಲ ಮಾತ ಕಾರ್ಯಕ್ರಮಡ್ಲ ಬಾರಿ ಪೊರ್ಲುಡೆನ ಅರ್ನ ಜವಾಬ್ದಾರಿ ನಿರ್ವಹಣೆ ಮಂತೊಂದು ಸಂಘಗೆ ಸಹಕಾರ ಮಂತೊಂದು ಬೈದನಾರು ಆರ್ನ ಅನುಪಸ್ಥಿತಿಡ್ ಅರೆನ್ನ ಗುರುತಿಸ ಒಂದು ಗುರು ಈತೆ ಈ ಸ್ಟೇಜ್ ಸ್ಕ್ರೀನ್ ತೀರ್ಥ ಬರ್ಪುಂಡು ಸ್ಟೇಜ್ ಬಂದಾಪುಂಡು ಕಾರ್ಯಕ್ರಮ ಮುಂದುವರಿಯುಂಡು. ಯುವ ವಿಭಾಗದ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲೆ ಪನ್ಪುನಂಚಿನ ವಿಶೇಷವಾಯಿನ ಕಿರು ಪ್ರಹಸನ ಈ ಕಲಾವೇದಿಕೆ ನಡತು ಬರ್ರೆಂಡು. ಐರ್ದು ಬೊಕ್ಕ ಮಹಿಳಾ ವಿಭಾಗದಕ್ಲಿನ ಅಳಿಯ ಕಟ್ಟು ಪನ್ಪುನಂಚಿನ ಒಂದು ಕಿರು ಪ್ರಹಸನಲ ಈ ಕಲಾವೇದಿಕೆ ನಡತು ಬರ್ರೆಂಡು. ಅಕೇರಿಗೆ ನಮ್ಮ ಬಂಟೆರೆ ಕಲಾಪಂಥದ ಬಹುಮಾನ ವಿತರಣೆಲ ನಡತು ಬರ್ರೆಂಡು. ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ ಕಲಾಭಿಮಾನಿಲು ಸಮಾಜ ಬಾಂಧವರು ಉಪಸ್ಥಿತಿ ಇತ್ತೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕ್ಲೊಟ್ಟಿ ಕೈ ಜೋಡಿಸೋಡ್ ಪಂದು ನಿಕಲ್ಡ ಭಿನ್ನೈಕೆ ಮಂತೊಂದುಲ್ಲ. ಚಾಪರ್ರೆ ಪೋಯಿನಕಲು ಜಿಂಜ ಕಡೆಸಾರ ಬಲ್ಲಿ ಬೇಗ ಬೇಗ ಚಾಪರ್ದು ಸಭಾಂಗಣ ಬತ್ತದು ಸೇರನೋಡು ಕೆಲವೇ ಪೊರ್ತುಡು ನನ್ನ ದೊಂಬದ ಕಾರ್ಯಕ್ರಮ ಶುರುವಾಪುಡು. ಯುವ ವಿಭಾಗದಕ್ಕೆಲ್ಲ ಕಿರು ಪ್ರಹಸನ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಪನ್ಪುರಂಚಿನ ವಿಶಿಷ್ಟ ಕಾರ್ಯಕ್ರಮ ಈ ಕಲಾವೇದಿಕೆ ನಡೆದು ಬರ್ಪುಡು. ಕಲಾಭಿಮಾನಿ ಬಂಧುಲಾಯನ ನಿಖಲ್ ಮಾತೆಲ್ಲ ಸಭಾಂಗಣೋಡು ಹೆಚ್ಚಿನ ಸಂಖ್ಯೆಡು ಸೇರನೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ತೀರ್ಥ ಚಾಪರೊಂದಿಪ್ಪನಕಲು ಬೇಗ ಬೇಗ ಚಾಪರ್ದು ಮಿತ್ತು ಬತ್ತದು ಸಭಾಂಗಣಡು ಕುಲ್ಲೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ.
ಆತ್ಮೀಯ ಕಲಾಭಿಮಾನಿ ಬಂಧುಗಳೇ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಯುವ ವಿಭಾಗದ ವತಿರ್ದು ಈತೆ ಈ ಕಲಾವೇದಿಕೆಡು ಗೊತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಪನ್ಪುನಂಚಿನ ಕಾರ್ಯಕ್ರಮ ಶುರುವಾಗುಂಡು. ಬೈದನಂಚಿನ ಕಲಾಭಿಮಾನಿ ಬಂಧುಲು ಸಮಾಜ ಬಾಂಧವ್ಯರು ಮಾತೆರ್ಲ ಸಭಾಂಗ ನಡಬತ್ತದು ಆಸಿನ್ ರಾವುಡ್ ಪಂದು ಭಿನ್ನೈಕ್ಯ ಮಂತೊಂದುಲ್ಲ. ಕೇವಲ 20 ನಿಮಿಷದ ಕಾರ್ಯಕ್ರಮ. ಯುವ ವಿಭಾಗದ ಕಿರು ಪ್ರಹಸನ ಐದು ಬೊಕ್ಕ ಮಹಿಳಾ ವಿಭಾಗದ ಕಿರು ಪ್ರಹಸನ ಈ ವೇದಿಕೆಡು ನಡತು ಬರ್ರೆಂಡು ಅಳಿಯಕಟ್ಟು ಪನ್ಪುನಂಚಿನ ವಿಚಾರದೊಟ್ಟಿಗೆ ಮಹಿಳಾ ವಿಭಾಗದ ಕಿರು ಪ್ರಹಸನ ಈ ಕಲಾವೇದಿಕೆಡು ನಡತು ಬರ್ರೆಂಡು ಬೈದನಂಚಿನ ಕಲಾಭಿಮಾನಿ ಬಂಧುಲು ಮಾತೆರ್ಲ ಸಭಾಂಗ ನಡಬತ್ತದು ಸೇರನೋಡು ಪಂದು ನಿಗಳ ಭಿನ್ನೈಕ್ಯ ಮಂತೊಂದುಲ್ಲ. ಮಂತ್ರಾಲಯದ ಕರುಣೆಯ ಮಂದಾರ, ಭಕ್ತರ ಬಾಳಿಗೆ ನೀವೇ ಆಧಾರ, ಮನದ ಬಿರುಕಿಗೆ ಅಮೃತ ಉಪಚಾರ, ಕರ್ಮದ ಉಡುಪನು ನೇಯುವ ನೇಕಾರ, ನಂದನ ವದನ ಮಂಗಳ ಚರಣ ಅರಸಿ ಬಂದೆವು ದುರಿತ ನಿವಾರಣ. ಹೇ ರಾಯರಿದ್ದಾರೆ, ಎಲ್ಲೆಡೆ ರಾಯರಿದ್ದಾರೆ, ರಾಯರಿದ್ದಾರೆ, ಎಲ್ಲವ ನೋಡುತ್ತಿದ್ದಾರೆ. ಬಂದೆವು ಗುರುವೇ ಬೃಂದಾವನಕ್ಕೆ, ತನು ಮನ ತಂದು ಅರ್ಪಿಸಿದೆವು ನಿಮಗೆ. ಅರಿತು ಅರಿಯದೆ ಮಾಡಿದ ತಪ್ಪುಗಳ ಮನ್ನಿಸಿ ತೋರಿರಿ ಸನ್ಮಾರ್ಗವ ನಮಗೆ. ಗತಿಸಿದ ಕರ್ಮದ ಕಟ್ಟನು ಬಿಡಿಸೋ, ಬರುವ ಭವದ ಭೀತಿಯ ಅಳಿಸೋ, ಭಕ್ತರ ಭಾಗ್ಯದ ಕಲ್ಪ ವೃಕ್ಷ ನೀವೇ. ರಾಯರಿದ್ದಾರೆ, ಶ್ರೀ ಗುರು ರಾಯರಿದ್ದಾರೆ, ರಾಯರಿದ್ದಾರೆ, ಸಕಲವ ಸಲಹುತ್ತಿದ್ದಾರೆ.
ಮದ್ಮಲೆ ಮದಿಮಾಲೆ ಎಲ್ಲೆದ ಮದಿಮಾಲೆ ಮದ್ಮಲೆ ಮದಿಮಾಲೆ ಎಲ್ಲೆದ ಮದಿಮಾಲೆ 1 2 3 4 ಮದಿಮಾಲೆ ಮದಿಮಾಲೆ ಎಲ್ಲೆದ ಮದಿಮಾಲೆ ಮದ್ಮೇದ ಮನದಾಲಿ ಮುಳುತುರ್ಕ ಪೋವಲೆ ಮುಳುತುರ್ಕ ಪೋವಲೆ ಮುಳುತುರ್ಕ ಪೋವಲೆ 1 2 3 4 ಚಂಡಿ ಚಂಡಿ ಆಟ ಪುಂಡೆ ಕಂಡಿದಲ್ಪ ಬಲದ ಪುಂಡೆ ಚಂಡಿ ಚಂಡಿ ಆಟ ಪುಂಡೆ ಕಂಡಿದಲ್ಪ ಬಲದ ಪುಂಡೆ ಬೆಚ್ಚ ನೀರು ದೋಸೆ ಕೊಟ್ಟೆ ತಿಂದದು ಮುಗಿಪುದೆ ಈ ತಿಂದದು ಮುಗಿಪುದೆ ಈ ತಿಂದದು ಮುಗಿಪುದೆ 1 2 3 4 ಕೋಗಿಲೆ ಕೂಗಿದೆ ಯಾಕಂತೀಯ ನಿನ್ನ ಕೇಳಿದೆ ಏನಂತೀಯ ಕೋಗಿಲೆ ಕೂಗಿದೆ ಯಾಕಂತೀಯ ನಿನ್ನ ಕೇಳಿದೆ ಏನಂತೀಯ ಪ್ರೀತಿ ಬಂತು ಅದಕ್ಕೀಗ ಅದರಿಂದ ಹೊಸ ರಾಗ ಹೇಳಿದೆ ಏನಂತೀಯ ಸುಖವಾಗಿದೆ ಹೂ ಅಂತೀಯ ಕೋಗಿಲೆ ಕೂಗಿದೆ ಯಾಕಂತೀಯ ನಗುವಂತೆ ನಿನ್ನ ನುಡಿಯೂ ಹಾಡಂತೆ
ಬದುಕಿನ ಅನುಕ್ಷಣ ನಮಗೆ ಸಂತೋಷವೇ ನಿನ್ನ ನಗುವಂತೆ ನಿನ್ನ ನುಡಿಯೂ ಹಾಡಂತೆ ಬದುಕಿನ ಅನುಕ್ಷಣ ನಮಗೆ ಸಂತೋಷವೇ ನಿನ್ನ ನಗುವಂತೆ ನಿನ್ನ ನುಡಿಯೂ ಹಾಡಂತೆ
ಕಿರುಪ್ರಹಸನ ಈತೆ ಈ ಕಲಾವೇದಿಕೆಡು ಶುರುವಾಗುಂಡು. ಕಲಾಭಿಮಾನಿ ಬಂಧುಲು ಮಾತೆಲ್ಲ ಕಲಾವೇದಿಕೆದ ಎದುರು ಬತ್ತು ಸೇರನ್ನು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಸಭಾಂಗಣದ ಪಿದೈ ಪುನಂಚಿನ ಮಾತ ಕಲಾಭಿಮಾನಿ ಬಂಧುಲು ಸಮಾಜ ಬಾಂಧವರು ಸಭಾಂಗಣ ಅತಿ ಹೆಚ್ಚಿನ ಸಂಖ್ಯೆಡು ಸೇರೊಂದು ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಯುವ ವಿಭಾಗದ ಕಲ್ನ ಕಿರುಪ್ರಹಸನ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲೆ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕರಿಸೋಡು ಬಂದು ವಿನಯಕ್ಕೆ ಮಂತೊಂದುಲ್ಲ. ಈತೆ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲೆ ರಾಮಣ್ಣ ಶೆಟ್ಟಿ ಬೊಕ್ಕ ರತ್ನ ಶೆಟ್ಟಿ ದಂಪತಿಲ್ನ ಗುತ್ತುದ ಇಲ್ಲೊಂದು ಅಕ್ಲೆಗ್ ರಡ್ಡು ಜೋಕುಲು ಐಟ್ ಒರಿ ಅಮೆರಿಕಡು ಕಲ್ತದು ಬೇತೆ ಜಾತಿದ ಪೊಣ್ಣನು ಮದುವೆ ಅದು ರಡ್ಡು ಜೋಕುಲ್ನೊಟ್ಟಿಗೆ ಅಲ್ಪನೆ ಉಲ್ಲೆ ಕುಡರಿ ಮಗೆ ಇಲ್ಲದ ದೈವದ ಚಾಕರಿ ತೋಟದ ಬೇಲೆ ಮಲ್ತೊಂದು ಮದುವೆ ಅವರ ಪೊಣ್ಣು ತಿಕ್ಕಂದೆ ಇಲ್ಲಡೆ ಉಲ್ಲೆ ಇಂಚೆನೆ ದುಂಬು ಪೋಂದು ಪುನಗ ಆನಿ ಆತು ಪಂಡೆ ಚೂರು ಎಡ್ಡೆ ಮಲ್ತು ಕಲ್ಪು ಎನ್ನ ಪಾತೆರ ಕೇಂಡಿಜ ಇನಿತುಲ ಒಂಜಿ ಕೊಟ್ಟಿಟ್ಟು ಪೊಣ್ಣು ಕೊರ್ಪು ಜೇರ ಮಾರ ನಿಕ್ ಇಡೀ ಊರು ಪಣೊಂದುಂಡು ಗುತ್ತುದ ಇಲ್ಲದ ರಾಮಣ್ಣ ಶೆಟ್ಟರ ಮಲ್ಲಮಗೆ ಮದಿಮೆ ಅವಂದೆ ಒರಿದೆ ಇಲ್ಲೇ ಆಯ್ದು ದುಂಬು ಮದಿಮೆ ಅದು ಅಮೆರಿಕಡು ಉಲ್ಲೆ ಬಂದು ಇರೇಗ ಆಯ್ಗೊಂಜಿ ನಿರ್ಜಿಂಡ ಆಯ್ನ ಮದಿಮೆದ ವಿಷಯ ಪಂಡಿಜಿಂಡ ದಿನಾನೇ ದುಂಪು ಜಾಂದ್ ಅದೇ ಬೊಕ್ಕ ದಾದ ಆಯ್ತುಲ ಆಯ್ ರಾಹುಲು ಯಾನು ಏತ್ ಕಲ್ಪಾಯನ ಆತಿ ಎಡ್ಡೆ ಕಲ್ತಿ ಎಡ್ಡೆ ಬೇಲೆ ಲಾಂಡ್ ಆಯ್ ಇಷ್ಟ ಮಲ್ದಿನ ಪೊಣ್ಣನು ಮದಿಮೆಲಾದ ಅಮೆರಿಕಡು ಸೆಟ್ಲ್ ಆತಿ ಜಾತಿ ಬೋಲಾವಾಡು ಎಂಕೊಂಜಿ ಗೌರವ ಕಾಣತಿ ಜನ ನಿಮ್ಮನೆ ಎದುರು ఆయన ಪುಗಾರ್ದು ಬಾತಿರುವಾರು ಅತ ಎತೋ ಜನ ಬಂದ್ಪೆರು ಗುತ್ತುದಿಲ್ಲದ ರಾಮಣ್ಣ ಶೆಟ್ರನ ಎಲ್ಲೆ ಮಗೆ ಪಲೆಯರ್ದು ಮದ್ಮೆ ಅದು ಪರ ಉರುಡುಲ್ಲೇ ಬಂದು ಎತೋ ಜನ ಐಕ ಕೋಂಗಿ ಕಟ್ಟುವೇರು ಕಲ್ತಿನ ಜೋಕ್ಲೆಗೆ ನಮ್ಮ ಪನಿಯರೇ ಆಪುಂಡಪನು ಅಂಚ ರಾಮಣ್ಣ ಶೆಟ್ರನ ಮಗೆ ಅಮೆರಿಕಾಡು ಬೊಡೆದು ಜೋಕ್ಲು ನೊಟ್ಟಿಗೆ ಉಲ್ಲೆಗೆ ಬಂದು ಪುಗಾರ್ ನಕಲ ಏತು ಜನ ಬೋಡು ಅತ್ ಎಂಕ ಬುದ್ಧಿ ಪನ್ಪಾತ ಇಂಬೆನ ಮಗೆನ ಅತ್ತು ಮುಲ್ತ ಬೇಲೆದಾಯನ ಯಪ್ಪ ಆಯನ ಏಸ ತುಲಗೆ ಏರ್ಲ ಬನ್ನಗ ಎಂಕ ನಾಚಿಗೆ ಆಪುಂಡು ಆಗೊಂತೆ ಪನ್ ಅತ್ತೆ ಇಂಬೆಲ್ಲ ಆಯ್ಲಕ್ಕನೆ ಕಲ್ತದಂಡ ಮುಲ್ಪದ ತೋಟದ ದೈವದ ಚಾಕರಿ ಕಂಬುಲದ ಎರುಕ್ಲೇನ ಚಾಕರಿ ಏರ್ ಮಲ್ಪುನಿ ಇತ್ತೆ ಆಯಿ ಇತ್ತಿನಿಟ್ಟು ಗೊತ್ತಾಪುಜಿ
ಇರೆಗ್ ತೀರುಂಡವನ್ಲೆ ಅಂಚ ಪಂದ್ ಆಯಗ ಮದಿಮೆ ಆತಜಿ ಪಂದ್ ಎಂಕಲ ಮನಸ್ಸು ಬೇಜಾರುಂಡು ದಾದ ಮಲ್ಪುನಿ ಪೂರ ದೈವ ಇಚ್ಛೆ ಚಾಪರ್ಲೆ ಪಪ್ಪ ಇರ್ ಎನ್ನ ಬಗ್ಗೆ ಯೋಚನೆ ಮಲ್ಪಚ್ಚಿ ಎಂಕಿ ಎಲ್ಲ ಪೊನ್ನು ಕೊರ್ಪು ಜೇರು ಅತ್ತು ಮದ್ಮೆ ಆತಜಿ ಪಂದ್ ಇಂಕ್ ವಾ ಬೇಜಾರ್ಲ ಇಜ್ಜಿ ಏನನ್ ಬುಡ್ದು ಎನ್ನ ಮೆಗ್ಗೆ ಮದ್ಮೆ ಆತ ಪಂದಲ್ಲ ಇಂಕ್ ಬೇಜಾರ್ ಇಜ್ಜಿ ಅಂಡ ಅವೇ ವಿಷಯದ ಬಗ್ಗೆ ಪಾತಿರ್ದು ಚಿತ್ರಹಿಂಸೆ ಕೊರೊಂದುಲ್ಲಾರತೆ ಯಾನು ಪ್ರತಿದಿನ ದೈವಟ ನಟ್ಟುನಿ ಇಂಕ್ ಮದಿಮೆ ಆವಟ್ ಪಂದ ಅತ್ತು ಎನ್ನ ಮನಸ್ಸಿಗೆ ಚೂರು ನೆಮ್ಮದಿ ಕೋರ್ಲೆ ಪಂದ ಆತೆ ಅಂಚ ತುಂಡ ನಮ್ಮ ಶೆಟ್ನಕಲ್ನೆಟ್ಟು ಆಯ ತೋಟದ ಬೇಲೆ ಮಲ್ಪುನೆ ಆಯ ಕೃಷಿಗೆ ಪಂದು ಮದಿಮೆಯಾರೆ ಓ ಪೊನ್ನುಲ ಎದುರು ಬರೊಂದಿಜ್ಜೇರು ಈ ಪೊನ್ನುಲು ಆಯ ದುಬೈಡುಲ್ಲೆ ಎಡ್ಡೆ ಕಂಪೆಂಟ್ ಬೇಲೆಡುಲ್ಲೆ ಪಂದ ಮದಿಮೆಯಾರೆ ಮನಸ್ಸು ಮಲ್ತೊಂದುಲ್ಲೆ ಅಂಡ ಒಂದುವೆ 4-5 ವರ್ಷದ ದುಂಬು ಕೊರೋನಾ ಬತ್ತಿಪ್ಪನಾಗ ದುಬೈಡ್ ಬೊಂಬೈಡ್ ಇತ್ತಿನ ಏತೋ ಜನ ಜೀವನ ಸಾಗಿಸಾರೆ ಸಾರಿಯಾಯಿನಿ ಒಂದುವೆ ಕೃಷಿ ಆವು ಮಾರ ಇಂಚ ನೆಪ್ಪು ಮದಿಮೆ ಆವಚ್ಚಿ ಪ್ರಕಾಶನ್ನಿ ಇರ್ ಬೇಜೆಡುಪ್ಪು ನನಗೆ ಗೊತ್ತಾನು ಇನ್ನಿಲ್ಲ ಇರ್ನ ಮದ್ಮೆ ವಿಷಯ ಪಾತೀರಿ ರಂದತ ಪಪ್ಪ ಅತ್ತಿ ರಾಮಣ್ಣ ಇದೇ ವಿಷಯ ಗೊತ್ತಿದ್ದದು ಕೂಡ ಅವೇ ಪಂಡದು ದಯ ಆಗಿ ಬೇಜಾರು ಮಲ್ಪೋರು ಈ ಒಂಜಿ ಎಂಕಲ ಇಲ್ಲದ ಲೆಕ್ಕನೆ ಉಲ್ಲ ಮಾರ ನೀ ಕಾಯಗೊಂಜಿ ಪೊದು ಮಲ್ಪರ ಆಯ್ಜೆ ಆಗ ತೂಯಿನ ಪೊದಿ ಏತಾವೇ ರಾಮಣ್ಣ ಪೂರಕ್ಕೆ ಏನು ಒಂಜಿ ಆಗ ರೀಲ್ಸ್ ಮಲ್ಪರ ಬರ್ಪಣ ಇತ್ತದ ಪೊನ್ನುಲೆಗೆ ಮದ್ಮೆ ಆಯ್ಬೇಕ ಸಂಸಾರ ಎಂಚ ಮಲ್ಪೇರಂದು ಕೇನಾಥ್ ಪುಡ್ಸೋತಿಜ್ ಮದ್ಮೆ ಆಯ್ಬೇಕ ರೀಲ್ಸ್ ಮಲ್ಪೇರ ಅಂದ್ ಕೇನು ಈರು ಪಂಡ ನಂಬಾಯರು ಇತ್ತ ಇಲ್ಲದ ಪಿದಾಟ್ನಾಗ ಬೊಡಿನೊಟ್ಟಿಗೆ ಮೂಜಿ ರೀಲ್ಸ್ ಮಲ್ತ ಬತ್ತೀನಿ ಒಂಜಿ ಕುಂಟು ಅರ್ಥನಾಗ ಒಂಜಿ ದೋಸೆ ಗರಿಗಡಿನಾಗ ಬೊಕ್ಕ ಬಾಜಂದೆಕ್ಕನಾಗ ಒಂದು ಮಾತ ದಾದಯ ನಿಕ್ಕು ಬೊಡೆದಿಗೆ ಜೋರು ಮಲ್ಪರ ಪೂಜೆ ಅವೇ ಏ ಪಲ ಕಿರಿಕಿರಿ ರೀಲ್ಸ್ ಮಲ್ಪಕ ಇನಿ ಬೆಚ್ಚಡ್ ದಾಳವಲ್ಲಿ ರಡ್ಡು ಬಿಡ್ನಿ ಬೊಡೆದಿಗೆ ಈಯ ತಾಲೆಂಕ್ ಕರ್ಮ ನಿಕ್ಕಲ್ಲ ಮುರಣಿ ಜಾಳಿತ್ತನ 4 ಗೋಣಿ ಬಜ್ಜೆ ಏನು ಕಳುವೇರ್ ಕಂಡು ಹೋತು ನಿಕ್ಲು ಇಲ್ಲಡಿಯರ್ಲ ಇಜ್ಜಾಡ ಎಂಕುಲು ಏರ್ಲ ಇಲ್ಲ ಅಡಿಜ್ಜಾಣತೆ ನಿಕ್ಲು ಇಲ್ಲಡಿಜ್ಜಾರಂದು ಕಲ್ವೇರಿಗೆ ಎಂಚ ಗೊತ್ತಾಯಿನ ಅವೇನ ಬೊಡಿನ ಅವಸ್ಥೆ ಆಲ್ ಮೊಬೈಲ್ ಕಾಂಡೆ ಬಾರ್ದಿನಿ ಆಯ್ ಗಾಯ್ಸ್ ಎಂಗ್ಲು ಫ್ಯಾಮಿಲಿ ಪೂರ ಕಲ್ಲಡ್ಕ ಬನ್ನಡ್ಕ ಸೌತಡ್ಕ ಕೊಟ್ಟೆಡ್ಕ ಪೂರ ತಿರ್ಗೆರೆ ಪೋಂದುಲ್ಲ ಪಿರ ಬನ್ನಗ ರಾತ್ರಿ ಎನ್ಮ ಗಂಟೆ ಆಪುಂಡು ಜಾಲಿ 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 ಮಲ್ಲ ಜಾಲಿಡು ಇಲ್ಲಡೆ ಬನ್ನಗ 4 ಗೋಣಿ ಬಜ್ಜೆ ಖಾಲಿ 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 ಇಂಜಿ ನಿಕ್ಕೊಂಜಿ ಬೊಡೆದಿ ಸರಿಯಾಂಡು ಅವು ಪುರ ಇಪ್ಪಾಡು ಈ ಬತ್ತಿನ ಎಡ್ಡಾಂಡ್ ಎಲ್ಲೇ ಅಮೇರಿಕಾಡ್ದು ಮಗೆ ಮರ್ಮಾಲು ಪುಲ್ಯಾರ್ಲು ಪುರ ಬರೋಂದುಲ್ಲೇರು ರಾಮಣ್ಣ ಬಣ್ಣಗರಾಟ ಸೆಂಟ್ ಮತ್ತೊಂದು ಬರ್ರೆ ಬಲ್ಲ ಪಪ್ಪ ಆಡ ಪಲ್ನೆ ಪೋಯ್ ಸತ್ತಿಲ್ಲ ಬತ್ತೇರು ಪೋಯೇರು ಈ ಸರ್ತಿ ಆಂಡಲ ದೈವದ ನೇಮಾಯಿನೆಟ ಉಂತುದು ಕೈ ಮುಗಿದು ಗಂಧದೆ ತೊಂದ್ಪಾಡು ಆವು ಮಾರೆ ಅಕ್ಲೋರ ಬತ್ತನಾಡು ದಾ ಅಕ್ಲು ಬತ್ತಿ ಕೊಡ್ಲೆ ನನ್ನ ಅಕ್ಲ ತರೆ ತಿನ್ಯಾರೆ ಪೋಡ್ಚಿ ಒಂದೇ ಶಿಸ್ತು ಡಿಪ್ಪು ಹತ್ತು ಪ್ರಕಾಶ ಅರ್ನ ಬಗ್ಗೆ ನಿಗ್ ಗೊತ್ತಿ ಜಪನ್ ತಾಯ ಕೂಡ ಪಾತೆರೆ ಪೋಪ ಇಂಚೇನೆ ಬೇಜಾರು ಮಲ್ತೊಂದು ಕುಲ್ಯಂಡ ನಿಕ್ಕು ಪಂದು ನಿನ್ನ ಜೀವನಕ್ಕೆ ಬಂದು ನಿನ್ನೊಟ್ಟಿಗೆ ಏರುಳ್ಳೇರು ಪನ್ عندي خوش فصل يا اخي تفوز والله خوش رقصة يا اخي دوس عندي خوش فصل يا اخي تفوز والله خوش رقصة عندي لك رقصة قوية يا الحبيب اسمها صبوحة خطبها نصيب مد يدك شنو بتعطيها كف وهز شتفك حيل ದನಿಗುಲ ಇರೋ ಮಗೆ ಬತ್ತೇರಿ ಅಮೇರಿಕಾರ್ದು ಹೀರೋ ಅಲ್ಲಾರು ಬಲೆ ವಿದಯ್
ಓ ಅಕ್ಕೆ, ಓ ಪ್ರಕಾಶ, ಓಲ್ಲಾರ ಮಾರ್ರೆ. ಅಬ್ಬಾ ವಾ ಸೆಕೆ ಮಾರೆ, ಈತ್ ಸಮಯದಲ್ಲಿ ನನ್ನಲ್ಲಿ ಇಂಚೆನೆ ಉಳ್ಳಾರ ಉಲೈಡಿ ಏಸಿ ಪಾಡ್ದಾರ ಅತ್ ಅಂಚೆನೆ ಉಂಡ. ರಶ್ಮಿ ಉಂತು ಬತ್ತಿನಾತ್ರತ ವಾ ದಾದಿ ಮೂರ್ ಸೆಕೆಟ್ ಉಪ್ಪರ ಆಪುಜಿ ಈರೆ ಪೋದ್ ಬಲ್ಲೆ ಯಾನ್ನ ಜೋಕ್ಲು ಅಲ್ಪನೆ ಉಪ್ಪ ಪಂಡ. ನಾನು ಈ ಜೋಕುಲು ಯಾನ್ ಎಂಚೊಪ್ಪುಲ್ ಮಾರೆ ಮೂಲು. ಇಂದ ರಶ್ಮಿ ಮುಲ್ಪ ಚಿಮಗಾಳಿ ಬೀಜುಂಡು, ಮುಲ್ಪದ ವಾತಾವರಣಗೂ ವಾ ಏಸಿಲ್ಲ ಬಡ್ಚಿ ಪೂರ ಸರಿಯಾಪುಂಡು ಮಗ. ಅಂದ ರಶ್ಮಿ ಇಂದ ಉಲಾಯ್ ಬಲ್ಲೆ ವನಸ್ ಮಲ್ಪುಗ. ಅಮ್ಮ ಪೊಪ್ಪ ಎಂಕುಲು ಬೈದಿನಿ ನಿಕ್ಲಿಗೊಂಜಿ ಸರ್ಪ್ರೈಸ್ ಕೊರ್ರೆ. ನಿಕ್ಲಿಗ್ ನೆಂಪುಂಡ ಇಜ್ಜ ಗೊತ್ತಜ್ಜಿ ಎಲ್ಲ ನಿಕಲ್ನ ಮದ್ಮೆದ ವರ್ಷ ದಿನ ಆ ಕಾರ್ಯಕ್ರಮನು ಗೌಜಿಡ್ ಮಲ್ಪೊಡು ಬಂದು ಯಾನ್ಲ ರಶ್ಮಿಲ ನಿರ್ಧಾರ ಮಲ್ತದ. ಎಲ್ಲ 2 ಜನಲ ಜಿಗ್ಗ ಓಡು ನಿಕ್ಲೆಗೆ ಬೇತದಾಲ ಬೇಲೆ ಇಜ್ಜಿ ಅವು ಮತ್ತ ದಾಲ ಬಡ್ಚಿ ಮನ್ಪಂದೆ ಕುಲ್ಲೆ ನಿಕ್ಲಿ ಬೋಲೆ ಹುಲೈ ಬೋಲೆ ಆ ಜೋಕ್ಲೆಗೆ ದಾಲ ಬಂಜಿ ಕೊರ್ಲೆ ಮುಕ್ಲಿ ನಂಜಿ ಪೊಸಾತ್ ನನದಾದ ಗೌಜಿ ದಾಲ ಬಡ್ಚಿ. ಅಮ್ಮ ಇರ್ನ ಮಗೆ ಅಮೇರಿಕಡುಪ್ಪುನಿ ಒಂಜಿ ಆತ್ತಲ ಮಲ್ತಿಜ್ಜಿ ನೆಂಚ ಎಂಕಲ ಆಸೆಗ ಅಡ್ಡ ಬರೊಚ್ಚಿ ಬೊಕ್ಕ ಊರುಗು ಬತ್ತದ ಜೋಕ್ಲೆಗ್ ಚೂರು ಖುಷಿ ಅವಡು. ಅನ್ನಮ್ಮ ಅಕ್ಕಲಾನ ಖುಷಿ ಆತ ಒಂಜಿ ಗೌಜಿ ಮಲ್ಪೋಡು ಬಂದು. ಹಾ ರಾಹುಲ್ ಬೊಕ್ಕ ಈ ಸಲ ದೈವದ ನೇಮಲ ಉಂಡು ನಿಕುಲು ಕರಿನಸಲ್ಲ ಉಂತುದು ಜಾರು ಅಂಡ ಈ ಸಲ ನೇಮ ಮುಟ್ಟ ಉಂತುದು ಗಂಧ ಪ್ರಸಾದ ತೊಂದೆ ಪೋಡವಾ. ಆವು ಮಾರೆಯ ಅವು ಬೊಕ್ಕ ತೂಕ ಉಲ್ಲೆತ್ತ ಇತ್ತೆನೆದಾಲ ಪಿರಪೋಪೆನ ಒಂದೊಂಜಿ ಕಾರ್ಯಕ್ರಮ ಆವಡು. ಆ ಪೊಪ್ಪ ಇಂದಕ್ಕೆ ನನ್ನಲ ಪೊದು ಬತ್ತಿಜ ದೈವ ದೇವೇರು ಪನ್ಪೆ ಮಾರ್ರೆ ಆ ದೈವಲ ನಿಕ್ಕೊಂಜಿ ಕಣ್ಣು ಬುಲಾಯಿಸ ಮಾರೆ. ಎಂಚ ಪಾತಿರೊಂದೆ ಕುಲ್ಲುವರ ತು ಉಲೈ ಪೋಪಾರ ಇದ ಶೇಖರ ಆ ಬ್ಯಾಗ್ ಪುರ ಕೊಣದು ಉಲಾಯ್ದಿಲ್ಲ ಹೌದಾ ನಿಕ್ಲೆ ಬ್ಯಾಗ್ ದೂಲೆ ದಾದನ ಟನಟನ ಶಬ್ದ ಬರ್ಕೊಂಡು ಸೆಂಟದ ವಾಟ್ಲಿ ಅಂಡ ಇಂಕ್ ರಡ್ಡು ದೀಲೇವಿ ಆ ಜೋಕ್ಲೆ ಬಲೆ ಉಲೆ ಬಲೆ ಓ ರಾವಣ್ಣ ಮಗೆ ರಾಹುಲ್ ಬರ್ತೇನಾ ಈರು ಉಲ್ಲಾರ ಮಾರ್ರೆ ಊರ್ದಕ್ಲೆ ಪೂರ ಪೊದ್ದು ಮಲ್ಪರ್ ಎಂಕೊಂಜಿ ಪೊಣ್ಣು ತೂಲೆ ಬಂಡ ಆಪು ಜತ ರಾಹುಲ್ ಬರ್ತೇನ ಅಮೆರಿಕಾರ್ದು ಅಕುಲ್ ಬೈದೆ ರೇಕಾಡಿ ಎನ್ನ ಪೊದ್ದುತ್ತ ಪಲ್ಲೆ ಮಾರ್ರೆ ನಿಕೊಂಜಿ ಪೊದುಂಡು ಅಕಲ್ ಮಾತ್ರ ಬೊಂಬ ಇಡುಪುಂಡು ಎಂಚಾವಾ ಯಾನ್ ಮೂಲ ಇಂಚ ಪಾತಿರ್ನೆ ಬಂಗೋಡು ನಾನು ಅಕ್ಲಡಿ ಹಿಂದಿಡೆ ಎಂಚ ಪಾತಿರ್ನಿ ಹಿಂದಿ ಸುಲಭತ್ತ ಮಾರ್ರೆ ಲಾಸ್ಟ್ಗೆ ಹ್ಯಾ ಸೇರ್ ಸಣ್ಣನ್ ಅವು ಇಂಚ ಮಾರ್ರೆ ಇದೆಲ್ಲ ಕೇನಿ ಯಾನ್ ಪನ್ಪೆ ಅಪ್ಪಂಡ ಪುಂಡಿಗೆ ಎಂಚ ಪನ್ಪೀರಿ ಪುಂಡಿಯಾ ಅಂದ ಅಪ್ಪಂಡ ಇಡ್ಲಿಗ್ ಇಡ್ಲಿಯಾ ಸುಲಭತೆ ಅಪ್ಪಂಡ ಪೊನ್ನಗ್ ಪೊಣ್ಣುಯಾ ಅತ್ತಿ ಅಪ್ಪಂಡ ಪೊಂಜೋಗು ಪೊಂಜೋ ಯಾ ಯಾ ಏ ಒಂದು ಸುಲಭ ಅಪ್ಪಂಡ ಅಜ್ಜಿ ಗಂಡ ಹೆಂಗ್ ಗೊತ್ತುಂಡು ಅವೆಂಚ ಅಜ್ಜಿ ಯಾ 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 ಹೌದನಂಚ ದೇ ಪೊನ್ನ ಗಂಡಯ್ಯ ಪೊಂಜೋ ಗಂಡ ಯಾ ಯಾ ಅಕ್ಲಿಡ್ದ ಅಜ್ಜಿಗೆ ಪ್ರಾಯ ಜಾಸ್ತಿ ಆತನತಿ ಅಂಚೆ ಯಾ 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 ಈರ್ನ ಪೊದುಲ ಬರ್ಚಿ ಓವುಲ ತಿಕ್ಕಿಜಿಂದಾಂಡ ಕುಂಟು ದಂಗಡಿ ಸ್ವಲ್ಪ ದೀತಿನ ಗೊಂಬೆ ಗಂಡಲ ಕರಿ ಮನಿ ಕಟ್ಟು ನೀ ಏರ್ನ ಜೋಕುಲು ಪ್ರಕಾಶ ಉಂಚಿನ ಉಂತುಜ ಅವೇನ ಮೆಗ್ಗಿನ ಜೋಕುಲು ಸಂಜುವಣ್ಣ ಅಕ್ಲಿಗೆ ನಮ್ಮ ಭಾಷೆ ಬರ್ಪುಜಿ ಅಕುಲು ಅಮೇರಿಕಡು ಇತ್ತು ನಕುಲತ ದಾದಾನ್ ಜೋಕ್ಲೆಗ್ ದಾಯ್ ಬೊಬ್ಬೆ ಪಾಡೊಂದುಲ್ಲರು ಅವು ಯಾನ್ ಜೋಕ್ಲೆಗ್ ದೈವದ ಗಂಧ ಪ್ರಸಾದ ಪಾಡ್ನಿ ಏ ದಾದಿ ಇರೆಗ್ ಮಂಡೆ ಸಮ ಉಂಡ
ಅದು ಜೋಕ್ಲಿಗೆ ಅವೇನು ಪಾಡ್ವರತ್ತ ಅವು ಕೆಮಿಕಲ್ ಅಕ್ಲಿಗೆ ಅಲರ್ಜಿ ಆಪುಂಡು ಮುಲ್ತ ವೆದರ್ಲ ಅಕ್ಲಿಗೆ ಸೆಟ್ ಆಪುಜಿ ಇರಿಗೆ ಆತ್ಲ ಗೊತ್ತಾಪುಜಿ ಇರೆಂಚ ಉಪ್ಪರ ಮೊಕ್ಕಳೊಟ್ಟಿಗೆ ಶೇ ಇರೆಂಚ ಪೂರ ಮಲ್ಪನೆಟ್ಟೆ ಇರಿಗೆ ನನಲ ಮದ್ಮೆ ಆತಿಜಿ ಈ ಬೇಜಾರ್ ಮಲ್ಪೋಚಿ ಪ್ರಕಾಶ ಆಯ್ ರಾಹುಲು ಆಯಗ್ ಸೆಟ್ ಆಪನ ಪೊಣ್ಣನ್ ಮದ್ಮೆ ಆತಿ ಅತ್ತಂದೆ ಈ ಗುತ್ತಿಲ್ಲಾಗ ಸೆಟ್ ಆಪನ ಪೊಣ್ಣನ ಅತ್ ನಮ್ಮ ಏರ್ಲ ಇಜ್ಜಂದಿನ ಟೈಮಡು ಏತು ದೂರ ಪೋಂಡಲ ಧೈರ್ಯೋಗ ಪಂದು ನಮ್ಮೊಟ್ಟಿಗೆ ದೇವರು ಉಳ್ಳೇರು ಪಂದು ಒಂಜಿರೆ ಗಂಧ ಪ್ರಸಾದನ ಕಿಸೆಟ್ಟ ಪರ್ಸರತಿ ಒಂದು ಪೋಪ ಅಂಚಿನಲ್ಪ ಇನಿ ಅಲ್ದಾದ ಬನ್ನಿ ಛೇ ಎಂಚಿನ ಪೊಣ್ಣಿ ಹಾಲು ನೆರ್ದಿಯನ್ನ ರೀಲ್ಸ್ ಮಲ್ಪನ ಬಡಿದ್ಯಾವು
ಉಂಕಾನ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ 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 ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ ತುಂಬಿದ ಮನೆಯವನೇ ಧರೆಯಲ್ಲಿ ನಗುವಿನ ದೊರೆಯಂತೆ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಚೂರ್ ಪಾಡ್ಗನ ಓ ದೇವ ಒಂದೊಂದು ಫೈಲ್ ಮಲ್ಲ ಇಲ್ಲ ನೆಟ್ಟು ಪಾಡ್ಗನ ಓ ತಪ್ಪಂಡು ಕಣೈದಿನ ಉಂಡ ಬಾರಿ ಖುಷಿ ಅವನುಂಡು ಈ ಗೊತ್ತುದ ಇಲ್ಲಡಿನಿ ಎನ್ನ ಮಗೆ ಬಾರಿ ಗೌಜಿದ ಕಾರ್ಯಕ್ರಮ ಮಲ್ತೆ ಅವ್ ಮಾತ ದಾದ ಜೋಕುಲ್ ಮನ್ಪೊಡೈನ ಕರ್ತವ್ಯ ಆ ಮಾತಿರ್ಲ ಒನಸು ಮಲ್ತದ ಪೋಡು ಬಾರಿ ಖುಷಿ ಅಣ್ಣ ಮಗ ನನ್ನ ಇಂಚೆನೆ ದೈವದ ನೇಮದ ಬೇಲೆ ಅನೆಟ ಉಂತುದು ಬೊಕ್ಕ ಪೋಡು ಮಗ ಅವು ತೂಕಮ್ಮ ಬಲೆ ಒಣಸು ಮಲ್ಪುಗ ಊರ್ದಕಲ್ ಪೂರ ಪಿರೋಡು ಒಣಸುಗ ಕಾತೊಂದುಲ್ಲ ಜೋಕುಲ್ ತೋಜೊಂದಿಜ್ಜೇರು ఇక్కడ ಮೂಲ ಗೊಬ್ಬೊಂದಿತ್ತೇರು ಪೂರ ತುಯ್ಯ ಓಲ ತೋಜ್ಜೇರು ದಾದಯ್ಯ ಸರಿ ತೂಲ ಓಲಾಂಡಲ ಗೊಬ್ಬೊಂದಿಪ್ಪೇರು ಓಲಾಂಟಲ ಇಲ್ಲದ ಪಿರೌಡ್ ಓಲಾಂಟಲ ಗೊಬ್ಬೊಂದಿಪ್ಪೇರು ತೂಕ ಕಿಶನ್ ಕಿಶನ್ ಆರ್ವಿ ಆರ್ವಿ ವೇರ್ ಆರ್ ಯು ಬೇಬಿ ಕಿಶಾನ್ ಕಿಶನ್ ಆರ್ವಿ ಆರ್ವಿ ಓಲರ್ ಮಗ ಕಿಶನ್ ಕಿಶಾನ್ ಕಿಶನ್ ಆರ್ವಿ ಇರ್ ಎರಡಕ್ಕೆ ಇಂದಿಯ ಜೋಕ್ಲೆನ್ ವಿದೆಲ್ಲ ತಂದು ಪೋತೀನಿ ಇರೇ ಕೋಡನ ಪಂತೆ ಎನ್ನ ಜೋಕ್ಲೆಡ್ ಅಧಿಕ ಪ್ರಸಂಗ ಬೊಚ್ಚಿಂದು ಒಂದು ಮಾತ ಆ ಜೋಕ್ಲೆಗೆ ಅವಳು ತಿನ್ರೆ ಓಲ್ ತಿಕ್ಕೊಂಡು ಅಂಚ ಆ ಜೋಕ್ಲೇನು ತೋಟದಂಚಿಲ್ಲ ತುಂಪೋಯ ಪನ್ನಗರಡ್ಡು ಕುಕ್ಕದೆತ್ತು ಕೊರಿಯ ಐಟದ ತಪ್ಪು ದೇ ರಾಹುಲ್ ಇರ್ನ ಪಲ್ಲೆಡ ಪಲ್ನೆ ಓ ಅಣ್ಣ ಆ ಜೋಕುಲ್ ಮುಲ್ತ ವೆದರ್ಗೆ ಸೆಟ್ ಆಪುಜೇರು ಒಟ್ರಾಸಿ ಮುಲ್ತ ಫುಡ್ ತಿಂದಂಡ ಫುಡ್ ಪಾಯ್ಸನ್ ಆಪುನ್ ಅಂದಾಜ ಅಂಡ ಇರೇಗಂಡ ದಾಲ ಒಂದ್ ದಾಲ ಅಂಡಲ ಇರ್ ಒರಿಯಾತ ದುಂಬು ಪಿರ ಬಂದು ಏರ್ಲ ಇಜ್ಜರತೆ ಮದ್ಮೇಲೆ ಆತಿಚಿ ರಾಹುಲ್ ಇನ್ನ ಬುಡದಿಗೊಂತೆ ಪನ್ ಒಟ್ರಸ್ ದಾಲ ಪಾತೆರ್ನು ಬರ್ಚಿ ಯಾನ ಪಾಪ ಆ ಜೋಕ್ಲೆಗೆ ಆಸೆ ಪಂದು ತಿನ್ಯಾರೆ ಕೊರ್ನಿ ಒಕ್ಕ ಎಂಕಿ ಏರ್ಲ ಇಜ್ಜಿ ಕತಿ ಇಜ್ಜಿ ಅವು ಮಾತ ಪನ್ಪನ ಬರ್ಚಿ ಎಂಕಿ ಏರಿಜ್ಜಿಂಡಲ್ಲ ಯಾನ್ ನಮ್ಮನ ದೈವ ದೇವೇರು ಉಲ್ಲೇರ್ ಇನ್ನ ಬುಡದಿಗೊಂತೆ ಪನ್ ಅಲ್ಲೇ ಇರ್ನ ಪಲ್ಲೆ ಎಂಕೆ ಬುದ್ಧಿ ಪನ್ಪುನು ಬೋಡಿತ್ತ ನೆಂಕುಂದು ಇರ್ ಒರಿಯ ಪೋಲೆ ಊರ್ಗು ಯಾನ್ ಬರ್ಪುಜಿ ಪಂಡೆ ಈರ್ನ ಪಪ್ಪ ಅಮ್ಮನ ಫಂಕ್ಷನ್ ಮಲ್ತದ ಈರ್ ಮಲ್ಲ ಜನ ಏನಪ್ಪೋದು ಎನ್ನ ಮರ್ಯಾದೆ ದೆತ್ತರ್ ಖುಷಿ ಅಂಡತೆ ರಶ್ಮಿ ಈ ಮನಿ ಪೊಡ್ಚಿ ಪಪ್ಪ ಅಮ್ಮ ನಿಕ್ಕುಲು ಪಾತ್ತರ ಬಲ್ಲಿ ಮಾರ್ಯ ಈಯನ್ನ ಪಲೆಯಾದಿಪ್ಪು ಅಂಡ ಈ ಇಲ್ಲಡ್ ಎಂಕಲ ಹಾಕ್ಕೊಂಡು ಎನ್ನ ಬೊಡಿದಿಗೆ ಬುದ್ಧಿ ಬಂಡ್ರೆ ಬರುಚ್ಚ ಸುರುಕ್ಕು ನಿನ್ನ ಬುದ್ಧಿನಿ ಈ ಸರಿ ಮಲ್ತೊಂದು ಪೋ ಅಪಗ ಪೂರ ಸರಿ ಅಪ್ಪುನು ಪಾತೆರಿ ಕೂಡ್ಲೆ ನಿನ್ನೊಟ್ಟಿಗೆ ದೈವ ಉಂಡು ದೇವರುಂಡು ಪನ್ಪ ಮಾರ್ಯ ದೈವ ದೇವರಿ ಇತ್ತಂಡ ನಿಕ್ಕೊಂಜಿ ಪೊಣ್ಣು ತಿಕ್ಕದು ಮದಿಮ್ಯಾಪಿನ ಯೋಗ ಬರ್ಪುಜ ಮಾರೆ ಭಯಭಕ್ತಿ ಬೋಡು ಐತ ಒಟ್ಟಿಗೆ ಜೀವನಡು ಸೆಟ್ಲ್ ಆದಿಪ್ಪೋಡು ಬುಡು ಮಗ ಆಯ್ ಗೊತ್ತಿಜ್ಜ ಅಂದ್ರೆ ದಲ ತಪ್ಪು ಮಲ್ತಿಪ್ಪೆ ನಿಕುಲ್ ರಡ್ಡಲ ಎನ್ನ ಕಣ್ಣುಲು ಲಡಾಯಿ ಮಲ್ಪೋಚಿ ಅಲ್ಪ ಪಿರೋಡು ಊರ್ದಕುಲ್ ಪುರ ಒನಸ್ ಮಲ್ತೊಂದುಲ್ಲೇರು ಹಾಡತ್ತ ಒರಿ ನಮ್ಮ ಕಾರ್ಯಕ್ರಮನ ಗೌಜಿ ಮಲ್ತಿ ಒಕ್ಕೊರಿ ನಮ್ಮ ಈ ಗುತ್ತದ ಇಲ್ಲದ ಮಾನ ಮರ್ಯಾದೆನು ಲಗಾಡಿದೆತ್ತಿ ಪೋಂಡು ಇಲ್ಲದ ಮಾನ ಮರ್ಯಾದೆ ಪೂರ ಪೋಂಡು ರಾಹುಲ್
ಎಂಕ್ ಮೂಲ್ ಸೆಟ್ಟ ಅಪ್ಪುಜಿ ಬನ್ನಗನೆ ಪಂತೆ ಈರ್ನ ಪಲೆ 4 ಗಂಟೆಗೆ ಲಕ್ವೆ ಆ ದೈವದ ಪೂಜೆ ಗಂಟೆದ ಶಬ್ದ ಚೆಪ್ಪರ ಅಪ್ಪುಜಿ ಒಂಜಿ ಮೇಟ್ ಸೆಕೆ ನಾನೊಂಜಿ ಮೇಟ್ ಉಮ್ಮಿಲ್ದ ಪೆಟ್ಟು ಅವತ್ತಂದ ಈರ್ನ ಪಲೆ ಜೋಕ್ಲಿಗೆ ಇತ್ತಿನ ಪೂರ ದಿನರ ಕಣತು ಕೊಡ್ತು ಜೋಕ್ಲ ಹೆಲ್ತ್ ಹಾಳ ಒಂದುಂಡು ದೇ 2 ದಿನ ಫ್ಲೈಟ್ ಬುಕ್ ಮನ್ಪುಲೆ ಆತ್ನಟೆ ಯಾನ್ ಮೂಲೆ ಒಳಂಡಲ್ ರೂಮ್ ಬುಕ್ ಮಲ್ತು ಕೊಲ್ವೆ ಈರ್ ಬರ್ಪುಂಡ ಬಲೆ ಇಜ್ಜಿನ ಯಾನೆ ಪೋಪೆ ಅಂದ್ ಎಂಕಲ ಮೂಡ್ ಆಫ್ ಆನ್ ಎಂಕೆನ್ನ ಬೊಡಿದಿ ಜೋಕ್ಲ ಲೈಫ್ಲ ಹೆಲ್ತ್ ಮುಖ್ಯ ಪೊಪ್ಪಮ್ಮ ಎಂಕುಲ್ ಮುಲ್ಪನೆ ರೂಮ್ ಅಲ್ಲಿ ತಕೊಲ್ವಾ ಅಲ್ಪಡ್ದೆ ಅಮೆರಿಕಾ ಪೊಪ್ಪ ಅತ್ತ ಈತೆಲ್ಲ ವಿಷಯಕ್ಕೆ ದಾಯಗೆ ಇಂಚಿನ ನಿರ್ಧಾರ ದಯ ಮಲ್ತದು ಒಂಚೂರು ಮನಿ ಪಂದೆ ಕುಲ್ಲೆ ಗುತ್ತುದ ಇಲ್ಲದ ಮಿತ್ತು ಮೋಕೆದೀದು ಪೂರ ಬೈದೇರು ಒನಸು ಮಲ್ತೊಂದುಲ್ಲೇರು ಅಕ್ಲಿಗೆ ಕೇಂದ್ರ ದಾದಾವು ನನಗೋಲು ಜನಕ್ಕುಲು ಮುಲ್ಪದಲ್ಲ ಅಡೈ ಅಡೈಗೇಂಡು ಪನಸು ಮಲ್ತನಲ್ತು ಪೂರ ಲಕ್ಕೊಂದು ಒಯ್ಯಿರು ಸತ್ಯ ಪನ್ಪೆ ಇನ್ನಿ ಮುಟ್ಟ ಈ ಗುತ್ತುದ ಇಲ್ಲಾಡು ಪನಸಗ್ ಬತ್ತಿ ನಕ್ಲು ಉಂಡತ್ತಿ ಅರ್ಧೋಡು ಲಕ್ಕೊಂದು పోతేనే ಯಾಂತೂತಿ ಅವಳ ದಾದಾದ ಪನ್ನೊಂದು పోందుల్లేరు ಎಂಕ್ ಬೇಜಾಡು ದಾಲವಲ್ಲಿಯೇ ಯಾರು ಅಡ್ಡು ತರ್ತಿ ಉಂಡೆ ಇಂಚಿನ ಮರ್ಮಲ್ಯ ಬಿಗ್ ಬಾಸ್ ಅಶ್ವಿನ್ ಲಕ್ಕ ಸೂಟೇನೆ ಆಡತ ಈತ ಸಮಯ ಒರಿತೊಂದು ಬೈದಿನ ಈ ಗುತ್ತುದ ಇಲ್ಲದ ಗೌರವ ಮರ್ಯಾದಿನ ದೆತ್ತಾರತ್ತ ಈ ಗುತ್ತುದ ಇಲ್ಲಗ ಬಡವು ಪಂದು ಬತ್ತಿನಕ್ಲೆಗ್ ಇನಿ ಮುಟ್ಟ ಇಜ್ಜಿ ಪಂತಿನ ಇಲ್ಲು ಉನ್ನತ್ತು ಅಡ ಇನಿ ಗುತ್ತುದ ಇಲ್ಲದ ರಾಮಣ್ಣ ಶೆಟ್ರು ಇಡೀ ಊರಿಗೆ ನ್ಯಾಯ ಕೊರ್ಪುನಾರು ಆಂಡ ಇನಿ ಯಾರನ್ನ ಇಲ್ಲಡೆ ಇಂಚ ದಯ ಮಲ್ತದು ಏರೆಗೆ ಪೋರೆಂಡ ಪೋಲಿ ಎನ್ನ ದಾಲ ಅಭ್ಯಂತರಿಜಿ ಪೊಲೆ ಇಲ್ಲಿ ಐನ್ ಪೂರ ಈರ್ ಮಂಡೆ ಗೆತನೊಚ್ಚಿ ಅಕು ನಮ್ಮನೆ ಜೋಕುಲತ್ತ ಏನ ನೀ ಎನ್ನಾತಿಗೆ ಮನಿ ಪಂದ ಕುಲ್ಲರೆ ಬಿಡ್ಪಾರ ಈ ರಾಮಣ್ಣ ಶೆಟ್ರೆಗೆ ಮರ್ಯಾದಿರ್ದು ಮಿತ್ತು ಓಲ ಇಜ್ಜಿ ಪೋಪುನಕ್ಲೆಗೆ ಪೋಲಿ ದೇ ಆರ ಪಂಡೆರತ ಯಾನ್ ಪಂಡೆ ಬೊರ್ಚಿ ಬೊರ್ಚಿಂದು ಓಡಿತ ನೀರೆಗು ಬತ್ತರ ಊರುಗು ಎಡ್ಡ ಮರ್ಯಾದೆ ಆಯ್ಜ ಯಾನ್ ಇತ್ತರೆ ಬಿದಡ್ನಿ ಓಲಾಂಡಲ್ ರೂಮ್ ಹುಡ್ಕುಲ್ವೆ ಎಂಕ ಅಪ್ಪುಜಿ ಮಾರೆ ಇಲ್ಲಡು ಕುಲ್ಲಾರೆ ಪೂರ ಆಯಿನಿ ಎನ್ನಡ್ತು ರಾಹುಲ್ ಪೋರ್ಚಿಯ ಪಪ್ಪಾಗ್ಲ ಬೇಜಾರಾತಂಡು ಈ ಟೈಮ್ಡ್ ಈ ಪೋಪುನ ಸರಿಯತ್ತು ಏಯ ಈ ಸರ್ತಿ ಅಂಡಲ ದೈವದ ನೇಮ ಮುಟ್ಟ ಉಂತಲೆಯ ಓವುಲ ಬುಡ್ಚಿ ಮಾರೆ ಎಂಕೆನ್ನ ಜೀವನದ ಅಕಿರಿ ಮುಟ್ಟ ಬೋಡೈನಿ ಬೊಡಿದಿ ಜೋಕ್ಲು ಆಲಿ ಎಂಚ ಪನ್ಪಲ ಅಂಚ ದೈವದ ನೇಮದಾದೊಂಡ ಈ ಉಲ್ಲತ್ತ ಮಲ್ಪು ಕಾಸಿ ಏತು ಪನ್ಪ ಕಡಪಾವೆ ಆ ಜೋಕ್ಲೆಗಿತ್ತಿನ ಬುದ್ಧಿ ಮೊಕ್ಲೆಗಿಜ್ಜಿ ಇಂದೇ ಈರ್ನ ನಾವೈನ್ ಮಂಡೆ ಗೆತ್ತೊಂದು ಈರ್ನ ಮಂಡೆ ಹಾಳು ಮಲ್ತೊನುಚ್ಚಿ ಪಪ್ಪ ಪೂರ ಆಯಿನಿ ಎನ್ನಡ್ದೆ ಪಪ್ಪ ದಯ ಮಲ್ತದೆ ಏನ ನೆನ್ನದಕ್ಕೆ ಇಪ್ಪರ ಬಿಡ್ಪಾರ ನಿಖಿಲ ಕೈ ಮುಗಿದಕ್ಕೆ ಏನ್ವೆ ಪೋಲೆ ಮಾತೆರ್ಲ ಪೋಲೆ
ನಿಖಿಲ್ ಏಕಾರ್ದಿಂಚಿ ಮಲ್ತಿನ ಯಾವು ಮಾತಾಡ ಪೋಲೆ ನಿಖಿಲ್ ಅತ್ಯ ಈ ಗುತ್ತದಲ್ಲಿ ಇನಿ ಮುಟ್ಟ ಇಂಚ ಆತಿಜಿ ರಾಮನ ಸೆಟ್ರ ಮರ್ಯಾದಿನ ಮರ್ಮ ಲಗಾರ್ದೆತ್ತ ಕಾಲ ಬೇತ ಜಾತಿ ದಾಲತಿ ಏತ್ ಬಂಡಲ ಈ ಗುತ್ತದಲ್ಲಿ ಇನಿ ಮುಟ್ಟ ಅರ್ಧೋಡು ವನಸದ ಲಾಗೊಂದು ಬೋಚೆ ಈ ಇನಿ ಮುಟ್ಟ ಅರ್ಧೋಡು ಘೇರಾಂಡಲ ಅರ್ಧೋಡು ಹೇಳೋದು ಓದಿರ ಅತ್ತ ಮಕ್ಕಳಿ ಮಾನ ಮರ್ಯಾದೆ ಉಂಡಾನ ನನ್ನ ರಾಮನ ಸೆಟ್ರಿಗೆ ತರದೆ ಲಗಾಡಿ ಪಡ್ಕೊಂಡೆ ಈ ಜಿನ್ನಲ ಆಚನೆ ಏತಿ ಆಡಿ ಧರ್ಮ ಬರುವೆರಾ ನರಮಣ್ಣೇರಿ ಬರೆ ಇಂದೇ ನನ್ನಲ್ಲ ತಹದ ಅವೇನು ಯೋಚನೆ ಮಲ್ಪಾರ ಅಕುಲು ಅಮೇರಿಕಾ ಹೋದು 3 ದಿನ ಅಂಡ್ ಇರ್ ನನ್ನಲ್ಲ ಅವೇನು ಯೋಚನೆ ಮಲ್ಪೋರತ ಇಂದೇ ಲಕ್ಲೆ ಅಯ್ಯೋ ಇಂದೇ ಲಕ್ಲೆ ಅಯ್ಯೋ ಪ್ರಕಾಶ ಓಲ್ಲ ಆರ್ ಮನೆ ಪೂಜೆರು ವರಬಲ ಅಯ್ಯೋ ಲಕ್ಲೆ ಅಯ್ಯೋ ದಾದನೇ ದಾದಣ್ಣಮ್ಮ ದಾದಂಡ್ರಿ ದಾದಂಡು ಪನ್ಪಿನ್ವಾಗ ಪಪ್ಪ ಮನೆ ಪೂಜಾರಿ ಪಪ್ಪ ದಾದನ್ ಪಪ್ಪ ಪಪ್ಪ ಲಕ್ಲೆ ಪಪ್ಪ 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 ಲಕ್ಲೆ ಪಪ್ಪ ಸ್ವಾಮಿ ಸತ್ತಲ್ಲೇ ಸ್ವಾಮಿ ganda padamu papa papa ದಾದನ್ ಪ್ರಕಾಶ ದಾದನ್ ಪಕ್ಷಣ್ಣ ದಾದಿ ಅರ್ಜೆಂಟ್ ಕಾಲ್ ಮಾಡ್ತಾರೆ ಓ ಪ್ರಕಾಶಣ್ಣ ತಾಯಿಗೆ ಬಲ್ತೊಂದಿಲ್ಲ ರೀ ಪಪ್ಪಗೆ ದಾದಾಂಡಿ ಪಪ್ಪ ನಮ್ಮನ್ನು ಮಾತ್ರ ಪುಡ್ದು ದೂರ ಪೋಯರಮ್ಮ ಪಪ್ಪ ಅರೆಗೆ ಮೊರಣಿ ನಡತಿನ ವಿಷಯ ಊರ್ದಕ್ಕಲ್ ಪನೊಂದು ಪೋಯಿನ ಕೇಂದ್ರ ಮನಸ್ಸಿಗೆ ಬೇಜಾರಾದು ಅವೇನು ಯೋಚನೆ ಮಲ್ತೊಂದು ಅರೆಗ ಹಾರ್ಟ್ ಅಟ್ಯಾಕ್ ಆಂಡು ಅಯ್ಯೋ ಈ ಗುತ್ತದಿಲ್ಲದ ಬುಲ್ಪೇ ತೆಕ್ಕಂಡು ಚಂದ್ರಶೇಖರ ರಾಹುಲ್ ಗೊಂಚು ಕಾಲ್ ಮಲ್ಪು ವಿಷಯ ತೆರಿಪಲ್ಲ ಸರಿ ಸಂಜೀವಣ್ಣ ಹಲೋ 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 ರಾಹುಲು నీకు ఇత్తేనే పిదర్దు బలే నిన్న పప్ప హార్ట్ అటాక్ ఆతండు నీకులే చూరాండల మండే సరి ఉండ ಒಂದು ಕಾಲ್ ಮಲ್ಪುನ ಟೈಮ ಜೋಕುಲ್ ಜೈದೇರ್ ಬೊಡಿದಿಲ್ಲ ಜೈದಲ್
ಮೂಲು ರಾತ್ರಿ 2 ಗಂಟೆ ಹಣ್ಣು ಮಾರ್ರೆ ಎಂಚಿನ ಇತ್ತನಲ್ಲ ಕಾಂಡೆ ಕಾಲ್ ಮಲ್ಪುಲೆ ಇತ್ತೇನೆ ಬಲೆ ಬಂಡ ಎಂಕುಲ್ ತಾನೆ ಕುಡ್ಲಾಡುಪುನ ಫೋನ್ದಿಲಿ ದಾದ ಪಾತಿರೋ ರಾಹುಲ್ ಇನ್ನ ಪುಪ್ಪ ತೀರ್ಬೋತೆ ನಿನ್ನೆ ಮಿತ್ತರಿಗೆ ಮಸ್ತ್ ಮೋಕೆ ಈ ಇಂಚ ಪಾತೆರೆ ಬಲ್ಲಿ ಅಪಗಂಡ ಈ ಫಂಕ್ಷನ್ ಗ್ರ್ಯಾಂಡ್ ಮಲ್ತಿ ನಿನ್ನ ಪುದರ್ಗೋಸ್ಕರ ಆತ ಅರ್ನವಿತ್ತು ಮೋಕೆಡತ್ತು ರಾಹುಲ್ ಈ ಟೈಮ್ ಇಂಚ ಮಲ್ಪರ ಬಲ್ಲಿತ್ತು ನಾವ ನಿನ್ನ ಆ ದೇವೇರ್ಲ ಮೆಚ್ಚಾಯರ್ ಬರ್ಪು ಜತ ಮಲ್ಲೆಚ್ ಈವರ ಕುಲ್ಲು ಮಾರೆಯ ಎಂಕ್ ಬರ್ರೆ ಆಪುಜಿ ಮುರಾಣಿ ರಜೆ ಮಲ್ತಿ ನಾತಿ ನನ ರಜೆ ಇಜ್ಜಿ ಎಂಕ್ ಐಕ್ ದಾದ ಖರ್ಚುಂಡ ಅವು ಯಾನ್ ಕಾಸು ಕಡಪ್ರು ದಾದ ಪಾತಿರೊಂದುಲ್ಲ ರಾಹುಲ್ ಅರೆಗೆ ಈ ಪಂಡ ಮಸ್ತ್ ಇಷ್ಟ ಇನಿ ಇಂಚ ಆವಡು ಪಂಡ ಆರೆ ಕಾರಣ ಮಗ ಅಂಡ 6 ಇಂಚೆ ಪುನಗ 3 ತೀಯರ್ಲ ಬರ್ಪುಜಿ ಬನ್ಪತ ಅಪಂಡ ಈ ಎರ್ರ 3 ತೀಯರ್ಲ ಬರ್ಪುಜನ ಅಮ್ಮ ಜಾಸ್ತಿ ಪಾತೆ ರಾಪುಜಿ ಜೋಕುಲ್ ಜೈದೀರ್ ಲಕ್ಕೊಂಡ ಕುಟ ಜೊಪ್ಪುಜೀರ್ ಕಾಂಡೆ ವಿಡಿಯೋ ಕಾಲ್ ಮಲ್ಪಲಿ ಯಾನ್ ವಿಡಿಯೋ ಕಾಲ್ ಪಪ್ಪನ ಮನೆ ತೂಪೆ ಇದು ನಂಜಿ ಫ್ಯಾಮಿಲಿ ಮಾರೆ ಕಾಲ್ ದೀಪ ರತ್ತು ಮೊಬೈಲ್ ದಕ್ಕೊಡ ಇಂಚಿನ ಇತ್ತನಲ್ಲಿ ಕಾಂಡೆ ಬಾತಿರ್ಲಿ ಜೋಕು ಲಕ್ಕಿರ್ ಮೂಲ್ ತುಕ ಫೋನು ಹಲೋ ಹಲೋ ಫೋನ್ ಕಟ್ ಮಲ್ತೀರ್ ಇಂಚಿನ ಜೋಕುಲು ಇತ್ತಿನದಾನೆ ಇಚ್ಚಿನದಾನೆ ದೇ ನಿಕುಲ್ ದಾಲ ತರ ಬೆಚ್ಚ ಮಲ್ಪೋಡ್ಚಿ ಇಂಕ್ಲೂಲ್ಲ ನನ್ನ ತುಂಬ ಗಾವಡಿತಿನ ಬೇಲೆಗೆ ಶೇಖರ ಬಲ ಆ ಬೇಲೆ ದಕ್ಕಳ ಪಂದು ನನ್ನ ತುಂಬದ ಬೇಲೆಗೆ ವ್ಯವಸ್ಥೆ ಮಲ್ಪುಗ ಪ್ರಕಾಶ ನೀನರ್ದಿಲ್ಲ ರಾಹುಲ್ ನಮಿತ್ ಅರೆಗೆ ಮಸ್ತ್ ಮೋಕೆ ಇತ್ತಂಡು ಅಣ್ಣ ಕಡೆ ಕಾಲಗು ಅರ್ನ 3 ತೀಯರ್ಲ ಬರ್ಪುಜಿ ಬಂಡೆ ಬುಡ್ಲಮ್ಮ ಆಡ ಪಾತಿರ ದಾಲ ಪ್ರಯೋಜನ ಇಜ್ಜಿ ನನ್ನ ಮನಸ್ಸಿಡಿತ್ತಿನೇನು ಪಂಡೆ ಈ ಪೊರ್ತುಗುಲ ಬರ್ಪು ಜಗತ್ತ ಬರ್ಪುನ ಟೈಮ್ ಬರುವೆ ಮಾತ ದೈವೆಚ್ಚೆ ಇನಿಕ್ ರಾಮಣ್ಣ ಶೆಟ್ರ್ ತೀರ್ದು ಹೋದು 1 ವಾರ ಕರೆಂಡು ಪಪ್ಪನ ಮರಣ ತೂಯರ್ಲ ಬರಂದಿನ ರಾವುಲು ಅಮೆರಿಕಾಡು ಹೌದಾದೇ ಶಬ್ದ ಜೋಕುಲ್ ಪೋಡಿ ಒಂದಿಲ್ಲರ್ ಹೌದಾದೆ ದಾಸದ ಪೆಟ್ಟು ಅಲ್ಲಿ ದಾದರ ಪೋಯ್ಲೆಕ ಒಂದುಂಟು ದಾದೆಯೋ ದಾದಯ್ಯ ಇದನ್ನಟ್ಟ ಇಂಚಿನ ಶಬ್ದ ಯಾನ್ ಕೇಂದಿಜಿ ಗಗ್ಗರದ ಶಬ್ದ ತಾಸದ ಪೆಟ್ಟು ಓಲ ಕೋಲ ಆಯ್ಲ ಕಾವೊಂದುಂಡು ದಾದ ಇಂಕ ದಾದೊಂದು ಗೊತ್ತಾಪುಜಿ ಮಾರದೆ ಕಡಲು ದಾಟಿದು ಬೆಂಕಿ ಬೆನ್ನಿಗೆ ಹೊಸರಾದ ಫಸಲು ಕೊರಪಾಯ ಕರಿಪುರ ಸಾರಾಟ ಕತ್ತಿರ್ದು ನಿಕ್ಕುವರಿ ಪುನ ಒಂಜಿ ಸಪ್ತ ಮನಿ ಕರ್ಸಾಲೆ
ಎಂಕುಲು ಮಲ್ತಿನ ತಪ್ಪಣ್ ಎಂಕುಲು ಪಿದೆಯುರುಡು ಇತ್ತಂಡಲ ದೈವ ಎಂಕ್ಲೆಗ್ ಗೋಚರಗ್ ಬತ್ತದ ಎಂಕುಲು ಧರ್ಮನು ದಂಟದ ಬದುಕೆ ಪನ್ಪಿನೇನು ಅರ್ಥ ಮಲ್ಪಣ್ ದಾದ ಮಗ ಪುಪ್ಪನ ಮೂನಿ ತುಯ್ಯರ್ಲ ಬತ್ತ ಜತೈ ನನ ಈ ಗುತ್ತದ ಇಲ್ಲಗ ಏರ್ಗತಿ ಅಮ್ಮ ಎಂಕ್ಲೆಗ್ ಕ್ಷಮಕ್ಕೇನು ವಾ ಯೋಗ್ಯತೆಲ್ಲ ಇಜ್ಜಿ ಆ ದೈವನೇ ಎಂಕ್ಲೆಗ್ ಪೆಟ್ಟು ಕೊಡ್ತುನ್ ಎಂಕಲ್ನ ಜೀವನಡು ನೆಮ್ಮದಿ ಇಜ್ಜಂದ ಮೂಲು ಬೈದ ನನ್ನ ಮೂಲೆ ಇಪ್ಪುವ ಈ ಗುತ್ತದ ಇಲ್ಲಡೆ ಇಪ್ಪುವ ಅಂದ್ ಏನ ಅಹಂಕಾರನ ಇಂಚ ಮಲ್ತೀನಿ ನನ ಈ ಗುತ್ತದ ಇಲ್ಲಗ ಎಡ್ಡೆ ಮರ್ಮಲಾದೆ ಉಪ್ಪೆ ಪಪ್ಪ ಕೊಂಚ ಆಸೆ ಎತ್ತೇನೆ ಈ ಗುತ್ತದೆಲ್ಲೇ ಇಂಚೆನೆ ಇಪ್ಪೋಡೊಂದು ಐನೊಂಜಿ ಹೊರಿತೊಂದು ಪೋಲೆ ಒಪ್ಪನ ಜಾಗಡು ಉಂತದು ಎಲ್ಲಂಜಿ ನಡಪನ ದೈವದ ನೇಮನು ಒಟ್ಟಿಗೆ ಸೇರ್ದು ಊರ್ದ ಜನಕ್ಲೇನ್ ಲೆತ್ತದ ಮಲ್ಪಲೆ ಅಂದು ಸಂಜೀವಣ್ಣ ಈತಿನಟ ಅಮೆರಿಕಡ್ ಇತ್ತೊಂದು ಕಾಸು ಕಡಪರ ಹೊಂದಿತ್ತೆ ನಾನ ಯಾನ್ಲ ಅಣ್ಣೆಲ ರಡ್ಡು ಜನ ಸೇರ್ದು ಗೌಜಿಡು ಮಲ್ಪಗ ಅವತ್ತಣ್ಣ ಅಪ್ಪಗ ಒಪ್ಪನ ಮನಸ್ಕಲ ಖುಷಿಯಾವ್ ಮಾತ್ರಲ್ಲಿ ಏಪನ್ ನೇಮಗು ಬರ್ರೆ ಆ ಪೂರ ಎದುರು ಬಲ್ಲೆ ಅಮ್ಮ ಮುರಣಿದ ಕಾರ್ಯಕ್ರಮವು ಬತ್ತಿನಂಕಲು ಲಡೈಡ್ ಅರ್ಧಡೆ ಲಕೊಂದು ಪೋತೇರು ಈ ಸಲ ಈ ಗುತ್ತದ ಇಲ್ಲದ ನೇಮಗ್ ಯಾನ್ ಅಣ್ಣೆ ಅಮ್ಮ ಪೂರ ಸೇರ್ದು ಪೊಪ್ಪನ ಪರವಾದ ಮೋಕೆಡು ಲೆತ್ತೊಂದೊಲ್ಲ ಮಾತಿರ್ಲ ಬರೋ ನಿಕ್ಲೆ ಗೊತ್ತಿಗಿತ್ತಂಡ ಎಂಕ್ಲು ಬರೋಲ್ಯಾ ಖಾಲಿ ನೇಮತ್ ಹೇರತ್ತು ಈ ರಾಮಣ್ಣ ಶೆಟ್ರನ ಗೊತ್ತದ ಇಲ್ಲದ ಮರ್ಮಲಾದ ಮುಂದಿಯರು ಮಾರೆ ಪೊಸತ್ ಮುಗ್ಗೆರಾನಗ ಮಾತ ಪಿನೇಲ್ ಮಾರ್ನಾಲ ಮೋಸ್ಟ್ಲಿ ತಿಪ್ಪಿದ ಕಲೆಕ್ಷನ್ ಗಾನ್ ತಿಪ್ಪಿಂಟ ತಿಪ್ಪಿ ತಿಪ್ಪಿಂಟ ತಿಪ್ಪಿ ತಿಪ್ಪಿದ ದಿಪ್ಪೆರಜ್ಜಿ ಸೋಕುಲ್ಲ ಮೋಸ್ಟ್ಲಿ ಜನಗಣಿತಿದ್ದಾನ ನೀರ್ ಬಾಲೆಯಿ ಯಾನ್ ಬ್ಯಾಂಗ್ಳೂರ್ ಒಂಜಿ ಕಂಪನಿ ಜಾಬ್ ಮಲ್ತೊಂದುಲ್ಲೆ ಊರಿಗೆ ಬತ್ತಡ ಫ್ರೀ ಉಪ್ಪುನಾಗ ಡ್ಯಾನ್ಸ್ ಪುರ ಪೊಪ್ಪೆ ಮುರಣಿ ಇಲ್ಲದ ಆನಿವರ್ಸರಿಗೆ ಡ್ಯಾನ್ಸ್ ಟೀಮ್ ದೊಟ್ಟು ಬತ್ತಿತ್ತೆ ಎಂಕಿ ಗುತ್ತದ ಇಲ್ಲು ದೈವ ದೇವಿರು ಹಳ್ಳಿದ ಬದುಕು ಕೋಲ ನೇಮ ಆಟ ಕಂಬುಲ ಪಿಲಿನಲಿಕೆ ಒಂದು ಮತ ಮಸ್ತ್ ಇಷ್ಟ ಯಾನೆಲ್ಲ ಪೊಪ್ಪ ಮಾಡಲ ಪಂತೆ ಯಾನ್ ಮದುವೆ ಆಪುಂಡ ಎಂಕಿಷ್ಟ ಆಯ್ನ ಆಣನೆ ಆಪಿನಿ ಬೊಕ್ಕ ಎನ್ನ ಆಸೆಗೆ ಎನ್ನ ಪೊಪ್ಪಮ್ಮ ಅಡ್ಡ ಬರ್ಪುಜೇರು ನಿಖಿಲ ಒಪ್ಪಿಗೆ ಇತ್ತಂಡ ಪ್ರಕಾಶನ್ ಮದುವೆ ಅದು ಇಲ್ಲಗ ಮರ್ಮಲಾದ್ ಬರೋಡ ಅನ್ನ ಬಗ್ಗೆ ಮಾತೆಲ್ಲ ತೆರೆಯುಂಡೆ ಪೊನ್ನಿಯರು ಗೊತ್ತಂಡ ಯಾನೆ ಕಡೆ ಪೊಕ್ಕಡೆ ಗೊತ್ತಿಜಿಂದು ಇದು ನಮ್ಮ ನಾರಾಯಣ ಶೆಟ್ರನ ಮಗಳತ್ತ ಪ್ರಕಾಶಾಗ ಪಂತಿನ ಪೊನ್ನು ಆಯ್ನತ್ತು ಬೇಗ ರಡ್ಡು ಇಲ್ಲದಕ್ಕೆಲ್ಲ ಕುಲ್ದು ಈ ವಿಷಯದ ಬಗ್ಗೆ ಪಾತೆರ್ಗ ಪ್ರಕಾಶನ ಮದಿಮೇನು ಗೌಜಿಡು ಮಲ್ಪುಗ ನಿಖಿಲೆಂಚವನ್ ಪರ ಅಂಚ ಅವಂದ್ ಐಡ್ದುಂಬು ಈ ಗುತ್ತುದ ಇಲ್ಲರ ನಡಪುನ ನೇಮಗು ನಿಖಲು ಮಾತಿರ್ಲ ಬರೋಡು ತುಳುನಾಟ ಏಣಿಕಾಲದ ಅರಸ್ಥಾನುಡು ಗುತ್ತುದಿಲ್ಲಗ ಭಾರಿ ಮಲ್ಲ ಮಾನಾದಿಗೆ ನಾಡಗೋರಿ ರಾಜೆ ರಾಜನ ಬೆರಿಬಲಕ್ಕೆ ಗುತ್ತುದ ಇಲ್ಲ ಅಕೇರಿಗೆ ರಾಜಾಡಳಿತ ಅಳಿಂಡಲ ಗುತ್ತುದಿಲ್ಲದ ಗತ್ತು ಕಮ್ಮಿ ಆಯ್ತು ಗುತ್ತು ಪನ್ಪುನವು ಕಾಲಿ ಒಂಜಿ ಇಲ್ಲತ್ತು ಊರುಗೊಂಜಿ ದೈವದ ಕಲ ನ್ಯಾಯ ತೀರ್ಮಾನ ಆಪುನ ಜಾಗೆ ತೌಳವ ಸಂಸ್ಕೃತಿದ ಕುಬಲಿ ದೈವದ ಕೊಡಿಯಡಿರ್ದು ವಹಿವಾಟು ಇಲಬರಿ ಮುಟ್ಟಲ ಕಡಲ ಪುಡಿರ್ದು ಮಡಲ ಕೊಡಿ ಮುಟ್ಟಲ ಗುತ್ತಿನರೆಗಸುರು ಉತ್ತಮಾನಾದಿಗೆ ಅವಗಂಡ ಗುತ್ತುದಿಲ್ಲದ ದೈವಲೊಂದು ಪಂಡದನೆ ಕುಸಲ ಕಂಡೊಡೆಯರು ಪೋವೊಂದುಲ್ಲೆ ಪುನಿಟ್ಟೇರು ಪೋವೊಂದುಲ್ಲೆಂದು ಗುಂಡೊಡೆ ಕುಲೊಂದು ತೂಪು ನಗುಲಗುಲು ಮುಲು ಏರೆ ಆವಡು ಧರ್ಮದಂಟಿನಾಯಗ ಪೆಟ್ಟುಂಡು ಅಜತತ್ತಿನಾಯನ ಪಜಪತ್ತಾವುನ ಪಜೆಟ್ಟಿತ್ತಿನಾಯನ ಪಜ್ಜೆಡುಂತಾವುನ ಸತ್ಯುಲಗುಲು ಅಂಡ ಏಬಲ ನಮ್ಮ ತುಳುವೆರೊಂಜಿ ಪಾತಿರನು ನೆಂಪುದೀವೋಡು ಧರ್ಮ ದೈವಲು ನಮ್ಮನ್ನು ಕಾಪುವ ನಿಜ ಅಂಡ ಗಡಿ ದಾಂಟದು ಪೋಂಡ ದೇವರಿಗೆ ಬುಡ್ತಿನ ಪೆತ್ತಂದಾಂಡಲ ಪಿಲಿಬತ್ತುನು ಪನ್ಪುನೇನು ಯಪ್ಪಲ ಮದ ಪೆರೆಗೆ ಬನ್ನಿ
ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಈ ಕಾರ್ಯಕ್ರಮದ ಮಾತ ಕಲಾವಿದರೆಲ್ಲ ದಯಮಂತದ ವೇದಿಕೆ ಬರಡು. ಸಂದೀಪ್ ಶೆಟ್ಟಿ ರಾಯಿ ಮೇರ್ನ ನಿರ್ದೇಶನಡು ನಡತನಂಚಿನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಕಲಾವಿದರು ದಯಮಂತದ ಮಾತೆಲ್ಲ ವೇದಿಕೆ ಬರಡು. ಬಲೆ ಬಲೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯನ ಬದಿಗುಡ್ಡೆ ಜಗನ್ನಾಥ್ ಚೌಟೇರು ವೇದಿಕೆಡುಲ್ಲೇರಿ. ನಮ್ಮ ಇನಿತ ಈ ಪೊರ್ಲ ಕಾರ್ಯಗೂ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಮಂತ್ರಿಲು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಟ್ಟಡ ಸಮಿತಿದ ಗೌರವಾಧ್ಯಕ್ಷರು ಬೆಳ್ಳಿಪಾಡಿ ರಮಾನಾಥ್ ರೈಕಲು ಬೈದೇರಿ. ರಮಾನಾಥ್ ರೈಕಲಿನ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ದಯಮಂತದ ವರ ವೇದಿಕೆಗೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಮೋಕೆದ ಬಂದುಲ ನಂಗೆ ಮಾತರೆಗಳ ತೆರಿಲೆ ಕೊನೆ ನಮ್ಮ ಕ್ಷೇತ್ರದ ಶಾಸಕರಾದ ಕರ್ನಾಟಕ ಘನ ಸರ್ಕಾರದ ಮಂತ್ರಿಲಾದ ಬೇತೆ ಬೇತೆ ಹಂತೋಡು ನಮ್ಮ ಸಮಾಜಗೂ ಪುಗರ್ತಕನದ ನಂಚಿನ ನಮ್ಮ ಮಾರ್ಗದರ್ಶಕರು ಬೆಳ್ಳಿಪಾಡಿ ರಮಾನಾಥ್ ರೈಕಲು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ಪೊರ್ಲುದ ಬಂಟರ ಭವನ ನಿರ್ಮಾಣ ಆಪನಂಚಿನ ಸಂದರ್ಭಡು ಗೌರವ ಅಧ್ಯಕ್ಷರಾದ ನಂಗೆ ಮಾರ್ಗದರ್ಶನ ಮಂತನಂಚಿನ ವ್ಯಕ್ತಿತ್ವ ಬೆಳ್ಳಿಪಾಡಿ ರಮನಾಥ್ ರೈಕಲು ಆರಿನ ಸಮಸ್ತ ಕಲಾಭಿಮಾನಿ ಬಂಧುಗಳ ಪರವಾದ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಗೌರವಾದರ ಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ನಮ್ಮ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟೇರು ಶ್ರೀ ಬಿ ರಮಾನಾಥ್ ರೈಕಲಿಗೆ ಶಾಲು ಪಾರ್ದು ಪೂತ ಗುಂಚಿಲ್ ಕೊರ್ದು ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಶ್ರೀ ಬಿ ರಮಾನಾಥ್ ರೈಕಲು ಈತೆ ಕಿರು ಪ್ರಹಸನನ ಬಾರಿ ಪೊರ್ಲುಡೆ ನಡಪಾದ ಕೊರ್ನಂಚಿನ ಗುತ್ತುದ ಇಲ್ಲಿ ಕೋಡೆ ಇನಿ ಎಲ್ಲ ಪನ್ಪನಂಚಿನ ಆ ಕಾನ್ಸೆಪ್ಟ್ ದ ಮೂಲಕ ಈ ಕಾರ್ಯಕ್ರಮನ ಪೊರ್ಲುಡೆ ನಡಪಾದ ಕೊರ್ನಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಯುವ ವಿಭಾಗದ ಕ್ಲೆಗೆ ಸ್ಮರಣಿಕೆ ಕೊರ್ದು ಗೌರವ ಸಲ್ಲಿಕೆ ಮಂತೊಂದುಲ್ಲೇರು. ಯುವ ವಿಭಾಗದ ಅಧ್ಯಕ್ಷರಾಯನ ಬಿಜಂದಾರ್ ಗುತ್ತು ಗೋಕುಲ್ ಭಂಡಾರ್ಲು ಆ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಂತೊಂದುಲ್ಲೇರು. ಈ ಕಾರ್ಯಕ್ರಮದ ನಿರ್ದೇಶನ ಮಂತನಂಚಿನ ಸಂದೀಪ್ ಶೆಟ್ಟಿ ರಾಯಿ ಇಡೀ ತಂಡದ ಕಲಾವಿದರಿಗೆ ವರ ಜೋರಾದ ಕೈತಾಟಿ ಬೊಟ್ಟದು ಧನ್ಯವಾದ ಸಲ್ಲಿಕೆ ಮನ್ಪೊಡು ಪಂದು ನಿಗಳ್ದ ಭಿನ್ನೈಕೆ ಮಂತೊಂದುಲ್ಲ. ಪೊರ್ಲುಡೆ ಕಾರ್ಯಕ್ರಮ ನಡಪಾದ ಕೊನ್ನಂಚಿನ ಯುವ ವಿಭಾಗದ ಈ ತಂಡಗೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಯುವ ವಿಭಾಗದ ಕಳ್ಳ ಒಂದು ವಿನಂತಿ ಆಯ್ನಾತ್ ಬೇಗ ಈ ವೇದಿಕೆದ ಮಾತ ಪರಿಕರಲೇನು ಪಿದೈಕೊನೋದು ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೆ ವೇದಿಕೆನೆ ತಯಾರು ಮನ್ಪನವಲು ಎಂಗ್ಲೊಟ್ಟಿಗೆ ಸಹಕರಿಸೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ನನ್ನ ಒಂತೆ ಪೊರ್ತುಡು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಹಿಳಾ ವಿಭಾಗದ ಕಲಾವಿದರಿರ್ದು ಅಳಿಯ ಕಟ್ಟು ಪನ್ಪನಂಚಿನ ಕಿರು ಪ್ರಹಸನ ಈ ಕಲಾವೇದಿಕೆಡೆ ನಡತು ಬರ್ರಂಡು ಕಲಾಭಿಮಾನಿ ಬಂಧುಲು ಸಮಾಜ ಬಾಂಧವರು ಮಾತೆರ್ಲ ಈ ಸಭಾಂಗಣಡು ಉಪಸ್ಥಿತಿ ಈತೊಂದು ಕಾರ್ಯಕ್ರಮದ ಪೊರ್ಲುಗು ಸಕಾಯ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಖಾಲಿ 5 ನಿಮಿಷಡು ಮಹಿಳಾ ವಿಭಾಗದ ಕಿರು ಪ್ರಹಸನ ಶುರುವಾಪುಂಡು ಮಾತಾ ಕಲಾಭಿಮಾನಿ ಬಂಧುಲ್ಲ ಸಮಾಜ ಬಾಂಧವಿರ್ಲ ಸಭಾಂಗಣಡು ಉಪಸ್ಥಿತಿ ಈಪೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಕಾರ್ಯಕ್ರಮದ ಅಕೇರಿಗೆ ಬಂಟೆರೆ ಕಲಾಪಂಥದ ಇನಾಮು ಪಟ್ಟು ನಂಚಿನ ಕಾರ್ಯಕ್ರಮ ಈ ಕಲಾವೇದಿಕೆಡೆ ನಡತು ಬರ್ರಂಡು ಮಾತಾ ವಲಯದ ಕಲಾವಿದರು ಕಲಾಭಿಮಾನಿ ಬಂಧುಲು ಅಕೇನ್ ಮುಟ್ಟ ಎಂಗಳೊಟ್ಟಿಗೆ ಈತೊಂದು ಕಾರ್ಯಕ್ರಮದ ಮುಗಿತಲ ಮುಟ್ಟಲ ಎಂಗಳೊಟ್ಟಿಗೆ ಈತೊಂದು ಸಹಕರಿಸೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ.
ಹಾಲು ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ ನಿಕ್ಲೇನು ಮಾತಾರೆಲ್ಲ ಕೊಡೋರ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ನನ್ನ ದುಂಬದ ಕಾರ್ಯಕ್ರಮ ಮಹಿಳಾ ವಿಭಾಗದ ಕಿರು ಪ್ರಹಸನ ಅಳಿಯಕಟ್ಟು ಈ ಕಾರ್ಯಕ್ರಮ ಶುರುವಾಪಲಿರೋದು ದುಂಬು ಒಂದು ವಿಶೇಷವಾಯಿನ ವಿಚಾರನು ನಿಖಲದುಂಬುದಿಯರೆ ಸಂತೋಷ ಪಡೆಯೊಂದಿಲ್ಲ ನಮ್ಮ ಇನಿತ ವಾರ್ಷಿಕೋತ್ಸವದ ಸಭಾ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದ ಬೈದನಂಚಿನ ನಮ್ಮ ತಾಲೂಕುದಾರೆ ಆದಿಪುನಂಚಿನ ಶ್ರೀಯುತ ಬಾಲಕೃಷ್ಣ ಎಂ ರೈಕುಲು ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀ ಪ್ಯಾಕ್ ಕಂಟೈನರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ಮೇರೆ ನಮ್ಮ ಇನಿತ ಕಾರ್ಯಕ್ರಮಕ್ಕೆ 2 ಲಕ್ಷ ರೂಪಾಯಿದ ಮಲ್ಲ ಮೊತ್ತನ ಕೊರ್ದು ನಂಗೆ ಸಹಕಾರ ಮಲ್ದೇರಿ ನನ್ನ ದುಂಬಗು ಜೋಕುಲಿನ ವಿದ್ಯಾರ್ಥಿ ವೇತನದ ಪೊರ್ತುಡು ಎಂಕ್ ತೆರಿಪಾಲೆ ಮಲ್ಲ ಮಟ್ಟದ ಯಾನಿಕ್ಲೆಗೆ ಸಹಕಾರ ಮನ್ಪೆ ಪನ್ಪುನಂಚಿನ ಪಾತೆರೊನ್ಲ ಆರು ಪಂತೆರೆ ನಮ್ಮ ಮಾತೆರ್ಲ ನಮ್ಮನಂಚಿನ ಸಮಸ್ತ ದೈವದೇವರೆಡ ಆರ್ನ ಭವಿಷ್ಯದ ಜೀವನಗೂ ನನಲಾತ್ ಆರೆಗೆ ಎಡ್ಡಾಪನವಲು ದೈವದೇವರನ ಪರಿಪೂರ್ಣ ಅನುಗ್ರಹ ಆರೆಗೆ ಪಡು ಇಂಚಿತ್ನ ಸಮಾಜಮುಖಿ ಕೆಲಸ ಕಾರ್ಯ ಮನ್ಪುನವಲು ದೈವದೇವರನ ಆಶೀರ್ವಾದ ಆರೆಗೆ ಇಪ್ಪಡು ಪನ್ಪುನಂಚಿನ ಪ್ರಾರ್ಥನೆ ನಮ್ಮ ಮಾತೆಲ್ಲ ಮಂತನುಗ ಈತೆ ನಮ್ಮ ಮಾತೆನಲ ನಿರೀಕ್ಷೆದ ಕಾರ್ಯಕ್ರಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಾರ್ಷಿಕೋತ್ಸವದ ಈ ಕಲಾ ವೇದಿಕೆಡೆ ನಮ್ಮ ಮಹಿಳಾ ವಿಭಾಗದ ಮಹಿಳಾ ಕಲಾವಿದರೆರ್ದು ಕಿರು ಪ್ರಹಸನ ಅಳಿಯಕಟ್ಟು ಬಟ್ಟಲದ
ಮುಲ್ಪೈತಿನ ಜಲಮಾನಲಿಗ ನೆಮ್ಮದಿದ ಜೀವನ ಬದುಕಿನ ಒದಗಾದ ಕೊನ್ನಡಿಗ ಎನ್ನ ಜನ್ಮ ಸಾರ್ಥಕಾಂಡು ಅಹಿಂಸೆ ಪರಮೋ ಧರ್ಮ ಪಂಪಿನ ಅಹಿಂಸೆ ಪರಮೋ ಧರ್ಮ ಪಂಪಿನ ನೇಮ ಜೈಲಂ ಸಿದ್ಧಾಂತಕ ಬದ್ಧೆಯಾದ ಈ ನಾಡಿನ ಪಾಲಿತೊಂದು ಬೈದೆ ಸಾಂಸಾರಿಕ ಜೀವನಡು 7 ಜನ ಜೋಕ್ಲಿನ ಪಡೆದು ನೆಮ್ಮದಿದ ಜೀವನಡುಲ್ಲ ಎನ್ನ ಸೀಮೆಗೆ ಒತ್ತುದಿತ್ತಿನ ಕಡಲದ ವ್ಯಾಪಾರ ವಹಿವಾಟಿಗೆ ಅವಕಾಶ ಆಂಡ ಈ ಪಾರ್ಕೋನ ಸೀಮೆನೆ ಸಮೃದ್ಧವಾಯಿನ ಒಂಜಿ ಸೀಮೆ ಮಲ್ಪಡು ಪಂಪಿನ ಉದ್ದೇಶಡು ಎನ್ನ ಭಾರಿ ವರ್ಷದ ಪ್ರಯತ್ನದ ಫಲನೋದಾನ ಪಂಪಿಲೆಕ್ಕ ಕಪ್ಪಲೊಂಜನ ಕಡಲಿಗ ಜಪ್ಪಾವನ ದಿನ ಕಡಲ ಭರಿತ ಜನಸಮೂಹದ ತೂನಗ ಭಾರಿ ಸಂತೋಷ ಆಪುಡು ದೇವ್ ಪಾಂಡ್ಯಗ ಜಯ ಆವಡ ಪಂಪಿನ ಗೋರ್ಗರೆ ಕೆವಿಕ ಆಕದುಂಡು ತೂಕ ಸೇಟಿನ ಮಾನಿಲೆ ಕಪ್ಪಲದ ಬಲ್ಲುಗರ ಕೈ ಬರ್ಲೆಗೆ గట్టి పట్టులే ముప్పు కొట్టిదనిన కడలు కడలు జపాలే పలుగు కట్టి బల్లు గట్టి పట్టులే ముప్పు కొట్టిదనిన కడలు కడలు జపాలే
ಕಟ್ಟದ ಸಾಲಡ್ತಿ ಒಟ್ಟಾಯಿ ಕಡಲ ಮುಟ್ಟ ತೆನ್ಕಾಯಿ ಮಂಜೇಶ್ವರರ್ದು ವಡಕಾಯಿ ಬಾರ್ಕೂರ್ ಮುಟ್ಟ ತುಳುವಪ್ಪೆನ ಮಣ್ಣದ ಸೀಮೆಲು ತುಳುನಾಡ ಮನ್ನಡು ನಾಗನ ಉದಿಪು ದೈವದ ಮನಿಪು ಪನ್ಪಿನ ಪಾತಿರಕ್ಕೆ ಎಂದನ ದಾನೆ ದಾನೆ ಏನನ್ನು ಮದತದ ಕಪ್ಪಲನ್ನು ಕಡಲುಗೆ ಜಪಡಾವನ ನೆಲಟುಂಡು ತರ ಬಾನನುಂಡು ಮಾಯನು ಬಿಡ್ತು ಕಾಯಡು ಒರುವಾದ ತೋಜಿನ ಈ ಏರೆಂದು ತೆರಿಜತ್ತ ತೆರಿಜ ಯಾನು ವಾಸಮಲ್ತಿ ಮರನ ಕಡ್ಪಾಯ ಮಣಿತುಜಿ ಕಪ್ಪಲು ಕಟ್ಟಾಯ ಏನನು ಮದತ್ತ ಬಾರ ಕೂರ್ದ ಮನ್ನಡು ನೆಲೆಯಾಯರ ಬೈದಿನ ದೈವೋ ಗುಂಡೋದರೆ ಎನ್ನ ಆಸೆನ ತೀರ್ಪಾಲ ಹುಕ್ಕ ಕಪ್ಪಲು ಜಪ್ಪಾಲ ದೈವ ಚಿತ್ತ ಕಾದನೋ ಓಡಲ ಊರಿಗೆ ಅಸರು ಬೋಡು ಬಾಜಲಾಪುಣೋ ಗುಂಡೋದರ ದೈವ ಗಿಂಡೆಡು ಪೇರು ಚೊಂಬುಡು ನೀರು ಕೊರ್ದು ರಾಶಿ ರಾಶಿ ಬೊಂಡನ್ನು ಕಡಪಾದು ನಿನ್ನ ಬಾಜಾಲ್ ತನಿಪವೆ ಏರಿ ಅವನು ಪತಂದು ಬಲೆ ಏ ಪಾಂಡ್ಯರಸ ಎನ್ನ ಉಡಲದ ಊರಿಗೆ ಬಾಯ್ದ ರುಚಿಗೆ ಬೋಡಾಯಿನಿ ಕೊಂಡತ್ತ ರುಂಡ ಹೆಚ್ಚಿನೆತ್ತರೆ ಸಜ್ಜನಿಗೆ ಸಾತ್ವಿಕರಾದ ಬದುಕಿನ ಮಹಾಮಲ್ಲ ಪರಂಪರೆದ ಅರಸಿಯಾನು ನೆತ್ತರ ಬಲಿಪಂಡ ಯಾನೆಚ್ಚ ಕೊರಡು ಸರಿಯಾದ ಕೇನೆ ಯಾನ ಕೇಂಡಿ ನಡೆತ್ತೇರಿ ಈ ಎಣ್ಣಿನ ಲೆಕ್ಕ ಕೋರಿ ಕುರಿ ಎರು ಪಂಚಿದತ್ತು ನರಮಾನ್ಯನ ಪಚ್ಚಿನೆತ್ತರೆ ನರಬಲಿ ಐಟಲ ಏರೋವರಿ ಬಾರ್ಕೂರ್ದ ಪ್ರಜನ ಬಲಿಲತ್ತು ನಿನ್ನ ಅತಿ ಮುಟ್ಟದ ರಕ್ತ ಸಂಬಂಧಿಯೇ ಅವಳು 16 ವರ್ಷದುಲೈದ ಆನಬಾಲೆನೆ ಅವಳು ದಿಗಲೆ ಕಟ್ಟಿ ಮಲ್ತನು ದೇವು ಪಾಂಡ್ಯ ಇಚ್ಚಿಂದಾಂಡ ಇಡೀ ಬಾರ್ ಕೂರ್ಣೆ ಸುಡುದು ಸುಕಾರ ಮಲ್ಪೆ ಓ ಅಯ್ಯೋ ಎಂಚಿಲ ಪರೀಕ್ಷೆ ಉಂಟು ನರಬಲಿ ಕೊರ್ಚಿನ ಕಪ್ಪಲ ಕಡಲ್ಗೆ ಚಪ್ಪನೆ ಬುಡ್ಪುಜಿಗೆ ಕಪ್ಪಲ ಜತ್ತಿಜಿನ ಮಲ್ಲಜಿ ಐಕ ತೂ ಐಪಡ ಇಡೀ ಬಾರ್ಕೂರ್ನೆ ಪತ್ತಾವೆ ಪಂಡತ್ತ ದೈವ ಅವೇತ ಜೀವಲು ಬಲಿ ಆಪುನೇಂಡು ಎನ್ನ ರಕ್ತ ಸಂಬಂಧ ಪಂಡ ಎನ್ನ 7 ಜೋಕಲೆಡು ಒಂಜಿ ಬಾಲಿನ ಬಲಿ ಕೊರ್ಪುನನೆ ಸರಿ ಒಯ್ಕಲ ಎನ್ನ ಪಟ್ಟದ ರಾಣಿ ಶಿವದೇವಿಡಕ್ಕೇನುವೆ ಇಡೀ ಊರನ್ನು ವರಿಪುನ ಪುಣ್ಯದ ಬೇಲೆಗ ಆಲ ಇಜ್ಜಿ ಪನೆಯಲು ತೂಕ ಶಿವದೇವಿ ಶಿವದೇವಿ ದಾದಯೇ ಬಾರಿ ಗಡಿಬಿಡಿಲೆತ್ತೊಂದುಲ್ಲರೆ ದಾದಾಂಡೆ ದಾದಾಂದ ಪನ್ನಡು ಶಿವದೇವಿ ನಮ್ಮ ಇಡೀ ಬಾರ್ಕುರುಗು ಮಹಾಮಲ್ಲ
ಕಂಡಾದರ ಬೈದಿಲ್ಲತ್ತ ದೇವಿ ಅಂದೆ ಅಂಚಿನ ದಾದಾಂಡಿಯೇ ಕುಂಡೋದರ ದೈವ ಪ್ರತ್ಯಕ್ಷ ಆದ ನರಬಲಿಗೇನುಂಟು ನಮ್ಮ ಕಪ್ಪಲು ಕಡಲ್ಗೆ ಚಪ್ಪಂದಿಲಕ ತಡೆತೊಂದುಂಟು ಅದೇ ಅರ್ಥ ಶಿವದೇವಿ ನರಬಲಿ ಕೊಡ್ಚಿಲ್ಲ ಇಡೀ ಬಾರ್ಕೂರನೆ ಸುಡುಗಾದ ಬಲದುಂಟು ಅಯ್ಯೋ ದೇವರೇ ಇತ್ತೆ ದಾದ ಮಲ್ಪುನಿಯೇ ಶಿವದೇವಿ ನಮ್ಮ 7 ಜೋಕುಲೆಡು ಒಂಜಿ ಬಾಲೆನು ಬಲಿಕೊಂಡ ಇಡೀ ಬಾರ್ಕೋರು ಸೀಮೆನೆ ಒರಿಪಾವಲಿ ಅಂತಾರಾಣಿ ದಾದ ಬಂಡರೆ ಎನ್ನ ಬಾಲೆನು ಬಲಿಕೊರಡ ಖಂಡಿತ ಅಸಾಧ್ಯ ಇಜ್ಜಿ ಎನ್ನ ಬಾಲೆದ ಜೀವನು ಬಲಿಕೊರಿಯರೆಗೂ ಯಾನು ಬುಡೆಯೇ ಎನ್ನ ಪಟ್ಟದ ರಾಣಿಯಾದ ಇಡೀ ಊರನ್ನು ಒರಿಪುನ ನಿನ್ನಲ ಕರ್ತವ್ಯದ ರಾಣಿ ಊರು ಕೊತ್ತಡು ಕಪ್ಪಲು ಮೂರ್ಕಡು ಈರ್ನ ಊರುದ ಜವಾಬ್ದಾರಿ ಅವು ಈರ್ನ ಕರ್ತವ್ಯ ಎಂಕ್ ಎನ್ನ ಬಾಲ್ಯದ ಜೀವ ಮುಖ್ಯ ಆ ಕಟುಕನ ಕತ್ತಿದ ಬಾಯಿಗೂ ಎನ್ನ ಬಾಲ್ಯದ ಜೀವನು ಬಲಿಕೊರಿಯರೆಗೂ ಯಾನು ಬುಡೆಯೇ ತಾದ ಪಣದಲ್ಲ ಶಿವದೇವಿ ನಮ್ಮ 7 ಜೋಕುಲೆಡು ಒಂಜಿ ಬಾಲನ ಬಲಿಕೊರ್ಕ ಅಂದ ಪಂಡಿನಿ ಇಜ್ಜಾದ ಪರಣ ಶಿವದೇವಿ 7 ಜೋಕುಲತ್ತು 14 ಜೋಕುಲಿತ್ತುಂಡಲ ಎನ್ನ ಬಾಲೆನಿ ಯಾನು ಬಲಿಕೊರಿಯರೆ ಬುಡೆಯೇ ತಾಯಂಚ ಪಣದಲ್ಲ ಶಿವದೇವಿ ಈರೆಗ್ ಇರ್ನ ಊರುದ ಜನಕುಲು ಮುಖ್ಯ ಆಂಡ ಎಂಕ್ ಎನ್ನ ಜೋಕುಲ್ನ ಜೀವ ಮುಖ್ಯ ಎನ್ನ ಜೋಕುಲ್ನ ಜೀವಗಾದ ಯಾನ ಈ ಬಾರ್ಕೂರುನು ಉಳಿದು ಬದುಕುವೆ ಶಿವದೇವಿ ಪೋವಣ ಶಿವದೇವಿ ಸುತ್ತು ಬತ್ತದು ಬಾಳು ಕೊರುಪಿನ ಕಂಡನಿ 7 ಜೋಕುಲೆ ಪ್ರೀತಿದೆ ದುರುಡು ದಾಲ ಮಲ್ತಿಜಿ ಕರಿಯಣಿ 7 ಪಜ್ಜಡು ಸುತ್ತು ಬತ್ತದು ಬಾಳು ಕೊರುಪಿನ ಕಂಡನಿ 7 ಜೋಕುಲೆ ಪ್ರೀತಿದೆ ದುರುಡು ದಾಲ ಮಲ್ತಿಜಿ ಕರಿಯಣಿ ದಾಲ ಮಲ್ತಿಜಿ ಕರಿಯಣಿ ಅಪ್ಪೆಯಿಲ್ಲಗ್ ಪಿದಡುದು ಕೆರಿ 7 ಜೋಕುಲೆ ಒಟ್ಟುಗೋ ಅಪ್ಪೆಯಿಲ್ಲಗ್ ಪಿದಡುದು ಕೆರಿ 7 ಜೋಕುಲೆ ಒಟ್ಟುಗೋ ತಡೆಯರಾಯಿಜಿ ಅರಸು ಪಾಂಡ್ಯಗ್ ತಡೆಯರಾಯಿಜಿ ಅರಸು ಪಾಂಡ್ಯಗ್ ಬೊಡೆದಿ ಜಲಿ ಕಷ್ಟಗು ಬೊಡೆದಿ ಜಲ ಕಷ್ಟಗು ಬೊಡೆದಿ ಜಲ ಕಷ್ಟಗು 7 ಬಾಲೆಲೆಗೆ ಬೋಡಾದು 7 ಪಜ್ಜೆ ಸುತ್ತು ಬತ್ತದ ದಾರೆ ಐನ ಕಂಡನಿ ಸಂಪತ್ತು ಕಪ್ಪಲು ಇಡೀ ಬಾರ್ಕೂರು ಸಂಸ್ಥಾನನೇ ಸೊನ್ನೆ ಆದು ತೋಜಿಂಡು ರಾಣಿ ಶಿವದೇವಿಗೆ ಒರಿ ಬಾಲೆನ ಬಲಿ ಕೊರಿಯಲ್ಲ ಆ ಅಪ್ಪೆ ಮನಸ್ಸು ಒಪ್ಪಿಜಿ ಕಂಡನೆಯನ್ನು ಬುಡುದು ಅಪ್ಪೆ ಇಲ್ಲಗ ಪೋಯರು ದೇವು ಪಾಂಡ್ಯರೆ ಬುಡದಿ ಸುತ್ತಿ ತೆರೆಯಲು ತಂಗಡಿ ಸತ್ಯದೇವಿ ಖುದ್ದು ಬಾಲ್ಯದ ಒಟ್ಟುಗು ಬತ್ತಲು ಕೊತ್ತಿ ದುಕ್ಕೊಡು ಮುದ್ದೆ ಆಯ್ನ ಅಣ್ಣೆ ದೇವುನ ಇಲ್ಲಗು
என்ன 7 ചോക്ലേറ്റ് ಒಂಜಿ ಬಾಲಿನ ಬಲಿ ಕೊರ್ಕಾದೆ ಎನ್ನಿಯ ಆಡ ಎನ್ನ ಬಾಲಲೊಟ್ಟಿಗೆ ಇಲ್ಲ ಬಿಟ್ಟೆ ಪೋರ ದಾದ ಮಲ್ಪುನಿ ಪಂಡದು ಎಂಕ ಅಂದಾಜಿ ಆಪುದಿ ಊರಿನ ಒರಿಪು ನೆಂಚ ಮಗ ಊರು ಒರಿಯಂದೆ ಯಾನು ಒರಿದು ದಾದ ಪ್ರಯೋಜನ ಅಪ್ಪ ಅಣ್ಣಾಜಿ ನಮ್ಮ ಒಂಜೆ ಅಪ್ಪೆನ ಪಂಜಡು ಜೆತ್ತದು ಒಂಜೆ ಅಪ್ಪೆನ ನಿತ್ತೇರ್ನು ಮಿರ ಬೇರ ರೂಪಡು ಪರ್ದು ಒಂಜೆ ಕರ್ಲುದ ರಡ್ಡು ತುಂಡುಲತ್ತನ್ನ ನಮ್ಮ ಈರೆಗು ಬೈದಿನ ಕಷ್ಟ ಅವು ಎನ್ನ ಕಷ್ಟ ಅಂದು ಎನ್ನುವೆ ಎನ್ನ ಒರಿಯೇ ಮಗೆ ಜಯಕುಮಾರನು ಯಾನು ಬಲಿ ಕೊರಿಯರೆ ತಯಾರನ್ನು ಆ ಕುಂಡೋದರ ದೈವಗ ತೃಪ್ತಿಯಾಪುನಂದೆತ್ತಿನ್ನಾಡ ಎನ್ನ ಬಾಲಿನ ತ್ಯಾಗ ಮಲ್ಪರೆ ತಯಾರನ್ನು ದಾದ ಪಾತಿರುವುದಿಲ್ಲ ಅಪ್ಪ ಎನ್ನ ಸರ್ವಸ್ವಲ ಈ ಬಾರ್ಕೋರು ಮಣ್ಣಿಡ ಮಣ್ಣಾದ ಪೋವಡು ಈ ಬಾಲಿನ ಬಲಿ ಕೊರಿಯರೆ ಎನ್ನ ಮನಸ್ಸು ಒಪ್ಪುಜಿ ಮಗ ಎನ್ನ ಬಂಜಿಡುಪ್ಪು ನೀ ಕರ್ಲ ಮಗ ಗರ್ಭದ ಸರಳತ್ತು ಅಪ್ಪೆ ಗರ್ಭದ ಸರಳತ್ತು ಮಾಮಾಜಿ ತಾಯಿ ಮಾಮಾಜಿ ತುಂಬಿ ಆಲೋಚನೆ ಮಲ್ಪುವರು ಕೇವಲ ಎನ್ನ ಒಂದು ಜೀವ ಪೋಪು ಹಿಡಿದು ಬಾರ್ಪುರ್ದ ಸಾರ ಸಾರ ಜೀವನು ಗೊರಿಯುಂಡು ಪಂದಾಂಡ ನೆಟ್ಟು ಮಲ್ಲ ಪುಣ್ಯದ ಬೆಲೆ ಬೆಳೆದ ದಾದ ಉಂಡು ಪಲ್ಲ ಒಂದೇ ಸಂಸಾರವು ಊರಿ ತಮ್ಮಲ್ದ ಮರ್ಯಾದೆಗೂ ಬಾರ್ಪುರ್ದ ಸಾರ ಸಾರ ಪಾಪದ ಜೋಕ್ಲಿನ ರಕ್ಷಣೆಗೂ ಓಡಾದು ತುಂಬ ಪಿರ ತೂಣ ಮಾಮಾಜಿ ಸಂತೋಷಗಳನ್ನು ಬಲಿಪರ್ಲಿ ದೈವದ ಅಪ್ಪಣೆನೆ ಮೀರೆ ರಾವಂದೆ ಮೆಗುದಿ ಅರುವತ್ತನ ಒತ್ತಾಯಗು ಮನಿದು ಮನಸ್ಸು ದಾಂತಿನ ಮನಸ್ಸಿಡು ಬಾಲೆನು ಬಲಿ ಕೊರಿಯರೆ ಅರಸುಲು ಒಪ್ಪಿಗೆ ಕೊರಿಯರು ಕಡಲ ಬರಿಕಲೆ ತಂದು ಬತ್ತದು ಕಟುಕೆರು ತರೆ ಕಡ್ಪರೆ ಸಿದ್ಧತೆ ಮಲ್ತೇರು ನಿಕ್ಕಲ್ನ ಬೇಲೆನು ಮನ್ಪುಲೆ ಉದ್ದಾಲ ದೇವಪಾಂಡ್ಯ ಬಲಿ ಕೊರ್ಪಿನೇನು ಉಂತಾಲ ಈ ತುಳುನಾಡದ ಬಸವಂಜಿ ಕಟ್ಟಗ ನಿನ್ನ ಸಂತಾನೊಡ್ದೆ ಪ್ರಾರಂಭ ಮಲ್ಪೊಡುತ್ತಾಂಡ ಈತ ನಾಟಕ ಯಾಲ ಗೊಬ್ಬಡಾಂಡ ಕಷ್ಟೊಗ ಅವಂದಿನ ಬೊಡಿದಿ ಜೋಕ್ಲೆಂಡು ತೂಯ ಕಷ್ಟೊಗು ಒದಗುಣ ಮೆಗ್ದಿ ಅರ್ವತ್ತಲ್ನ ತೂಯ ನನಮಿತ್ತಗ ಸೈತಿನ ಸೂತಕ ಪೆದ್ದಿನಾಮೆ
ಪುನಕ್ಕು ಸೂಕೊರ್ಪಿನ ಹಕ್ಕು ಮದಿಮೆಗೆ ಬರಿಸಾಲೊಲಿ 60 ತಮ್ಮಲೆನ பொண்ண ಸಂಸಾರಗೂ ಈ ಕಟ್ಟಡು ಹಕ್ಕು ಜಾಸ್ತಿ ಅವಡು ಅಂಚಾದ್ ನಿನ್ನ ವಂಶದಕ್ಲೆಗೆ ನನದುಂಬುದ ಕಟ್ಟು ಅಳಿಯ ಕಟ್ಟು ಈ ಜಯಪಾಂಡ್ಯಗೆ ಸಮಸ್ತ ಬಾರು ಕೂರ್ದ ಹಕ್ಕನು ನಿನ್ನ ನಂತರುಡು ಬುಡ್ದುಕೊರು ನನೈಂಬಿ ಜಯಪಾಂಡ್ಯತ್ ಭೂತಾಲ ಪಾಂಡ್ಯೆ ದೈವದ ಅಪ್ಪನೆ ಅಂಚನೆ ನಡ್ತೊಂದೆ ತಂಗಡಿ ಸತ್ಯದೇವಿ ಬಾಲ ಜಯಕುಮಾರ ನಮ್ಮ ಒಂದು ಸಂಸಾರದ ಕತೆ ತುಳುನಾಡಿನ ಹೊಸ ಒಂದು ಕಟ್ಟಗ ಕಾರಣ ದೈವದ ಅನುಲೆಕ್ಕನೆ ಕಪ್ಪಲು ನೀರಿಗ ಸರಾಗಾದ ಜತ್ತೊಂದುಂಡು ಮಾತೆರಿಗಲ ಕುಂಡೋದರ ದೈವ ಎಂಬುಕೊರಡು ಕುಂಡೋದರ ದೈವದ ಮದಿಪಾದು ತುಳುನಾಡುಗು ಅಳಿಯ ಕಟ್ಟದ ಕ್ರಮ ಬತ್ತುಂಡು ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಮಹಿಳಾ ಸಮಿತಿದ ಈ ಕಿರು ನಾಟಕಂತೂದು ಪ್ರೋತ್ಸಾಹ ಕೋರ್ನ ಮಾತ ಬಂಧುಲೆಗು ಉಡಲು ದಿಂಜಿನ ಸೊಲ್ಮೆ ಸಂದ ಒಂದು ಈ ಕಿರು ನಾಟಕದ ಪಾತ್ರಧಾರಿಲಾದ ದೇವು ಪಾಂಡ್ಯರ ಪಾತ್ರುಡು ಶ್ರೀಮತಿ ರೂಪಾ ರಾಜೇಶ್ ಶೆಟ್ಟಿ ರಾಯಿ ಶೀತಲ ಅರಳ ಸತ್ಯದೇವಿನ ಪಾತ್ರುಡು ಶ್ರೀಮತಿ ರಶ್ಮಾ ಎ ಆಳ್ವ ಬಿಸಿ ರೋಡ್ ಕುಂಡೋದರ ದೈವದ ಪಾತ್ರುಡು ರವೀಂದ್ರ ಶೆಟ್ಟಿ ಕೈಯಾಳ ಸರಪಾಡಿ ದೈವಗ್ ಬಾರಿಪೊರ್ಲದ ಸ್ವರ ಕೋರ್ನಾರ್ ಪ್ರಣಮ್ ಶೆಟ್ಟಿ ಹೊಳ್ಳರಗುತ್ತು ಸರಪಾಡಿ ಸತ್ಯದೇವಿನ ಪಾತ್ರುಡು ಸುಜಾತ ರವೀಂದ್ರ ಭಂಡಾರಿ ಪೆರ್ನ ದೊಡ್ಡಮನೆ ಮುಡಿಪು ಜಯಕುಮಾರನ ಪಾತ್ರುಡು ವೈಷ್ಣವಿ ಜೆ ಮಾಣಾಯಿ ಮುಡಿಪು ಕಟುಗೇರ್ನ ಪಾತ್ರುಡು ರೂಪಾ ಲಕ್ಷ್ಮೀಧರ ಶೆಟ್ಟಿ ಮಧ್ಯಾಳ ಅರಳ ಅರುಣಾ ಬಿ ಶೆಟ್ಟಿ ಕಾವಲ್ಗಟ್ಟೆ ಸೇವಕನ ಪಾತ್ರುಡು ಲೀಲಾವತಿ ವಿ ಶೆಟ್ಟಿ ಸರಪಾಡಿ 7 ಜೋಕ್ಳಿನ ಪಾತ್ರುಡು ಸಂಭ್ರಮ್ ಶೆಟ್ಟಿ ಸಿದ್ದಕಟ್ಟೆ ಯಶೀಲ್ ಶೆಟ್ಟಿ ಸಿದ್ದಕಟ್ಟೆ ಮಿಲನ್ ಶೆಟ್ಟಿ ಸಿದ್ದಕಟ್ಟೆ ಸಜಿತ್ ಶೆಟ್ಟಿ ಮಡಂಕಾಪು ಬಿಸಿ ರೋಡ್ ಶಾನ್ ರೈ ಅಜ್ಜಿಬೆಟ್ಟು ಬಿಸಿ ರೋಡ್ ಜಸ್ವಿನ್ ಶೆಟ್ಟಿ ಸೀನಾಜೆ ಕಲ್ಲಡ್ಕ ಕೌಶಲ್ ಶೆಟ್ಟಿ ಪೆರ್ನ ಮುಡಿಪು ನೃತ್ಯ ಮಲ್ತಿನಕ್ಲು ಶ್ರೀಮತಿ ದೀಕ್ಷಾ ನವೀನ್ ಆಳ್ವ ಪರಂಗಿಪೇಟೆ ಸವಿತಾ ಲೋಕೇಶ್ ಗಾಂಭೀರ್ ಪರಂಗಿಪೇಟೆ ಜ್ಯೋತಿ ರಾಜೇಶ್ ಶೆಟ್ಟಿ ಪರಂಗಿಪೇಟೆ ಮಮತಾ ರಾಘವೇಂದ್ರ ಶೆಟ್ಟಿ ಪರಂಗಿಪೇಟೆ ಗೀತಾ ಸಂದೀಪ್ ಶೆಟ್ಟಿ ಪರಂಗಿಪೇಟೆ ವಾಣಿ ಮೋಹನ್ ದಾಸ್ ಶೆಟ್ಟಿ ಪರಂಗಿಪೇಟೆ ಮಣಿಮಾಲಾ ಬಾಲಕೃಷ್ಣ ಶೆಟ್ಟಿ ನುಂಗೂರು ಬಿಸಿ ರೋಡ್ ಸುನೀತಾ ಉದಯಕುಮಾರ್ ರೈ ಗೌರಿಕೋಡಿ ಸಾಲೆತ್ತೂರು ಅನಿತಾ ಸಂತೋಷ್ ಶೆಟ್ಟಿ ಕೆಲಿಂಜ ಕಲ್ಲಡ್ಕ ಅಕ್ಷತಾ ರಾಜೇಶ್ ರೈ ಕಾಡಬೆಟ್ಟು ಕಾವಳಕಟ್ಟೆ ತ್ರಿವೇಣಿ ದಿವಾಕರ್ ರೈ ಶಿವಗಿರಿ ಅರಳ ಜ್ಯೋತಿ ಎನ್ ಹೆಗ್ಡೆ ಗೋಳಿಕಟ್ಟೆ ಮಾಣಿ ಕತೆ ಮತ್ತು ನಿರ್ದೇಶನ ಸದಾನಂದ ಮುಂಡಾಜೆ ಸಂಗೀತ ಕೊರ್ದು ಸಹಕಾರ ಮಲ್ತಿನಾರ್ ಸುಧಾಕರ್ ಶೆಟ್ಟಿ ಮೂಡಬಿದ್ರೆ ಧ್ವನಿ ಬೊಕ್ಕ ಬೊಳ್ಪು ಕೊರ್ನಾರ್ ರೋಹಿತ್ ಕಲ್ಲಡ್ಕ ಬ್ಯಾಕ್ಗ್ರೌಂಡು ನಮಕ ಸಹಕಾರ ಕೊರ್ನಕ್ಲು ಯಾದವ ಶೆಟ್ಟಿ ಸರಪಾಡಿ ಬೊಕ್ಕ ತಿಲಕ್ ಆಳ್ವ ಸರಪಾಡಿ ಮಾತೆರೆಗ್ಲ ಮಾತೆರೆಲ್ಲ ನಮಸ್ಕಾರ. ಪ್ರತಿ ವಲಯದ ಕಲಾ ಪ್ರದರ್ಶನ ಇಪ್ಪನಾಗ ತಾಲೂಕು ಮಹಿಳಾ ಸಂಘದ ಕಲಾವಿದರನ್ನು ಆರಿಸದು
ಅಕ್ಲಿನ ಈ ಮಹಿಳಾ ಸಂಘದ ಕಲಾ ತಕ್ಕಡಿಡು ಕುಲ್ಲನಗ ಒಂಜಿನ ಆರಿಸನಗ ಬೊಕ್ಕೊಂಜಿ ಆ ಕಲಾ ತಕ್ಕಡಿಡು ಲಾಗಿದು ಪೋಪು ನಂಚಿನ ಸಮಯದ ತರಬೆಚ್ಚೋಡು ಈ ಕಲಾವಿದರನ್ನು ಅದುಮುದುದಿದು ಅಕ್ಲಿಗೆ ಈ ಸುಂದರ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ನಿರ್ವಹಿಸಿನ ಬಹುಮುಖ ಪ್ರತಿಭೆ, ಹಾಡುಗಾರ್ತಿ, ನಾಟ್ಯ ಪ್ರವೀಣೆ, ಯಕ್ಷಗಾನ ಪ್ರಿಯೆ, ತಾಳಮದ್ದಳೆ, ಭಜನೆ ಅವು ಒತ್ತಂದೆ ಒಂಜಿ ಉತ್ತಮ ಗೃಹಿಣಿಯಾದ ಬಹುಮುಖ ಪ್ರತಿಭೆ, ಸಮಚಿತ್ತದ ಕಲಾ ನಿಪುಣೆಯಾಯಿನ ದಾಂಪತ್ಯ ಜೀವನ ಉಡ್ಲ ನಂಗೆ ಮಾತೆರೆಗ್ಲ ಆದರ್ಶ ಗೃಹಿಣಿ, ಕಲಾವಿದರಿನ ಕನಸುಗು ಬಲ ಕೊರ್ಪುನ ಪ್ರೇರಣಾ ಶಕ್ತಿ, ಪ್ರತಿಭೆದ ಯಶಸ್ಸುದ ಬಾಕಿಲ್ ಓಪನ್ ಮನ್ಪೊಲಿ ಆಂಡ ಆ ಪ್ರೋತ್ಸಾಹದ ತಡ್ಯ ಕಡಪೋಡ್ನ ನಂಗೆ ಧೈರ್ಯ ಬೋಡು ಆ ಧೈರ್ಯವನ್ನು ದಿಂಜೈನ ವ್ಯಕ್ತಿ ಬೇತೆ ಏರ್ಲಾತ್ ಸರ್ಪಾಡಿ ವಲಯದ ಒಂಜಿ ಮುಕುಟಂದೇ ಪನೊಲಿ ಅವೇ ವಲಯದ ಅಧ್ಯಕ್ಷರೇ ದಯಾನಂದ ಶೆಟ್ಟಿ ಮೇರ್ನ ಸಹಧರ್ಮಿಣಿ ಆಶಲತಾ ಡಿ ರೈ ಅರೆಗೆ ಈ ಕಿರು ಕಾಣಿಕೆನೆ ಎಂಕ್ಲೆ ಕೊರೊಂದುಲ್ಲ ಕಾಣಿಕೆ ಎಲ್ಲಿಯಾದಿಪ್ಪು ಆಂಡ ಇನಿ ಈ ಸ್ಟೇಜ್ ಪಾಲ್ಪಡೆಯಿನ ಮಾತ ಕಲಾವಿದರ್ನ ನೆಟ್ ಮಸ್ತ್ ಪ್ರೀತಿ ದಿಂಗಿದುಂಡು ನೆಕ್ ದುಂಬುಗಳ ಆರ್ನ ಸಹಕಾರ ನಂಗೆ ಬೋಡು ಕೇನುವೆ. ಮುಖ್ಯದ ಕಲಾಭಿಮಾನಿ ಬಂಧುಲೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಆಶಯಡು ನಡುತ್ತುನಿಪುನಂಚಿನ ವಾರ್ಷಿಕೋತ್ಸವದ ಸಾಂಸ್ಕೃತಿಕ ವೈಭವಡು ಇತ್ತೆ ನಡುತ್ತನಂಚಿನ ಕಾರ್ಯಕ್ರಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಳಿಯ ಕಟ್ಟು ಈ ಕಿರು ಪ್ರಹಸನನು ಬಾರಿ ಪೊರ್ಲುಡೆ ನಡಪಾದು ಕೊರ್ನಂಚಿನ ಮಹಿಳಾ ವಿಭಾಗದ ಮಹಿಳಾ ಕಲಾವಿದರಿಗೆ ಮಾತೆರೆಗಳ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತಮಂತೊಂದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ವೇದಿಕೆಡುಲ್ಲೇರಿ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರಾಯನ ಲೋಕನಾಥ್ ಶೆಟ್ರ್ ದಯಮಂತದ ವೇದಿಕೆ ಬರಡು ಸಂಘದ ಮಾಜಿ ಅಧ್ಯಕ್ಷರು ಲೋಕನಾಥ್ ಶೆಟ್ರ್ ದಯಮಂತದ್ವರ ವೇದಿಕೆ ಬರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ನಮ್ಮ ಕಟ್ ಸಂಪ್ರದಾಯ ಪ್ರಕಾರ ಈ ಕಲಾ ವೇದಿಕೆಡು ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಕೊರ್ನಂಚಿನ ತಂಡದಕ್ಲೆಗೆ ಸಂಘದ ಪರವಾದ ಸಂಘದ ವತಿರ್ದು ಮಾನಾದಿಗೆ ಮನ್ಪರಂಚಿನ ಕಟ್ಟು ಸಂಪ್ರದಾಯ ಆ ಪ್ರಕಾರ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒಂದು ಪೊರ್ಲುದ ಸ್ಮರಣಿಕೆನೆ ಮಾಜಿ ಅಧ್ಯಕ್ಷರಾಯನ ಲೋಕನಾಥ್ ಶೆಟ್ರ್ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಶೆಟ್ರನ ಉಪಸ್ಥಿತಿಡು ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ಶ್ರೀಮತಿ ಸುಜಾತ ಪದ್ಮನಾಭ ರೈ ಮೇರೆಗೆ ಹಸ್ತಾಂತರ ಮಂತೊಂದುಲೇರೆ ಈ ಕಲಾ ತಂಡದ ಮಾತ ಕಲಾವಿದರಿಗಳ ಕಲಾಭಿಮಾನಿಲಾಯನ ನಿಖಲು ಮಾತೆಲ್ಲವರ ಜೋರಾದ ಕೈತಾಟಿ ಬೊಟ್ಟದು ಕೃತಜ್ಞತೆ ಸಲ್ಲಿಕೆ ಮನ್ಪೊಡು ಪನ್ಪನ ಭಿನ್ನೈಕೆಯನ್ನು ಮಂತೊಂದು ಮಹಿಳಾ ವಿಭಾಗದ ವತಿರ್ದು ನನಲಾತ್ ಕಾರ್ಯಕ್ರಮ ಈ ವೇದಿಕೆ ನಡತು ಬರ್ಪನವಲು ದೈವದೇವರನ ಪರಿಪೂರ್ಣ ಅನುಗ್ರಹ ಅಕ್ಲಿಗೆ ಇಪ್ಪಡು ಪನ್ಪರಂಚಿನ ಪ್ರಾರ್ಥನೆಯನ್ನು ಮಂತೊಂದು ಈತೆ ಬಂಟೆರೆ ಕಲಾಪಂಥದ ಇನಾಮು ಪಟ್ಟುನಂಚಿನ ಪೊರ್ತು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಉಪಾಧ್ಯಕ್ಷರಾಯನ ಐತಪಾಳುವ ಸುಜೀರ್ ಗುತ್ತು ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ ಜೊತೆ ಕಾರ್ಯದರ್ಶಿ ಶಿವಪ್ರಸಾದ್ ಶೆಟ್ಟಿ ಸಜಿಪ ಜೊತೆ ಕೋಶಾಧಿಕಾರಿ ಶ್ರೀವಿದ್ಯಾ ಏರೈ ಬಿಸಿ ರೋಡ್ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ಸುಜಾತಾ ಪಿ ರೈ ಕಲ್ಲಡ್ಕ ಯುವ ವಿಭಾಗದ ಅಧ್ಯಕ್ಷರಾಯನ ಗೋಕುಲ್ ಭಂಡಾರಿ ಬಿಜಂದಾರ್ ಗುತ್ತು ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರು ಗಣೇಶ್ ಶೆಟ್ಟಿ ಗೋಳ್ತಮಜಲು ನಿಖಲ್ ಮಾತೆಲ್ಲ ದಯಮಂತದ ವೇದಿಕೆ ಬರಡು ಪಂದು ಭಿನ್ನೈಕೆ ಮಂತೊಂದಲ್ಲ
ಬಲೆ ಪದಾಧಿಕಾರಿ ನಕಲು ಮಾತೆರ್ಲ ವೇದಿಕೆ ಬಲೆ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕೋಶಾಧಿಕಾರಿ ಜೊತೆ ಕಾರ್ಯದರ್ಶಿ ಜೊತೆ ಕೋಶಾಧಿಕಾರಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಯುವ ವಿಭಾಗದ ಅಧ್ಯಕ್ಷರು ಕಲೆ ಮತ್ತು ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರು ಮಾತೆರ್ಲ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಯಕ್ಕೆ ಮಂತೊಂದುಲ್ಲ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಸುಜಾತಾ ಪೀರಾಯ್ ಕಲ್ಲಡ್ಕ ದಯಮಂತದ ಐನಾತ್ ಬೇಗ ವೇದಿಕೆಗೆ ಬರಡು ಸುಜಾತಕ್ಕ ನಮ್ಮ ಸಂಘದ ಸ್ಥಾಪಕಾಧ್ಯಕ್ಷರಾಯನ ಕಿರಣ್ ಹೆಗಡೆ ಅನಂತಾಡಿ ಮಾಜಿ ಅಧ್ಯಕ್ಷರಾಯನ ಲೋಕನಾಥ್ ಶೆಟ್ಟಿ ಬಿಸಿ ರೋಡು ನಿಕಟಪೂರ್ವ ಅಧ್ಯಕ್ಷರಾಯನ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ನಿಕುಲ್ಲ ಚಾವಡಿಗೆ ಬರಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ ಬಲೆ ನಿಕುಲು ಬನ್ನಾಗ ನಮ್ಮ ಇನ್ನಿತ ಅತಿಥಿ ಬಾಲಕೃಷ್ಣ ಎಂ ರೈ ಮೇರೆಲ್ಲ ವೇದಿಕೆಯಲ್ಲಿ ತುಂಬರಡು ಚಂದ್ರಸಣ್ಣ ಮಧ್ಯಾಹ್ನ 12 ಗಂಟೆಗೆ ಬತ್ತನಂಚಿನ ನಮ್ಮ ಅತಿಥಿ ಸಭಾ ಕಾರ್ಯಕ್ರಮವನ್ನು ನಮ್ಮೊಟ್ಟಿಗೆ ವೇದಿಕೆಯಲ್ಲಿ ತಂದು ಕಾರ್ಯಕ್ರಮದ ಪೊರಲನ್ನು ತೂನಾಗ ಮೂಲೆ ಉಂತುದು ನಮ್ಮ ಕಾರ್ಯಕ್ರಮನ ವೀಕ್ಷಣೆ ಮಂತೊಂದು ನನ್ನ 9 ಗಂಟೆಗಾರಿಗೆ ಬಾಂಬೆಗೆ ಫ್ಲೈಟ್ ಆಂಡಲ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಯಾನ್ನಿಕಲೊಟ್ಟಿಗೆ ಉಲ್ಲೆ ಪನ್ಪನಂಚಿನ ಪಾತೆರದೊಟ್ಟಿಗೆ ನಮ್ಮೊಟ್ಟಿಗೆ ಇತ್ತೊಂದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಈ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ನಾರು ಶ್ರೀಯುತ ಬಾಲಕೃಷ್ಣ ರೈಕುಲು ಯಾನೆ ಕಡಪನ್ಲೆಕ್ಕನೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಮೊತ್ತ 2 ಲಕ್ಷ ರೂಪಾಯಿ ಬಾಲಕೃಷ್ಣ ರೈಕುಲು ನಂಗೆ ಕೊಡ್ತೇವೆ ನನ್ನ ದುಂಬಗು ವಿದ್ಯಾರ್ಥಿ ವೇತನ ವಿತರಣಾ ಕಾರ್ಯಕ್ರಮ ಆಪನಂಚಿನ ಪೊರ್ತುಡು ಎಂಕ್ ತೆರಿಪಾಲೆ ಎನ್ನ ಸಹಾಯ ಸಹಕಾರ ಏಪಲ ಉಂಡು ಪನ್ಪುನಂಚಿನ ಬಲು ಭಾಷೆನ ನಂಗೆ ಕೊಡ್ತೇರೆ ಬಾಲಕೃಷ್ಣ ರೈಕುಲು ಅರೆನ ಕುಡರ ಇವನಿ ಕಲಾವೇದಿಕೆಡು ನಿಕಲ ಮಾತೆರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕೃತಜ್ಞತೆ ಸಲ್ಲಿಕೆ ಮಂತೊಂದುಲ್ಲ ವೇದಿಕೆ ಪುನಂಚಿನ ನಮ್ಮ ಸಂಘದ ಸ್ಥಾಪಕಾಧ್ಯಕ್ಷರನ್ನು ಮಾಜಿ ಅಧ್ಯಕ್ಷರನ್ನು ನಿಕಟಪೂರ್ವ ಅಧ್ಯಕ್ಷರನ್ನು ನಿಕಲ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ವೇದಿಕೆ ಪುನಂಚಿನ ನಮ್ಮ ಸಂಘದ ಅಧ್ಯಕ್ಷರೇನು ಉಪಾಧ್ಯಕ್ಷರೇನು ಕೋಶಾಧಿಕಾರಿನೇ ಜೊತೆ ಕಾರ್ಯದರ್ಶಿನೇ ಜೊತೆ ಕೋಶಾಧಿಕಾರಿಲ್ಲ ನಿಕಲ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಂಚಿನ ಮಹಿಳಾ ವಿಭಾಗದ ಅಧ್ಯಕ್ಷರೇನು ಯುವ ವಿಭಾಗದ ಅಧ್ಯಕ್ಷರೇನು ಕಲೆ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಸಂಚಾಲಕರೆಲ್ಲ ನಿಕಲ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಈ ಚಾವಡ್ಡಿ ಪುನಂಚಿನ ನಮ್ಮ ಸಮಾಜದ ಆಸ್ತಿಲೆಗೆ ಹೊರ ಜೋರಾದ ಕೈತಾಟಿ ಬೊಟ್ಟದು ಸ್ವಾಗತ ಮನ್ಪೊಡು ಪನ್ಪರಂಚಿನ ಭಿನ್ನೈಕೆನೆ ಮಂತೊಂದು ನಂಗೆ ಮಾತಾರೆಗಳ ತೆರಿಲಕೊನೆ ಇನ್ನಿತ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಡು ಬಂಟೆರೆ ಕಲಾ ಪಂತೊಡು ಪದರಾಡು ತಂಡ ಇನಿ ಭಾಗವಹಿಸಾದಿತ್ತನೆ ಒಂಜೆರ್ದು ಒಂಜಿ ಊಚಿ ಪನ್ಪನಂಚಿನ ರೀತಿಡು ವೈಕಲ ಕಮ್ಯ ಒಂದ ಲೆಕ್ಕ ಪದರಾಡು ತಂಡದ ಕಲು ಈರಾ ವಲಯ ಬಂಟರ ಸಂಘ ಮುಡಿಪು ಬಂಟರ ಸಂಘ ಮಾಣಿ ಬಂಟರ ಸಂಘ ವಿಟ್ಲ ಬಂಟರ ಸಂಘ ಬೆಳ್ಳೂರು ಬಂಟರ ಸಂಘ ಕಲ್ಲಡ್ಕ ಬಂಟರ ಸಂಘ ಫರಂಗಿಪೇಟೆ ಬಂಟರ ಸಂಘ ಸಿದ್ದಕಟ್ಟೆ ಬಂಟರ ಸಂಘ ಅರಳ ಬಂಟರ ಸಂಘ ಬಿಸಿ ರೋಡ್ ಬಂಟರ ಸಂಘ ಸಾಲೆತ್ತೂರು ಬಂಟರ ಸಂಘ ಕಾವಳಕಟ್ಟೆ ಬಂಟರ ಸಂಘ ಪದರಾಡು ವಲಯದಕ್ಕೆಲ್ಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮನ ಬಂಟೆರೆ ಕಲಾಪಂತೊಡು ಕೊಡ್ತೇರೆ ನಮ್ಮ ಮಾತೆರ್ಲ ಮೂಲು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಸೇರೊಂದು ಆ ಕಾರ್ಯಕ್ರಮನ ವೀಕ್ಷಣೆ ಮಂತ ನಂಗೆ ಮಾತೆರೆಗಳ ಉಡಲು ಜಿಂಜಿದ್ ಬೈದನು ಪದರಾಡು ತಂಡದ ಕಲ್ಲಲ ಒಂಜಿ ವಿನಮ್ರವಾಯಿನ ವಿನಂತಿದಾದ ಪಂಡ
ಈ ಪದರಾಡು ತಂಡಡು ಮೂಜಿ ತಂಡಗ ಮಾತ್ರ ಬಹುಮಾನ. ಪ್ರಥಮ, ದ್ವಿತೀಯ, ತೃತೀಯ ಮೂಜಿ ತಂಡಗ ಮಾತ್ರ ಬಹುಮಾನ. ಈ ಬಹುಮಾನ ಪಡೆಯಿನಕ್ಲು ಅತ್ತಂದೆ ಕೂಡ ವರಿನಂಚಿನ ಒರ್ಂಬ ತಂಡದಕ್ಲು ಒವ್ವೇ ಒಂಜಿ ಬೇನೆ ಬೇಜಾರು ಮನ್ಪೆರೆ ಇಜ್ಜಿ ನೆಂಕ್ಲ ಜವಾಬ್ದಾರಿ ಕರ್ತವ್ಯ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದೊಟ್ಟಿಗೆ ವಲಯ ತಂಡದಕಲು ಎಂಕುಲು ಏಪಲ ಉಲ್ಲ ಪನ್ಪನಂಚಿನ ಆ ಪ್ರೀತಿ ವಿಶ್ವಾಸ ನಿಕಳಬೋಡು ಪ್ರತಿ ಹಂತೊಡ್ಲ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒವೇ ಕಾರ್ಯಕ್ರಮ ನಗಲ 15 ವಲಯದಕ್ಕೆಲ್ಲ ನಂಗೆ ಸಕಾಯ ಮನ್ಪನಕಲು ವಾರ್ಷಿಕೋತ್ಸವ ಆದಿಪು, ಕ್ರೀಡಾಕೂಟ ಆದಿಪು, ವಿದ್ಯಾರ್ಥಿ ವೇತನ ಆದಿಪು, ನಮ್ಮ ಸತ್ಯನಾರಾಯಣ ಪೂಜೆ ಆದಿಪು, ಇಂಚಿತ್ನ ಬೇತೆ ಬೇತೆ ಕಾರ್ಯಕ್ರಮಲಾನಗ 15 ವಲಯದಕ್ಕೆಲ್ಲ ನಮ್ಮೊಟ್ಟಿಗೆ ಬೆರಿತಾಂಗ ಅದು ಉಂಟದು ಸಹಕಾರ ಮನ್ಪನಕಲು ಐದಾದು ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಅಂತಾರಾಷ್ಟ್ರೀಯ ಮಟ್ಟದ ಗುರುತಿಸವನಂಚಿನ ಅವಕಾಶ ನಮ್ಮ ಪಾಲಿಗೆ ಆತನು 15 ವಲಯ ಬಂಟರ ಸಂಘದ ಅಧ್ಯಕ್ಷರಿಗೆ, ಪದಾಧಿಕಾರಿನಕ್ಲೆಗೆ, ಸಮಿತಿದ ಮಾತ ಸದಸ್ಯರನಕ್ಲೆಗೆ, ಬಂಟ್ವಾಳ ತಾಲೂಕುದ ಸಮಾಜ ಬಾಂಧವರಿಗೆ ಮಾತೆರೆಗಳ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈ ತಮ್ಮಂತೊಂದಿಲ್ಲ ಜೊರಾಯಿನ ಕೈತಾಟಿದ ಮೂಲಕ ಮಾತ ವಲಯದಕ್ಲೆಲ್ಲ ಸೊಲ್ಮೆ ಸಂದೈ ತಮ್ಮಂತೊಂದು ಈತೆ ಬಂಟೆರೆ ಕಲಾಪಂಥದ ಬಹುಮಾನ ವಿತರಣೆ. ಈ ಕಲಾಪಂಥದ ರಿಸಲ್ಟ್ ಮುಲ್ ಬೈದನು ಎನ್ನ ಕೈಟುಂಡು ಈತನೇ ಟೈನ್ ಓಪನ್ ಮಲ್ದಿಜ ఇక్కడ ಮೂಜಿ ಜನ ತೀರ್ಪುಗಾರನಕಲ್ ಮೂಲು ತೀರ್ಪುಗಾರಿಕೆ ಮಂತದು ನಮ್ಮ ಆಫೀಸ್ಡ್ ಪೋದು ಐನು ಫೈನಲ್ ಮಂತದು ಈ ಕವರ್ ದವಲೈ ಅಕಲೆ ಪಾರ್ದು ಪಿನ್ ಪಾರ್ದು ಕೊಡ್ತೇರು ನಮ್ಮ ಏರೆಗೆ ಬಹುಮಾನ ಅಂದು ತೂತುಜ ಈ ಕೈಟಿತ್ತಿನಂಚಿನ ಈ ಬಹುಮಾನದ ಲಿಸ್ಟ್ನು ಇತ್ತೆ ನಮ್ಮ ಮೂಲು ಓಪನ್ ಮಂತೊಂದುಲ್ಲ. ಮೂಜಿ ಸುರುಕು ಮೂಜಿ ವಿಜೇತ ತಂಡದಕ್ಲೆಗೆ ಬಹುಮಾನ ವಿತರಣೆ ಮನ್ಪುವ 5 ಬೊಕ್ಕ ಒರಿನ ಒರಂಬ ತಂಡದಕ್ಲೆಗೆ ನಮ್ಮ 10,000 ರೂಪಾಯಿ ದೆಲಕ ಪ್ರೋತ್ಸಾಹಧನನು ಕೊರ್ರೆಲ್ಲ ಮಾತ ವಲಯದ ಅಧ್ಯಕ್ಷರನಕಲ್ಲ ವೇದಿಕೆಗೆ ಬರ್ತದೆ ಐನು ಪ್ರೀತಿಡು ಸ್ವೀಕಾರ ಮನ್ಪುಡು ಪನ್ಪಂಚಿನ ಭಿನ್ನೈಕೆನು ಮೂಲು ಮಂತೊಂದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 2020 ಆಜಿನೇ ಇಸವಿದ ಈ ವರ್ಷದ ವಾರ್ಷಿಕೋತ್ಸವ ಸಾಂಸ್ಕೃತಿಕ ವೈಭವದ ನಡತು ಬತ್ತನಂಚಿನ ಬಂಟೆರೆ ಕಲಾ ಪಂಥದ ಮೂಜಿನೇ ಇನಾಮು ಮಾಣಿ ವಲಯ ಬಂಟರ ಸಂಘ ಬಲೆ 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 ವಲಯದ ಪದಾಧಿಕಾರಿ ನಕಲು ಕಲಾ ತಂಡದ ಮಾತ ಕಲಾವಿದರ ನಕಲು ಬೇಗ ಬರೋಳು ಗಂಟೆ ಆಜಿ ಗಂಟೆ 40 ನಿಮಿಷ ಒಂದು ಬತ್ತಂಡೆ ನನಲ ನಮ್ಮ ಕಡಿಸಾಯರ ಬಲ್ಲಿ ಬೇಗ ಬೇಗ ಬರೋಡು ಬಲೆ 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 ಕಲಾಪಂತೋಡು ಪಾಲ್ಪಡಿ ನಂಚಿನ ಜೋಕುಲು ಪರೋಂದು ಬಲೆ ಬೇಗ ಬಲೆ ವಲಯದ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಆ ಜೋಕುಲ್ನೊಟ್ಟಿಗೆ ಬಲೆ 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 ಓಲರ್ ಜೋಕುಲು ಅಲ್ಪಂಚೂರು ಜೋಕ್ಲೆ ಸಾದಿ ಬಿಡ್ಲೆ ಬರಡು ಬಲಿತೋಂದು ಬಲೆ ಜೋಕ್ಲೆ ಬಲಿತೊಂದು ಬಲೆ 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 ಫಾಸ್ಟ್ ಫಾಸ್ಟ್ ಕ್ಲಾಪ್ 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 ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ
ವಾರ್ಷಿಕೋತ್ಸವ ಬೊಕ್ಕ ಸಾಂಸ್ಕೃತಿಕ ವೈಭವದ ಬಂಟೆರೆ ಕಲಾ ಪಂಥದ ಮೂಜಿನೆ ಇನಾಮು ಮಾಣಿ ವಲಯ ಬಂಟರ ಸಂಘ. ಮಾಣಿ ವಲಯ ಬಂಟರ ಸಂಘದ ಕಲಾ ತಂಡಗೂ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಬಂಟೆರೆ ಕಲಾ ಪಂಥದ ರಡ್ಡನೇ ಇನಾಮು ಕಲ್ಲಡ್ಕ ವಲಯ ಬಂಟರ ಸಂಘ. ಬಲೆ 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 ಬೇಗ ಬಲೆ ಬೇಗ ಬಲೆ. ತೃತೀಯ ಬಹುಮಾನ ಪಡೆಯನಂಚಿನ ಮಾಣಿ ವಲಯ ಬಂಟರ ಸಂಘಗೆ 25,000 ರೂಪಾಯಿ ನಗದು ಬೊಕ್ಕ ಬಂಟೆರೆ ಕಲಾಪಂಥದ ಟ್ರೋಫಿ. ಎರಡನೇ ಇನಾಮ್ ಪಡೆಯನಂಚಿನ ಕಲ್ಲಡ್ಕ ವಲಯ ಬಂಟರ ಸಂಘಗೆ 30,000 ರೂಪಾಯಿ ನಗದು ಬೊಕ್ಕ ಬಂಟೆರೆ ಕಲಾಪಂಥದ ಬಾರಿ ಪೊರ್ಲುದ ಟ್ರೋಫಿ. ಬಲೆ ಕಲ್ಲಡ್ಕದ ಪಾರೊಂದು ಬಲೆ ಜೋಕಲೆ ರನ್ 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 ರನ್. ಕಲ್ಲಡ್ಕ ವಲಯದ ವಲಯಾಧ್ಯಕ್ಷರೇ, ಪದಾಧಿಕಾರಿನಗಲಿ, ಸದಸ್ಯರೇ ವೇದಿಕೆ ಬರಡು, ಕಲಾ ತಂಡದ ಕಲಾವಿದರನೊಟ್ಟಿಗೆ ನಿಕುಲ್ಲ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಎರಡನೇ ಇನಾಮ್ ಪಡೆಯನಂಚಿನ ಕಲ್ಲಡ್ಕ ವಲಯದ ಕಲಾ ತಂಡಗೂ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 2025ನೇ ವರ್ಷದ ವಾರ್ಷಿಕೋತ್ಸವ ಬೊಕ್ಕ ಸಾಂಸ್ಕೃತಿಕ ವೈಭವದ ಬಂಟೆರೆ ಕಲಾ ಪಂಥದ ಒಂಜಿನೇ ಇನಾಮು ಕಾಟಿಪಳ್ಳ ಸೋಮನಾಥೇಶ್ವರ ದೇವರನ ಪುಣ್ಯದ ಮಣ್ಣಡು ಅರಸು ಕುರಿಯಡಿತ್ತಾಯನ ಮಣ್ಣಡು ಬೊಳೆ ಒಂದು ಬೈದನಂಚಿನ ಇರಾ ವಲಯ ಬಂಟರ ಸಂಘ
ಬಲೆ ಬಲೆ ಬಲೆ. ಇರಾ ವಲಯ ಬಂಟರ ಸಂಘ ಶ್ರೀಯುತ ಮಾಧವರೈ ಅಮೈ ಬಂಡಸಾಲೆ ಮೇರ್ನ ಅಧ್ಯಕ್ಷತೆದ ಮಾಣಿ ವಲಯ ಬಂಟರ ಸಂಘಗೆ ಮೂಜಿನೇ ಬಹುಮಾನ. ಶ್ರೀಯುತ ಗಣೇಶ್ ಶೆಟ್ಟಿ ಗೋಳ್ತಮಜಲು ಮೇರ್ನ ಸಾರಥ್ಯದ ಕಲ್ಲಡ್ಕ ವಲಯ ಬಂಟರ ಸಂಘಗೆ 2ನೇ ಬಹುಮಾನ. ಇರಾ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಗುರ್ಕಾರ್ಮೆದ ಇರಾ ವಲಯ ಬಂಟರ ಸಂಘಗೆ 1ನೇ ಬಹುಮಾನ. ಬಲೆ ಬಲೆ. ಸೊಲ್ಮೆಲು ಇರಾ ವಲಯ ಬಂಟರ ಸಂಘದ ಕಲೆಗೆ ಇನಾಮ್ ಪಡೆಯಿನಂಚಿನ ಮೂಜಿ ವಲಯದ ಕಲಾ ತಂಡದ ಬಂಧುಲೆಗೆ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ನನ್ನದೊಂಬಗು ಬಂಟೆರೆ ಕಲಾಪಂತಡು ಪಾಲ್ಪಡೆ ನಂಚಿನ ವರ್ಮದ ವಲಯದ ಕಲೆಗೆ ಪ್ರೋತ್ಸಾಹನ ಕೊರಪನಂಚಿನ ಪೊರ್ತುಡು ಎಸ್ ನನ್ನದು ಮಗು ಪ್ರೋತ್ಸಾಹಧನ ಕೊರಪನಂಚಿನ ಪೊರ್ತುಡು ವರ್ಮ ವಲಯದಕ್ಕೆಲ್ಲ ಬೇಗ ವೇದಿಕೆಗೆ ಬರ್ತದೆ ಐನು ಸ್ವೀಕಾರ ಮನ್ಪಡು. ಮುಡಿಪು ವಲಯ ಬಂಟರ ಸಂಘ ಮುಡಿಪು ವಲಯದ ಅಧ್ಯಕ್ಷರು ಅತ್ತಂಡ ಪದಾಧಿಕಾರಿನ ಕ್ಲಿಯರ್ ತಂಡಲಾವು ಅತ್ತಂಡ ಕಲಾ ತಂಡದ ವ್ಯವಸ್ಥಾಪಕರ್ಲಾವು ಬೇಗ ಬರ್ತದೆ ಪ್ರೋತ್ಸಾಹಧನ ಸ್ವೀಕಾರ ಮನ್ಪಡು. ಮುಡಿಪು ವಲಯ ಬಂಟರ ಸಂಘ, ವಿಟ್ಲ ವಲಯ ಬಂಟರ ಸಂಘ, ವಿಟ್ಲ ವಲಯ ಬಂಟರ ಸಂಘ, ಬೆಳ್ಳೂರು ವಲಯ ಬಂಟರ ಸಂಘ, ಬೆಳ್ಳೂರು ವಲಯ ಬಂಟರ ಸಂಘ, ಫರಂಗಿಪೇಟೆ ವಲಯ ಬಂಟರ ಸಂಘ, ಫರಂಗಿಪೇಟೆ ವಲಯ ಬಂಟರ ಸಂಘ, ಸಿದ್ದಕಟ್ಟೆ ವಿಟ್ಲ ವಿಟ್ಲ ಫರಂಗಿಪೇಟೆ ವಲಯ ಬಂಟರ ಸಂಘ, ಸಿದ್ದಕಟ್ಟೆ ವಲಯ ಬಂಟರ ಸಂಘ, ಅರಳ ವಲಯ ಬಂಟರ ಸಂಘ, ಬಿಸಿ ರೋಡು ವಲಯ ಬಂಟರ ಸಂಘ,
ಸಾಲೆತ್ತೂರು ವಲಯ ಬಂಟರ ಸಂಘ, ಕಾವಳಕಟ್ಟೆ ವಲಯ ಬಂಟರ ಸಂಘ ಮಾತ ವಲಯದ ಅಧ್ಯಕ್ಷರನಕಲ ತಂಡದ ವ್ಯವಸ್ಥಾಪಕರನಕಲು ವೇದಿಕೆಗೆ ಬರ್ತದೆ. ಪ್ರೋತ್ಸಾಹಧನ ಸ್ವೀಕಾರ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ನನ್ನದೊಂಬಗು ಕಿರು ಪ್ರಹಸನ ಈ ವೇದಿಕೆಡು ನಡಪಾದ ಕೊರನಂಚಿನ ಮಹಿಳಾ ವಿಭಾಗದಕಲು ದೇಮಂತದ ವೇದಿಕೆ ಬರಡು. ಮಹಿಳಾ ವಿಭಾಗದಕಲು ಏರಾಂಡಲ ವರ್ತಿ ಬತ್ತದ ಪ್ರೋತ್ಸಾಹಧನ ಸ್ವೀಕಾರ ಮನ್ಪಡು. ಮಹಿಳಾ ವಿಭಾಗದ ಅಲೆ ಅಲೆ ಯುವ ವಿಭಾಗದಕಲು ಯುವ ವಿಭಾಗ ದಕಲ್ನ ಕಿರು ಪ್ರಹಸನಗೆ ಪ್ರೋತ್ಸಾಹಧನ. ನಮ್ಮ ಕುಡ್ಲ ವಾಹಿನಿದ ಪ್ರಮುಖರು ಏರಾಂಡಲ ದಯಮಂತದ ವೇದಿಕೆ ಬರಡು. ಒಂಜೆಂಕಲ ಮಾನದಿಗೆದ ಶಾಲೆ ಸ್ವೀಕಾರ ಮನ್ಪಡು. ನಮ್ಮ ಕುಡ್ಲ ವಾಹಿನಿದ ನಿರ್ವಾಹಕರನಕಲು ನಮ್ಮ ಸಂಘದ ಮ್ಯಾನೇಜರ್ ಬಾಲಕೃಷ್ಣನ್ನೇ ಕುಡರಿ ಅಸಿಸ್ಟೆಂಟ್ ಹರ್ಷಿತ್ ಶೆಟ್ಟಿ ನಿಕುಲ್ಲಾ ಅವರ ವೇದಿಕೆಗೆ ಬರಡು. ವೇದಿಕೆದ ಪಿರೌಡು ನಂಗೆ ಕಾಣಿರ್ದು ಈತನೇಟ ಸಹಕಾರ ಮಲ್ದ ನಂಚಿನ ಮಹಿಳಾ ವಿಭಾಗದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರನಕಲು ದಿವ್ಯಾ ಸುರೇಂದ್ರ ಶೆಟ್ಟಿ ದೇಮಂತದ ವರ ವೇದಿಕೆಗೆ ಬರಡು. ಅಂಚನೆ ಶಿವಾನಿ ಭಾಸ್ಕರ್ ಶೆಟ್ರಲ ವರ ವೇದಿಕೆ ಬರ್ತದೆ. ಇಂಗಲ ಪ್ರೀತಿದ ಶಾಲೆ ಸ್ವೀಕಾರ ಮನ್ಪಡು. ಮ್ಯಾನೇಜರ್ ಬಾಲಕೃಷ್ಣನ್ನೇ, ಅಸಿಸ್ಟೆಂಟ್ ಹರ್ಷಿತ್, ಬಾರಿ ಪೊರ್ಲುದ ಧ್ವನಿ ಬೊಕ್ಕ ಬೊಲ್ಪುದ ವ್ಯವಸ್ಥೆ ಮನ್ಪನವಲು ಸಹಕಾರ ಮಂತನಂಚಿನ ಲೋಹಿತ್ ನಮ್ಮಾರೆ ನಮ್ಮ ಸಂಘದಾರೆ ಓ ಕಾರ್ಯಕ್ರಮ ಇತ್ತಿನ ನಮ್ಮೊಟ್ಟಿಗೆ ಇತ್ತೊಂದು ಒವೇ ಒಂಜಿ ಕಾರ್ಯಕ್ರಮಗೆ ತೊಡಕು ಆವಂದ ಲೆಕ್ಕ ಅರ್ನ ಜವಾಬ್ದಾರಿ ನಿರ್ವಹಣೆ ಮನ್ಪನಾರು ಲೋಹಿತ್ ಆರ್ಲ ನಮ್ಮ ಪ್ರೀತಿದ ಶಾಲೆ ಸ್ವೀಕಾರ ಮನ್ಪಡು. ಅಂಚನೆ ಪ್ರತಿ ಕಾರ್ಯಕ್ರಮಲೆಡ್ಲ ನಮ್ಮ ಫೋಟೋಗ್ರಾಫರ್ ಆದ ನಮ್ಮೊಟ್ಟಿಗೆ ಸಹಕಾರ ಮಂತೊಂದಿಪ್ಪನಾರು ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ, ದಿನೇಶ್ ಅಣ್ಣೆಲ ಅಂಚನೆ ಆರ್ನ ವೃತ್ತಿದೊಟ್ಟಿಗೆ ನಮ್ಮ ಸಮಾಜದ ಮಿತ್ತು ನಮ್ಮ ಸಂಘದ ಮಿತ್ತು ಬಾರ್ಯಾತ್ ಪ್ರೀತಿನಿಧಿಯೊಂದು ಆರ್ನ ಜವಾಬ್ದಾರಿನ ನಿರ್ವಹಣೆ ಮನ್ಪನಾರು. ದಿನೇಶ್ ಅಣ್ಣೆ ನಮ್ಮ ಪ್ರೀತಿದ ಶಾಲೆ ಸ್ವೀಕಾರ ಮನ್ಪಡು.
ದುರ್ಗಾ ಫೆಸಿಲಿಟೀಸ್ನ ನಿರ್ವಾಹಕರಾದ ಬಸು ದಯವಿಟ್ಟು ಒಮ್ಮೆ ವೇದಿಕೆಗೆ ಬನ್ನಿ. ನಮ್ಮ ಪ್ರೀತಿಯ ಶಾಲನ್ನ ಸ್ವೀಕರಿಸಿ. ಮ್ಯಾನೇಜರ್ ಬಾಲಕೃಷ್ಣನೆಲ್ಲ ಹರ್ಷಿತ್ಲ ಬೈಜೇರ್ ಬಸು ಬನ್ನಿ. ಬಸು ಬಾಲಕೃಷ್ಣನ ಬಲೆ. ಹರ್ಷಿತ್ ಎಲ್ಲಿ? ಗುರುಪ್ರಸಾದ್ ನಮ್ಮ ಸಭಾಂಗಣದ ಸೂಪರ್ವೈಸರ್ ಗುರುಪ್ರಸಾದ್. ಗುರುಪ್ರಸಾದ್ಲ ಹರ್ಷಿತ್ಲ ಗುರು ಅಲ್ಪ ವರ ಹರ್ಷಿತ್ ಒಲೆ ಬಲೆ ಅಲ್ಪರ ಹರ್ಷಿತ್ ಲೆಪ್ಪಲೆ. ಹರ್ಷಿತ್ ಬತ್ತೇರಿ. ಹರ್ಷಿತ್ ಶೆಟ್ಟಿ ಬೊಕ್ಕ ಗುರುಪ್ರಸಾದ್ ಶೆಟ್ಟಿ. ನಮ್ಮ ಇಡೀ ದಿನದ ಕಾರ್ಯಕ್ರಮ ಯಶಸ್ವಿ ಆಪನಲ್ಪ ನಮ್ಮೊಟ್ಟಿಗೆ ಸಹಕಾರ ಮಂತನಕಲೆ ಮುಕಲು. ಬ್ಯಾಕ್ ಸ್ಟೇಜ್ ಕಾಂಡಿರ್ದು ಇತ್ತನೇಟ ಸಹಕಾರ ಮಂತನಂಚಿನ ಮೂಜಿ ಜೋಕುಲು 2 ಜನ ಹೆಚ್ಚಿನ ಅಂಶ ಬೇಗ ಪೋತೀರಿ. ಐಟಿ ಓರ್ತಿ ಪೊಣ್ಣು ಬಾಂಧವ್ಯ ನಮ್ಮೊಟ್ಟಿಗೆ ಉಳ್ಳೇರಿ. ಅರೆಗಿಲ ನಮ್ಮ ಸಂಘದ ಅಧ್ಯಕ್ಷರು ಶಾಲಪಾರ್ದು ಗೌರವಿಸೋಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂತನಂಚಿನ ಮಾತೆರೆಗಿಲ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮ ಮುಗಿತಾಲದ ಅಂತಡುಂಡು. ನಮ್ಮ ಕಾರ್ಯಕ್ರಮ ಈತ ಪೊರ್ಲುಡು ನಡತದು ಬರೋಡ್ನಂಡ ನಮ್ಮ ಕಾರ್ಯಕ್ರಮನ ಆತ ಪೊರ್ಲುಡು ನಿರೂಪಣೆ ಮಂತಿನಂಚಿನ ಕಂಚಿನ ಕಂಠದ ಬಾಲಕೃಷ್ಣ ಆಳ್ವೆರೆಗೆ ನಮ್ಮ ಒಂಜಿ ಎಲ್ಲಿಯ ಕಿರು ಕಾಣಿಕೆಯನ್ನು ಕೊರೋಡು ಬಂದು ತೀರ್ಮಾನವಂತದ ಐನು ಸಂತೋಷಡು ಆರು ಸ್ವೀಕಾರ ಮನ್ಪೋಡು. ಈ ನಿರೂಪಣೆಯನ್ನು ಮನ್ಪೋಡುಂದಂಡ ಆರು ಒಂಜಿ ವಾರಡು ಒಂಜಿ 7 ದಿನಲ್ಲ ನಮ್ಮ ಆಫೀಸಿಗೆ ಬರ್ತದೆ. ಬಾರಿ ಪೊರ್ಲೋಡು ಚೌಕಟ್ಟನ್ನು ನಿರ್ಮಾಣ ಮಂತದ್ದು ಬಾರಿ ಪೊರ್ಲೋಡು ನಡಪದು ಕೊಡ್ತೇರು. ನಿರಂತರವಾದ ನಮ್ಮ ಬಂಟರ ಸಂಗಡ ಆಪುನ ಕಾರ್ಯಕ್ರಮನ ಪೂರ ಯಶಸ್ವಿಗೊಳಿಸವನೆಟ್ಟು ಬಾಲಕೃಷ್ಣ ಆಳ್ವೇರ್ನ ಪಾತ್ರ ಬಾರಿ ಮುಖ್ಯ ಉಂಡು. ಅವು ಏಪಲ ಏಂಕೊಲು ನೆನೆಪುದಿ ಒಂದುಲ್ಲ. ಇನಿ ಪ್ರೀತಿ ಹಿಡ್ಕೊರ್ಪುನ ಕಾಣಿಕೆಯನ್ನು ಇರು ಪೊರ್ಲೋಡು ಸ್ವೀಕಾರ ಮನ್ಪೊಡು ಬಂಡದಕ್ಕೇನೊಂದು ವಿನಂತಿ ಮಂತೋನು. ಧನ್ಯವಾದ ಬಾಲಕೃಷ್ಣನ್ನ. ಬ್ಯಾಕ್ ಸ್ಟೇಜ್ ಸಹಕಾರ ಮಂತನಂಚಿನ ಅರವಿಂದ್ ರೈ ಮೂರ್ಜೆಬೆಟ್ಟು ದಯಮಂತದ ವೇದಿಕೆ ಬರಡು ಎಂಕಲ ಕಿರು ಗೌರವನ ಸ್ವೀಕಾರ ಮನ್ಪಡ್ಪಂದು ವಿನಂತಿ ಮಂತೊಂದುಲ್ಲ. ಪ್ರತಿ ಸಂದರ್ಭಡ್ಲ ಈ ವೇದಿಕೆ ಕಾರ್ಯಕ್ರಮ ಅನಗ ತೆರೆಯ ಮರೆ ಪಿರವ್ರದು ಇತ್ತೊಂದು ವ್ಯವಸ್ಥೆಡ್ ಸಹಕಾರ ಮನ್ಪನ ಒಂಜಿ ತಂಡ ಉಂಡು. ಐಟ್ ಒರಿ ಅರವಿಂದಣ್ಣೆ ಬಾರಿ ಪೊರ್ಲುದ ಸಹಕಾರ ಮಲ್ದೇರಿ ಅರೆಗಿಲ ಉಡಲ್ಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂತನ ಮಾತೆರೆಗಳ ಒಂಜೇ ಪಾತೆರಡು ಧನ್ಯವಾದ ಸಲ್ಲಿಕೆ ಮಂತೊಂದು ಕಾರ್ಯಕ್ರಮನ ಇಡೆಗೆ ಕೈದು ಮಂತೊಂದುಲ್ಲ. ನಮಸ್ಕಾರ. ಕೊಡೋರಿ ಬ್ಯಾಕ್ ಸ್ಟೇಜ್ ನಮ್ಮೊಟ್ಟಿಗೆ ಸಹಕಾರ ಮಂತನಂಚಿನ ಸಾಲೆತ್ತೂರು ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ
ಉದಯ್ ಕುಮಾರ್ ರೈ ಅಗರಿ ಮೇರ್ನ ಸಹಕಾರನ್ನ ಈ ಪೊರ್ತುಡು ನೆನವರಿಗೆ ಮಂತೊಂದು ಅರೆಗಲ ನಮ್ಮ ಸಂಘದ ಅಧ್ಯಕ್ಷರು ಶಾಲ್ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪುಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ ನನ್ನ ದುಂಬುದ ದಿನಕುಲಿಡ್ಲ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒವೇ ಕಾರ್ಯಕ್ರಮ ಅನಗ ನಮ್ಮ ಮಾತೆರ್ಲ ಇಂದುವೇ ರೀತಿಡು ಬೇಲೆ ಬೆಂದೊಂದು ಕಾರ್ಯಕ್ರಮ ಯಶಸ್ಸಿಗೆ ಕೈ ಜೋಡಿಸಾಗ ನಮ್ಮ ಈ ಒಂಜಿ ಪುದರ್ ಓಲು ಎತ್ತರಗೆ ಪೋಂದುಂಡ ಐಟ್ಗೆ ದಾಲ ಚ್ಯುತಿ ಬರನ್ನ ರೀತಿಡು ನಮ್ಮ ಮಾತೆರ್ಲ ಬೇಲೆ ಬೆನ್ಕ ಪನ್ಪನಂಚಿನ ಪಾತೆರನು ಪನೊಂದು ಬಂಟ್ವಾಳ ರೋಟರಿ ಕ್ಲಬ್ದ ಮಾಜಿ ಅಧ್ಯಕ್ಷರು KN ಹೆಗಡ್ರು ಬೈದಿರು ಅವ್ರನ್ನ ಉಪಸ್ಥಿತಿನ ಗೌರವಿಸ ಒಂದಿಲ್ಲ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಉಳ್ಳಿರು ಮಾತೆರೆಗಳ ಕೊಡರ ಧನ್ಯವಾದ ಸಲ್ಲಿಕೆ ಮಂತೊಂದು ಕಾರ್ಯಕ್ರಮನ ಇಡೆಗೆ ಕೈದು ಮಂತೊಂದಿಲ್ಲ ನಮಸ್ಕಾರ.